Hello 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 hello. ವಿಘ್ನೋದ್ವಾಂತ ನಿವಾರಣೈಕ ತರಣೀಯ ವಿಘ್ನಾಟವೀ ಹವ್ಯವಾ ವಿಘ್ನ ವ್ಯಾಳಕುಲಾಭಿಮಾನ ಗರುಡಯ ವಿಘ್ನೇವ ಪಂಚನನಾಯ ವಿಘ್ನ ತುಂಗಗಿರಿ ಪ್ರಭೇದನ ಪವೀಯ ವಿಘ್ನಾಭಿ ಕುಂಭೋದ್ಭವಾಯ ವಿಘ್ನ ಪ್ರಕುಲ ಪ್ರಚಂಡ ಪವನ ವಿಘ್ನೇಶ್ವರ ಪಾಹಿ ಮಾಯ ಗಜಮುಖದವಗಿ ಗಣಪಗಿ ಕೆಲವತ್ರಿ ಜಯ ವಂದಿತನಿಗಾರತಿ ಎತ್ತಿರೇ ಆರತಿ ಎತ್ತಿರೇ ಗಜಮುಖದವಗಿ ಗಣಪಗಿ ಕರದೊಳು ಪರಶು ಭಾಷಾಂಕುಶಧಾರಯ ಹರುಷದಿ ಭಕ್ತರ ಪುರೇಮವಾಗಿ ಉರಗಭೂಷಣನಾಯ ಕುಮಾರ ಗಜವದನನ ಚರಣ ಕಮಲಕ್ಕೆ ಆರತಿ ಎತ್ತಿರೇ ಆರತಿ ಎತ್ತಿರೇ ಗಜಮುಖದವೈ ಗಣಪಗಿ ಜನರೆಲ್ಲ ಗುಣಯುಧನ ಘನಮೂರ್ತಿ ಮದಪುರ ಗಣನಾಥನಾಯ ದೇವರ ದೇವ ಕೃಪಾಕರನ ಆ ದೇವರು ದೇವ ಕೃಪಾಕರನು ದೇವರ ದೇವ ಕೃಪಾಕರನಾಯ ಪಾವನ ಚರಿತ ಪುಣ್ಯೋದಯನಾಯ ಭಾವಜ ವಿಜಯ ಕೇಸಿಲೋಕದನಾಯ ಕೋವಿರಿ ಗಿರಿಜಯ ವರಸುತನಾಯ ಸುರಮುನಿ ನಮಿತ ಸರ್ವೇಶ್ವರನಾಯ ಸುರಮುನಿ ನಮಿತ ಸರ್ವೇಶ್ವರನಾಯ. ಸುರಮುನಿ ನಮಿತ ಸರ್ವೇಶ್ವರನಾಯ ಹರಿತ ಸಿದ್ಧಿಯ ನೀವ ಭವಹರನಾಯ. ಪರಮಾತ್ಮ ದುರಿತ ಭಯಂಕರನಾಯ ವರಮದ ಊರ ವಿಘ್ನೇಶ್ವರನಾಯ ವರಮದ ಊರ ವಿಘ್ನೇಶ್ವರನಾಯ. ಓಂಧನಾಯ ಓಂಧನಾಯ ಓಂಧನದೀಯತಾಯ ರಿಂಬನಾಯ ರಿಂಬನಾಯ ರಿಂಬನದೀಯತಾಯ. ದಿಂಬನಾಯ ದಿಂಬನಾಯ ರಿಂಬನದೀಯತಾಯ ಲೋಂಬನಾಯ ಲೋಂಬನಾಯ ಲೋಂಬನದೀಯತಾಯ. ಲೋಂಬನದೀಯತಾಯ ರಿಂಬನದೀಯತಾಯ ಲೋಂಬನದೀಯತಾಯ ರಿಂಬನದೀಯತಾಯ ದೈ ಜಿನರ ಜಿನರೈ ಜಿನರ ಜಿನರೈ ಜಿನರ ಜಿನರೈ ತತ್ತತ್ತಾಯ. ಗಜಮುಖ ನಾನಿಲ್ಲ ಪಾದವ ನಿನಿವೆ ನಾನಿಲ್ಲ ಪಾದವ ನಿನಿವೆ. ಆ ಗಜಮುಖ ಪಾದವ ನಿನಿವೆ ನಿಜವಾಗಿ ಕರುಣಿಸೋ ವರಗಳ ಪ್ರಭುವೇ ನಿಜವಾಗಿ ಕರುಣಿಸೋ ವರಗಳ ಪ್ರಭುವೇ ವರಗಳ ಪ್ರಭುವೇ. ಗಜಮುಖ ನಾನಿಲ್ಲ ಪಾದವ ನಿನಿವೆ ನಿಜವಾಗಿ ಕರುಣಿಸೋ ವರಗಳ ಪ್ರಭುವೇ. ಆ ಆ ಆ ಮೂಷಿಕ ವಾಹನ ಮೋದಕ ಮೂಷಿಕವಾಹನ ಮೋದಕ ಪಾಜಾಂಗುಜಕರ ಕಮಲ ಪ್ರದತ್ತ ಮೂಷಿಕವಾಹನ ಮೋದಕ ಪಾಜಾಂಗುಜಕರ ಕಮಲ ಪ್ರದತ್ತ ಶ್ಯಾಮರಾಯ ವರ್ಣ ವಿಳಂಬಿತ ಸೂತ್ರ ಶ್ಯಾಮಲ ವರ್ಣಾಯ ವಿಳಂಬಿತ ಸೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ಶ್ಯಾಮಲ ವರ್ಣ ವಿಳಂಬಿತ ಸೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ಗಜಮುಖ ನಾನಿಲ್ಲ ಪಾದವ ನೆನೆವೆ ನಿಜವಾಗಿ ಕರುಣಿಸೋ ವರಗಳ ಪ್ರಭುವೇ ಬುದ್ಧಿ ಪ್ರದಾಯಕ ಪುಸ್ತಕಧಾರಿ ಬುದ್ಧಿ ಪ್ರದಾಯಕ ಪುಸ್ತಕಧಾರಿ ಬುದ್ಧಿ ಪ್ರದಾಯಕ ಪುಸ್ತಕಧಾರಿ ಸಿದ್ಧಿ ವಿನಾಯಕ ಪಾರಾಯ ನಮಸ್ತೆ ಬುದ್ಧಿ ಪ್ರದಾಯಕ ಪುಸ್ತಕಧಾರಿ ಸಿದ್ಧಿ ವಿನಾಯಕ ಪಾದ ನಮಸ್ತೆ ಗಜಮುಖ ನಾನಿಲ್ಲ ಪಾದವ ನೆನೆವಿಯೇ ನಿಜವಾಗಿ ಕರುಣಿಸೋ ವರಗಳ ಪ್ರಭುವೇ ಓಂ ನರ ಓಂ ನರ ಓಂ ನದಿಯ ತಾರಿಂ ತನರಿಂ ತನರಿಂ ತನದಿಯ ತಾಯ್ ದೀಂ ಧನ ದೀಂ ಧನ ದೀಂ ನದಿಯ ತಾ ತೋಂ ತನ ತೋಂ ತನ ರೋಂ ನದಿಯ ತಾಯ್ ಓಂ ನದಿಯ ತಾಯ್ ದೀಂ ನದಿಯ ತಾಯ್ ರೋಂ ನದಿಯ ತಾಯ್ ದೀಂ ನದಿಯ ತಾ ಒಂದೇ ದೇವರ ದೇವೋ ತೋಂ ಲಗದ ದಿನ ತಾಯಿ ಹಲೋ ಹಲೋ ದುಂಬು ಪೂಜೆನ ಕೈಗೊನು ಜಗದಂಬಿಕೆ ನಮಗೆ ಸ್ವಾಮಿ ಗಣಪಗ ದುಂಬು ಸುಗಿಪುವ ಜಂಬು ನೇರಳೆ ಕರ್ಬುನುಲಾ ಕೊರ್ದು ಅಂಬೆಕಾರದ ಬಾಲೆ ಭಕ್ತಿಗಳ ಕಂಬ ಬುಡದಲ ಬತ್ತಿ ದೇವರ ನಂಬಿಕೆಡಿ ಇನಿ ಕೊರುವೆ ಈ ಕತೆ ಯಕ್ಷಗಾನೊಡುಲ ಸ್ವಾಮಿ ದೇವರ ದಯಟು ಕಲ್ಪನ ಪುರತರಸು ಬೋಲಗೆ ಕೊರುದು ಸತ್ಯ ಸಂಗತಿ ತೆರಿದು ಮಂತ್ರಿಡಲ ಎಂಕ್ಲ ಹಿರಿಯಕರು ನಡುತ್ತೊಂದು ಬರ್ತನ ಚಿತ್ತನ ಸತ್ಯದ ಏಪಲ ಒಂಜಿ ವ್ಯಕ್ತಿಗೆ ಅತ್ತ ನರಮಾನಿಯಾದ ಪುಟ್ಟಂಚಿತ್ತನ ಒಂಜಿ ಜೀವರಾಶಿ ಆಯ್ನಂಚಿತ್ತನ ಎಂಕ್ಲಿಗೆ ಬುದ್ಧಿ ಬರ್ಪುಣವು ದಾದೆಗೆ ಕೊಡ್ತೇನೆ ಪಂಡ ಸಮಾಜಡು ಒಂಜಿ ಎಡ್ಡೆ ರೀತಿ ಬದುಕುನಂಚಿತ್ತನ ಅವಕಾಶವನ್ನು ಕೊಡ್ತೇನೆ. ಆ ವಿವೇಕನು ಉಪಯೋಗ ಮಂತದ್ದು ಸಂಸ್ಕಾರ ಸಂಸ್ಕೃತಿ ಬರ್ಪುನಂಚಿತ್ತನ ಉದಯತ್ ಆದರ್ಶನು ನಮ್ಮ ನಡತೊಂದು ಬತ್ತನಾಡ ನಮ್ಮ ಜೀವನ ಏಳಿಗೆ ಆಪುಡು ಪನ್ಪುನೆಗೆ ಸಾಕ್ಷಾತ್ಕಾರವಾಗಿ ಕಲ್ಪನಾಪುರತ್ತ ವರದರಾಜೆ ಪನ್ಪುನಂಚಿತ್ತನ ಈ ಅರಸು ಇನಿ ಸಾಕ್ಷಿ ತಿಳಿನ ತೋಂಜಿ ಪಾತ್ರ ಸತ್ಯಂ ವದ ಧರ್ಮಂ ಚರ ಸತ್ಯನು ದೇರ್ತು ಬರ್ತಲ ಧರ್ಮನು ಆಚರಣೆ ಮಂತಲ ಇಂದು ಅರಸೆ ಆಯಿನ ಈ ಪ್ರಥಮವಾದ ತಿಳಿಯೋಡಾಯಿನ ಅಂತ ತೆರಿದು ಆ ರೀತಿ ಪದ್ಯ ದೀವೊಂದು ಪೋಯೆ ನಾಂಡ ವಾ ಕಲ್ಪನಾಪುರ ಪನ್ಪುನ ಚಿತ್ತನ ಕಲ್ಪನೆನವಳ ಇತ್ತದ ಅವು ಸಾಕ್ಷಾತ್ಕಾರ ಆಪುಂಡು ಪನ್ಪುನೆ ಜಿಂಜಿನ ಚಿತ್ತನ ಹಿಮ ತೂಳಾಗ ಸಂತೋಷ ಅರಸು ಆಯ್ನಾಯಕ ಕಪ್ಪದಾದ ತೆರಿಗದಾದ ಅಂದು ಕೇಂಡ ಅಕ್ಕಳು ಕರ್ಪುನ ಚಿತ್ತನ ಪಣವತ್ತ ಬಂಗಾರತ್ತು ಅತ್ತ ಬೆಂದಿನ ಚಿತ್ತನ ಬುಳೆಸಲೆ ಅತ್ತು ಅಕ್ಕಳಿನ ಮೋರೆಡು ಅಸ್ತದ ತಿಳಿಕೆ ಏಪ ಪಟ್ಟಣ ಅಪಗ ನಮ್ಮ ಆಡಳಿತದ ವೈಖರಿ ಸರಿ ಉಂಟು ಜೀವನ ಪನ್ಪುಣವು ಪರಿಪೂರ್ಣವಾದ ಪರಿಪೂರ್ಣಂಚಿತ್ತನ ಪುಣ್ಯ ಸುಜಕ್ಕು ಹೋಲಿಕೆ ಮನ್ಪುಯದು ಅಂಚಿತ್ತನ ಸುಜತ್ತ ಜೀವನ ಯಾನಮಂತನ ಪುರಾಣದ ಕಾಲೋಡು ಇತ್ತಿನಂಚಿತ್ತನ ಮಹಾಪುರುಷರಿಯರು ಮಾತ ಉಳ್ಳೇರು ಹರಿಶ್ಚಂದ್ರನೋ ರಾಮೇನೋ ಧರ್ಮ ಅಕ್ಕಲು ಗುಡ್ಡು ಪೋಯಿನಂಚಿತ್ತನ ಕೆಲವು ಪಚ್ಚನ ಪತನೋಡ ಪ್ರಜಕ್ಲಗು ಬೋಡಾದು ಹುಲಿ ಒಂಜಿ ಪ್ರಾಣಿಗೂ ಬೋಡಾದು ದೇಹತ್ಯಾಗ ಮಂತನಂಚಿತ್ತನ ಸೂರ್ಯವಂಶ ಅರಸುರ ಕಥೆನ ನಿಕೃತೆಂದಿಪ್ಪಾರು ಶಿಬಿ ಮಹಾರಾಜ ಗೆಂದಗಿಡಿ ಪುದಬಕ್ಕಿನ ಮೇಲೆ ಎತ್ತೊಂದು ಬರ್ತದೆ ಆಶ್ರಯ ಪಡೆಯನ್ನು ಶಿಬಿನ ಜಕ್ಕೆಳುಕೊಳ್ಳುವುದು ಉದಬಕ್ಕಿದ ಮಾಸ ಬದಲು ತನ್ನ ಮಾಸನೆ ಕೊರ್ಪೆ ಎಂದು ಬಂದುದು ಒಂಜಿ ಪ್ರಾಣಿದ ಜೀವನ ವರಿಪಾರ ಬೋಡಾದು ತನ್ನ ದೇಹತ್ಯಾಗುವ ಮಂತ್ರಂಚಿತ್ರ ಶಿಬಿನ ಆದರ್ಶ ನಮ ನಡಪೋಡು ಅಂಚ ನಮ್ಮ ಪಂಚ ಜೀವನ ಒಂದು ಅಡ್ಡ ನಮ್ಗೆ ಎಡ್ಡೆ ಹಾಕುದು ಧರ್ಮನು ನಡುತ್ತನಾಯಕ ಸೋಲಿಜ್ಜಿ ಸತ್ಯನು ನಡುಪುನಾಯಕ ಕೋಡಿಗೆ ಇಜ್ಜಿ ನ್ಯಾಯಡು ಇತ್ತನಾಯಗ ದುಂಬು ಪೋಯರ ಓವೆ ಅಡೆ ತಡ ಇಜ್ಜಿ ಐಕ್ ನಮ್ಮ ಪೂರ ಜನಲ್ಲ ಯಾನು ಮಾತ್ರ ಎನ್ನ ಪ್ರಜೆಗಳಿಗೆ ಯಾರು ಬನ್ಪುಣವು ಈ ದೇಹ ಬನ್ಪುಣ ಶಿಬಿರದ ಲೆಕ್ಕ ಬನ್ಪುಲೆ ಆ ಶಿಬಿರಗೆ ಧರ್ಮ ಬನ್ಪುಣ ಚಿತ್ತನ ಎಣ್ಣೆನ ವೈಪುಲೆ ನ್ಯಾಯ ಬನ್ಪುಣ ಬತ್ತಿನ ಇಕ್ಕದೀಲೆ ಸತ್ಯ ಬನ್ಪುಣ ಚಿತ್ತನ ಬೊಳ್ಪುನು ಕೊಟ್ಟಾಲೆ ಈಗಲಿನ ಜೀವನ ಬೆಳಗುದು ಎಂಚನೆ ಆವಡ ಪೊರುಳುಡೆಯನ್ನ ಜೀವನವನ್ನು ಮಂತೊಂದು ಬತ್ತೆಯನ್ನು ಆಡಳಿತೋಡು ಓವೇ ಫಲ ಫಲಾಪೇಕ್ಷೆ ಅಂತಿಜ್ಜಿ ಅಪೇಕ್ಷೆ ನಮ್ಮ ಮನ್ಪೇಳವಲ್ಲಿ ಅರಸು ಆಯ್ನಾಯಿ ರಾಜ ಪ್ರತ್ಯಕ್ಷ ದೇವತಾ ದೇವರಿಗೆ ಸಮಾನ ಆಯ್ನಂತಿತ್ತ ಅರಸೆ ಪ್ರಜೆಗಳೇ ದಾದ ನಿರೀಕ್ಷೆ ಮನ್ಪೋಡು ತನ್ನ ಜೋಕುಲು ವಾರೀತಿ ಪೊರುಳುಡೆ ಉಳ್ಳರ ಅವೇ ರೀತಿ ಎನ್ನ ಪ್ರಜೆಕುಲಿ ಕೂಡ ಮನ್ಪುಣಂಚಿದ ಆಸೆ ಆಕಾಂಕ್ಷೆಡಾಯಿ ಬದುಕೊಡಿಗೆ ಅರಸೆ ದೇವರೆಂಚಾಪಿ ತಾನು ಮಂತ್ರ ಶಾಸನ ಜನಕುಲನ ಮೆಟ್ಟು ಮಿತ್ತುಬಾರ್ದು ಸರ್ವಾಧಿಕಾರ ಬರ್ಗುಣ ಚಿತ್ತನ ಒಂಜಿ ದರೋಡೆ ಪ್ರವರ್ತನೆ ಮಂತ್ರ ಅಕ್ಲನ ದೃಷ್ಟಿಯಲ್ಲಿ ಯಾನ ದೇವರಾಯರ ಸಾಧ್ಯ ಉಂಡ ಸಾಧ್ಯ ಇಜ್ಜಿ ಪ್ರಜಕ್ರನ ಉದರಲು ನಮ್ಮ ಅಮರವಾಯಿನ ಚಿತ್ತನ ಒಂಜಿ ಶಾಶ್ವತವಾಯಿನ ಚಿತ್ತನ ಒಂಜಿ ಬದುಕನ್ನು ನಮ ತೋಜಾದ ಗುರು ನಾಡ ನಮ್ಮ ಪರಮಾರ್ಥಕ ಲೋಕವು ಪೋಯ್ ಪೋಂಡಲ ನಮ್ಮ ನೆನಪು ಮುಲ್ಪೇಪು ಚಿರಂಜೀವಿ ಬನ್ಪುಣಿಗೆ ಅರ್ಥದಾದ ಆ ಏಪಲ ಸಯ್ಯರೆ ಅಂದಪ್ಪ ಅಣ್ಣ ನರಮಾನ್ಯಗ ನಮ್ಮ ಹೋಲಿಕೆ ಮನ್ಪು ಆ ಚಿರಂಜೀವಿ ಆಯ್ತು ಅರ್ಥದಾದ ಬಣ್ಣ ಕಾಯನಾಶ ಅದು ಪೋಂಡಲ ಮಂತ್ರನ ಚಿತ್ರದ ಬೇರೆ ಶಾಶ್ವತವಾದ ಚಿರಂಜೀವಿಯಾದ ಜನಕ್ಲೆನ ಉಡಲು ಓಡೆ ಮುಟ್ಟೆ ಕೂಡ ಆಯ್ ಜೀವ ಇತ್ತಲೇಕೊನೆ ಬದುಕಲೇಕೊನೆ ಈ ಸಮಾಜ ಪ್ರಜೆಗಳಿಗೆ ಏತೋ ಬೋಧನೆಯನ್ನು ಪಂಡೆ ಸಂಸ್ಕಾರದ ಸಾಧನೆ ಕಲ್ಪಾಯೆ ಬರವಸರವು ಕಲ್ಪಿರ ಸಾಧ್ಯ ಬರವಸರವು ಕಲ್ಪಾಯೆ ಅನಾಥರಿಗೆ ನಾಥೆ ಆದ ಧೈರ್ಯ ಕೊರಿ ಅಂತ ಇತನ ಕಾರಣನೇ ಕಾಲ ಕಾಲವು ದೇವತೆಗಳು ವರ್ಷ ಜಬಡಾವೆ ಅತಿವೃಷ್ಟಿ ಅನಾವೃಷ್ಟಿ ಬನ್ಪುನ ಚಿತ್ರ ರಡ್ಡ ಪ್ರಕರಣ ಕಲ್ಪನಾ ಪುರತ ಮಣ್ಣು. ಮಣ್ಣುಡು ಇನಿ ಮುಟ್ಟಬತ್ತಿ ದಾದೆಗೆ ಪಂಡ ರಾಜ ಕಾಲಸ್ಯ ಕಾರಣಂ ಓವೆ ಕಾಲದ ವ್ಯತಿರಿಕ್ತ ಅಂದಾಗ ಐಕ್ ಪ್ರಜೆಪ್ರಸ್ತು ಹೊಣೆ ಅರಸೆ ಹೊಣೆ ಆಪಿ ಅರಸೆ ಹೊಣೆ ಆಯ ಅಂದಾಗ ఆయన ಅರಸೊಟ್ಟಿಗೆ ಗೌರವ ಒಳ್ಕೊಂಡು ನಮ್ಮ ಆ ರೀತಿ ಧರ್ಮಡು ನಡ್ಕೊಂಡೆ ಸತ್ಯ ನೀತಿ ನಡ್ಕೊಂಡು ಬರ್ತಾರೆ. ಅಂಚ ದಾನೆ ಮಂತ್ರಿ ಬರಲಿ ದಾನೆ ಕಾಲಗರ್ಭದ ಉಳ ಇತ್ತು ನನ್ನ ಚಿತ್ತನ ಸತ್ಯರು ತೆರೆಯರ ಜ್ಞಾನಿಗಳೇ ನನ್ನ ಚಿತ್ತನ ಋಷಿ ಮುನಿಗಳ ಆತಿಜಿಗೆ ಕಣ್ಣು ಅರಮಾನೆಯನ್ನು ಕುತ್ತಂಚಿತ್ತನ ನಮಕ್ಕೂ ನರೋರಿಯರ ಉದರಡಿತ್ತು ನಂಚಿದ್ರ ಸತ್ಯರು ನಮಗೂ ತೆರೆಯರ ಸಾಧ್ಯ ಉಂಟು ಅಂದಪ್ಪ. ದಾದೆಗೆ ನನ್ನ ಪಂಪೆಯನ್ನು ಬಂಡ ದಾಯಿ ಎಲ್ಲ ಪ್ರಾಯಡೆ ಕೊಂಚ ಬಾಲೆಗೆ ನಾನು ಮಂತ್ರಿ ಪದವಿ ಕೊಡಿ ಜವನೇ ನಮ್ಮ ದೃಷ್ಟಿಗೆ ಭಾರಿನೇ ದಾದೆಗೂ ಕೊರಿಯೇ ఆయన ಮೋರಡಿತ್ತು ತೇಜಸ್ ಓಜಸ್ ನಡತೆ ನಿನ್ನ ಪೂರ ಕೂದು ಕಲ್ಪನಾಪುರಕ್ಕೂ ಮಂತ್ರಿ ಪದವಿ ಬೋಡು ಐಕ ಸೂಕ್ತವಾಯಿನ ಚಿತ್ತನ ವ್ಯಕ್ತಿ ಆಯೇನು ಬಂದದ್ದು ಯೋಗೀಶೆ ಬಂದು ಕೋರಿ ಕನ್ನಡಿಗೆ ಪೇರು ಮೈತಿಲ್ಲ ಕಾಣು ಜನకు ಮಡಿಯರು ಶುರು ಮಂತ್ಯಾರು ಮಂತ್ರಿಗಳು ಎಂತ ಮನ್ಪುವೇರು ಮಂತ್ರಿಗಳು ಎಂತ ಮನ್ಪುವೇರು ಇಜ್ಜಂದನ ಮರಳು ಇಜ್ಜ ಜುಗರಿ ಗೊಬ್ಬೆಗೆ ಪರ್ಪೆಗೆ ಪಡಿಮಡಿದ ಕೊಂಡ ಮರಳು ಉಂಡಿಗೆ ಅಲ್ಪ ಅಲ್ಪ ಕಂಡಿವೆ ಆಂಡ ಸಾಕ್ಷಿ ಇದ್ದಂದೆ ನಮ್ಮ ಆಯನ ಮಿತ್ಯ ಆರೋಪ ಮಂತ್ಯರ ಆಗುದಿ ಒಂಜಿ ದಿನ ನಮ್ಮ ಖಜಾನೆ ಇಡ್ದೆ ಕಂಡೋಡ ಸ್ವಾಮಿ ಅಪಗತಿ ನಿಖಲಾಂಚಿತ ಚಳಿನಕ್ರ ಬಣ್ಣಂಚಿರ ಬಾತ ಸಾಲ ರೋಗ ವಿಷ ಸಟ್ಟು ಸು ನಿನ್ನ ನಮ್ಮ ಎಲ್ಲಿಯಟೆ ನಾಶವಂತಿಜಿ ನಾಡ ಅವು ಮಲ್ಲೆಯನ್ನ ನಮ್ಮ ಕೈ ತತ್ತು ಬೋಪುಂಗು ಪನ್ಪುಣಂಚಿರ ತಿರುನಂಚಿತ್ತನ ಯಾರು ಆಯನ ಮಂತ್ರಿ ಪದವಿ ಜಟ್ಟದು ಗಡಿಪಾಲ ಶಿಕ್ಷಣ ಕೊಟ್ಟು ಅಂಚ ಆಯ ಮರಲಿ ಸ್ಟ್ಯಾಂಡರ್ಡ್ ಎಟ್ಟೆ ಪನ್ಪುಣ ಇಜ್ಜಿ ಹಾಲ್ ಡೇ ಬದುಕಣ ಸಾಧಾರಣ ಮಂತ್ರಿಲನ ಐಕು ಬಾಡ ಯಾನ ಐದು ಬುಕ್ಕ ಧರ್ಮನ್ನೇ ಪನ್ಪುಣ ಏನು ಮಂತ್ರಿ ಪದವಿ ಕೊಟ್ಟು ಸಂಭಾವಿತ ಸಜ್ಜನೆ ಏಪಲಾಯನ ಬಾಯಿಡ್ದು ಕೇಳುವಂಚಿನ ಪಾತ್ರ ಕೇಳಂಗೆ ಬಾಯಿ ಖುಷಿ ಆಗುದು. ನಮಸ್ತೆ ಸದಾವತ್ಸರೇ ಮಾತೃಭೂಮಿ. ಈ ಮಣ್ಣಿಗೆ ತಲೆ ತಗ್ಗಾವಿಸುವ ಮಣ್ಣುದ ಋಣನು ತೀರ್ಥವನಂಚಿತ್ತನ ಯೋಗಭಾಗ್ಯ ಏನೇ ಬತ್ತನಾಡ ಈರ್ನ ಬೆಗರಬುಯಿನಲ್ಪ ಎನ್ನ ನೆತ್ತಿ ಈರ್ನ ನೆತ್ತರ ಎನ್ನ ಪ್ರಾಣರು ಕೊರ್ತು ಕಲ್ಪನಾಪುರದ ಮಣ್ಣದ ಗೌರವನು ಯಾನು ಒರಿಪಾದು ಕೊರ್ಪೆ ಕಾವಂದರೆ ಅವು ಸಂತೋಷ. ಇತ್ತ ಸಮಸ್ಯೆ ಬರ್ತದ ಪರಡಾಯನ ಮಂತ್ರಿ ಧರ್ಮಣ ಮಂತ್ರಿಲೆ ಅರಸುಲೆ ಈರು ಮಂತ್ರಿಯಾದಿ ಜಾಂಡ ಪುರ್ತುಡು ಅಪಗ ಈರು ಸಾಮಾನ್ಯ ಒಂದು ವ್ಯಕ್ತಿಯಾಗಿ ದೇಶಪ್ರೇಮಿ ದೇಶಭಕ್ತಿಯಾಗಿತ್ತು ಖಂಡಿತವಾದಲ್ಲ ಅಂದೆ ಅಯ್ಯನು ತೆರೀನಾಯಿ ಅಣ ಪೊರ್ತುಡು ಮುಲ್ಪ ಮಂತ್ರಿಯಾಗಿತ್ತನೆ ಏನು ಯೋಗೀಶಿ ಅವಂದೆ ತಪ್ಪು ಮಂತೆ ಸರಿ ಮಲ್ಪಂದನ ತಪ್ಪು ಮಂತ್ರಿ ಮಂತ್ರಿಲು ಏಪ ಕಂಡ್ಯರ ಸುರು ಅಂತಾರೋ ಆ ಊರೆಡ್ಡವ ಖಂಡಿತವಾದ ಅಂದಾಯಿನ ಮಾತೇರೋ ಅಕ್ಕಲು ಏಪ ಕೂಡಿಯರ ಅಂತಾರ ಸಂಗ್ರಾಮ ಅಂತಾರ ಬುಕ್ಕಕ್ಲು ಬರ್ಕತಾವೇರ ಇತ್ತು ಸಿರ್ತಿತ್ತನಕ್ಲ ದೇಶದ ಉದ್ಧಾರ ಅವನ್ ಆವನ್ ಜೀರ್ಣ ಬಗ್ಗೆ ಕೊಂಚ ಹೆಮ್ಮೆ ಎಂಚ ಜೀರ್ಣ ದೇಶ ಪ್ರೇಮ ಸರಿ ಜೀರ್ಣ ಸಂಘಟನಾ ಶಕ್ತಿ ಎಂಗು ಕೊರ್ಪಣಂಚಿತ್ತನ ಸಲಹೆ ಒಂದು ಪಾತೆರ ಭಂಡಾರಿ ಈ ಪ್ರಜಕ್ರು ಈತು ಕ್ಷೇಮ ದುಡಿದರನ್ನ ಐಕ ಕಾರಣ ಏನು ಅವು ಈರು ಮಂತ್ರಿ ಉಂಡಂತ ಸರಿ ಅರಸ ಮಂತ್ರಿ ಅಂದು ಅಂದೆ ಒಂಜಿ ಪಿರವುದ ಬುಡೆದು ತೂನ ಮಂತ್ರಿ ಒಂಜಿ ಬುಡೆದಿಲ್ಲ ಅಂದು ದಾಡೆಗಿರು ಮಂಡ ಕಂಡಾಣಿ ಪದ್ಯ ತಪ್ಪುನಾಗ ಬುಡೆದಿ ದಾದ ಅನ್ಪಾಲು ಎಡ್ಡೆ ಸಾದಿಗು ಪನ್ಪಾಲ ಚಿಂತಡಿ ಪುನಾಗ ಸಲಹೆ ಸೂಚನೆ ಧೈರ್ಯದ ಪಾತೆರುಣ ಪನ್ಪಾಲ ಒಂಜಿ ಇಲ್ಲ ಒಂಜಿ ಪೊಣ್ಣು ಸರೀತಿಯಿಂದ ಬಂಡ ಬೇಟ ಮಾಟವನ್ ಕೊಡುಂದಿದ್ಯ ಇಲ್ಲನೇ ಗುಂಡಾಂತರವಾದ ಅವೇ ರೀತಿ ಒಂಜಿ ಊರು ಮಂತ್ರಿ ಸರಿ ಇದ್ದೆ ಆ ಊರು ಬರ್ತದ ದೇಶನೇ ಆಲಾದ ಬುಡದಿ ಲೆಕ್ಕ ಅಂದು ಸರಿ ಅರಸನ ಕ್ಷೇಮವನ್ನು ವಿಚಾರಿಸುವವನೇ ಎರು ಮಂತ್ರಿ ಮಂತ್ರಿ ಯಾನು ಕೇವಲ ನಿಮಿತ್ತ ಮಾತ್ರ ಸರಿ ಪೂರ ಈರೆ ಅಂದೆ ಇಂಕೆ ಬನ್ಪೆ ಎಂಚ ಕೈಟು ಕತ್ತಿ ಬತ್ತದಾರತ್ತೆ ಈರು ಸರಿ ಆಯ್ನ ಈರು ಕತ್ತಿಡು ಕಟ್ತಾರ ಈರು ಒಯ್ಟು ಕಟ್ತೀನಿ ಕತ್ತಿಡು ಕಟ್ಟು ನಿಜಕ್ಕೂ ಕತ್ತಿ ಕಟ್ತಾನೆ ಇವ್ನ ಪುಡಿ ಇತ್ತಿನೆಟ್ಟು ಕಟ್ತಾನೆ ಪುಡಿ ಇತ್ತಿನೆತ್ತ ಅಪಗ ಈರು ಪುಡಿ ಯಾನು ಪುಡಿ ಈರು ಪುಡಿ ಯಾನು ಕತ್ತಿದೆ ಕೇವಲ ಯಾನು ಐನು ಆಜ್ಞೆ ಕೊರಿಯರ ಮಾತ್ರ ಖಂಡಿತ ಸಲಹೆ ಈರು ನಾವು ಅರ್ಥ ಆಡತ್ತೆ ಅನ್ವಯ ರೀತಿ ದಾದೆಗಿಲೆತ್ತೆ ಯೋಗೀಶ ಉಳ್ಳೆತ್ತ ಅಂದೆ ಈರಿನ ಪಟ್ಟಾಭಿಷೇಕ ಮಾಡ್ಕೊಳ್ಳೋ ಚಿತ್ರ ಸಂದರ್ಭ ಕತ್ತಿನ ಜೊತೆ ಕೈಟು ಮತ್ತು ಗುರುಕಾಯಿ ಪಣ್ಣನ್ ಚಿತ್ರ ಪಾತೆರದಾದ ಇನಿಯತ್ತಿ ಎಲ್ಲೆ ಒಂದು ದಿನ ಕಲ್ಪನಾಪುರಕ್ಕೂ ಬಗ್ಗುದು ನಿನ್ನ ಕಲ್ಪನೆಯನ್ನು ನಾಶ ಮಂತದು ನಿನ್ನ ಅಧಿಕಾರವನ್ನು ಯಾನು ವಶಪಡಿಸಾವನು ಅಹಂಕಾರದ ಪಾತೆರಡು ಪಾತೆರ್ದಿನ ಅಹಂಕಾರದ ಪಾತೆರ ಆಯ ಪಾತೆರ ನಮ್ಮ ಜಾಗೃತಿ ಕೊಡತ್ತ ಒಂಜಿ ವೇಳೆ ಆಯ ಬಂತ ಇನ್ನು ಅಭಿಪ್ರಾಯದಾದ ಆ ಚಿಂತೆ ಕತ್ತಲಾದಲದಗಳು ನಂಚಿನ ಸರಿಯಾದ ಅರಸುಲೆ ಸುದ್ದೆ ಕಡ ಕುಮುನಾಡು ಸುದ್ದೆ ಎತ್ತು ನಡೆ ಕೂತದೆ ಆಂಡ ಪಾಠ ಓದುನ ಪರೀಕ್ಷೆಗೆ ಗುಣ ಪರೀಕ್ಷೆ ಒಂದಿನ ತುಂಬುವುದು ಅಂಚನೆ ಆಯ್ತು ಪೂರ್ವ ತಯಾರಿ ನಮ್ಮ ಮನ್ಪುಡು ಖಂಡಿತವಾದಲ ಅಂದೆ ಆಯ ಎಂಚ ಆಯನ ಬುದ್ಧಿ ಎಂಚಿನವು ಅನ್ಪಿನವು ಸರಿಯಾದ ಎಂಕ ತೆರಿದುಂಡು ಅರಸುಲೆ ಧೈರ್ಯದ ಇರಗ ಪಾತೆರೋಣಿ ಅನು ಕೊರ್ಪೆ ಎಂಚ ವಾ ಕಟಿರ್ದು ಬರ್ಪೇನ ಆ ಕಟಿರ್ದ ಆಯನ ತರಿನಿ ಯಾನು ಕಡ್ಪುವೆ ಬುಡಿ ಚಿಂತೆ ಬಾಕಿದ ವಿಚಾರ ಪೂರ ಎಂಕು ಬುಟ್ಟಿ ಒಂದು ಸತ್ಯ ಒಂದು ಖಂಡಿತವಾದಲ ವಿಶ್ವಾಸ ಹೊರ ಬಲೆ ಚಿತ್ರ ಮಂತ್ರಿ ಓಡೆ ಮುಟ್ಟ ಈ ಮಣ್ಣು ಪದ್ಧತಿ ಒಂದುಳ್ಳರ ಆಡೆ ಮುಟ್ಟ ಕಲ್ಪನಾ ಲೋಕೋಡು ವಿಹಾರ ಮತ್ತು ಇತ್ತು ಯೋಗೀಶೆ ಈ ಊರಿಗೆ ಬರೇ ಬಂದ್ರೆ ಹೆಂಗು ಗೊತ್ತುಂಟು ಅಂಜನೆ ಸ್ವಲ್ಪ ದಿನ ಬರ್ತಡ ದಿನ ಬತ್ತೀನಿ ಪರಿಸ್ಥಿತಿ ಆ ಪರಿಸ್ಥಿತಿ ಬರೋಡನ ಕಾರಣ ಯಾರು ಆ ಕಲ್ಪನಾ ಬರುತ್ತಾರ ಮಂತ್ರಿ ಧರ್ಮನೆಲ್ಲ ಅಂಚಂದ ಸೇಡುಗ ಸೇಡು ತಿರ್ಸೋಡನ್ನದಾದ ಮಟ್ಪೊಡಿಯ ಎನ್ನದಳವೈ ಪಟ್ಟಣ ಇದನ ಅನ್ಯಾಯ ದಾವರದ ರಾಜನಗಿಂದೋಡಿ ನೀಗ ಬರುವ ಎಂಗಳು ಎಣ್ಣಾದಡ ನುಡಿಗು ಮೆಚ್ಚಿಯ ಮಿತ್ರರೇ ನುಡಿಗು ಮೆಚ್ಚಿಯ ಮಿತ್ರರ ಬಡೆದು ಬಟ್ಟನು ಕೊರುವೆ ತಮ್ಮನು ಅಂಕದಾದಿರಿ ನಡುಪಿ ಬೇಗ ನಿಗುಲು ಬಂದ್ಬಿಡ ಪಾತ್ರಗನ ಉಡಲಗ ಸಂತೋಷ ಅಜ್ಜನ ಪಗೆ ಪುಡಿ ಕಲ್ಪನಾ ಊರದ ಮಿತ್ರ ಹೆಚ್ಚ ಮಂತ್ರಿ ಧರ್ಮಣನ ಮಿತ್ತು ತಡ ಮಣ್ಪುಣ ಧರ್ಮಣನ ಒಂದಿ ಕೈ ತೂಡತ್ರ ಬುದ್ಧಿಗೆ ಕಡ್ಡು ಬುದ್ಧಿ ತಗಲೋನಿಗೂ ಬಂಡು ಬಾಳುದಾಗಿ ಬುದ್ಧಿ ಬಂಡೆ ತಿರಿಯೋರಿ ಮಂತಿನಂತಿತ್ತಿನ ಹಾಳು ಬೇಲೆ ನಿಕ್ಕವು ಎಡ್ಡೆ ಬೇಲೆ ಪ್ರಪಂಚೋಡು ಎಡ್ಡೆ ಸಾದಿ ಉಂಡು ಅವೇನು ಪತ್ತೆ ಇಪ್ಪಡಿಯ ಎಡ್ಡೆಪ್ಪದ ಬೇಲೇನು ಮಲ್ಕು ಅವೇನು ಬುರ್ದು ಈ ಕಲ್ವ ಯೋಗಿಸನಟ್ಟು ಸೇರೊಂದು ಇಚ್ಚಾಂಗಿನ ಅನ್ಯನ ಬೇಲೆ ಮಲ್ತೊಂದುಲ್ಲತಯ ಎಡ್ಡೆ ಬಂಪೆ ಮುಲ್ತುರ್ದು ಪಿರಬೋಣ ನಿಕ್ಕೆ ಇಜ್ಜಿಂಡ ತೋಜಿನ ಸುರಿಯೋರು ತಾರೆ ಕಾಡ್ಪೆ Thank you. ಕೊರ್ತಿನೋ ಮರಣದ ಗಳಿಗಳ ಬೈದನ ನಿಕ್ಕಲ ಮರಣದ ಗಳಿಗಳ ಬೈದನ ನಿಕ್ಕಲ ದರಿಯನ ವಾಯಿಯ ಒರುವೆಲ ನಿಕ್ಕಲ ಎಚ್ಚರಿಕೆ ನೀನು ಬದುಕೊಂದು ಬಿರಪೋಲ ಧರ್ಮನೇ ಒಂಜಿ ಕಣ್ಣೆದುರು ಬಂದಾಗ ಸಂತೋಷ ಬೇತದಲ್ಲತ್ತು ಆನೆ ಹಿಡಿದ ಇನಿಮುಟ್ಟಲ ಹೊರ್ತುಡು ಲಡೈದ ಕಲಕ್ಕು ಈ ಬತ್ತತ್ತ ಐಕೆ ಸಂತೋಷವಾಯ್ತು ಗೊತ್ತುಂಡ ಈ ಕಲ್ಪನಾ ಪೊರಟು ನಿನ್ನ ಜಾಗ ಹಿಡಿದು ಮುಯ್ಯೇರಿತ್ತೀನಿ ಅಂದ ಅರಸುಲೆ ಗೊಚ್ಚಾನ ಕೇಬಿಕೆ ಊರ್ತದು ನನ್ನ ಗಡಿಪಾರ ಶಿಕ್ಷೆ ಕಾರಣ ಆತನೇ ಆ ಊರಿಗೆ ಬೆರಿಬಾರ್ದು ಬಂದಾಗ ಶಪಥನ್ನು ಮಾಡ್ತೇನೆ ಒಂಜತ್ತು ಒಂಜು ದಿನ ಧರ್ಮನ ತರ ಕರ್ತೈತೆ ನೆತ್ತೆಡ್ದೆ ಬರಲು ತುಪ್ಪೆ ಆತ ಮಾತ್ರ ಏರ ಅರಸು ಜೋಕುಲಂಕುಲು ಮಾತ್ರ ಸೇರ್ದು ನನ್ನ ಗಡಿಪಾರ ಶಿಕ್ಷೆ ಕಾರಣ ಆತರ ತಾರೆ ಕರ್ತದು ಆಯ್ತಾ ನೆತ್ತರದ ಬರಲು ತುಪ್ಪೆ ಈ ಬರ್ತದೆ ಲಡೆದ ಕಲಕು ಲಡೆದ ಜವನರೆಲ್ಲ ತಂದು ಬರ್ತದೆ ದಾಯಲ್ಲ ತಂದು ಮತ್ತೆ ಗೊತ್ತು ನಿಕ್ಕ ಶಿಕ್ಷೆ ಕೊರಡು ನಿನ್ನ ನಯನ ತರೆ ಕಡ್ಕೊಡುವ ಉದ್ದೇಶ ಪರ್ಯಂತ ಇದು ಬೈದಿನ ಅಂದ ಧರ್ಮಣ ನಿಕ್ಕ ನಲ್ಲ ಒಂಜಿ ಪಾತ್ರ ಬಂತ ನನ್ನ ನಾಲ್ ದಿನ ಬದುಕೊಡು ಆಸೆ ನಿತ್ತನ ಎನ್ನೊಟ್ಟಿಗೆ ಬಲ ತತ್ತನ ಈ ಭೂಮಿಗೆ ಮಣ್ಣಾದ ಬೋವೆ ಬರುತ್ತೆ ಎನ್ನೊಟ್ಟಿಗೆ ಬರ ಎಂದೆನ್ನಿತ್ತನ ಅವು ನಿನ್ನ ಕನಂದೇನಿಲ್ಲ ಪತ್ತನ ಸುರಿಯೋಗ ನಿನ್ನ ತರೆ ಕೊರ್ಪಣ ಎನ್ನೊಟ್ಟಿಗೆ ಬರ್ಪಣ. ಉರಿಬಾಯರೆ ತೂವಡೆಯೇ ಇನಿ ಉರಿಬಾಯರೆ ತೂವಡೆಯೇ ಇನಿ ದೇವರನ ಸನ್ನಿಧಿ ಸೇರನುವೇ ಕಲ್ಪನಪುರದ ಮರ್ಯಾದಿ ಒರಿತಿನಂಚಿನ ಧನ್ಯತೆನು ಪಡೆಯೇ ಒರಿಯ ಮಗೆ ತಾನುಲ್ಲೇ ಉದಯನೇ ತೆರಿಯಂದೆ ನನದಾಲಲೋ ಕೊಡು ವಿಚಾರನು ಪೊರುಳುಡು ಆಯನು ಕಾತುನುಡು ಕೈ ಮುಗಿದ ನಟನುವೇ ಅರಸುಲೇ. ಈ ಮಣ್ಣಿಗೆ ಎಟ್ಟೆ ಮಲ್ಪನಂಚಿತ್ತಿನ ಸೌಭಾಗ್ಯ ಈ ರೀತಿಯಾದ ಬತ್ತು ಒದಗದು ಅರಸುಲೆ ಅಂಡ ದಾರಿ ಕಡೆ ಬಂಜಿ ಪಾತೆರಕ್ಕೇನು ಅರಸುಲೆ ಒರಿ ಪಾದು ಕೂರ್ವಾರ ನೂದು ಪಾತೆರ ಕೇಳಿ ಮಂತ್ರಿ ಒರಿ ಬಗ್ಗೆ ಬಿಲ್ಲ ಅರಸುಲೆ ಮೂಕೆ ಸಾಕೊಂದು ಬತ್ತೆ ಉದಯೇ ಪನ್ಪಿನ ಪುದರ್ಪುನದು ಇಯೇ ಅಂಡ ಲೋಕಗಾಯ್ ಪರಿಪೂರ್ಣ ಜ್ಞಾನ ಇಚ್ಚು ಇಲ್ಲೇ ಬಾಳೆ ಅರಸುಲೆ ಅಂದಪ್ಪ ಅಂಡ ಆಯಗ್ ಎಟ್ಟೆ ಪುದನಿಲಿ ಈರೇ ಒಂಜಿ ಬಲ ಇತ್ತು ಆ ಬಲದ ಬೋಡು ನಾನು ಈ ಬಲಕ್ಕೂ ಏನೇನು ಅವೇ ಮಂತ್ರಿಲು ಏಪಲ ಒಂಜಿ ಪಾತೆರ ಪನ್ನು ಇನಿಲ ನೆನಪ ಉಂಡು ಮಣ್ಣುದ ಮೇ ಮಿತ್ತಿತ್ತನ ಪ್ರೀತಿ ಹಾ ಅರಸನ ಮಿತ್ತಿತ್ತನ ಚಿತ್ತನ ಗೌರವ ಆರು ಪಣ್ಣ ಪಾತೆರಾವುವೆ ಜಿತೋ ವಾ ಪ್ರಾಪಸ್ಯ ಸುಖಂ ಹತೋ ವಾ ಪ್ರಾಪಸ್ಯ ಸ್ವರ್ಗಂ ಕಲ್ಪನಾಪುರತ ಮಣ್ಣುಡು ಮಂತ್ರಿಯಾದ ಯಾನು ಬದುಕುದವರೇನು ನಾಡ ಯಾನು ಸೇವೆ ಮನ್ಪೇಕಾವಂದರೆ ಅಂಕದ ಕಲಟ್ಟು ಸೈತ್ಯಂದಾಂಡ ಸ್ವರ್ಗನು ಸೇರಿದು ಧನ್ಯತೆ ಭಾವಡು ಆಲೋಕಡು ಯಾನು ಪೇರು ಬರುವೆ ದೇವರಿಗೆ ಎಟ್ಟೆನ್ನ ಕೇಳಿ ಜೀವನು ಜೀರು ಬನ್ಪುಣಿಗೆ ಸಾಕ್ಷಿ ಯಾನು ಮಂತನಂಚಿನ ಕರ್ಮದ ಫಲಾಯಿನಿ ಧರ್ಮಣ್ಣ ಗೋದಗಂತ ಅವಾಗ ಯಾನು ಅಲ್ಪ ತತ್ತಾಯಿ ಪೊರ್ತುಡು ರಾಜನೀತಿದು ತತ್ತೇನ ಧರ್ಮನೀತಿದು ಯಾನು ವಂಚನೆ ಮಂತೇನ ಸತ್ಯದ ಸಾಧಿಗೆ ಯಾನು ಬೇರೆಯಾದುಂತೆ ಇಚ್ಛೆ ದೈವ ಕೋಪಗೆ ಯಾನು ಇನ್ನು ಒಳಗಾತೆ ಪಂಪುಣ ಸತ್ಯ ಇದ್ದರೆ ಅಪ್ಪೆ ಭಗವತಿ ನಿನ್ನ ಆರಾಧನೆ ಉಂಟು ನಿಚ್ಚಿನ ಕೈನ ಇನಿ ಕರ್ತು ಮುಡಿಯಲ ದೇವಿ ಕರ್ತು ಮುಡಿಯ ಎನ್ನ ಧರ್ಮನನು ಇಡೀ ನಿನ್ನ ಪಾದಗೆ ಸೇರಿಸವನ್ನ ಏನೋ ಮಂತ್ರ ಚಿತ್ತನ ತಪ್ಪುಗೂ ಏರೇಗೋ ಶಿಕ್ಷೆ ಗೊತ್ತಾಡಪ್ಪೆ ಎಂಕೀನಿ ಅಪ್ಪೆ ಐನಾಳು ಜೋಕ್ಲೆನು ಕೈ ಪಟ್ಟದ ಹಾಕೋಡಿಗೆ ಅವು ಅಪ್ಪೆ ಅಪ್ಪೆಗೂ ಜೋಕ್ಲೆ ಮಿತ್ತಿತ್ತನ ಚಿತ್ತನ ಮೋಕೆ ಆಗ ಈ ವಸ್ತ್ರ ಕೈ ಬುಡ್ದು ಹಾಕ್ಯಾರಪ್ಪೆ ಕೈ ಬುಡ್ದು ಹಾಕದು ಬುಡಿಯ ಪೋಯಿನಕ್ಲು ಬರಿಯರ ಉಂಡ ಪಾರ್ಥಿವ ಶರೀರ ಅಪರ ಕರ್ಮ ಕ್ರಿಯಾವಾಗ ಓಡಿ ಕೊಟ್ಟುಡು ಬಾಳೆ ಇಲ್ಲಿಯಾಗಿ ఆయన ದುಂಬುದಿ ಉಂಡು ಆ ಬೇರೆ ಅಪಗ ಧರ್ಮನೆ ಎನ್ನ ಬಾಳೆ ಉದಯ ದಾರ ತ್ರೀಯನ್ನು ಆಯ್ಗೊಂದು ನ್ಯಾಯವರೆಗಾದಿ ಕೊರಲೆ ನೆಲೆ ನೆಲೆನು ಕೊರಲೆ ಇತ್ತನೇ ತೀರ್ಮಾನ ಮಂತಿದೆ ಜಿಂಜಿನ ಸಭೆಟ್ಟಿ ಘೋಷಣೆ ಲಕ್ಷ್ಮೀಪುರ ಬರ್ಪುಣಂತಿತ್ತು ಐನು ಗ್ರಾಮದ ಊರು ಐನು ಉದಯದು ಉಂಬಳಿಯಾದ ಗುಡಿಯೇ ಉಂಬಳಿಯಾದ ಗುಡಿಯೇ ಉಂಬಳಿಯಾದ ಗುಡಿಯೇ ಸ್ವಾಮಿ ದೇವರ ದಯೋಟು ಲಕ್ಷ್ಮೀ ರಾಮೊಡುಲಾದ ಬುದಯೇ ಆ ಆ ಆ ಸ್ವಾಮಿ ದೇವರ ದಯೋ ಲಕ್ಷ್ಮೀ ಗ್ರಾಮಡುಲ ತಾಪುದಯೇ ಆ ರಕ್ಷಣೆ ಮಲ್ಪಲೆ ಪೂರ್ವ ಜನ್ಮದ ಪುಣ್ಯ ಸಜ್ಜಾಯನ ನರಮಾನ್ಯ ಜನ್ಮ ಕಾರಣ ಈ ಜೀವನ ಪಾವನ ಅವಳದಲ್ಲ ವಿದ್ಯೆನೇ ಪ್ರಧಾನ ತಿರಿದಕಲು ವಿಷಯ ಬಂಡರಿ ಕಲ್ಪನಾಪುರದ ಪುಣ್ಯ ಮುನ್ನಡೆ ಜನ್ಮ ಪಡೆಯವಳದಲ್ಲ ಆ ಜನ್ಮದ ಪುಣ್ಯದ ಫಲ ನಿಂಗೆ ತೆರಿಯಂದೆ ಈ ಪ್ರಪಂಚದ ಬಲ್ಪು ತೂಪನಾಥ ಬರ್ತುಗು ಅಪ್ಪಿನ ಉರ್ತನಿನ ಯೋಗನ್ನ ಪಾಲ ತಿಕ್ಕಂದಾದ ಬಳ್ಳು ಎನ್ನಮ್ಮೇರಿ ಧರ್ಮನೇರಿ ಆರ್ನ ಆಶ್ರಯ ಬಲ ನಮಗೆ ಯಾನು ಜೀವನನು ಎನ್ನ ಮಗನ ಜೀವನ ಎಡ್ಡ ರೀತಿ ಸಾಗುರನ್ನು ಯೋಚನೆ ಐಗಲ ಮಠ ಪ್ರವೇಶ ಮತ್ತು ವಿದ್ಯೆಕಲ್ಪರ ಅವಕಾಶ ಕೊರಿಯರಿ ಅಣ್ಣ ಮುರಣಿ ಮುರಣಿಕೆ ಎನ್ನಂತ ವಿಚಾರ ಲಡೈದ ಕಲಟು ಎನ್ನ ಅಮ್ಮೇರಿ ಈ ಲೋಕನು ಬಿಡ್ದು ಪರಲೋಕನು ಸೇರಿಯರಿಗೆ ಕಲ್ಪನಾಪುರ ತಾರಸಲು ಸತ್ಯಾತ್ಮೆ ಧರ್ಮನಿಷ್ಠೆ ಎನ್ನ ಜೀವನದ ಬಗ್ಗೆ ಯೋಚನೆ ಮಾಡ್ತದೆ ಐನು ಊರು ಒಂಜಿ ಗ್ರಾಮವೇ ಲಕ್ಷ್ಮೀರಾಮನಿಗೆ ಬಿಡ್ತು ಕೊರಿಯರಿ ಪುಣ್ಯಕಾಂಡ ಲಕ್ಕದೆ ದೇವರಿಗೆ ಕೈ ಮುಗಿತದೆ ಊರ್ದ ಕ್ಷೇಮ ತೆರಿಯ ಬರೋದು. ನಮಸ್ಕಾರ. ಎನ್ನ ಪರಿಚಯ ಇಜ್ಜತ ಯಾನು ಉದುವೆ ಊರುದಾಲಿ ಪಣ್ಣ ಲಕ್ಷ್ಮೀ ಗ್ರಾಮದಲ್ಲಿ ಲಕ್ಷ್ಮೀ ಗ್ರಾಮದಲ್ಲಿ ತಡಿತುಂತಯ್ಯ ಒಂಜಿ ವಿಚಾರ ನೋಡ. ಈ ಭೂಮಿ ಮತ್ತೆ ಕಾರಣಜ್ಜಿಂದ ಕಜ್ಜಾವರ ಸಾಧ್ಯನೇ ಇಜ್ಜಿ ಕಾರಣ ಇಪ್ಪಡು ದಾದಾಂದ ವಿಷಯ ತಿಳಿಪೇಂದಂಡ ಖಂಡಿತ ಉದಯ ಈರೆನ್ನುಡಲ ಬಾನೋದ ಉದಯ ಸೂರ್ಯನೇ ಅಪರ ಉದಯಾಯಿರನ್ನುಡಲಾಬಾನುದ ಉದಯೇ ಸೂರ್ಯನೇ ಆಪರ ಉದಯ ಸೂರ್ಯನೇ ಆಪರ ಸೂರ್ಯನೇ ಆಪರಾಯ ಒದಗುವೆಯ ಸಿರಿ ಸೌಭಾಗ್ಯ ಸರುವನು ಮದಿಮಲಾದ ಮದಿಮಲಾದ ಉದಯ ಮದಿಮಲಾದು ಮದಿಮಲಾದು ಉದಯಾಯಿ ನಿನ್ನುಡಲ ಬಾನುದ ಉದಯ ಸೂರ್ಯನೇ ಆಪರಾ ಉದಯ ಪುಸ್ತಕದಿ ದೊರೆತರಿವು ಮಸ್ತಕದಿ ತಳೆದ ಮನೆ ಚಿತ್ತದೊಳು ಬೆಳೆದರಿವು ತರುತಲೆದ ಪುಷ್ಪ ದಯಗೊತ್ತುಂಡ ಪುಸ್ತಕದ ಬದನೆಕಾಯಿ ಕಜಿಪು ಕಾಬುಜಿ ಮನ್ಪೇರಿ ಅಂತ ಬಂಡಿದೆ ನನದ ಜೋಕುಲಿ ಬದನೆಕಾಯಿ ಎಂಚ ಬುಳೆಪುನ ಬಾರ್ ಎಂಚ ಬುಳೆಪುನ ತೋಡುಂದಂಡ ತೆರಿಯೋಡುಂದಂಡ ಪುಸ್ತಕ ಓದುದೇ ಅವಳು ಅಂದಿ ದಾದನ ದಾನ್ನ ಇರಣಿ ಊರುಡು ತೂದಾಯಿ ಬೊಕ್ಕ ಇಲ್ಲಡೆ ಪೋಯಿಂದಂಡ ಬಂಜಿಗೆ ಸರಿಗಟ್ಟೆ ಸೇರುಂಡಯಿ ಅಂಡ ಉನ್ನ ಸ್ವಲ್ಪ ಜನ ಅಂದ ನೊಪ್ಪುದ ಬಟ್ಟಲ್ಡಲೆ ಈರೆ ತೋಜನ ಅಂದು ಅವೇ ರೀತಿಯಾದ ಜಿಪ್ಪರೆ ಪೋಂಡ ನಿದ್ರೆ ಬರ್ಪುಣ ಕನಟ್ಟಲ ಈರೆ ತೋಜನ ಅಂದು ಒಂದು ನಾಲ್ನೇ ಜಾಮ ಕಟ್ಟನ ಕಣ್ಣನ ಅತ್ತು ಬೇಗನೆ ಕಟ್ಟನ ಅತ್ತ ಇಡೀ ರಾತ್ರಿ ಜೆತ್ತಂಡಲ್ಲ ಈರ್ನನೆ ಕನ ಒಂಜಿ ನೆಮ್ಮದಿ ಅಲ್ಲ ಗೊತ್ತುಂಡ ನಾಲ್ನೇ ಜಾಮಡು ಕಟ್ಟಂಜಿನ ಕನ ಸತ್ಯಾಪುಣಿಗೆ ಅಂತ ಬಣ್ಣ ಜಪ್ರ ಬುಡ್ದು ಕನ ಅಟ್ಟನತ್ತ ಅಂದಿ ಈ ವಿಚಾರ ಪೂರ ಎನ್ನ ಫಲ ಎಡ ಪಂಡೆ ಐಕಾಯ ಬಣ್ಣ ಪಾತೆರದಾದ ಗೊತ್ತುಂಡ ಒಂದು ಪ್ರಾಯದ ದೋಷ ಪಂಡಿದೆ ತೆರಿದಕ್ಲಿ ಪಾತೆರ ಮಂತೇರಿ ಹುಚ್ಚು ಕೋಡಿ ಮನಸ್ಸು 16ರ ವಯಸ್ಸು ಆ ಪ್ರಾಯಣ ಅಂಚನೆ ತಪ್ಪತ್ತು ಅಂತ ಬಂಡದಿ ತಪ್ಪತ್ತು ಬಂಡದ ನಮ್ಮ ದೀಪನ ಪದ್ಯದ ಬಗ್ಗೆ ಯೋಚನೆ ಮಲ್ಪಡದೆ ಗೊತ್ತಲ್ಲ ಯೋಚನೆ ಮಲ್ತ ಪದ್ಯ ದಿನದ ಜೀವನ ಏತೇ ಮಲ್ಲ ಗಂಡಾಂತರ ಬತ್ತಲ್ಲ ನಾನು ಮಲ್ಲಿಟಪ ಎಲ್ಲಿಟಪ ಮನ್ಪೇರಿ ಅಂದಿ ಯೋಚನೆ ಮಲ್ತ ಪದ್ಯ ತಿಂದಂಡ ಕೈಕರು ಪುಳಿದು ಬಿಡುಂದಂಡ ಅಪ್ಪೆಮ್ಮೆತ್ತರ್ನ ಅಕಲೇತು ಓಡತ್ತಿ ನಮ್ಮ ಸಂಸಾರ ಅಕಲೇತು ಓಡತ್ತಿ ಅಂದಿ ಅಂಚಾದೆ ಯಾಲ ಯೋಚನೆ ಮಲ್ತೆ ಪದ್ಯ ದೀತರಾಲಿ ಮದಿಮೆ ಆವೋಡು ಒಂದು ಪಂಡಿ ಐಕೆ ಯಾನ್ ನಿರ್ಧಾರ ಮಲ್ತದಂತ ಆದಿ ಗೊತ್ತುಂಡಿ ಯಾನವ್ರಿ ಹುಡುಗನ ಮೋಕೆ ಮಲ್ತದೆ ಮೋಕೆ ಪ್ರೀತಿ ಮಲ್ತನ ಅಂದಿ ಪ್ರೀತಿ ಬನ್ಮೋ ತಪ್ಪತ್ತು ಒರಿಯೇನತ್ತ ಒರಿಯೇನೆ ಖಂಡಿತ ಜೀವನಡು ಪ್ರೀತಿ ಬನ್ಮ ಬೋಡೋಡು ಕಡೆ ಮುಟ್ಟ ಮದಿಮೆ ಅಲ್ಲ ಬಾಳ ಸಂಗಾತಿಯಾದ ಬದುಕುನ ಯೋಚನೆ ಮಲ್ಪೋಡು ಅಂದಿ ಅತ ಅಂಚಾದ ಆರಿಯಣ್ಣ ಎದುರುಡೆ ಉಲ್ಲೇರು ಅಂಡ್ ಈ ವಿಚಾರನ ಪನಿಯರೆ ನಾಚಿಗೆ ಅಪ್ಪಡು ಒಂದು ವಂಚನೆ ಒಣ್ಣಂಗ ನಾಚಿಗೆ ಬನ್ಮ ಬೋಡೇ ಬೋಡು ಇಂಕ ವಿಷಯ ಅರ್ಥ ಅಂಡಿ ದಯಗೊತ್ತುಂಡ ವಿಚಾರನ ಎರಡ ಬಣ್ಣದಂಡ ಖಂಡಿತ ಆಡ ಬಣ್ಣದ ಮದ್ವೆ ನಂಬಿಕೆ ಬತ್ತನತ್ತ ಖಂಡಿತ ಯಾನ ಮದ್ವೆ ಮಲ್ತು ಕೊರ್ಪೆ ಅಂಚಿನ ವಿಚಾರ ಅತ್ತಿ ಈ ವಿಚಾರ ನಿನ್ನ ಫಲ ಎಡ ಬಂಡ ಆಯ ಮದುವೆ ಮಲ್ತು ಕೊರ್ಪೇನೆ ಇದೀಗ ಆಂಡಲ ಗೊತ್ತಾಯಿತು ಸುತ್ತು ಬಳ ಸದ ಮಾತಿರ್ಜಿ ನೇರವಾದೆ ಪನ್ಪೆ ಈಗ ಕಡೆ ಮುಟ್ಟ ಈನ ಸೇವೆ ಮಲ್ಪನ ಚಿತ್ತ ಅವಕಾಶ ಮಲ್ತು ಕೊರುಡಿ ಎಂಚ ಅರ್ಥ ಆಯ್ತು ಈಗ ಓ ಅಲ್ಪ ತೂಲಿಗೆ ರಡ್ಡು ಜೋಡು ಜೋಡಿ ಪಕ್ಕಿಲು ರಾವು ಒಂದುಂಡು ಅಂಚನೆ ನಮ್ಮ ಜೀವನ ಆಂಡೆ ಇಂಚ ಪಂಡ ನಿನ್ನಲ್ಲ ಒಳ್ಳೆ ಯೋಚನೆ ಮಲ್ಪು ದಯಗೊತ್ತದ ಪಕ್ಕಿಗೆ ರೆಕ್ಕೆದ ಬಲ ಖಂಡಿತ ರೆಕ್ಕೆ ಪಲ್ಲಿದ ಬೋರುಂದಂಡ ಪಕ್ಕಿದ ಜೀವನನೇ ವ್ಯರ್ಥ ಆರ ಸಾಧ್ಯ ಉಂಟು ಆ ಮನಸ್ಸು ಮಲ್ಪು ಅಂತ ಬಂಡ ರಾಪುರಂಚಿನ ಭಯಂಕರ ರಾಪುರಂಚಿನ ಪ್ರಯತ್ನ ಮಲ್ಪೊಡ್ಚಿ ಇತಿ ಇರೀಗ ಆಂಡಲ ಅರ್ಥ ಆಯ್ತತ್ತ ಸುತ್ತು ಬಳಸಾದ ಮಾತಿರ್ಜಿ ನೇರವಾದೆ ಪನ್ಪೆ ಯಾನು ಉರಿ ಹುಡುಗನ ಮೋಕೆ ಬಲ್ತದೆ ಎಂದು ಪಂಡೆತ್ತ ಅವು ಬೇತೆ ಇರ್ಲತ್ತಿ ಅವು ಈರೆ ನನ್ನ ಮದಿಮೆ ಆಗುಡು ಒದಗಂದು ಇರೇನಾಸೈ ಮದುಮೇಗ ಮನಸಿಚ್ಚಿ ಮುಂದೆನೆ ತೆರಿಲೇ ಆಯ್ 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 ಒದಗಂದು ಇರನಾಸೆ ಮದುಮೆಗು ಮನಸಿಚ್ಚಿ ಉಂದೆನು ತೆರಿಲಿ ಉಂದೆನು ತೆರಿಲಿ ಕೊದಿ ಬುಡ್ಲೆ ಪೊಕ್ಕಡೆದಾಯೇ ಹೃದಯ ಮೆಚ್ಚಂದಿನ ಪುದೆ ನೀರು ತುಂಬಡಿ ಒದಗಂದು ಇರನಾಸೆ ಮದುಮೆಗು ಮನಸಿಜ್ಜಿ ಕೊದಿ ಬುಡ್ಲೆ ಪೊಕ್ಕಡೆ ತಾಯಿಗೆ ದಾಯೇ ಒದಗಂದು ಇರೆನಾಸೆ ಮದುಮೇಗು ಮನಸಿಜ್ಜಿ ಕೊದಿ ಬುಡ್ಲೆ ಪೊಕ್ಕಡೆ ದಾಯಿ ಆಯ್ ಓಯ್ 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 ಯೋಚನೆ ಮಲ್ಪಡೆ ಅನಿವಾರ್ಯತೆಯನ್ನು ಪಾಲ್ಗೊಳ್ಳಾಗ ಕಾಲಮಿತಿ ಪ್ರತಿಯವರಿನ ಜೀವನ ಸಮಯ ಪ್ರಜ್ಞೆ ಮನ್ಮ ಓಡೇಬೇಡು ಅಂತ ಬಂದ್ವಿ ನಮ್ಮ ಸಹಿತದ ಬುಕ್ಕರಿನ ಬದುಕುವಲ್ಲಿ ಏ ಫಲ ಸೈಯರ ನಮ್ಮ ತಾರವರಲ್ಲಿ ಏರೆಗಳಾಡು ಒಂಜಿ ವೇದಿಕೆ ಓಡೇಬೇಡು ಅಂತ ಬಂಡವಿ ಯೋಚನೆ ಮಲ್ಪು ಮದುವೆದ ಪ್ರಸ್ತಾಪ ಏನಡ ಬಂಡ ಯಾನು ಯೋಚನೆ ಮಲ್ಪೊಡ್ಚ ಜೀವನ ಮನ್ಮ ಬಂಡಿ ತುಂಬು ಓಡ್ ನನ್ನ ರಡ್ಡು ಚಕ್ರಲ್ಲ ಸರಿಬೋಡು ಒಂಜಿ ಚಕ್ರ ಪಲ್ಲಿ ದಾನಾಪುರ ಮನೆ ತುಂಬು ಬಂಡಿ ತುಂಬು ರಾಬಿಸಿ ಸಂಸಾರ ಎಡ್ಡೆ ಸಾರತ್ರ ಅರ್ಥ ಅಬೇಟ ಬಿಂದು ಬೋನ ದಾನಾಪುರ ಮನೆ ಸಸಾರ ಜೀವನ ಸಸಾರ ಏರ್ ಮಲ್ತನವನು ನಮಕ್ ನಮನೆ ದೇವನೆ ನಿನ್ನ ಆಶೆ ಸತ್ಯನೇ ಅಂತ ಬಂಡದ ಎನ್ನ ನಿರ್ಧಾರ ಅಥವಾ ನಿರ್ಣಯ ಎನ್ನ ಉಡಲ್ ಆಶೆದಾನೆ ಅಂತ ದಾದವು ಚಪ್ಪಾಳೆ ಆವಡ ನನ್ನ ರಡ್ಡು ಕೈಲ ಸೇರಿದು ಬರಡು ಒಂಜಿ ಕೈತನ ಚಪ್ಪಲೆ ಹಾಪುಡ ತಾತನ ಮನಸ್ಸಿಜ್ಜಿಯ ಮದಿ ಆಂಡಲ ಚಿಂತೆ ಮದಿ ಮ್ಯಾವಂದಿತ್ತಲ ಚಿಂತೆ ಜೋಕುಳ ಆಂಡಲ ಚಿಂತೆ ಜೋಕುಳ ಅವಂದಿತ್ತಲ ಚಿಂತೆ ಜೋಕುಳ ಆಂಡನೆ ಬರಕ ಎಲ್ಲಿ ಪ್ರಾಡ್ ಜೋಕುಲೆ ಪೊರ್ತು ತಕ್ಕ ವಿದ್ಯೆ ಬುದ್ಧಿ ಕಲ್ಪವನ ಯೋಚನೆ ಅಪ್ಪಮ್ಮ ನೋಡಲ್ ಪಿಪ್ಪುಳು ಪ್ರಾಯ ದಿಂಜಿನ ಪುಡ್ತಾನೆ ಅಪ್ಪನು ಆಣಗಾಡು ಪಣ್ಣವಾಡು ಮದಿಮೆ ಮಲ್ಪ ಯೋಚನೆ ಮಲ್ಪಿರಿ ಅತ ತನ್ನ ದೇವರದ ಇವನ ಮೂಲ ಏರ್ಲ ಇಜ್ಜರಿ ಆನನ ಜೀವನ ಅಂಚತ್ತಿ ಕೆಸರಿತಿನ ದಂಪು ನೀರಿನ ಜಕ್ಕಂದು ಒಪ್ಪಿ ಅವೇನು ಪ್ರಶ್ನೆ ಮಲ್ಪರ ಏರ್ಲೆ ಜಂತು ಬಣ್ಣದ ಅನ್ಯಾಯ ಮಲ್ಪನ ಅತ್ತು ಪೊಣ್ಣ ಜೀವನ ನಾಚಿಕೆ ಮಾನ ಮರ್ಯಾದೆ ಭದ್ರಕೋಟೆದಲ್ಲ ಇವ್ಲೇಳು ಕಡೆಬಿಟ್ಟ ಮಾನವ ಹೊರತು ಬದುಕಲ್ಲ ಮಾನವತಿ ಶೀಲವತಿ ಬಣ್ಣ ಬುಧರಲ್ಲ ಜೀವನ ಬರ್ಪುನು ಅತ ಯೋಚನೆ ಮಲ್ಪಡ ನಿನ್ನ ಉಡಲ್ಲ ಆಶೆ ತಪ್ಪುಂದು ಮನ್ಪುಜನ ಐನ ಆಕ್ಷೇಪ ಮಲ್ಪರ ಯಾಲ್ನ ಜನ ಅತ್ತು ಅಂತ ಬಂಡದಿ ಎಂಕ್ ಮನಸ್ಸಿಜ್ಜಿ ನಿಖಿತ ಮದಿಮೆತ್ತ ಎಡ್ಡೆ ಪೊರ್ಲ ಗಂಟದ ಜವನೆ ಅಂತದು ಖಂಡಿತ ಯಾನ ಮದಿಮೆ ಮಲ್ಪೆ ಇತ್ತ ಈರೆ ಎಂಕ್ ಹುಡುಗನ ತೂದು ಮದಿಮೆ ಮಲ್ಪರ ಎಂಕ್ ಬೊರ್ಚಿ ಈರೆ ಬೋಡೊಂದು ಬತ್ತಿರಾಲು ಈರೆ ಮದಿಮೆ ಆಪುಜಾರ ಯಾನ ಪಟ್ಟ ಸೈಪೆ ಏತು ಸುಲಭ ಮುಕ್ತಾಯ ಮಲ್ತಂದಿಲ್ಲ ನೇರವಾದ ಬತ್ತ ಯಾನ್ ಮಂಡೆ ಬೆಚ್ಚ ಅನ್ಪಿಸಿ ದಯ ಗೊತ್ತಂಡ 3 ವರ್ಷ 5 ವರ್ಷ ನಿನ್ನ ಪ್ರೀತಿ ಮಲ್ತಿತ್ತಂದನ ಈಗ ಜವಾಬ್ದಾರಿ ಇತ್ತು ತೈಪೆ ಬರ್ತಗು ಕಣ್ಣೀರು ಬಾರ್ದಳು ಇತ್ತೆ ದಾಲ ದಯ ಗೊತ್ತಂಡ ಒಂಜಿ ವೇಳೆ ತೈಪಿನ ಪ್ರಯತ್ನ ಮಲ್ತಂದಲ್ಲ ನಿನ್ನ ಪಲಾಯಿಗೆ ಪಂಡತದ ಇಂಕ್ ದಾಲ ಅಂದ್ ಯೋಚನೆ ಮಲ್ಪು ದೇವರು ಕೊರ್ರಂಜ ಕೊಡುಗೆ ಏತಾ ಜನ ಕುಂಟೆರಿ ಕುಷ್ಟೆರಿ ಕುರುಡೇರಿ ಜೀವನ ತಂದಿರ ದಾಯ ಜೀವನ ಪಡೋ ಪರಮನಲ್ಲೇರಿ ಎಂಚಲವು ದೇವರು ಬದುಕರವಕಾಶ ಮಲ್ತು ಕೊರಿಯರಿ ನಟ್ಟದ ಇಂಚ ಬದುಕುವಿರಿ ಅಂತ ಬಂಡದಿ ಈ ಸರಿಯಾತು ಏನೆ ನಿನ್ನ ಸರಳ ಕೊರತೆ ಎನ್ನ ಸರಳ ಕೊರತೆ ಅಂತ ಬಂಡದಿ ದಾಯ ನಮ್ಮ ಬೊರ್ಚನ್ನ ವಿಚಾರಗು ಬೊರ್ಚನ್ನ ಕೆಲಸ ಮನಸ್ಸು ಮಲ್ಪ ಸೈಪುನ ಪ್ರಯತ್ನ ಮಲ್ಪೋಚಿ ಸೈತಂಡಲ ಅಂಚನೆ ಸೈಪೆಜಿ ಈರ ಪುದರ್ ಬರೆದಿದೆ ಸೈಪೆ ದಾನೇಂದ್ರೆ ಸಾವು ಕಾರಣ ಉದಯರೆಂದು ಮಲ್ಲಜ್ಜಿ ಒಂಜಿ ವಿಷಯ ನಡೆ ಸತ್ಯ ಧರ್ಮ ನ್ಯಾಯ ನೀತಿ ಎಲ್ಲಿಯ ಬಾಲ ಬತ್ತನ್ನಲ್ಲ ಬೆರಿ ಬಗ್ಗವೆ ಕೈ ಮುಗುವೆ ತರೆತಕ್ಕವೆ ಅಂತ ಬಂಡದಿ ಯಾನ ಅನ್ಯಾಯ ಮಲ್ಪಂದೆ ಎನ್ನ ಜೀವನ ಮತ್ತು ಪೊಕ್ಕಡೆ ಸವಾರಿ ಮಲ್ಪೆಂದಂಡ ಒಂಜತ್ತು ಒಂಜಿ ದಿನ ಈ ಕಾಯ ಮಣ್ಣದ ಮೆತ್ತು ಮಣ್ಣಾದ ಬಬ್ರವು ಸಾವು ಬನ್ನ ನಮ್ಮ ಬೊರ್ಚಿ ಬಣ್ಣಲ ನಾಡೊಂದು ಬರ್ಪುಂಡೆ ಬೇಜಾರು ಮಲ್ಪುಜಿ ನಿನ್ನ ಅನ್ನೇರು ಗಡಗಡ ಶಂಬ ಶಂಬತ್ತು ಯಮೇನೆ ಬತ್ತು ನನ್ನ ಪೋಡೆ ಹಠ ಮಲ್ಪಡ ಎನ್ನ ಕೆನಕ್ಕುನ ಪ್ರಯತ್ನ ಮಲ್ಪುಜಿ ಹಠ ಮಲ್ತಂದಂಡ ಒಂಜಿ ವಿಚಾರ ಮನ್ಪೆ ಉದಯನ ಜೀವನ ಒಂಜಿ ಮದಿಮೆ ಇತ್ತಂದಂಡ ನಿನ್ನ ಬೇಟ ಬಣ್ಣನು ಬಂಡಿರಚಿತ ಪಾತಿರದಾದ ಮದಿಮೆಂದಾಂಡ ನಿನರಾಪುಜಿಂದ ಬಂಡಿರು ಆಂಡ ಎನ್ನ ಜೀವನದ ಬದಿಮೆಂದಾಂಡ ಅರಿಣೆ ಪಣಿದ ನಿರ್ಧಾರನ ಮಲ್ತನಾಲ ಸತ್ಯ ಅಂಚಾದಿಪ್ಪನಗ ಮೇರು ದೂರ ಪೋವಿರು ಒಂದುವೇ ಊರುಡಿಪ್ಪಿರತ್ತ ಯಾರ ದಿಕೈಯ ನಮಗೆ ಲೋಕೈಯಲ್ಲ ಬಸದೆ ಗಿಡ ಬಿದಡುವೆ ಉಲ್ಲಾಸುಡು ಆಹಾ ದಿಕೈಯ ನಮಗೆ ಲೋಕೈಯಲ್ಲ ಬಸದಿ ಗಿಡ ಬಿದಡುವೆ ಉಲ್ಲಾಸುಡು ಆ ಕಲ್ಪನ ಪುರ ತಡೆ ಕಲ ಸಾಹಿತ್ಯದ ಮೊಗಡು ಬಾಲ್ದು ನಡು ಬಂದ ದಿಕ್ಕಯ್ಯ ನಮಗೆ ಲೋಕಯ್ಯಲ ಹೊಸದಿ ಗಿಡ ಬಿದಡುವೆ ಉಲ್ಲಾಸೊಡು ಹೊಸದಿ ಗಿಡ ಬಿದಡುವೆ ಉಲ್ಲಾಸೊಡು. ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ. ಅಮ್ಮೇರ್ ಬಂಡಿ ನಿನ್ನಾರ್ದ ಪ್ರಾಯದಾಗ್ಲಿ ನಿನ್ನಾರ್ದ ಎತ್ತರದಾಗ್ಲಿ ಯಾರಲ್ಲ ಎದುರು ದಿಕ್ಕಿರ್ನಾಂಡ ಅಗಲೇ ಕೊಂಚ ಒಂಜಿ ನಮಸ್ಕಾರ ಕೊರು ಬಂಡೆ ಅವು ಸಂಸ್ಕಾರ ಅರೆಗೆ ನಮಸ್ಕಾರ ಕೊರಡು ಅಂದಾಜು ಮಲ್ಪನಾಗ ಅರ್ಧ ಇದು ಹೋದ ಅವರ್ಣ ಸಂಸ್ಕಾರ ನಮಸ್ಕಾರ ನನ್ನ ರಟ್ಟುಂಡು ಒಂಜಿ ಮೇರೆಗ್ಲ ಒಂಜಿ ಈರೆಗ್ಲ ಉಪ್ಪಡು ದಾಯಿ ದಾಯಿ ಎನ್ನ ಅಮ್ಮೇರ್ನ ಪುದರ್ ಟೀಕಾಯಿ ಎನ್ನ ಪುದರ್ ಲೋಕಾಯಿ ಟೀಕಾಯಿ ಲೋಕಾಯಿ ಅಯ್ಯ ರಟ್ಲ ಅಯ್ಯನಕ್ಕೆ ಎನ್ನ ಅಮ್ಮೇರ್ ಮಾತ ಈರೆಗ್ ಈ ಜುಗಾರಿಗೆ ಗೋರ್ದಾಗ ಅಟ್ಟಾಗ ಇಂಚಪುರ ಗೋಪಿದ್ದು ಎಡ್ಡೆ ಬುದ್ಧಿ ಕ್ರೀಡೆ ಹಾಲ್ ಬನ್ನಿ ಅವು ಅಂದಪ್ಪ ಆರು ಗೋಪೇದ್ರ ಒಯ್ಕ್ ಮಾತ ಒಯ್ಕ್ ಜಾತ್ರೆಗೆ ಭಜನೆಗೆ ಇಂಚಪುರ ಪೂಜೆಗೆ ಬಾರಿ ಎಡ್ಡೆ ಇಂಚಪುರ ಇತ್ತು ನನ್ನ ಒಲ್ತು ಓಡೆಗಳ ನಡತೋ ನನ್ನ ಗೋಪಿದೆ ಅಂದೆ ಅರೆಗೆ ಐಟುಪುರ ಬಾರಿ ಉಮೇದು ಅಂಜ ಪೋನ ಗ್ಯಾನಲ್ಲ ತೊಂಬು ಅಂತೆ ಅಪ್ಪ ಗ್ಯಾನ ಎಲ್ಲಿ ಇತ್ತಲ್ಲಿ ನನ್ನ ಕೈಟು ತೊಂಬೋಡು ಅಂದೆ ನಾಲ ತೋಜ ಅವಡು ನನ್ನ ಬುಗ್ಗಿ ಗುಳ್ಳವಡು ಅಂಚ ಜಾತ್ರೆ ಹೋಗುನ ಮರಲಿ ಜಾರು ಅಂದ ಹೆಚ್ಚಿಗೆ ಓಟೆ ಮಂತ ಜಾತ್ರೆ ಹೋತಂದ್ರೆ ನೆಂಪು ಸಮೇತ ಅಂದ ಆತು ಬೇರೆ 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 ಜಾತ್ರೆ ಇತ್ತ ಈ ಊರು ಜಾತ್ರೆ ನೈಚಾದ ಲೆಕ್ಕ ಪುತ್ತೂರು ಜಾತ್ರೆ ಕೊರ ಹೋಯಿನಿ ಪುತ್ತೂರು ಜಾತ್ರೆ ಪುತ್ತೂರು ಜಾತ್ರೆ ಬಂದ ಗೊತ್ತುಂಡತ್ತೆ ಜನಲ ಅಂಚೆನೆ ಉಂಡೆ ಅವು ಅಂದಪ್ಪ ಅವರ ಪೋನಾಗ ನನ್ನ ಬುಗ್ಗಿಯಲ್ಲಿ ಕುಲ್ಲ ಒಂದು ಮಾತ ಸಂತೆದು ತೋಜಾ ಒಂದು ಪುರ ಬತ್ತೇನೆ ಕಾಜಿ ಸೋಜಿ ಮಾತ ಉಂಡೆ ಅಂಚ ಒಂತೆ ಪೊರ್ತಾದನಗ ಮಾತೆಲ್ಲ ತೂತು ಖುಷಿ ಆಂಡೆ ಇಂಚ ಬಗ್ಗು ತುಪ್ಪೆ ಅಮ್ಮೇರ್ ಬೇತೆ ಅವು ಎಂಚ ಅಮ್ಮೇರ್ ಬೇತೆ ಅನ್ ಬುಕ್ಕೋರೆನ ಬುಗ್ಗಿಯಲ್ಲಿ ಕುಲ್ಲೊಂದೆ ಓ ಜನತ ಮತ್ಯೋಡು ಏರ್ನ ಬುಗ್ಗಿಯಲ್ಲಿ ಅಂದಾಜೆ ಆಪುಜಿ ಅಂದ ಆರ್ ಎನ್ನ ಅಮ್ಮೇರ್ ಬುಕ್ಕೊಂಜಿ ಬಾಲೆನ ಬುಗ್ಗಿಯಲ್ಲಿ ಕುಲ್ಲ ಅಂತ ಓ ಒಂದು ಕಥೆ ಅಂಚಿಂಚಾಯಿನ ಬುಕ್ಕ ಎನ್ನ ಅಮ್ಮೇರ್ನ ಮಂಡಿಡ ಕುಜಾಲಿತ್ತು ನಂಗೆ ಪಾತೊಂಡ್ರ ಒಂಜಿ ಹಿಡಿತ ಇತ್ತು ಒಂದು ಛಾನೆ ಮಂಡೆ ನೆಟ್ ದಾಲೆಚ್ಚಿ ಪಾತೊಂಡ ತಿರ್ತೆ ಬುರುಡತ್ತು ಅಂದ ಬುಕ್ಕ ಬುಕ್ಕ ಸರಿಯಾಂಡ್ ಸರಿಯಾಂಡತೆ ಅಲ್ಪ ಬಂಡೆ ಬಾಲೆ ಇಂಜಿ ಪಗಾರ್ತುಂಡು ಏರಲ್ಲ ಬೋಟ್ನ ಪಾತ ಹೋಲಿ ಅಂತ ಬದುಕೇರಿ ಅಂಚಿ ಬದುಕೆ ಜಾತ್ರೆ ಬಂಡ ಅಂಚ ಜಾತ್ರೆ ಬಂಡ ಜಾತ್ರೆ ಮರಲ ಜನ ಮರಲ ಬಂಡೆ ಅವು ಒಂದು ಬುಕ್ಕೊಂದು ಸರ್ತಿ ಸಮಸ್ಯೆ ಎಂಚಿನಪ್ಪ ಇರ್ನ ಪ್ರಕರಣನೇ ಜಾಸ್ತಿ ಪ್ರಕರಣ ಜಾಸ್ತಿ ಇತ್ತು ಅಪ್ಪಗ ಜೋಕ್ಲಟ್ಟಿಗೆ ಅವು ಒಂದು ಹೌದಾದ ಅದನ್ನ ಬಂದಾಗ ಜಾತ್ರೆ ಒಂಜಿ ತೋಟಿಲ್ಲ ಬಾರಿ ಮಲ್ಲ ತೋಟಿಲ್ಲ ಪುತ್ತೂರು ಜಾತ್ರೆ ಬಂದ ತೋಟಿಲ್ ಬಂದ ಇರಿಗೆ ಒಂಜಿ ಸುತ್ತು ಇಂಚ ತಿರುಗಿನಾಗನೇ ಮಧ್ಯಾಹ್ನ ಅವು ಅಂದಪ್ಪ ವಾತ ಎತ್ತರ ಹೋದವರು ಅಂಚೆಂಗೆ ಬಾರಿ ಉಮೇದಾನಿ ಹೊರ ಅಂಚೆ ಅವರ ಮಿತ್ತು ಹೋದವರು ತಿರ್ತು ಬರೋಡು ಅಂಚೆ ಅಮ್ಮೇರ್ನ ಬಂಡೆ ನಾನು ಕುಲ್ಲಾಲೆ ಐಟೋರ ಅಂಚೆ ಕುಲ್ಲೆ ಕುಲ್ಲಾದ ಆ ತಾರೀಕು ಗೊಡಿಗೆ ಎತ್ತನಾಗ ಆಯ್ತು ಎಣ್ಣೆ ಮುಕ್ಕಿನಿಗೆ ಬಾಕಿ ಬೊಕ್ಕ ದಾದ ಸರಿ ಮಲ್ಪನೆ ಬಣ್ಣಕ ಬಯ್ಯಾವ ಬಂಡೆ ಯಾನ ಉಲೆ ಮಿತ್ತು ಬಂಜಿಗೆ ಬಂಜಿಗೆ ಮಾತ್ರ ಪರಂದು ಗುರು ಅಂತೇರು ಒರಿಯ ಕೊರಿಯಡ ಅಂದ ನೆಂಚಲ್ಲ ಬದುಕೊಡತ್ತೆ ಅವು ಅಂದ ಕೆಲವು ಎಡವಟ್ಟುಲೇನು ಮಾತ ಪನ್ಪುಣ್ಯ ಬೊಕ್ಕ ಇತ್ತೆ ಕಾರ್ಯಕ್ರಮ ಇಜ್ಜಿ ಅಂದ ಲಕ್ಷ್ಮೀ ಗ್ರಾಮದಲ್ಲಿ ಮೂಲ ಕಾರ್ಯಕ್ರಮನೇ ಇಜ್ಜಿ ಇತ್ತೆ ಕಲ್ಪನಾ ಬರೋಟು ಬಾರಿ ಮಲ್ಲ ಒಂಜಿ ಕಾರ್ಯಕ್ರಮ ಅವನುಂಡು ಎರೆಗೆ ಸಂಘಟನೆ ಸಂಯೋಜನೆ ಮಲ್ತು ಕಾರ್ಯಕ್ರಮ ಮಲ್ಪೊಲಿ ಸ್ವಾಮಿ ಸಂಘಟನೆ ಮಲ್ತಂಡ ಗಟ್ಟಿ ಉಂಟು ಯಾನ್ ಪೂರ ಸಂಘಟನೆ ಮಲ್ತನ ಉಂತ ಅಂದ್ ತೋಜುನೆ ಅವು ಎಂಚ ಕಪ್ಪೆನ್ ತೂಕ ಮಲ್ತ ಲೆಕ್ಕ ಒಂಜಿ ಐವ ಕಪ್ಪೆ ಬೋಡುಂದು ಬಂಡದು ನಮ್ಮ 25 ಕೊಣತದ ಬಟ್ಟಿ ಹಿಡಿದು ಕೂಡ 25 ನಾಡೊಂದು ಬಂದಾಗ ಈ 25 ಹೋದ ಅಂದಪ್ಪ ನಾಡ್ರೆ ಅಪ್ಪಣ ಐನ್ ಬುಕ್ಕ ಓಂಡುಂದು ಇಜ್ಜಿ ಈ ಸಂಘಟನೆ ಬಂಡ ಒಗ್ಗಟ್ಟು ಬೋಡು ಕಷ್ಟನ ಸುಖನ ಒಗ್ಗಟ್ಟು ಬೋಡು ಅಂದ ಇದೇ ಕೊಂಚ ಉದಾಹರಣೆ ಅನ್ಪೆ ಎಂಚಿನ ದೇವಸ್ಥಾನದಲ್ಲಿ ಕೊಂಚ ಸಂಘಟನೆ ಮಲ್ತೆರಿಗೆ ಮಾತ ಸಂಘಟನೆ ಇಟ್ಟು ಸಂಘಟನೆ ಬಂಡ ಒಂಜಿ ಅಧ್ಯಕ್ಷರು ಸದಸ್ಯರು ಬೊಕ್ಕ ಕಾರ್ಯದರ್ಶಿ ಅಂದಪ್ಪ ಒಂದು ಮಾತ ಒಟ್ಟು ಮಲ್ತು ನಿಘಂಟು ಮಲ್ತೇರಿ ನಮ್ಮ ಗಟ್ಟಿ ಉಂಟು ಮಾತೆಲ್ಲ ಒಟ್ಟುಗಾಯರು ಸದಸ್ಯರೆಲ್ಲ ಒಟ್ಟುಗಾಯರು ಸಂಘಟನೆದ ಊರ ಒಂಜಿ ಸಂಘಟನೆ ತಯಾರಾಣ ದೇವಸ್ಥಾನ ಕಂಗುಕೊಂಡ್ರು ನಾ ಅಗತ್ಯ ಬುರುಡು ಕಂಗ ದೇವಸ್ಥಾನ ಕೊಂಚ ಕಂಗುಗೊಂಡು ಸಂಘಟನೆದಾಗ ಹೋಯ್ರಿ ಸೀದಾ ಹೋದು ಕಡ್ತದ್ದು ಮಾತೊಂಡೇರಿ ಸುರುಕು ಕೊಡಿಟ್ಟು ಅಧ್ಯಕ್ಷರು ಮಾತೊಂಡೆ ಅಂದ ಆಯ್ತಾ ಮಚ್ಚೋಡು ಪೂರ ಸದಸ್ಯರು ಬುಕ್ಕಿಯಲ್ಲಿ ಗುರಿ ಕಡೆಯಿಟ್ಟು ಕಾರ್ಯದರ್ಶಿ ಬತ್ತೊಂಡೆ ಅಂಚ ಪತ್ತೊಂಬತ್ತೇರು ಪತ್ತೊಂಬ ಬಣ್ಣಗ ನಾಡುಟು ಒಂಜಿ ಕಂಡೋಗು ಜಾತದ ಬರ್ರೆ ಇಂಚ ಕಂಡೋಗು ಜಾತದ ಅಧ್ಯಕ್ಷರು ಜತ್ತೇರು ಕಂಡೋಗು ಅಂದಪ್ಪ ಸದಸ್ಯರು ಒರಿ ಬಂಡೆಗೆ ಇಂಕ ಕಾರ್ಡ್ ಮಣ್ಣಾಪು ಓ ಬುಕ್ಕೋರಿ ಬಂಡೆಗೆ ಎಂಕ ಹುಂಟುಡು ಮಣ್ಣಾಪು ಎಂಚ ಬುಕ್ಕೋರಿ ಬಂಡೆಗೆ ಎಂಕ ನೀರು ಮುಟ್ಟುಂಡಾಪು ಈತ ಬರ್ತಾನಾಗ ಮಾತೆರ್ಲ ಒಂಜೊಂಜಿ ಕಾರಣ ಮಾಡಿದ ಸದಸ್ಯರು ಮಧ್ಯದಾಕಲು ಪೂರ ಉಡಿಯರು ಕಂಗನು ಒಂದು ಪಚಿತಿ ಬೊಕ್ಕ ಈತ ತುಲೆ ಕಡೆಗೆ ಏರ್ ಪಾತ ನೋಡಾಯ್ನ ಕಾರ್ಯದರ್ಶಿ ವಿರೋಧ ಬುಡೆಟ್ ಏರಿ ಪೋಡಾಯ್ನ ಕಾರ್ಯದರ್ಶಿ ಅಂದಪ್ಪ ಆರ್ಲ ಕೊಡಿಟ್ಟು ಅಧ್ಯಕ್ಷರು ರಡ್ಡು ಜನ ಭಾರಿ ಬಂಗೋಡು ಸೇಂಗೊಂದು ಸೇಂಗೊಂದು ಕಂಗನ್ ಕೊಂಡದ್ದು ಅಂಗನಗು ಬಾಡಿ ತಿಕ್ಕದಿನ ಜವಾಬ್ದಾರಿ ನೋರಿ ಪೋಡತ್ತ ಪುಣ್ಯಾತ್ಮೇರ್ ಹಾಕಲು ಬುಡ್ತು ಸೀದಾ ಬತ್ತನೆ ಟಾಂಡು ಚಂಡಿ ಹಾಕೊಂಡು ನೇಲೋನ್ ಬೇರೆ ಬೊಕ್ಕ ಮೊಗಳು ರಟ್ಟು ಚಟ್ನಿ ಹಾಕು ಕತೆನೆ ಇಚ್ಚಿ ಐಕ್ ಬನ್ನಿ ಅಂಚಪುರ ಆವಂದು ಇತ್ತ ಒಂಚಿ ಪಿದಣ್ಣಿ ಯಾನ್ ಕಲ್ಪನಪುರಕ್ಕೂ ಕಾರ್ಯಕ್ರಮ ಇಜ್ಜಿ ಅಂದ ಇತ್ತೆ ಅವ್ರು ಬಾರಿ ಮಲ್ಲ ಕಾರ್ಯಕ್ರಮ ದಾನಿ ಇತ್ತು ಬೇಗ ಪಿದಣ್ಣಿ ಬೇಗ ಬಿದ್ದಾಡ್ನ ಮಂಡ ಕುರ್ಚಿ ತಿಕ್ಕುಜಿ ಕುರ್ಚಿಯ ಅವು ಇಂಚ ಕುರ್ಚಿ ಬಂದ ಸಂಘಟನೆ ನಾಕ ಒಂದ್ ಸಾರ ಕುರ್ಚಿ ಮಲ್ ತುಪ್ಪೇರು ಐಟ್ ಕುಳ್ನು ಐನೂರು ಜನ ಮಾತ್ರ ಅವು ಇಂಚ ಒರಿ ಒರಿ ರಟ್ ರಟ್ ದಿದ್ದು ಕುಲ್ಲಿಯರ್ನ ಓಡಿ అవుల అవుల ರಟ್ ರಟ್ ದಿದ್ದು ಕುಲ್ಲಿಯರ್ನ ಮಲ್ಲೆಜಿ ಕುಡಾಯಿ ಖಾರ್ ದಿಯರ ರಟ್ ಓ ದಿತ್ತದ ಕಾರ್ಯಕ್ರಮದ ಇತ್ಯದ ಕಾರ್ಯಕ್ರಮದ ವ್ಯವಸ್ಥೆ ಇತ್ತದ ಕಾರ್ಯಕ್ರಮದ ವ್ಯವಸ್ಥೆ ಪಾಪ ಪ್ರಾಯದಾಗಲಿ ಕಂಬುನ ಒಂದು ಗೋಡೆನ ಪಾತ ಒಂದು ಗೋಲ್ಪಾನೆ ಟೆಂಚ ಉಂಟು ಅಗಲೆ ಕೊಂಚ ಉಮೇದು ಪುಣ್ ತೂಪುನ ನೆಟ್ಟು ಮೂಜಿ ಮೂಜಿ ಗುಳ್ಳುದು ಕೂಡ ಒಂಜಿ ಓ ಮುರಾಣಿ ಇಂಚಿ ಪಾಯಿನ ಒಂಜಿ ಪೊಂಜವು ಏತಿರ್ಡು ಮೂಜಿ ಕುರ್ಚಿಂದಿದ್ದು ಇಂಚ ಗೆತೊಂದು ಅಂದ ಆತು ಬಂಗೋಡು ತೂಪಿಂದ ಆಯ್ತು ಒರಿಯ ಬಿದಣ್ಣ ಒರಿಯ ಬಿದಣ್ಣಿ ಬಟ ಅಮ್ಮೇರಿತ್ತೇನೆ ಈ ಸಾಂಕ್ರಾಮಿಕ ಕಾರ್ಯಕ್ರಮ ಎಂಚಿನಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೆ ಮಾತ ಪೋನಕ ದಿಂಜ ಜನನ್ ಲೆತೊಂದು ಬಾರ ಬಲ್ಲಿ ತಾನೆ ನಮ್ಮ ಒರಿ ತತ್ತಂಡ ಎಂಚಲ ಬರುವ ಅಂದಪ್ಪ ಎರಡು ಮೂರು ಜನ ಲೆತೊಂದು ಪೋಂಡ ನಂಗೆ ಅಜ್ಜ ಬರ್ರೆ ಕೂಡ ಇಚ್ಚಪ್ಪ ಅಂಚ ಬಿದಣ್ಣಿ ಆನೆ ಆ ಪುರ್ತುಗೆ ಏರಿ ಇರ್ನ ಜನ ಆಯುಧ ಪೂಜೆ ಗಾಡಿ ಉಂತಾಯಿಲ್ಲ ಈಗ ಹೋಯಿನ ಕೊಡದು ಉಂತಾಯಿಲ್ಲ ಇರೆಗ್ ಗೊತ್ತಿತ್ತು ಮಲ್ಲೊಂಜಿ ಜೂವ ಉಂಡು ಮುಲ್ಪ ಅದನ್ನ ಈರ್ ಏರನ್ನ ಈ ದೂರ ಹೋಪಿನಾರ ಒಂಜಿ ಕೇನೊಲಿ ಇರ್ನ ಪರಿಚಯದಾರ ಬೇರೆ ಎನ್ನ ಪರಿಚಯ ದಾಂಡ ಉಂತು ಜಾವು ಸೀದಾ ಪೋಂಡ ಅಲ್ಪ ಉಣ್ಣದು ಉಂತು ಪೊನ್ನಾದು ಕೂಡ ಅಂದಪ್ಪ ಪೊನ್ನಾದು ಕೊಡು ಪೂಜಾಲ್ ಮಾತ ಬಾರಿ ಪೊರ್ಲು ಉಂಡು ಮಂಡೆ ಮಾತ ಬಾರ್ಲ ಹಾಕೊಂಡು ಕೈಕಾರ್ ಮಾತ ಬಾರಿ ಕೂಡ ತಟ್ಟೆಂದು ತಟ್ಟೆನಾ ತಟ್ಟೆಂಡು ಖಾಲಿ ತಟ್ಟೆನ ನಾಟ್ರೆ ಬೋಪಿನ ಬರು ಎಟ್ಟು ಪೂ ತಾರಾಯಿ ಮಾತ ಉಂಡು ಅಂಜಾದುಪ್ಪುನಗ ದೇವಸ್ಥಾನಕ್ಕೆ ಬಿದಾಡ್ನ ಅದು ಅವಲನ್ ಈ ದೇವಸ್ಥಾನಕ್ಕೆ ಬೋಪಿನ ಪೊಣ್ಣು ಉಂಡ ತಂಕ ಧೈರ್ಯಡು ಪಾತಿರು ಅಂದಪ್ಪ ಅಗಲ್ನ ಕಲ್ಮ ಸುತ್ತು ಸಂಸ್ಕಾರ ಉಂಡು ಅದೇ ಸಂಸ್ಕಾರ ಅಂತೀರ ಅವು ಇಲ್ಲಲ್ಲ ಅಪ್ಪೆಮ್ಮೆ ಫಂಡದು ಕೊರ್ಪೇರು ದೇವಸ್ಥಾನಕ್ಕೆ ಇತ್ತೆ ಗೊತ್ತು ಇತ್ತೆ ಗೊತ್ತು ಬಲ ಅಂತ ಅಂದಪ್ಪ ಈ ಪೊಣ್ಣು ದೇವಸ್ಥಾನಕ್ಕೆ ಬೋಪಿನ ಇರ್ತಾವರ ಈ ಪೊಣ್ಣಡ ನಮಕ್ ಧೈರ್ಯಡು ಪಾತಿರು ಅದೇ ಏರ್ನ ಅಪ್ಪೆ ಬಾಳೆಡದಾನ ಏರೇ ಗೊತ್ತು ಅಂದಪ್ಪ ಪರಿಚಯಕ್ಕೆ ಎಣ್ಣೆಗೆ ದಾದ ಅವಳು ಅವು ತೊಂದ್ರೆ ದೇವಸ್ಥಾನಕ್ಕೆ ಪೋಣಗ ಬಾರ್ಲ ಸುಮಾರು ದೂರ ಉಂಡು ನಾನು ಒರಿಯ ಬೋಪನೆಗೆ ನೆಟ್ಟ ಪಾತಿರೊಂದು ಕೊಂಡ ನೂದೆತ್ತ ಐವೋಗೇರ ಬರಂದ ಅವ್ಯಪ್ಪ ಏರ್ ಉಂಟೋನು ದೂರ ಅಂದೆ ವೇಲ್ಗಳಾಗ್ಯಾರ ಹಾ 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 ದೇವಸ್ಥಾನಕ್ಕ ಹಾ ಹಾ ಒಲ್ಪಡ್ದು ಬರ್ತೀನಿ ಅಂದು ಅಪ್ಪೆದೆಲ್ಲ ಹಚ್ಚಿಲ್ಲಂಡ ಹಾ ಹಾ ಅಪ್ಪೆಮ್ಮೆ ಮಾತ ಉಳ್ಳೇರಾ ಹಾ ಹಾ ಒಂದು ಉದರೆಂಚ ನಿನ್ನ ಅಂದೆ ಏ ಮಣಿ ಪೂಜೆ ಅತ್ತೆ ಬಾಯ್ ಬಾರ್ ಪೂಜಾ ಬಾಯ್ ಬಾಯ್ ಬಾರ್ ಪೂಜಾ ಆತರ ಬಲ್ಲಿ ಬಂತೀರಾ ಬಾಯ್ ಬರ್ಪುಂಡ ಪುದರ್ ಪುದರೆಂಚ ಹಾಗೆ ಹಾ ಅಂದೆ ನಿನ್ನ ಪುದರ್ ಹಾ ಹಾ ಪುದರ್ ಯಾನ್ ಪನ್ಪೆ ನೀರು ಜೆತೋ ನೋಡು ಅಂಚತ್ತಿ ಜೆತೋ ಅಂದಿರಲ್ಲ ಪುದರ್ಗೆ ಪನ್ಪೆರಿಗೆ ಕೇ ನೋಡುಗೆ ಹಾ ಹಾ ಪುದರ್ ಪನ್ಪ ಯಾನ್ ಕೇ ನೋಡು ಆ ಪನ್ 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 ಎಂಚ ಮೌನರು ದೊಡುವಲ್ಲಿ ಪುದರ್ ಪನ್ನುವೆ ಯಾನು ಎಲ್ಲಿ ಆ ಆ ಆ ಆ ಗುರ್ತಡು ಪುಲ್ಲೆ ಪುದರು ಮೌನೇಶ್ವರಿ ಪಂಡದು ಲೆಪ್ಪುವೆರು ಓರೇ ಪರಿಚಯ ಮಲ್ತೊನ್ನ ಅಭ್ಯಾಸ ಅಂದತ್ತು ಪರಿಚಯ ಕೇಳಿನ ಅಭ್ಯಾಸ ಮಾತ್ರ ಬಂಡ ಈ ಪಂಡಿನ ಒಂಜಿ ರೀತಿ ಸರಿ ನೆರೆಕರಟೆ ನಮ್ಮೊಟ್ಟಿಗೆ ನಮ್ಮೊಟ್ಟಿಗೆ ಗೊಪ್ಪೊಂದಿತ್ತು ಜೋಕುಲ್ಲ ಪೇಂಟೆಗೆ ಪೋನಾಗ ನಮ್ಮನ್ ತೂನಾಗ ಪಾತೆರ ಮಾಚಿಗೆ ದಯಪಂಡ ಅಕಲಿ ನಮ್ಮರ್ದು ಹೆಚ್ಚಿಗೆ ಕಲ್ದಿನಾಗ ರೊಟ್ಟು ಗುಪ್ಪುನಾಗ ನಮ್ಮಡ ಪಾತೆರ್ನೋ ಅಕಲಿ ಎಲ್ಲಿ ಆಪೇರದಾದನ ಅವು ಎಂಚಿನ ಈ ಕಾಲೋನಿ ಅಂಚೇನಿ ಅಂಚಂದ ಇಲ್ಲಡೆ ಬಂದಾಗ ಪಾತೆರು ಪೇಂಟೆಡ್ ಪಾತೆರು ಉಪಾಯ ಇಜ್ಜತ ಅಂಚ ಪಂಡಿದ್ದು ಈ ಪಾತ್ರನಾಗ ತುಂಬಾ ಧ್ಯಾನ ದಾಯಿ ಪಾತ್ರಿಚಿ ಗೊತ್ತುಂಟೆ ಜಾನು ಏಪಲ ಪಾತಿರ್ನಾಲೆ ಅತ್ತು ಐಟಲ ಇನಿ ಪಾತಿರ್ನ ನಿಚ್ಚಿ ಹೌದಾದ ವಿಷಯ ಯಾನಿಜಿ ಮೌನ ವೃತ್ತ ಬಲ್ತೊಂದುಲ್ಲೆ ಹಾ ಮೌನ ವೃತ್ತ ಅಂತ ಪಾತಿರ್ರ ಎರಡೆಲ್ಲ ಪಾತಿರ್ಲಿಕ್ಕೆ ನಾನವೇ ನಿಂದ ಪುದರೆಂಚ ಈ ಒಲ್ಪಡ್ದು ಬತ್ತಿನ ಕೆನ್ನಾಗ ಈ ಮನಿತಿಜ ಅಂದೆ ಹಾ ಮೌನ ವೃತ್ತ ಅಂತ ಪಾತಿರ್ರ ಪಾತಿರ್ಚಿ ತೊಂಜಿ ರಡ್ಡು ಶಬ್ದ ಎಂಚನ ಪಾತಿರ್ದಾನ ಅಂದಂತೆ ಅಪ್ಪಗೆ ಆನ್ಕೆ ಎಂಜಿ ಪುದರ್ ಎಂಚ ಪುದರ್ ಪುದರ್ ಮಾತ್ರ ಪನ್ ಅಂದಿ ಬಾಕಿದ ಊಲಕೇನುಜಿ ಅತ್ತಿ ಪುದರ್ ಪನ್ ಪಿರ ಮೌನ ವೃತ್ತಕ್ಕೂ ಪೋದು ಸೇರ್ ಇತ್ತೆ ಪಿದೈ ಬತ್ತಿದ ಆತನ ಕೂಡ ಪುದರ್ ಪಂಡದ ಪೋಂಡ ಪೋದಾಯ್ತು ಸೇರ್ ಅತ್ತೆ ಅಂದ ಒಂಜಿ ವಿಷಯ ಎರಡು ಸುರುಕಾದ ಪನ್ಪೆ ಈರೇನು ತೂತಾನಗ ಒಂಜಿ ವಿಷಯ ಗೊತ್ತಾಂಡ ನಾಲ್ಕು ತಿರುಗದ ಅಭ್ಯಾಸ ಇತ್ತನಾರು ಕೆಟ್ಟೆ ಪಾತ್ರದ ಗೊತ್ತಿತ್ತನಾರು ಅಂದ ಯಾನೀರ್ಲೆ ಕತ್ತಿ ಇಂಕ ಪಾತ್ರದ ಅಭ್ಯಾಸ ಇಚ್ಚಿ ಓ ಅಂದ ಅಂದಂದ ಇಲ್ಲ ಬುಂಡ ದೇವಸ್ಥಾನ ದೇವಸ್ಥಾನ ಬುಂಡ ಇಲ್ಲ ಈತೇನ ಪ್ರಪಂಚ ಎಡ್ಡ ವಿಷಯ ಅಂದಿ ಹೊಣ್ಣು ಜೋಕುಲ್ ಮಾತ ದಿಂಜ ಪಾತೆರ್ಂದಲ ಮರ್ಯಾದಿತ್ತು ಅತ್ತಿ ಲೈನ ಕರ್ಮ ಏತದರ್ತಿ ಪಾತೆರ್ನು ಅಂದಂದ ಬೊಕ್ಕ ಪಾತೆರುಡಾಯಿನ ನಾಲ್ ಶಬ್ದವನ್ನು ಪಾತೆರ್ಂಡ ಐದು ಮಲ್ಲ ಲಕ್ಷಣ ಪೊಣ್ಣು ಜೋಕುಲೆಗಿಚ್ಚಿ ಬೊಕ್ಕ ಗೊತ್ತುಂಡು ಪಂಡದು ಪಂಡಿನೇನೆ ಪಂಡೊಂದು ಪಂಡಿನೇನೆ ಪಂಡೊಂದು ಬೊಲ್ಪು ಮುಲ್ಪ ಕಾಪು ಅವನು ತಪ್ಪು ಅತ್ತಿ ಅಂಚ ಪಂಡಿತು ಯಾನ್ ಇರಿಕೆಯ ಪ್ರಶ್ನೆಗೆ ಉತ್ತರ ಕೊರ್ಪೆ ಚುಟು ಕುಡು ಪಂಡಿತು ಮುಗಿಪೆ ಎಡ್ಡಾವ್ ಅಂದಿ ಚುಟು ಕುಡು ಪಂಡ ಎಂಕಲ ಜಾತ್ರೆ ಬಾರಂಡು ಅಂದಿ ಕುರ್ಚಿ ದಿಕ್ಕುಜಿ ಇರಿತ ಜಾತ್ರೆಗೆ ಬಿದಾಡ್ನಿ ಜಾತ್ರೆ ಬಂದಾಗ ಹಿಂಗೆ ನೆನಪಾಂಡಿ ಎನ್ನ ನೆರೆಕರಿದ ಬಿದಾಡು ನಿತ್ಯರು ಜಾತ್ರೆ ಪೋಡುಂದು ಜಾತ್ರೆ ಮುತ್ತ ಮಸ್ತ್ ಜನ ಬತ್ತ ಸೇರ್ವೇರಿಗೆ ಮುತ್ತ ಜಾತ್ರೆ ಪಟ್ಟ ಬಾರಿ ವಿಶೇಷಗೆ ಅವೇತ ಜನಕುಲು ಬತ್ತ ಸೇರ್ವೇರು ದೇವರನ್ನ ಬೇತೆ ಬೇತೆ ರೀತಿಯ ಉತ್ಸವಾದ ನಡಪುಂಡಿಗೆ ಇನಿ ಪನ ರೀತಿಯಲ್ಲಿ ದೇವರ ಅಶ್ವತ್ಥ ಕಟ್ಟಡ ಕುಲ್ಲರ ಗೆತ್ತಿ ಅಂಚಂದು ದೇವರ ಉತ್ಸವ ಬಂದಾಗ ಕಡೆಸು ದೇವೇರಿ ಅಶ್ವತ್ಥನ ಮೇಲ್ದ ಕುಲ್ಲಾಡು ಏರ್ನ ಮೇಲ್ದ ಕುಲ್ಲಾಡು ಯಾನ್ಕೆ ನೀ ಪುದಾರ್ ಪುದಾರ್ ಮಾತ್ರ ಬಂಡಾರು ఒక ಅಶ್ವತ್ಥ ಕಟ್ಟೆಡೆ ಅಕ್ಲು ಬಟನ್ ಅಕ್ಲು ಕೊಂಡದ್ದು ದೀಪೇರು ಪೂಜೆ ಅನ್ಪೇರು ಅವು ನಂಗೆ ಸಂಬಂಧ ಅವ ಅಂತ ಪುದರ್ ಕೇಂಡರಿ ಯಾನ್ ಪುದರ್ ಪನ್ಪೆ ಯಾನ್ ಒಂತೆ ಪಾತೆರಿಂದ ಬೇಕರ್ ಬಲ್ಪರೆ ಬಲ್ಲಿ ಒಂತೆ ಪಾತೆರ್ನೇ ಇಂಕ ಕೇನ್ಗಂದಾಪು ಅಂದಿ ಈ ಬೊಲ್ಪೂಟ ಪಾತೆರ್ನ ಉಲ್ಲ ಕೆಲವು ಅತ್ತಿ ಪಜವಾರ್ದ ಚೆಪ್ಪುಗಂದಾಪು ಅತ್ತಿ ಅಂಜಾರಲ್ಲಿ ಅಂದನ್ ಲೆಕ್ಕಾಚಾರ ಅಂದಿ ಈ ಲಕ್ಷ್ಮೀ ಗ್ರಾಮ ಉಂಡತಿ ಸುಮಾರು ವರ್ಷದ ತುಂಬು ಬರೀ ಅಜ್ಜರು ಇತ್ತೇರಿ ಆರಿಗೆ ಮದುವೆ ಆದಿತ್ತೇರಿ ಅಜ್ಜಿರಿಗೆ ಆರು ಜವಾನಿ ಎಪ್ಪುನಾಗ ಓಡಿ ಹೋಗಿ ಇಲ್ಲಡೆ ಇತ್ತೇರಿ ఒకదే ಅಪ್ಪಗ ಮದ್ಮೆ ಆರ ಅಜ್ಜರಿಗೆ ಅಪ್ಪಗನೆ ಮದ್ವೆ ಆಯ್ನಿ ಆ ಮದ್ಮೆ ಆಯ್ಬುಕ ಪ್ರಾಯ ಪ್ರಾಯ ಕರಿದ ಅಜ್ಜರ ಆದಿತ್ತೇರಿ ಆರಿಗೆ 5 ಜನ ಜೋಕ್ಲು 4 ಜನ ಪುಣ್ಯ ಜೋಕ್ಲು ಕಡೆತವರಿ ಆಣಮಗೆ ಈ 4 ಜನ ಪುಣ್ಯ ಜೋಕ್ಲನ್ನ ಬೇತೆ ಬೇತೆ ಊರಿಗೆ ಮದ್ವೆ ಮಲ್ತು ಕೊರಿಯರಿ ಕಡೆತವರಿ ಆಣಮಗೆ ಉರಿಯತ್ತ ಆಯ್ಕೊಂಜಿ ಮದ್ವೆ ಮಲ್ಪೊಡನ್ನು ಪೊದು ನಾಡ್ರ ದುಬ್ಬಾಯರು ದಾದ ಮಲ್ಪುನಿ ಓದು ನಾಟಲ ಪುದುನಿ ಗಂಟ ಆಯ್ನಿ ಇಜ್ಜಿ ಬೊಕ್ಕ ದೇವರಿಗೆ ಒಂಜಿ ಬರಕ್ಕೆ ಪಂಡದ ನಾಡಿಯರಿಗೆ ಆ ಪೊರ್ತುಗೊಂಜಿ ಪುದುನಿ ಗಂಟ ಆಗಿ ಮರ್ಮಲ ಅದಿಲ್ಲಡಲೆ ತೊಲು ಬತ್ತೇರಿ ನೆತೊನು ಬತ್ತಿ ಬುಕ್ಕ ದಾದ ಆಸೆ ಇಪ್ಪುಂಡು ಬಲ್ಲಿ ಸಂತಾನ ಜೋಕುಲು ಅತ್ತಿ ಇಂಬೇರಿಗೆ ಅವೇ ಆಸೆ ಇತ್ತುಂಡು ಆಂಡ ದಾದ ಮಲ್ಪುನಿ ಇಂಬೇರು ಬತ್ತದುಂಡತ್ತಿ ಒಂಜಿ ವರ್ಷ ಕರಿಂಡು 2 ವರ್ಷ ಕರಿಂಡು 3 4 5 6 7 8 9 10 12 ವರ್ಷ ಕರಿಂಡು ಅಂದ ಮರ್ಮಲ ಸುತ್ತಿ ಜತಿ ಜೈದಿನ ಅತ್ತಿ ಅಂಚತ್ತಿ ಬಂದಿನಾಲ ಆಯ್ತೀರಿ ಹಾ ಅಂದಂದು ಅಜ್ಜನಿಗೆ ಮಂಡೆ ಬಿಚ್ಚಾಂಡು ತಾತ ಬಂತು ಮಗಲ್ಲೆತ್ತರು ಬಂಡಿರಿಗೆ ಯಾನು ಸಯ್ಯರ ತುಂಬು ನಿಕ್ಕು ಜೋಕ್ಲಾಪನ ತೂವೋಡು ಐಕು ಬೋಡಾದು ನಿನ್ನ ಬುಡದಿ ಬೆತ್ತನ ರಕ್ಷಣೆ ತೋಜಿ ಕುಡುಂಜಿ ಮದ್ಮೆ ಆವಡು ಬಂಡೇರು ರಡ್ನೆ ಸಂಬಂಧ ಅಂಚೆ ಪೊದ್ದುನಾಡ್ರ ತುಂಬಾ ಇರು ಪೊದ್ದುನಾಡ್ನ ತಿಕ್ಕೊಂಡಿ ಸುರುತ್ತವೇ ಬಂಗೋದ ಅತಿ ಬೊಕ್ಕದ ರಡ್ನೆ ಸುಲಾಭನ ಸುಲಾಭನ ಕಂಡನ ತಪ್ಪ ಬುಡದಿನ ತಪ್ಪ ಅಂತ ಕೇಳುವೇರ ಕೇಳುವೇರ ಸಂಬಂಧ ಕಠಿಣಗ ಜನಕುಲೆಗೆ ಸಂಶಯ ಬಿಟ್ಟು ಅತಿ ಅಂಚೆ ಬಂತು ನಾಡು ನಾಡ್ದು ಕಡೆಗೆ ಮುಂದೆ ಪೊದ್ದು ತಿಕ್ಕೊಂಡತ್ತ ಅಂದ ಅಂದಂದು ಪೊದ್ದು ತಿಕ್ಕುದುಂಡತಿ ಮದ್ಮೆ ಮಲ್ತರ ಪೊರ್ಲುಡು ಮರ್ಮಲ ಆತಲ ತುಣಬತ್ತೀರಿ ತುಣಬತ್ತಿ ಬುಕ್ಕ ವಿಶೇಷ ಗೊತ್ತುಂಡಿರಿಗೆ ಈ ಬೇರೆ ತುಂಬುದಾರ್ಲೆ ಕತ್ತು ಮದಿನಾಡು ವರ್ಷದಲ್ಲೇ ಬಂದಿನಲ್ಲ ಆಯ್ನತ್ತ ಅರೆ ಗೊತ್ತುಂಡು ದಾದ ಗೊತ್ತಿಪ್ಪು ನೀ ಏಪ ಪೆತ್ತೋಡು ಅಂಚ ಅತಿ ದುಮ್ಮುದಾರ ತುಲಾಯತ್ತು 12 ವರ್ಷ ಅತಿ ಅರೆಗೆ ಏಪ ಪೆತ್ತೋಡು ಗೊತ್ತುಂಡು ಅತಿ ಒಂಜೇ ವರ್ಷ ರಡ್ನೇ ವರ್ಷ ಪೆತ್ತಿಜಿನ್ನ ಬೊಕ್ಕ ಜನಕುಲ್ನ ದೃಷ್ಟಿಡು ಒಂಜಿ ಅನುಮಾನ ಬಿಟ್ರೆ ಅತಿ ಅಂಚ ಬಂದು ಪಂಜಿನಾಲ ಆಯ್ರು ಪಂಜಿನಾಲ ಅದು ಒರ್ಮ ತಿಂಗಳು ಒರ್ಮ ದಿನ ಕರಿತಾನೆ ಕೊಂಚ ಆಡುಬಾಲೆ ಪೆತ್ತಿನತ್ತಿ ಅಂದ ಅಂದಪ್ಪ ಕೆಟ್ಟ ವಿಷಯ ಅಂದಂದು ಅಜ್ಜನಿಗೆ ಬಾರಿ ಖುಷಿ ಅಂಡ ಆಡುಬಾಲೆ ತೂದು ಅಂಚ ಬಂದು ಅಜ್ಜನ ಬಿಡಿದ ಅಜ್ಜಿ ಇತ್ತಿರತ್ತೆ ಆರಿಗೆ ಪ್ರಾಯ ಗಂಟು ಬೇನೆ ನಡಪರ ಒಂದು ಇಚ್ಚಾಡು ಆರಿಗೆ ಒಂಜಿ ಆಸೆ ಇತ್ತು ಕುಲು ನಲ್ಪನೆ ಕುಲು ನಲ್ಪ ಇತ್ತೇರು ಆರಿಗೆ ಒಂಜಿ ಆಸೆ ಇತ್ತು ದಾದ ಗೊತ್ತುಂಡೆ ಒಂಜಿ ಪೊಣ್ಣು ಬಾಲೆ ಆವಡು ಉಂದು ಆ ಪ್ರಾಯೋಡು ಯೋಚನೆ ಮಲ್ತಂಡ ಆಪುಂಡ ದಾದಿಕ್ಕು ಅಜ್ಜಿಗೆ ಪ್ರಾಯ ಆತುಜ ಅಯ್ಯೋ ಅಜ್ಜಿಗತ್ತಿಗೆ ಮರ್ಮಲೆಗ ಮರ್ಮಲೆಗ ಅಂದದ್ದು ಆಯ್ತು ಮರ್ಮಲೆ ಎತ್ತರು ಬಂಡೇರಿಗೆ ಈ ಅನ್ನೊಂದು ಪೊಣ್ಣು ಬಾಲೆ ಬಿತ್ತುಡು ಅಂಚ ಎಣ್ಣಿ ಕೂಡಲೇ ಪೆತ್ತರ ಹಾಪುಂಡೆ ಏರು ತಿರುಗಕ್ಕೆ ಬಂಡೇರಿಗೆ ದೇವರನ್ನ ಬಗ್ಗೆ ಒಂದು ಮೌನವ್ರತ ಮಲ್ತನ ಅಂದಿನಾಂಡ ಉಡಲ್ ತಿತ್ತಿನ ಆಸೆ ಪೂರ ಈಡೇರುಂಡು ಐಕೆ ಬೋಡ ದೇವರನ್ನ ಬಗ್ಗೆ ಪರಕೆ ಕಟ್ಟೊಂಡೆ ಪರಕೆ ಕಟ್ಟಿದ ಒತ್ತೆ ದಿನದ ಬಂದಿನಾಲ ಆಯಿರಂತ ಅಂದ ಅಂದಪ್ಪ ಬಂದಿನಾಲ ಬಿಂಬರ್ಲಂತೇನೆ ಒರ್ಮತಿಗಳು ಎರ್ಮತಿನ ಕರಿತಾನಿಗ ಪೊಣ್ಣು ಬಾಲಿನ ಪೆತ್ತೀರಿ ಅಂದ ಪೊಣ್ಣು ಬಾಲಿ ಪೆತ್ತು ನಡೆಗೆ ಮುಗಿಂಡೆ ಪೊಣ್ಣು ಬಾಲಿಗೆ ಒಂದು ಎಟ್ಟೆ ಪುದರ್ದಿ ಒಡತ್ತೆ ಅಂದ್ರೆ ಉಪ್ಪಡ ನಿನ್ನ ಪುದರ್ ಎಂಚ ನಿನ್ನ ಪುದರ್ ಅಲ್ಪನೆ ಉಂಟು ನಿನ್ನ ಅಂದದ್ದೆ ಕುಲ್ಲುದು ಪಾತೆರ್ಗ ನಮ್ಮ ಕುಲ್ಲುದು ಪಾತೆರ್ನ ಬುಡ್ಚಿ ನಮ್ಮ ಉಂತುದೇ ಪಾತೆರ್ಗ ಅತ್ತಿ ಕುಲ್ಲುದು ಪಾತೆರ್ನ ಕಣ್ಣುದು ಅಂದಿ ಆ ಬಾಬಣ್ಣ ಪನ್ಪೆಕೆನ್ನೆ ಯಾನ್ ಬಿದೈ ಬತ್ತೀನಿ ಅಂದೆ ಅಜ್ಜಾದಿಯನ್ನು ಒಂತೆ ಪಾತೆರ್ ಅದೇ ಒಂತೆ ಪಾತೆರ್ನ ಒಂತೆ ಕಡತ್ತಲೆ ಅನ್ನ ಪಾತೆರ್ ಅಂದಿ ಅಚ್ಚ ಉಂಟತಿ ಕೊಂಡು ಬಾಲಿ ಗುಂಡಿ ಎಡ್ಡೆ ಪುದರ್ದಿ ಒಡುಂದು ಬಿನ್ನೆರಿಗೆ ಪುತ್ತರಿಗೆ ಪುರ ಪಂಡು ದಾಂಡು ಪುದರ್ದಿಯ ಜೋಯಿಸರು ಬೋಡತ್ತಿ ಜೋಯಿಸರು ಅಂದದ್ದು ಅಂಚೆ ಜೋಯಿಸರು ಪುರ ದಿನ ನಿಗಂಟು ಮಲ್ತಾತಂಡು ಇಂಚಿನ ದಿನದಾನೆ ಪೂರ ಬತ್ತು ಸೇರಿಯರು ದಾದ ಮಲ್ಪುನಿ ಏರು ಬತ್ತು ಸೇರಿದ ಪುದರ್ದಿಯರ ಆಯ್ತದ್ದು ಅಂದ ಅವನ ಪುದರಿದ್ದೇನೆ ಅಂಚತ್ತು ಮಧ್ಯಾಹ್ನ ಪುರ್ತಾಂಡೆಲ್ಲ ಜೋಯಿಸರು ಬೈತೇರಿ ಅರ್ಧೂರತ್ತೇರಿ ಆರು ಕುಡಂಜಿ ಮಧ್ಯ ಮಲ್ಪಾರ ಪೋಯಿನಿ ಚೆಕ್ ಅಡಿಗೆ ಪೋದುಂಡತಿ ಆರನ ಕೈಕಾರ ಬತ್ತ ಲೆತ್ತನ ಬತ್ತ ದಾಂಡು ಲೆತ್ತನ ಬತ್ತನ ದಾದ ಮಲ್ಪುನಿ ಬತ್ತನ ಬಿನ್ನೇರು ಕುಸು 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 ಪಾತ್ರೆಗೆ ಮಧ್ಯಾಹ್ನ ಪುರ್ತಾಂಡು ಏತದ್ದು ದೂರದ್ದು ನಮ್ಮ ಬತ್ತದ ಎತ್ತದ ಬಾಲಿಗೆ ಪುದರ್ ದೀಪನೆಲ್ಲ ತೋಚಿ ನೆಕ್ಲೆಟ್ ಬಂಜಿಗೆ ದಾಲ ಕೊಲ್ಪುಚೇರಿ ಆತ ಮಾತ್ರ ಅತ್ತಿಯೇ ಏರ್ಲ ಮನಿ ಪೂಜೇರು ಆ ಬಾಲೆಲ್ಲ ಮೌನವಾದ ಕುಲ್ತುಂಡು ಬಾಲೆಲ್ಲ ಮನಿ ಪೂಜಾ ಮನಿ ಇದ್ದಜಿಗೆ ಒಂಜೇ ಪೆಟ್ಟು ದೊಂಗುದೋಡಾಯ್ತು ತಾಯಿಗೆ ಎಂಚಿ ಕರ್ಮನ ನಿನ್ನ ದಾದ ಬಾಲೆ ಪುರ್ಬಾಲೆ ಎಂಚಿನ ಮನಿ ಪುನಿಯ ಬಾ ಅಂಚತ್ತಿ ಎಲ್ಲೆ ಜೋಕುಲು ಕುಲ್ತೊಂದು ಕೆಲ್ತೊಂದು ಪುರಿ ಪೂಜೇರ ಅವು ಜೆತ್ತುಪ್ಪು ಕುಲೊಂದು ತೂಂದಿತ್ತಿಗೆ ನಿಕಲ್ನ ಅವಸ್ಥೆ ಎಂಕ್ ಎಂಚಿನ ಅವಸ್ಥೆ ಅಂಚ ಅಚ್ಚಾಕ್ಲಿಗೆ ಮಂಡೆ ಬೆಚ್ಚಾಂಡು ಬಾಲೆಗೆ ಮೌನಾದ ಪುದರ್ದಿ ಓಡು ಪಂಡೆ ನಿನ್ನ ಪುದರ ನಿನ್ನ ಪುದರ ಅಲ್ಪನೆ ಉಂಟು ಬತೀಜ ಇತ್ತೆ ಬರ್ಪುಂಡು ಈ ಬಂಡಾಗಾಡು ಚುಟುಕು ಅಯ್ಯ ಚುಟುಕು ಬಡತೆ ಮುಗಿಪ್ಪು ನಾನು ಚುಟುಕು ಖಾರಿಂಡು ಅಂದೆ ಜಪ್ಪ ಚುಟುಕು ಅಂಡಿ ಇಚ್ಚ ಬೇಗ ಬೇಗ ಪಂಡದ ಮುಗಿಪ್ಪುನಿ ಅಂಚ ಬಿಡತೆ ಬೇಗ ಬೇಗ ಬುಲ್ಬೂಟ ನಿನ್ನ ಪುದರ್ ಬಂದ ನಿನ್ನ ಪುದರ್ ಬಂದ್ಪೆ ಅಂಚ ಉಂಡತಿ ಬಿನ್ನೆರ್ ಬತ್ತನಕ್ಕೆ ಮೌನಾದ ಪುದರ್ ಓಡು ಪಂಡೇರ ಮೌನಾದ ಪುದರ್ ಆಪುಜಿನ ಜೋಯಿಸರು ಪಂಡೇರಿಗೆ ಒರ್ತಿನ ಕೆಬಿಟ್ಟು ಒರ್ತಿನ ಬಾಯಿ ಕುಟ್ಟು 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 ಬಾಜಿ ದಾದಾಂಡಿ ಗಂಟು ಬೇರೆ ಐಕ್ಯ ಬನ್ನಿ ನಮ್ಮ ಮೂಲ ಕುಲ್ಲದೆ ಪಾತೆರ್ದೂಲಿ ಕುಲ್ಲದ ಪಾತೆರ್ನ ಗೀತ ಬೋರ್ದು ಉಂತುದ ಅಭ್ಯಾಸ ಅತ್ತಿ ಈರೆಗೊಂದು ಎಡ್ಡೆ ಉಪಾಯ ಬನ್ನೋಡೆ ಎನ್ನ ಇಲ್ಲ ಕೈಟದ್ದು ಎಡ್ಡೆ ಪಂಡಿತರು ಎಡ್ಡೆ ಮರ್ತು ಕೊರ್ಪೇರಿ ಆಡಪದ ಎಣ್ಣೆ ಪೂರ ಕಾರ್ಯಕ್ಕೆ ಪೂಜಾ ಅವಳು ಗಂಟೆ ಮೇಲೆ ಪೂರ ಮಾತ್ರ ಪೂರ ಎಣ್ಣೆ ಬುಕ್ಕ ತೂಕ ನಿನ್ನ ಕುದರೆ ಇಂಚ ಬಂತ ಕುದರೆ ಬಂತೆ ಆ ಪುತ್ರ ಅಜ್ಜಿ ಉಲ ಹಿಡಿದು ಪಾರು ಬತ್ತೀನಿ ಪಾರು ಬತ್ತಿನ ಅಜ್ಜಿನ ಮುಂಜೆ ದೊರೆಗೆ ಎಣ್ಣೆ ಪುಳ್ಳಿಗೆ ಏರ್ಲ ಪುದರ್ ದೀಪನ ಬುರ್ಚಿ ಯಾನೇ ಪುದರ್ ದೀಪ ಎಂದು ಗಂಟೆ ಬೇನೆ ಉಂಟು ಅಜ್ಜಿಗೆ ಪುದರ್ದಿಯರ ನನಗೆ ಪಾರೊಂದು ಬತ್ತೀನಿ ಅಂದದ್ದು ಆರು ಪಂಡಿತ ಪುದರ್ದಾದ ಗೊತ್ತುಂಡ ಇರ ಕೇಂದ್ರ ಆಶ್ಚರ್ಯ ದುರ್ಗಾ ಪರಮೇಶ್ವರಿ ಅಪ್ಪನ ಮಲ್ಲ ಭಕ್ತರಿಯಾನು ಬಾಲಿಗೆ ದುರ್ಗಾ ಪರಮೇಶ್ವರಿಂದ ಪುದರ್ದಿಯೋಡು ಪಂಡಿರಿ ದುರ್ಗಾ ಪರಮೇಶ್ವರಿಂದ ಅನಿಸಿಕೆ ಅದು ಪುದರ್ದೀಪ ನಾವು ತಪ್ಪು ತಪ್ಪಾಪುಜಿ ಅಂದಂದು ಅಂಚುಂಟತಿ ದಾದ ಮಲ್ಪುನಿ ಜೋಯಿಸರು ಪಂಡರಿಗೆ ಅಂಚು ಪುದರ್ದಿಯರ ಆಪುಜಿ ಆ ಪುತ್ರ ಜೋಯಿಸರು ಉಪಾಯ ಮಲ್ತೇರಿ ರಡ್ಡ ಪುದರನ್ನು ಸೇರ್ಸಾದ ಒಂಜಿ ಪುದರ್ ಮಲ್ತನೆ ಇಚ್ಚ ಬಿನ್ನೇರು ಬತ್ತರಕ್ಲು ಮೌನಾದ ಪಂಡೇರಿ ಅಜ್ಜಿ ಬತ್ತರು ದುರ್ಗಾ ಪರಮೇಶ್ವರಿಂದ ಪಂಡೇರಿ ರಡ್ಡ ಪುದರನ್ನು ಸೇರ್ಸಾದ ಮೌನೇಶ್ವರಿಂದ ಪುದರ್ದಿಯರಿಗೆ ಬಾಲೆಗೆ ಅಂದದ್ದು ಅಲ್ಲದ ವಿಷಯ ಇಪ್ಪಡವು ಯಾನಿಕೆ ನಿನ್ನ ಪುದರ ಅತ್ತೆ ಇಪ್ಪಡ ಬಂಡ ಅಡಿಗೆ ಮುಗಿಪರ ಆಪುಂಡಿ ಅತ್ತೆಪುರ ಮುಗಿಪರ ಆಪುಜಿ ಬಾಲಿಗೆ ಪುದರ್ದಿ ಕೂಡಲ ಅಡಿಗೆ ಮುಗಿಂಡೆ ಬತ್ತನ ಬಿನ್ನೇರಿಗೆ ಪುರ ವನಸ್ತಾ ವರ್ಚೆ ಅಂಚ ಗರ್ಜದ ವನಸುಪುರ ಮಲ್ತಿತ್ತೇರು ವನಸುಪುರ ಕುಲ್ಲಾದ ಬಲಸದಾಂಡ್ ಪೂರ ವನಸು ಬಲ್ತ ಅಕ್ಲಾಸ್ ಇಲ್ಲಾಡೆ ಪೋಯಿನಾತ ఒక ಪಾತ್ರದ ಕರವಹಿಸೊಂದೇರು ಆಗ್ಲೆ ಅಂಚತ್ತಿ ಉಂಡುದು ಗೋಪಿನೆ ಅಂಚತ್ತಿ ಬಿನ್ನೆರಾಟ ಬತ್ತ ರುಜಿ ನಾಲ್ ದಿನ ಕುಲ್ಲೋಡ ಬೊರ್ಚ ಅಂಚ ಪೂರ ಪೋಯಿರು ಅಂಚ ಬಂದು ಬಾಲೆ ಅಂಚನೆ ಉಂಡು ನೀರು ಬಾಲೆ ಇನ್ನ ಬೊಲ್ಲ ಬೋಂಡ ಇಚ್ಚಪ್ಪ ಬಾಲೆ ಬಿಳದ ಮಲ್ಲ ಕಲತೆ ಅಂದ ಒಂಜಿ 18 20 22 ವರ್ಷ ಆಂಡ ಬಾಲೆಗೆ ಅಂದ ಹಂಗೆ ಅವು ಬಾಲೆ ಪಡವಳು ನಿನ್ನ ಪುದರ್ ಎಂಚಾಂದು ಪಾನು ಮಾರೇದಿವರ ಇತ್ತ ಇರಿಗೆ ಎನ್ನ ಪುದರ್ ಗೊತ್ತಾಯ್ತಿ ಗೊತ್ತಾಪು ನಾನು ಈತು ಬರ್ತು ಉಂತುವೇನ ಯಾರು ಪುದರ್ ಪಂಡೆತ ಏರ್ದ ಏಳನೆ ಏಪ ಕಟ್ಟ ಸರ್ತಿ ಪಂಡೆ ಏಪ ಎಕಡೆ ಪಂಡೆ ಅಂತ ಪುದರ್ ಅಂದ ಅಂದಂದು ಯಾನು ಪಂಡಿತುಲೆ ಪತ್ತನ ಬಿನ್ನೇರು ಬಾಲಿಗೆ ಮೌನಾದ ಪುದರ್ ದೇವಡು ಅತ್ತಿ ದುರ್ಗಾ ಪರಮೇಶ್ವರಿಂದ ಪುದರ್ ದೇವಡು ಪನ್ನಗ ಜೋಯಿಸಿ ರಡ್ಡನ್ನು ಸೇರ್ಸದ ಮೌನೇಶ್ವರಿದ ಪುದರ್ ದೀನೆಂದು ಆ ಮೌನೇಶ್ವರಿ ಪಂಪಿನ ಪುದರ್ ದೀನ ಎಂಕೆ ಯಾನೆ ಆ ಬಾಲೆ ಎನ್ನ ಪುದರೆ ಮೌನೇಶ್ವರಿ ಮೌನೇಶ್ವರಿ ಎನ್ನ ಊರ್ದಕ್ಲೆ ಪೂರ ಪನ್ಪೆರಿಯೇ ಪುದರಿಗೆ ಸರಿಯಾದ ಉಲ್ಲಾಲು ಹೆಚ್ಚ ಪಾತಿರ್ನೇ ಇಚ್ಚಾಲು ಮೌನ ವ್ರತ ಇತ್ತಿನಾಲೆ ಅಂತೂ ಮನೆ ಪುನಿದ್ದಾಲು ಪನ್ಪಿ ನಿನ್ನ ಚುಟುಕುಡು ಬಾತೆ ಚುಟುಕುಡು ಒಂಜಿ ಪುದರ್ ಪಂಡ್ರೆ ಈತು ಪೊರ್ತು ದಾದ ಪೊರ್ತು ಉಪಾಡು ಸಯ್ಯಡ ಇತ್ತೇರು ದೇವಸ್ಥಾನ ಬಿದಾಡ್ನ್ಯಾ ದೇವಸ್ಥಾನ ಈರು ಒಂಜಿ ಗಾಳಿಗೆ ಉಂತೋಡು ಈರು ನಿಂಗೆ ಒತ್ತೆ ಪಾತೆರ ఒక ಈತ್ನೆಟ್ ಎಂಜಿನ ಮಡಸ್ಥಾನ ಅಂತೀನಿ ಅಚ್ಚ ತೀರು ಪುದರ್ ಕೆಂಡರಿ ಯಾರು ಪುದರ್ ಪಂಡೆ ಆತೆ ಅಂದು ಇತ್ತಕ್ಕೆ ವಿಷಯ ಬೇತೆ ಉಂಟು ಏನು ಕೆನ್ನ ಇಲ್ಲು ಒಂದು ತೀರೆ ಗೊತ್ತು ಜೊತೆ ಇಲ್ಲು ಬರ್ತೀಯ ನಾನು ಇಲ್ಲಿ ಬೋಡು ನಂಡೆ ನನ್ನೋರಟ ಕೇನೊಂದು ಅನ್ಲ ಬರ್ವೆ ಈ ಪನ್ಪುನ್ ಬೊಡಿಸಿ ತಾಯಿಗೆ ಅವು ವೃತ್ತೊಟ್ಟು ಮುಖ್ಯ ಅಂದು ಮೌನ ಚಪ್ಪ ಕೇನೊಂದು ಬರಿಯರಿ ಇದಕ್ಕೆ ಆಪುಜಿ ಕೆನ್ನ ಇಲ್ಲ ಸಾದಿ ಏರಕ್ಲ ಗೊತ್ತುಜಿ ಯಾನೆ ಪನ್ಪೆ ತಾಯಿ ಗೊತ್ತುಂಡೆ ಯಾನೆ ಇಲ್ಲಡೆ ಪೊದು ಪನ್ಪೆನ ಸಾದಿ ದೂರಿ ತಿಕ್ಕೇರೆನ್ನ ಪುದರ್ ಕೇಂಡೆ ರಾನ ಪುದರ್ಪುರ ಪಂಡೆ ಎಂದು ಆ ಪುರ್ತುಡೆ ಇಲ್ಲ ಪನ್ಪುರ ದಾದ ಗೊತ್ತುಂಡ ಸಾದಿ ಬಿಡ ತಿಕ್ಕರು ಪಾತೆ ದಾಖಲೆ ಅಂಚನ ಬಿಡಿಯರ ಬಲ್ಲಿ ಇಲ್ಲ ಸಾದಿ ಬನ್ನಡು ಇಲ್ಲಡೆ ಬರ್ರೆ ಬಂತ ಒಂಚಿಕೊಂಡೆ ಬೇರೆ ನೀರು ಕೊರಡು ಪನ್ಪೆರು ಐಕು ಬೋಡಾದ ಇಲ್ಲ ಸಾದಿ ಪನ್ಪೆ ಚುಟುಕುಡು ಬೊಡಿಸಿ ಒಂಜಿ ಬೇಗ ಪನುಳ್ಯ ಬೇಗ ಪನುಡೆ ಅವು ಬೇಗ ಪನ್ಪೆ ನೆಟ್ಟೆ ಉಂಡತೆ ಐತೆ ಮಿತ್ತು ಪೋಡು ಮಿತ್ತು ಪೋದು ಎದುರು ಪೋದಾನಗುಂಡತೆ ಒಂಜಿ ಮಲ್ಲ ಗೋಳಿದ ಮರ ತೋಜು ಬಲ್ತೆ ನೋಡ ತಾಯಿಗೆ ఒక ಗೋಳಿದ ಮರ ತೋಯಿಸದೆ ಇಲ್ಲದ ಸುದ್ದಿ ಬಣ್ಣಗ ಇಲ್ಲಡೆ ಪೋಪನ ಸಾದಿದ ಗುರ್ತಾಗ ಒಂಜಿ ಸೂಚನೆ ಸೂಚನೆ ಗೋಳಿದ ಮರ ಕಡ್ತಿ ಎದುರು ಪೋದಾನ ಒಂಜಿ ಅಂಗಡಿ ತೋಜುಂಡು ಅಂಗಡಿ ಉಂಡ ಅಂದತ್ತೆ ಸಾದಿ ಗೊತ್ತಾಯ್ತಿಂದ ಅವಳಿಗೇನು ಎರಡಕ್ಕೇನು ಬರೀ ಅಂಗಡಿದ ಅಂಗಡಿ ಏರ್ಲ ಇಪ್ಪುತ್ತೀರಿ ಅಂಗಡಿದ ಬಾಕಿ ಲೇಪಲ ಮಾಡ್ದೆ ಇಪ್ಪುನಿ ಹೌದೇ ನೀನು ಮಿನಿ ಆರ್ಟ ಪಾತೆರ್ದನ ಹಿಂದೆ ಇಲ್ಲಡೆ ಪೋಪನ ಸಾದಿ ಎಂಕ್ ಒಂಜಿ ದಿನ ಮೌನ ವ್ರತ ಇಜ್ಜಾಂಡ್ ಜಾನಂಚ ಇಲ್ಲಡೆ ಪೋಪನ ಸಾದಿ ತಂದ ಆಲ್ಡ ಪಾತೆರ ಕುಲ್ತಿನಿಗೆ ಎಂಚಿನ ಅವಸ್ಥೆ ಪೊಲ್ಪುಗೆ ಪೋಯಿನಲ್ಲಿಗೆ ಪಾತೆರೆ ಪಾತೆರದು ಬಯ್ಯಾಯಿ ನನಗೆ ಗೊತ್ತು ಜೀತೆ ಡ್ರ ಒಯ್ಪ ಅಂದೆ ಕುಲ್ವೇರ ತಾಯಿಗೆ ಇತ್ತ ನಿನ್ನನ್ನು ತೂನಾಗ ಒಯ್ಪೇರು ತೀರ್ತು ಬಾಕಿ ಬುಕಂಜಿನ ನಿಂಡ ಪಾತೆರಂದು ಕುಲ್ಲುಂಡ ಅರ್ನಲ್ಲ ಅತ್ತಂಡೆ ನೀರುಳ್ಳಿ ಕೊತ್ತಂಬರಿ ಪೂರ ಕರಂಚಿದ್ ಪೋ ಬುಕಂಜಿನ ಅಂಚತ್ತಿ ಆನೆಗೆ ದಾತನ ಬೇಲೆ ಇಪ್ಪುಡು ಐಕಾರು ಬಾಕಿಲು ಪಾಡ್ದ ಪೋಪಿನಿ ಇಪ್ಪಡು ಅಂಗಡಿ ಕರಿತೀರಿ ಎದುರು ಬರಡು ಎದುರು ಬತ್ತಾನೆ ಕೊಂಚ ಓಣಿ ತೋಜುಂಡು ಆ ಓಣಿದ ಎದುರು ಪೋತಾನೆ ಕೊಂಚ ದೇವಸ್ಥಾನದ ಸಾದಿ ತೋಜುಂಡು ಆ ದೇವಸ್ಥಾನದ ಪೋದುಂಡತೆ ಮೊಟ್ಟುಡು ಮಿತ್ತು ಪೋದು ದೇವರಿಗೆ ಅಡ್ಡ ಬರುದು ತಿತ್ತ ಮೊಟ್ಟುಡು ಒಂಜಿ ಜಪ್ಪುಡು ಜತ್ತದಾನ ಕೊಂಚ ತಡಮಿ ತೋಜುಂಡು ತಡಮಿ ದಾಟಿದ ಆರ್ ಪೋಯಿನತಿ ಅತ್ತಿ ಆರ ಆರಾತಿಗೆ ಪೋಪಿರತಿ ಬಕಾರೆ ಯಾರು ಬೇಲೆ ಎನ್ನಾತಿಗೆ ಪೋನಾಗ ಆರತೆ ಪಾತೆರು ದುಂಬಾಯಿನಿ ಯಾರು ಮೌನ ವ್ರತದ ಪಿದಾಯಿ ಬತ್ತದ ಪಾತೆರಿಗೆ ಇತ್ತ ಅರ್ನಾತಿಗೆ ಲಕ್ಕದ ಪೋಯಿರು ದಾದ ಮಲ್ಪನಿ ಮಲ್ಲಜ್ಜಿ ಕೆಂಚಲ ಮೌನ ವ್ರತದ ಪಿದಾಯಿ ಬತ್ತದ ಆತನಂತ ಎರಡು ಪಾತೆರತೆ ಪೋಪಿನಿ ಯಾನು ಎಂಡನ ಅಂದೆ ಇರೆ ಪುರ್ಸೊತ್ತುಂಡೆ ಪಾತೆರೆ ಅಂತೆ ಬೊಕ್ಕ ಪಾತೆರ್ಗ ಬುಕ್ಕನೆ ಬೊಕ್ಕ ಇತ್ತೆ ಬೇಲೆ ಉಂಡೆ ಅಂದು. ಇದು ಇರೆಗೆ ಪುರ್ಸೊತ್ತುಂಡೆ ಪಾತೆರೆ ಈರಡು ದಾದ ಪಾತೆರು ಅನತೆ ಈರಡು ಪಾತೆರುಲಿ ಇದೆ ಐನೂರು ಕಿರ್ತದ ಇದು ಮೂಲ ಬತ್ತ ಕುಲ್ಲುಲೆ ಪುರ್ಸೊತ್ತಿದ್ಯಾ ಮಲ್ಲಜ್ಜಿ ಬಿದಾಡಿ ಆ ತಂಗಡಿ ಜತಡೆ ಪಿದಡುವೆ ತಾನು ಪಿದಡುವೆ ತಾನು ಆದಿನ ತಂಗಡಿ ಜತಡೆ ಪಿದಡುವೆ ತಾನು ಮೆರೆಪಿ ಕೀರ್ತಿದ ಚಂದನಾಪತಿ ದರ ಸುಮಗೆ ಗುಣಕೆರೆಲ ಆ ಸ್ವಾಮಿ ದೇವರೀರ ರಕ್ಷಣೆ ಮಲ್ಪಲಿ. ಬ್ರಹ್ಮ ಸೃಷ್ಟಿ ಶ್ರೇಷ್ಠವಾಯಿನ ಸೃಷ್ಟಿ ಪಂಡ ಮನುಷ್ಯ ಜನ್ಮಗೆ ಆ ಮನುಷ್ಯ ಜನ್ಮನ ಪಡೆವಡು ಬಂದಿದ್ದರು ಪುಣ್ಯವಂತಿ ಪಡು ಬಂದು ತೆರಿಲಾಗ್ಲಿ ಬಂತಿ ಅವಳ ಒಂಜಿ ಊರುತ ಅರಸು ಮನೆತನಡು ಪುಟ್ಟಡು ಬಂದಿತ್ತು. ಪೂರ್ವ ಜನ್ಮದ ಪುಣ್ಯದ ಫಲ ಮಾತ ಬೋಟಿಗೆ ಆ ಪುಣ್ಯದ ಫಲನೇ ಪಡೆಯೊಂದು ಚಂದನವತಿ ಸೀಮೆಟ ಪುಟ್ಟುನಚ್ಚಿನ ಯೋಗ ಭಾಗ್ಯನ್ನ ಪಾಲ್ಗೆ ಬರ್ತೀನಿ. ಪೊರ್ಲದ ಪುದರಲ್ಲದಿಯರು ಅಪ್ಪಾಜಿ ಗುಣಖರೆ ಪಡ್ಪುಣಂಚಿನ ಪುದರು ಎಲ್ಲ ಯಾನು ವರಿಯತ್ತೆ ಎಂಗೊರಿ ಮೆಕ್ಕಿ ಉಳ್ಳೆ ಶುಭ ಕರೆ ಬಂತೆ ಅಂಜನೆ ಮೋಕಿದ ತಂಗಡಿ ರಂಜಿನಿ ಗುರುಮಠಕ್ಕೆ ಗರ್ಭದ ಅಪ್ಪಾಜಿ ಗುರುಮಠದ ವಿದ್ಯೆ ಕಲ್ತೆ ಅರಮನೆಗೆ ಬತ್ತು ಸೇರಿಯ ಸೇರಿನಂಚಿನ ಪಡ್ತಾರೆ ಬಣ್ಣಂಚಿನ ಪಾತೇರ ನನ್ನ ದುಂಬದ ಆಳ್ವಿಕೆ ನಿನ್ನ ಮಗ ಸತ್ಯ ಧರ್ಮ ನ್ಯಾಯ ನಿಷ್ಠೆಡು ಆಳ್ವಿಕೆ ಮಲ್ತಂದು ಬಲ ಬಂತೆ ಅಪ್ಪಾಜಿನ ಪಾತೇರದಂಚೇರಿ ಗಿಡಮುಟ ಒಂದು ಬತ್ತು ನಾಯಿ ಯಾನು ಪ್ರಜೆಕ್ಲೇನು ಇನ್ನಿದ್ದ ದಿನ ತಾಣಿ ಓಲಗಡೆ ಬತ್ತೆ ಕುಲನಂಚಿನ ಪಡ್ತು ಓಲೆ ಮಾಡಿ ಬತ್ತೆ ಓಲೆ ಮಂಜಿನ ಕುರಿ ಓಲನ ಉಡುಪಾದ ತುಗಿಯ ಬಂದಿತ್ತುನ ಜಾತ್ರಾ ಕಾರ್ಯಕ್ರಮ ಕಲ್ಪನಾ ಪುರಟೆ ಆ ಕಾರ್ಯಕ್ರಮ ಭಾಗವಹಿಸೋಡು ಬರ್ಪಿಜ ಉದ್ದೇಶ ಬಿದಾರ್ದು ಉಂತಿನಂಚಿನ ಪಡ್ತು ತಂಗಡಿ ಬರ್ಪೆ ಬಂದ ಹಠ ಬತ್ಯ ಬಿದಾರ್ದು ಉಂತಿರ ಬಂತೆ ಒಬ್ಬಗೆ ಪಗೆ ಕಟ್ಟೋದಿತ್ತನೆ ಯೋಗೀಶ ಏರಡ ಗೊತ್ತುಂಡ ಅರಸು ಜೋಕುಲ ಮಿತ್ತು ದಾಯ ಬಗ್ಗೆ ಗೊತ್ತುಂಡ ಒಂಜಿ ಬಿಡ್ತು ಕಲ್ಪನಾ ಪುರಟು ಮಂತ್ರಿ ಜಾಗ ಹಿಡಿತನೆ ಯೋಗೀಶೆ ಅಲ್ಪದ ಮಂತ್ರಿಲ ಅರಸುಲ ಸೇರ್ದು ನನ್ನ ಗಡಿಪಾಡು ಶಿಕ್ಷೆ ಕೊರಿಯರು ಅಪ್ಪನ ಯಾವ ಊರಿಗೆ ಬೆರಿಬಾರ್ದು ಬಂದಾಗ ಶಪಥನ ಮಾಡಿದೆ ಏರ ಅರಸು ಜೋಕುಲ ಕೇರಕ್ಲು ಕೊತ್ತದ ಕೇರ್ದು ಈ ಪೊರ್ಲುನ ದೂಪೆ ಯೋಗೀಶೆ ಪನ್ಪುಣ ಪಾತ್ರ ಬಣ್ಣದು ಕಾಡಸಾದಿ ಬತ್ತಂದು ವೈದ್ಯನೇ ದಾದನಂತೆ ಪಣವ ಬಂಗಾರ ಪಾಪದಕ್ಲೆ ಕೊರಿಯ ಬಂದ ಉದ್ದೇಶರು ಏನನ್ನ ಗಡಿಪಾಡು ಶಿಕ್ಷೆ ಅಂತೀರಿ ಐಕ್ ಕಾರಣ ಏರು ಎಂಕ್ಲ ಊರ್ದ ಅರಸು ಮಾತ್ರ ಕೈತಲ್ದ ಊರ್ದ ಅರಸು ನಕುಲ ಸೇರ್ದು ಈ ಬಂಡಿ ಜನ ಚಂದನ ಒತ್ತಿದ ಅಕುಲ ಸೇರ್ದು ಬಂಡಿರು ಆ ಯೋಗೀಶನ ಕಾಡ ಕಡಪುಡ್ಲಿ ಉಡೋಚಿ ಅಪ್ಪ ಚಂದನ ಒತ್ತಿದ ಊರು ಪುದರ್ದಪ್ಪನ ಎಂಕ್ ಕೋಪ ಮೆನ್ನೆತ್ತಿಗೆ ಏರ್ನು ಅಂದ ಈತ್ನೆಟ ಬಂಗಾರ ಕೇಳಿ ನನ್ನ ಬಂಗಾರ ಅಗತ್ಯ ಎನ್ನ ಪಗೆ ಹೋಗೊತ್ತನ ಅರಸು ಜೋಕುಲನ್ನ ತಾರೆ ಈ ಪೊರ್ತುಕ್ ಪನ್ಪೇನೆ ಎನ್ನ ಕತ್ತಿಗೆ ಬಲಿಯಪ್ಪನ ಆಯ್ ಪನ್ನಲಕ್ಕನ ಬಂಗಾರ ದೀಪನ ಯೋಗೀಶ ಬದುಕಿಗೆ ಬೋಡಾತು ಜೀವನ ಸಾಗಿಸವಡು ಪಡ್ಪಣಂಜಿನ ಉದ್ದೇಶ ಬೋಡಾತು ಈ ವೇಳೆಗೆ ಜತ್ತಿನ ಒಂಜಿ ಪಡ್ತುಡು ಮಂತ್ರಿ ಜಾಗೆಡಿತ್ತನ ಮಂತ್ರಿ ಯೋಗೀಶ್ ಗಾಯಬೋಡಾತ ಬಂಡೆ ಗೊತ್ತುಂಡ ಈ ಮಲ್ತಿನಂಚಿನ ಬೇಲೆ ಎಂಚಾಂಡು ಗೊತ್ತುಂಡ ವಿಶೇಷನೆ ತೂವಂತುಲ್ಲಯ್ಯ ಒಂಜಿ ಸಾದಿನ ಪತ್ತೊಡಿತ್ತು ಒಂಜಿ ಮಂತ್ರಿ ಪಟ್ಟಡಿತ್ತು ನಾಯಿ ಒಂಜಿ ಕುಡೊಂಜಿ ಊರಿಗೆ ಪೋತಾನ್ಲ ಆ ಊರುನು ಎಡ್ಡೆ ಮಲ್ಪುನಂಚಿನ ಬೇಲೆಗೆ ಈ ಜಪ್ಪೊಡಿ ಅಪಮಾನ ಏರ್ನ ಮಿತ್ರ ಭಾಗ್ಯ ಕಟ್ಟೋಲಿಯ ಅಪಮಾನ ಆ ಪುಂಡು ಪಲ್ಪುನಂಚಿನ ಆಲೋಚನೆ ಆಂಡ ನಮ್ಮ ಮಲ್ಪುನಂಚಿನ ಬೇಲೆ ಏಪಲ ಸರಿಯಾದಿಪ್ಪಡು ಆ ಕಲ್ಪನಾ ಪುರಡು ಎಡ್ಡೆ ಬೇಲೆ ನೀ ಮಲ್ತುತ್ವ ಬಂದಿತ್ತನ ಊರುದ ನಾಲು ಪ್ರಜೆಕ್ಲು ಲೆಪ್ಪಾದ ನೀನನ್ನು ಅವೇ ಮಂತ್ರಿ ಜಾಗೆಡ್ ಕುಲ್ಲಾದ್ವೇರು ಆಂಡ ಅನ್ಯಾಯದ ಸಾಧಿನ ಪತ್ರೇರ್ದಾದ್ರ ನಿಕ್ ಈ ಸ್ಥಿತಿ ಬರ್ತದೆ ಒಂಜಿ ಆಲೋಚನೆ ಮಲ್ಪು ಒಂಜಿ ಊರುನು ಉದ್ಧಾರ ಮಲ್ಪುನೆಯಲ್ಲ ಒರಿ ಮಂತ್ರಿಗೆ ಒಂಜಿ ಊರುನು ನಿರ್ನಾಮ ಮಲ್ಪುನೆಯಲ್ಲ ಒರಿ ಮಂತ್ರಿಗೆ ಅಂದತ್ತ ಈ ಪತ್ತಿನಂಚಿನ ಸಾಧಿ ಎಂಚಾಂಡು ಗೊತ್ತುಂಡ ನಿನ್ನ ಸ್ಥಿತಿಗತಿ ನಾನು ಆಲೋಚನೆ ಎಂಚ ಮಲ್ತೆ ಗೊತ್ತುಂಡ ಮರ್ಕಟಸ್ಯ ಸುರಪಾನ ಮಧ್ಯ ವೃಷ್ಟಿಕ ತಾಡನ ಈಥನ್ ಮಧ್ಯೆ ಭೂತ ಪ್ರೇತ ಸಂಚಾರ ಯತ್ವಾ ತತ್ವ ಭವಿಷ್ಯ ದಿಕ್ಕು ದೆಸೆ ಇಜ್ಜಂತನ ಭವಿಷ್ಯ ನಿನ್ನ ಆತಬೋತು ಇಡಗ ಮುಟ್ಟ ಅರಸು ಜೋಕ್ಲು ಏತೋ ಜನ ತಿಕ್ಕು ದಿಪ್ಪೇರು ಆಗ್ಲೇನು ಕೆರ್ತು ನೆತ್ತೆರ್ತ ಪೊರ್ಲು ನೀ ತೂದಿಪ್ಪ ಅಂಡ ಇನಿ ತಿಕ್ಕನ ಸಾಮಾನ್ಯತೆಯ ಬಂತ ಎನ್ನೋಡು ಈಗ ಉಂತ್ಯ ಬಂದಿತ್ತು ನಿನ್ನ ನೆತ್ತೆರ್ತ ಮಂತ್ರಿ ಜಾಗೆಡಿಸ್ತೀನಿ ಎಟ್ಟ ಬೇಲೆ ಮಲ್ಪುನನ್ನು ಬಿಡ್ತು ಕಳುವತನದ ಬೇಲೆಗೆ ಜತ್ತದೆ ಇಂಚನೆ ಮುಂದುವರಿಯೇ ಬಂದಿತ್ತು ಆಯನ ಸ್ಥಿತಿ ಅಧೋಗತಿ ಆತು ಇನ್ನು ಈ ಸಾದಿಡು ದಿಕ್ಕಿ ಎಲ್ಲ ಕುಡೊಂಜಿ ಸಾದಿಡು ದಿಕ್ಕಿ ಆ ಪೊರ್ತುಗಾನ ಗಾಯನ ತೆರೆ ತರೆ ದಪ್ಪೆರ ದುಂಬು ಪಿರ ತೂಪುಣ ಈ ಗುಣ ಕರೆಯತು ಬಿದಾರ್ದುಂತನ ಜಾತ್ರಾ ಕಾರ್ಯಕ್ರಮ ಒಮ್ಮೆಗೆ ಬೇರೆ ಹೆಂಗಾಗತ್ತಿ ನಿನ್ನ ಏನ್ ರದ್ದು ಶಬ್ದ ಮಾತಾಡ ಸರಿಯ ತಪ್ಪೊಂದು ನೀರು ಬಂಡ ಮಾತೆ ಮುತ್ತು ಮಾತೆ ಮೃತ್ಯು ಒರಿಯಡ ನಮ್ಮ ನಾಲ್ಕಡಿ ಎಡ್ಡೆಲ ಮಲ್ತೊಲಿ ಅವೇ ನಾಲ್ಕಡಿ ಆಟ ಪಗೆಲ ಕಟ್ಟೊಂಡೊಲಿ ನೆಕ್ ಕಾರಣ ಪಾತೆರ ಪಾತೆರನ ರೀತಿ ಅಂಚಾದ ಪುನಗೆ ಏನಾದ್ರು ಹೆಚ್ಚಿಗೆ ಗೊತ್ತಿದ್ದಾಗ ಸಭೆ ಉಪ್ಪರ್ಲ ಮಾತೆರೆಗ್ಲ ಧನ್ಯವಾದಗಳು. ಈ ಬಣ್ಣ ಸರಿಯಾ? ನಾಲಿಗೆ ಇದ್ದವನಿಗೆ ಜಗಳ ಇಲ್ಲ, ಊಟ ಬಲ್ಲವನಿಗೆ ರೋಗ ಇಲ್ಲ. ಈ ಬಣ್ಣ ಸರಿ. ಮೌನದ ಬಗ್ಗೆ ಮೌನದ ಬಗ್ಗೆ ಅದು ಎನ್ನತ್ತೆ ಎನ್ನತ್ತವು ಎನ್ನ ಕುಟುಂಬದ ನಾಟು ನಾಟಲ್ಲಿ ಕುಟುಂಬಕ್ಕೆ ಪಡು ಇದ್ದನಾಗ್ಲೇನು ಪೋಪಿಲೆಕ್ಕ ಮಾತಾಡಲ್ಲಿ ಅಲ್ಪ ಅಲ್ಪ ಮಾತಾಡ ಜನ ಉಂಟು. ಮಾತರಿಗೆ ನಮಸ್ಕಾರ. ಅರಸನು ಬನ್ನಂಚಿನ ವಿಷಯ ಪಾತೆರೆ ಬುಕ್ಕ ಮೌನ ನೆಟ್ಟು ಹೋಗು ಶ್ರೇಷ್ಠ ಅಂತ ಚರ್ಚೆ ಮಲ್ಪಡು. ಆ ಪುತ್ರ ಇಬ್ಬರು ಬಂಡಿರ ಪಾತೆರನ್ನೇ ಶ್ರೇಷ್ಠ ಅಂದು ಆರು ಬಂಡಿನ ಪಾತ್ರೆ ಒತ್ತೊನೇರೆ ಅಪನೆ ಇಚ್ಚಿ ಯಾನು ಪಂದ್ರಿಂದ ಅಣ್ಣ ಮೌನ ಶ್ರೇಷ್ಠ ತಾಯಿ ಪಂಡ ಮೌನವಾದಿತ್ತು ಏತ ಪ್ರಯೋಜನ ಉಂಟು ಬಂದು ಎಂಕೆಂಡೇನೆ ಗೊತ್ತುಂಡು. ಒಂಜಿ ಪುತ್ರುಡಿಯನ್ನು ಅಜ್ಜರು ಮಗకు ಬಾಲಾಯಿಜಿ ಬಂದು ಮಂಡಬಿತ್ತ ಮಂತೊಂದಿತ್ತಿರು. ಆ ಪುತ್ರನು ಮರ್ಮಲ್ಲಿ ನೆತ್ತು ಬನ್ನಂಚಿನ ವಿಷಯ ಈ ಮೌನವತ್ತ ಮಲ್ಪೊಡೊಂದು ಮೌನವತ್ತ ಮಲ್ತರು ಒಂದು ದಿನಾಲಗಾರ ಬಂಜಿನಾಲಾಯರು ಬಂಜಿನಾಲ ಒಂದು ಆಣುಬಾಲೆಯನ್ನು ಬಿದ್ದಿರು. ಆಣುಬಾಲೆ ಬಿದ್ದಾಗ ಅಜ್ಜರಿಗೆ ಸಂತೋಷ ಆಗಿ ಆತ ಮಾತ್ರ ಅಜ್ಜಿಗೊಂದು ಜಾಸ್ತಿ ಇತ್ತಿಂದು ಪೊಣ್ಣು ಬಾಲೆ ಅವಡೊಂದು. ಆ ಪುತ್ರನು ಕೊಡೋರು ಮೌನವತ್ತ ಮಲ್ತಾನಗ ಬಂಜಿನಾಲಾಯರು ಬಂಜಿನಾಲಾದ ಒರ್ಮಂದಿಗಳು ಒರ್ಮಂದಿನ ಕರಿದಾನಗ ಪೊಣ್ಣು ಬಾಲೆಯನ್ನು ಬೆದ್ದಿರು. ಬೆದ್ದಿನಂಚಿನ ಪೊಣ್ಣು ಬಾಲೆ ಗೆದ್ದ ಪುದರ್ದಿಯೋಡು ಬಂದು ಜೋಯಿಸರನ್ನು ಬರ ಬಂದಿರು. ಬಿನ್ನೆರೆ ನಕ್ಲಿನ ಮುಕ್ಲಿ ನಿಕ್ಲಿಪುರ ಬತ್ತದಾನಗ ಮಧ್ಯಾಹ್ನ ಜೋಯಿಸರು ಬೈದಿರು. ಬತ್ತರಂಚಿನ ಬಿನ್ನೇರು ಬಾಲೆ ಮಣಿಪದೆ ತೂನು ಮೌನಾಥ ಪುದರ್ದಿಯೋಡು ಪಂಡಿರು. ಆತ ಮಾತ್ರತ್ತೆ ಅಜ್ಜಿಪಾರಿ ಬತ್ತದ ಬಾಲಿಗೆ ದುರ್ಗಾಪರಮೇಶ್ವರನ ಪುದರ್ದಿಯೋಡು ಪಂಡಿರು. ಆಂಡ ಪುದರ್ದಿಯರ ಆಯ್ಚಿ ಜೋಯಿಸರು ಪಂಡಿರು. ಅಂಚಿನ ಪುದರ್ದೀಪನ ಬಲ್ಲಿ ಮೌನೇಶ್ವರಿಂದ ಪುದರ್ದಿ ಕಾಂದು ಮೌನೇಶ್ವರಿ ಮಲ್ಲ ಕಾಲಗ್ಲ ಪ್ರಥಮಲ್ಪುರ ಪಂಡುಕೊರಡು ಪಂಡಿರು. ಉಂತಾವಡಿಗೆ ಉಂತಾವಡಿಗೆ ಏನು ಉಂತಾವಡಿಗೆ ಬಂದಿಗೆ ನೆನಪಾಂಡಿ ಮುನ್ನ ನೆಕ್ಲೆ ಉರುಡು ಯಕ್ಷಗಾನ ಕಾರ್ಯಕ್ರಮ ಇತ್ತು. ಸಾಲು ಸಾಲಾದ ಮಾತನ ಜನ ಪೋಂದಿತ್ತಿರು ಇಲ್ಲ ದೆರಕರ ತಕ್ಕ ಒಟ್ಟಿಗೆ ಪೋಯಿ ಇನ್ನು ಪಂಡಿರು. ಮಾತೆಲ್ಲ ಒಟ್ಟಿಗಾದ ಪೋಯ ಪುಲ್ಲೆ ಕಂಡ ಬಿಟ್ಟ ತೂಪೆರೆ ಯಾನು ಒತ್ತಿ ಆಟ ತೋಂದು ಬಾಕಿ ಪಿರ ಇಲ್ಲಡೆ ಬರ ಸಾಧ್ಯ ಬರಿತುಂತು ಗಾಡಿನ ಪುರ ಉಂಟಾಲೆ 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 ಕೈಪತ್ತಿ ಏರ್ಲ ಉಂಟಾವನ್ನ ತೋಚಿ ಓಕೆ ನಡ್ದೊಂದೇ ಬತ್ತೀನಿ ಗೊತ್ತುಂಡ. ಗಾಡಿದೇ ಇಲ್ಲಲ್ಲ ಬೋದು ಉಂತಾವೆ ನಿನ್ನ ಓಲು ಉಂಟು ಅರಸಲು ಬಂಡಿರು ನಡ್ಡ ಪಾತ್ರ ಪಾತ್ರ ಆಯ್ತು ಮಾತನ್ನ ಎದುರು ಉಂತದೆ ಅಲ್ಲ ಪಾತ್ರ ಮಾತನ್ನೆಲ್ಲ ಪಾತ್ರದ ಗೆಬಿಕೊರ್ದಕ್ಕೆ ಏನಂದುಲ್ಲೇರು ಏರ್ಲ ಯೋಚನೆ ಮಲ್ಕೊಚ್ಚಿ ಮುಚ್ಚೋಡಿಗೆ ಮುಚ್ಚೋಡಿಗೆ ಮುಚ್ಚಿದ್ದೀರಾ ಈತ ಜನ ಮತ್ತೆ ಸೇರ್ತೀರಿ ಮಾತನಿಗೆ ಅಡ್ಡಿಂದ ವ್ಯವಸ್ಥೆ ಅವಡು ಮಲ್ತ ನಾಟಿಲಿಗೆ ಮುಚ್ಚಿದ್ದೀರಿ ಪನ್ನಾಡ ದಾದನ ಪೂರ್ತ ಹಾಳಾದ ಪೂಜ ಬುಕ್ಕ ಮುಗ್ಲಿಪುರ ದಾದನ ಉಂಪುನಿ ಮುಕ್ಲಿಗೆ ಬಂಜಿಗೆ ದಾದ ಕೊರ್ಪುನಿ ಮುಚ್ಚಿದ ಈಜ ನಾಕ್ಲಿಗೆ ಬೇಲೆ ತಕ್ಕ ಗಾತ್ರ ಗೊತ್ತಾ ನಾನು ಅಡಿಗೆಗೆ ಬರ ಅಂತಿಲ್ಲ ಮತ್ತೆ ಬುಕ್ಕ ಮುಚ್ಚಿನ ಬಗ್ಗೆ ಅಡಿಗೆ ನಾಗ್ಲೇ ಗೊತ್ತು ಏನಂತೆ ಬಂದಿನಿ ಮುಚ್ಚಿದ್ದೀನಿ ಏರ್ ಅಟಿಲ್ರಿ ಅಟಿಲ್ರೆ ಕಟಿಲ್ದ ಮುಚ್ಚಿದ್ದೀನಿ ಬನ್ನಿ ಮುಚ್ಚಿದ ಪಾತ್ರ ಮುಚ್ಚಿದ್ದೀನಿ ಬನ್ನಿ ಬಾಯಿ ಮುಚ್ಚೋಡಿಗೆ ಮತ್ತೆ ಬಾಯಿ ಮುಚ್ಚಿನಿ ಎಂತ ಪಾತ್ರ ಬನ್ನಿ ಅರ್ಸಲು ಬಂದಿತ್ತು ಗಡ್ಡ ಪಾತ್ರ ಪಾತ್ರ ಉಂದು ಐಕ ಬಿಡದೆ ನಾನು ಬಾಯಿ ಬಿಡ್ತು ಪಾತ್ರ ಉಂದಿಲ್ಲ ಬಾಯಿ ಮುಚ್ಚಿ ಮುಂದೆ ನಾಡ ಪಾತ್ರ ಅರ್ಥ ಆಪುಂಡ ಬಾಯಿ ಮುಚ್ಚಿ ಮೂಂಗುಡು ಪಾತ್ರ ಅಂತ ಪಾತ್ರ ನೀರಿಗೆ ಕಾಪಿಟ್ಟು ಬನ್ನಿ ಅಂತ ಪಾತ್ರ ಸಮತ್ತು ಬಾಯಿಂದ ದೇವರಿಗೆ ಕೊಡ್ತೀನಿ ಬಾಯಿಂದ ಪಾತ್ರ ಬೋಡಾದು ಎಮ್ಮಿಂದ ಕೊಡ್ತೀನಿ ಕೇನರೆ ಬೋಡಾದು ಕಣ್ಣು ಕೊಡ್ತೀನಿ ತೀರೆ ಬೋಡಾದು ಐಕ ಬಿಡದೆ ನಾನು ಬಾಯಿ ಬಿಡ್ತು ಪಾತ್ರ ಅಂತುಲ್ಲೆ ಮಾತಲ್ಲೇ ಕೆಪಿ ಕೊಡ್ತು ಕೇಳ ಸಂಕೋರ್ದೆ ತೀರ್ಥವಾರು ಎಂತೆಲ್ಲ ಪುರಾಣ ಪೂಜೆ ನಿಕ್ಕಲ ಬಾರಿ ಹೋಗ್ತೇವೆ ನಿನ್ನ ಮೌನದ ಬಗ್ಗೆ ಎನ್ನವೇ ಆತರನೇ ಅಂತ ಮಂತುನ ಒಂದು ಕಾರ್ಯಕ್ರಮ ಇದ್ದಾರೆ. ಮತ್ತೆ ಮೌನದ ಮೌನದ ಬಗ್ಗೆ ಪಾತೇರು ನಾಳು ಇದು ಅದಾರು ಸುರಾರು ಬಂದಿನಿ ಮುಚ್ಚಿದ್ದೀರಿ ನಂಗೆ ಅಡ್ಡಿಂದ ಮುಚ್ಚಿದ್ದೀರಿ ಏರಿಯಾ ಇದು ಮೌನ ದಿಪ್ಪಡಿಯ ಮನು ಮೌನ ಮಂಡಲ ಲೆಕ್ಕಾಚಾರದ ಮಾತಾಡಬಲ್ಲಿ ಸಬೆಟ್ಟು ಇವನು ಪುಣ್ಣು ನಿನ್ನ ಬಗ್ಗೆ ಹಾಳು ಅಭಿಪ್ರಾಯ ಬರ್ಕೊಂಡು ಪುಣ್ಣಾಯಿನಾಳು ಹಿತ ಮಿತವಾದ ದಾದಾ ಈ ಪಾತ್ರನ ಹೆಂಗ್ ಕರ್ತಾವು ಯಾನು ಪಾತ್ರನ ಹಿಂಗ್ ಕರ್ತಾವು ನಮ್ಗೆ ರಡ್ಡ ಅರ್ಥ ಇದ್ದೀನಿ ನಾನು ಅಕ್ಕಳಿಗೇನು ಬೇಡ ಅಕ್ಕ ಪಾತ್ರ ಆಯ್ತು. ಅಂಚಾರ ಬಲ್ಲಿ ಮಂಡ್ಯದಲ್ಲಿ ಗುಪ್ಪಿದ ಗೂಡು ದೀವೊಂದು ನನ್ನ ರಡ್ಡರು ಕಠಿಣದವು ಮೌನಲ್ಲ ಪಾತ್ರಲ್ಲ ಕಠಿಣದವು ಅಂದ ಅಂತ ಮಾತಾಡ ಬಲ್ಲಿ ನಟ್ಟು ಕಠಿಣ ಅತ್ಯ ಕಠಿಣದು ಇತ್ತೆ ರಡ್ನೇದು ದಾದಾದ ಅಲ್ಲ ವಿದ್ಯೆ ಮಿತ್ತ ಸಂಪತ್ತು ಮಿತ್ತ ಎಟ್ಟು ವಿಷಯ ಅವಕಾಶ ಅವಕಾಶ ಉಂಟು ಇರು ಮೌನವರು ತೊಟ್ಟುಳ್ಳ ವಿದ್ಯೆದ ಬಗ್ಗೆ ವಿದ್ಯೆ ಕಲಿಸದ ತಂದೆ ಬುದ್ಧಿ ಹೇಳದ ವಿದ್ಯಿರಲು ಬಂದು ನೋಡದ ತಾಯಿ ಶುದ್ಧ ವೈರಿಲು ಬಂದು ತೆರಿನಗ್ಲು ಬಂತೇರಿ ವಿದ್ಯೆ ಕಲ್ಪನಂಚಿನ ಪಡ್ತುಡು ನಯ ವಿನಯ ತಡಿ ಏರಾಯಿನಯ ವಿದ್ಯೆ ಪಂಪನ ಕಲ್ಪೇನ ಆಗ ವಿದ್ಯೆ ಪಂಪನವು ತರಕ್ಕೆ ಬರ್ತುಂಡು ವಿದ್ಯೆ ಕಲ್ತಿನೇರ್ತ ಬಕ್ಕ ಉದ್ಯೋಗ ಪಂಪನವು ದಿಕ್ಕು ಉದ್ಯೋಗ ಮತ್ತೊಂದು ಪುನಂಜಿನ ಪಡ್ತುಡೆ ಪಣವು ಪಂಪನವು ನಮ್ಮ ಕೈ ಸೇರು ಪಣವುಲ ವರನೇ ಕೈ ಸೇರಿರ ಬಲಿ ನಮ್ಮ ಜೀವನಗೆ ಏತು ಮಾತ ಬೋಡೋ ಆಚೆ ನಮ್ಮ ಜೀವನದ ಪಣವು ಪಂಪನವು ಬತ್ತನೆ ಬಂದಿತ್ತು ಆ ಪಣವುಗಳ ಒಂದು ರೀತಿಯ ಮರ್ಯಾದೆ ತಿಕ್ಕೇರೋ ಸಾಧ್ಯತೆ ಉಂಟು ಅಂಚಾದ ಆ ಪಣವನ್ನು ಆ ರೀತಿಯಾದ ಖರ್ಚು ಮಾಡ್ಕೊಡು ಬಂತೆ ಬುದ್ಧಿಮತ್ತರು ತೆರೆಯುವುದು ನಮಗೆ ವಿದ್ಯೆ ಬುದ್ಧಿ ಪಣವು ಮೂಜಿಲ ಜೀವನದ ಶ್ರೇಷ್ಠತೆಯನ್ನು ಪಡೆಪುನರ ನಡತ್ತಬಹುದು ಬರಲಿ ಕಳಸು ಬುದ್ಧಿಗೆ ಸಂತೋಷ ಆರು ಬಂಡೆ ಸಂತೋಷ ನನ್ನ ಕಣ್ಣುಗೆ ನಮಕ್ ಒಂದು ಸಂತೋಷ ಬರ್ತದೆ ತೂಪು ನೆಟ್ಟು ಒಂದು ಬಾರಿ ಕೊಡುವ ಕೇನಿಯರ ಅಂಡ್ ಕೇನಿಯರ ಪ್ರಿಯರ ಒಂಜಿ ನಾಟ್ಯ ವೈಭವ ಅಂತದ ಎಂಚಾವು ಈರು ನಡ ಸರ್ತ ಉಂತೊನ್ನ ಎಂಚ ಓರ್ತ ಓ ಯಪ್ಪಾಗ ಯಾನ ನಾಟ್ಯ ಅದು ನಾಟ್ಯ ನಾಟ್ಯ ನವ ಅಂತ ನನ್ನ ಬೆಲೆ ಉಂಡೆ ಪುಣ್ಣು ಮನ್ಪೋಡು ನಾಟ್ಯ ಅವಂಡವು ಅವಂಡವು ಏರನ್ನ ಉಳ್ಳರ ಸಭೆಟ್ಟು ಏರನ್ನ ನಲಿಪುನಾಕಲು ಉಳ್ಳರ ಅರಸುಲೆ ಅವಕಾಶ ಖಂಡಿತ ಎನ್ನ ತಂಗಡಿ ರಂಜಿನಿಲಾಕೇನು ಒಲೆಯಿತ್ತೆ ಕಿನ್ನೊಂಜಿ ಅವಕಾಶನು ಅರಸುಲೇ ಸನ್ನಿಧಾನಡು ಪೊರ್ಲ ನಾಟ್ಯ ಸೇವೆನೆ ಮಲ್ತಿದಿ ಸನ್ನಿಧಾನಡು ಪೊರ್ಲ ನಾಟ್ಯ ಸೇವೆನೆ ಮಲ್ತಿದಿ ಉನ್ನತಿ ಪಡೆವು ನಾಲಿ ಸನ್ನಿಧಾನಡು ಪೊರ್ಲ ನಾಟ್ಯ ಸೇವೆನೆ ಮಲ್ತಿದಿ ಉನ್ನತಿ ಪಡೆವು ನಾಲಿ ಅರಸುಲೇ ನೃತ್ಯ ಮಲ್ಪೆರ ಅವಕಾಶ ಉಂಡು ಬಂದಿತ್ತು ಒಂಜಿ ವ್ಯಕ್ತಿ ಉಳ್ಳೆ ಎನ್ನೋಡ್ತಿ ತಂಗಡಿ ಇಲ್ಲ ತಂಗಡಿ ಅಂದ್ ಹುಟ್ಟಿದ ನಾಟ್ಯ ರಂಜಿನಿ ಬಂದು ಉದಾಹರಣೆ ಸಿಂಜಿನಿ ಅತ್ಯ ರಂಜಿನಿ ಕೆಲವು ಕಡೆ ಮತ್ತೆ ಎಂಕ್ಲ ಮೂರು ಕಾರ್ಯಕ್ರಮ ಕೊಡ್ತಲ್ಲ ಕಾರ್ಯಕ್ರಮ ದಾಖಲು ಕೊಡ್ತಾರ ಕೊಡ್ತೀರಿಯ ಕುಟಲ ಕಾರ್ಯಕ್ರಮಗಳು ಎತ್ತುತ್ತೀರಿ ಮೂಲ ಅವಕಾಶ ಉಂಡೆ ಲೆಪ್ಪಾವಳಿ ರಂಜಿನಿ ಸ್ಮರಣರ ಬರ್ಪಿನಂಚನೆ ಬರುವಲ ರಂಜಿನಿ ಬರುವಲ ರಂಜಿನಿ ಅರಸುಗುಲಾದೆ ಸಭೆ ಸರ್ವಿರಿಗುಲ ಸುಲುಮೆ ಸಂದಾ तेरी विघ्न विनाशन स्तुतिल सुरुटे ಕಲಿತ ವಿದ್ಯೆದ ಅರಸಿದಿನಿ ಸುಗಿತೊಂದು ನಾಟ್ಯಗು ತೊಡಗುವಲೇ ಅಪಗ ಕಲಿತ ವಿದ್ಯೆದ ಅರಸೆದಿನ ಸುಗಿತೊಂದು ನಾಟ್ಯಗು ತೊಡಗುವಲ ಪಗಾನ ಆಯ पद मा प ग म प पद मा प मा प पद मा प ग म प पद मा प मा the दस दा स सा रि सा सा म ग रि सा the दस दा स सा रि सा सा म ग रि सा त्रिलोक जननी वरद कल्याणी त्रिलोक जननी वरद कल्याणी सुरुचिर वेणी माणिक्य वीणा पुस्तक पाणी पदुम निवासी तनुविदहासी पदुम निवासी तनुविदहासी नुतिसुवे हरसलु बादयसूसी विद्या बुद्धि प्रदायिनी वाणी हरसुवदिम्मनु ब्रह्मन राणी प मगरिस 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 गरिस रिस स नि स रि ग म प प मगरिस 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 गरिस रिस स नि स रि ग म the the म प the नि the प the नि स रि दा नि स रि ग रि रि स स रि ग म ग आ रि स स स रि रि स नि नि स रि रि स नि स रि स नि दा धनि स रि ग रि स नि स ग स रि स स नि नि ग म ध नि स ग म ध नि स ग म ध नि स तक धिमि तक झन्नो तक धिमि तक झन्नो तक धिमि तक झन्नो तक धिमि धी थक कीट तक धिमि तक तलांकु तक धिक कीट तक धिमि तक झन्नो धी the प प प म प the प म प the प म ग रि स रि म म प नि the म प नि the रि स नि the प प म ग रि स रि म प नि the सा the ग रि स नि स ग रि रि स नि स स the नि नि म the ग म the नि स धन na ವರ ಶೃಂಗೇರಿ ಪುರವನು ಸೇರಿ ಶಾರದೆ ಅಮ್ಮ ವರ ಶೃಂಗೇರಿ ಪುರವನು ಸೇರಿ ನಗುತ್ತಲಿ ನಿಂದಿಗೆ ನೀದಯ ತೋರಿ ನಗುತ್ತಲಿ ನಿಂದಿಗೆ ನೀದಯ ತೋರಿ ಶಂಕರ ಗೋಲಿದಿಗ ಓ ಗೀರ್ವಾಣಿ ಅಮ್ಮ ಆ ಶಂಕರ ಗೋಲಿದಿಗ ಓ ಗೀರ್ವಾಣಿ ಸ ರಿ ಗ ಮ ಪ the ನಿ ಸ ರಿ ಗ ಮ ಪ the ನಿ ಸರಿ ಗ ಮ ಪ the ನಿ ಸುಮಧುರವಾಣಿ ವರ ಶೃಂಗೇರಿ ಪುರವನು ಸೇರಿ ನಗುತ್ತಲಿ ನಿಂದಿಗೆ ನೀದಯ ತೋರಿ ಶಂಕರ ಗೊಲಿದಿಗ ಹೋಗಿರ್ವಾಣಿ ಅಜಿಪೆವು ನಿತ್ಯವು ಕೋಕಿಲವಾಣಿ ಶಾರದೆ ಆಯ್ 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 ಶಾರದೆ ಬೇಗ ಮುಗಿದ ಕುಮಾರ್ ಕೊಡ್ತಿತ್ತು. ಓ ಕೈ ಮುಗಿತ. ಚೇಚೆ ಅರಸಲು ಇರ್ತದೆ ಕೈ ಮುಗಿ. ಬೊಕ್ಕ ನಿನ್ನಲ್ಪ ಸಂಗ್ರಹ ಆಯ್ನಂತಿತ್ತು ನಾ ಕಲಾ ಸರಸ್ವತಿ ಉಳ್ಳಾಲತ್ತ ಆಳ ಪ್ರತಿರೂಪ. ಸರಿ ಎಂಚಿನ ನಿನ್ನ ಆಟೆ. ನಮ್ಮ ಕೇಂದ್ರ ಹೊಯ್ಸಳ ಸಾಮ್ರಾಜ್ಯದವರು ಶಾಂತಾಳೆ ನಾಟ್ಯ ರಾಣಿ ಶಾಂತಾಳೆ ಆಲು ಸಾಲ ಇಂಚ ಗೊಬ್ಬುದಿಪ್ಪ ಇಜ್ಜಪ್ಪ. ಓ ಪುಣ್ಯ ಉಂಟೇರಿ ಕಲ್ಪನಾ ಪುರತ್ತ ಅರಸು ಅದು ಎನ್ನ ಮಣ್ಣು ಇಂಚಿತ್ರ ಒಂಜಿ ದೆಕ್ಕಿತ್ತು ನಂಚಿತ್ರ ವಿದ್ವತ್ತಿತ್ತು ಇತ್ತಿನ ಪುಣ್ಯಗಳು ಉಳ್ಳಾಲ ಅವು ನಮ್ಗೆ ಹೆಮ್ಮೆ. ತುಳುನಾಡದ ಗುಂಡದ ಗುರಿಕಾರ್ದಿಯಪ್ಪ ಈ ಕಲಾ ಸರಸ್ವತಿ ಮಂಟಪ ಕಲಾವಿದ ಜೀವಾದಿಪ್ಪಡು ಜೀವನಾದಿಪ್ಪರವಲ್ಲಿ ಮಾತಿನ ಸತ್ಯ ಐನೆ ಏನು ಜೀವವನ್ನು ತುಂಬ ಗೋಪೇನ ಅಪಗ ಕಲೆಲ ಬೆಳಗುಡು ಕಲಾವಿದರ ಬೆಳಗುವೆ ಕಲೆ ಕಲಾವಿದರದ್ದು ಮಿತ್ತು ಹೋಗುತ್ತು ನಮ್ಮನಿಕ್ ಕಲೆ ವಿತ್ತು ಅಂದ ಕಲಾವಿದರದ್ದು ಕಲೆ ವಿತ್ತು ಕಲಾವಿದರದ್ದು ಕಲೆರ್ದು ಐನು ಒರಿಪಾದು ಬಿಡಪ್ಪಾದು ರಕ್ಷಣೆ ಕೊರಪು ನಚ್ಚಿತ್ತಿನ ಈ ಕಲಾಭಿಮಾನಿಗಳು ಏಪ್ಪಲ ದೇವರು ಅಕ್ಲೆಗೆ ಬೋಡ ನಿಕ್ಕೊಂಜಿ ಸನ್ಮಾನ ಮಾಡ್ಬೋದು ಬಂಡ ಅವು ಎಲ್ಲಿ ಆಗುದು ಓಹೋ ಬಂಡ ನಿನ್ನ ಯೋಗ್ಯತೆಗೆ ಅವು ತಕ್ಕ ಆಂಡ ಅಭಿಮಾನ ಉಂಡತ್ತ ನಮಕ್ ಅವು ಪ್ರೀತಿ ಕೊರ್ಪುನ ಅಂಚಿತನ ಆ ಪ್ರೀ ಅಭಿಮಾನ ಉಂಡು ಐಕ ಮೌಲ್ಯ ಕಟ್ಟರ ಅಂಚ ಇಂಕ್ಲ ಕೊರ್ಪುನ ಅಂಚಿತ್ತನ ಸೇವೆ ಕಿಂಚಿತ್ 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 ಅಲ್ಪ ಕಾಣಿಕೆ ಉಂಡ ಗೊತ್ತಾಗತ್ತ ದೇವರಿಗೆ ನಮ್ಮ ಪೂ ಕೊರ್ಪುನಲ್ಪ ಪೂತ ಹೆಸರು ಕೊಡಲ ಕಲಾ ಸರಸ್ವತಿ ಆಯ್ನ ನಿಕ್ ಹೆಸರು ಕೊಡೋದು ಮಗ ಸ್ಪೀಕರ್ ಬಾಬು ಅರಸುಲೆ ಆ ದೂರ ಊರುದು ಬತ್ತದ ಇಡೆಮುಟ್ಟ ಬತ್ತದ ಜಿಂಜಿನಂಚಿನ ಪ್ರೇಕ್ಷಕರು ಇತ್ತೇನೆ ಅಕ್ಲಿದ್ರು ಯಾರ ನಾಟ್ಯನ ಬಂತೆ ಅಕ್ಲ ಮನಸ್ಸಿಗೆ ಸಂತೋಷ ಆದಪ್ಪು ಈರ ಸಂತೋಷ ಮೆಚ್ಚಿದ ಸನ್ಮಾನನ ಮಂತೇನೆ ಆಂಡ ಮನಸ್ಸುಡೊಂಜಿ ಜಿಜ್ಞಾಸೆ ಈ ಕಲೆ ಪಂಪಿನ ಎಂಡನೇ ಕುಂಟಿತ ಇರಬಲ್ಲಿ ನಾನಾ ವಿದೇಶಡು ದೇಶ ವಿದೇಶಡು ಹಳ್ಳಿ ಹಳ್ಳಿ ಈ ಬಿದಾರ್ ಬರ್ತಾರೆ ಪಾತ್ರ ಮಾಡ್ತಾರೆ ಅವ್ನು ನೃತ್ಯ ಮಾಡ್ತಾರೆ ಅವಕಾಶ ಅವಕಾಶ ಆ ಪೊರ್ತುಗಾರ ಅರಸುಲು ಕೇಳಿದೆ ಆ ಪೊರ್ತುಗಾರ ನಿನ್ನ ವಿಚಾರ ತೆಗಿಪಾಯ ಅವಕಾಶ ಕೊರಿಯ ನಡುತ್ರಾಲಿ ಮಾತೆಲ್ಲ ತಾಟಿ ಕೊಟ್ಟು ಅವಕಾಶ ಸಿಕ್ಕಿಲ್ಲ ಒಂದು ಗಂಟೆ ಸೊನ್ನೆ ಕೊಟ್ಟಲ್ಲ ತಪ್ಪವ ಆಡ ಈ ವಿಚಾರ ಎಲ್ಲ ಪಲ್ಲೆ ಇಲ್ಲ ಸರ್. ಏನ್ ಗೊತ್ತಾ ನನಗೆ? ಮಂತ್ರಿ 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 ಕೆಲವರು ಇಟ್ಟಿನ ಕೋಳಿಗೆ ಹಾಕುದು ಕತ್ತಿ ಕಲ್ಪನಾ ಊರು ನನ್ನ ನಿಕ್ಲ ಊರು ಅಂದ್ರೆ ದಾದಾಂಡಲ ಬೆಂದದು ಜೀವನ ನಿಕ್ಕು ಬೇರೆ ಅಣ್ಣ ಶಿಕ್ಷೆ ಮಕ್ಕಳ ಶಿಕ್ಷಣ ರೂಪದ ಕೊಡ್ಲಿಕ್ಕೆ ಆನಂದ ಮನಸ್ಸು ಪರಿವರ್ತನೆ ಆದ್ರೆ ದಾದಾನ ಬೇರೆ ಕೊಡೋದು ತಪ್ಪತ್ತು ಬೇರೆ ಉಂಟಪ್ಪ ಗೊಬ್ಬರ ತುಂಬ ಅತ್ತೆ ಹೆಂಗೋ ಈ ಮಂತ್ರಿ ಜಾಗ ಇದ್ರೆ ಮಂತ್ರಿ ಒಂದು ಗೊಬ್ಬರ ತುಂಬ ಆಪ್ ನಡವು ಬಂಗಾರ ಜೀವನ ಬಿಡುವೆ ಆಡ ಬಂಗಾರ ಕೇವಲ ನೆಮಡನ ಮಾತ್ರ ಎನ್ನುವ ಉದ್ದೇಶ ಒಂದು ಯಾರೋ ಸಜೋಗ್ರಲ್ಲಿ ಕರ್ತವ್ಯ ಈ ಕೊಡ್ತು ಇರಬೇಕು ಅಚ್ಚನ ಮೊದಲ ಪ್ರಾಣ ಹೋಗ್ತೀನಿ ಇರುವೆಯವರ ಪ್ರಾಣನೇ ಹೋನದು ಅಂದ ಅರಸು ಜೋಗ್ಲು ಈ ಕಣದ ಪೂರ ಸಾಹಿತ್ಯ ಅವನು ಒತ್ತ ಚಂದನ ಒತ್ತಿದ ಅರಸು ಜೋಗ್ಲು ಅಚ್ಚಂಡ ಮಿತ್ರ ನಂಗೆ ಜೀವನ ಓಡೋಣ ಪಣ ಓಡು ಪಣ ಓಡೋಣ ಮುಲ್ಪ ಪಣ ಬಿದ್ದಿ ಬೇಕಿದ್ರೆ ಬಂಗಾರ ದೆಪ್ಪು ಏತು ಎತ್ತೆ ಬರ್ತಾರೆ ಅವೇನು ಬಿಟ್ಟು ಮಾಡ್ತಾರೆ ಮೊದಲಿಗೆ ಅವ್ನು ಗೊಬ್ಬರ ತುಂಬಿಗೆ ಈ ಮಂತ್ರಿ ಜಾಗ ಇದ್ರು ಗೊಬ್ಬರ ತುಂಬ ಅಂದ್ರೆ ಬರ್ಬ ಕೈತು ಬಂಗಾರ ನಾ ಒಬ್ಬ ಕಣ್ಣನ್ನು ಗುದ್ದು ಗುದ್ದು ಹೋಗಲ್ಲ ಬಿಡಚ್ಚಿ ಕತ್ತಿ ಕಡುಪು ಕಡುಪು ಉನ್ನತ ಬಂಗಾರದ ಓ ದೆಪ್ಪ ಬೊಕ್ಕ ಇಂಜಿನಕ್ಕೆ ಉನ್ನತ ಮಿತ್ತು ಬಂಗಾರ ಇಂಜಿನಕ್ಕೆ ಬರೋದಾಗ್ತಾರ ಮಿತ್ರ ನಮ್ಮ ಉದ್ದೇಶ ಒಂಜಾರು ಸಜೋಕುಲ ಕೇರ್ಪಣವು ಇನೀಕಾಗ ಮೂಲು ನನ್ನ ಓಲು ಈ ಯೋಗೀಶನ ಜೀವನದ ಅದೊಂದು ತುಕ್ಕಬಲ ಕಣ್ಣುದೆದುರುಡು ನಡತಿ ಕೃತ್ಯುಡು ಅಣ್ಣನೆತ್ತಿರುಡು ಕುಳಿಡು ಮಣ್ಣು ಸೇರು ನಪಗ பொண்ணு போடிது பூருவலு பத்து தடைகா உதயே நிலத்தமித்து பூர்தினா பொண்ணனு தூது ಲೆತೊಂದು ಪೋದು ಮಲ್ಪುವೆ ಉಪಚಾರ ತಪ್ಪು ಮಾಡೋದು ಈ ರೀತಿಯ ಶಿಕ್ಷಣ ದೇವರೇ ಉದಯನ ಜೀವನವು ನಡಪರಬಲ್ಯ ವಾ ದೃಶ್ಯನ ತೋರ್ಬಲ್ಯ ಯೋಚನೆ ಮಲ್ತೇನ ಪರೀಕ್ಷಾ ರೂಪದ ದೇವಿರ ಅವಿನೇ ತೋಜವನ್ನಲ್ಲಿರಿ ಒಂಜಿ ಕಣಿಟಿ ಒರಿ ನೆತ್ತೆರದ ಓಕಲಿಡಿ ಬೂರ್ದು ಪುಡೇರು ಪುಡೇರು ಪ್ರಾಣ ಬಿಡುದಾನ ಆ ಪುಡಿಟಿ ನೆಲತ್ತ ಮಿತ್ತೊರ್ತಿ ಪಣ್ಣು ಬೂಡ್ತಲೆ ಏಪಗ ಒಂಜಿ ಉಸುರು ದೆತ್ತೊಂದುಲ್ಲಲ್ಲಿ ಅಂಚ ನನ್ನ ಬದುಕುದುಲ್ಲ ಅರ್ಥತ್ತ ದಾನೇ ನಾಡು ರಕ್ಷಣೆ ಮಲ್ಪೆದಕ್ಕ ಪೊಣ್ಣು ಮತಿ ತೆರಿದು ಒರನೆ ಸುತ್ತಲ ಕಣ್ಣನಲ್ಲಾದ ತೂಪಲಿಗೆ ಕುಡರಾತನನು ತಾನೇ ಮದತ್ ಬುಡುವಲು ಬಾಲಿದ ರೀತಿ ಮೌನಮೂರುತಿಯಾದ ಉಂತುದು ಮೌನಮೂರುತಿಯಾದ ಉಂತುದು ಪೊಣ್ಣುವರಾಯ್ ಬುಲಿಪುವಲೇ ದಾದನಾಯನ್ನದಿನ್ನದು ಬುಲಿಪುವಲೆ ಬಾಲೆದಾರೀತಿ ಮೌನಮೂರುತಿಯಾದ ಉಂತುದು ಪೊಣ್ಣುವರ ಬುಲಿಪುವಲೆ ಕುಡರ ತೆಲಿಪುವಲೆ ಬುಲಿಪುವಲೆ ಮರ್ಲೆದಿಯೇ ತಾನಾದ ತಾಯಿಚ್ಚಿದ ಬೇಳೆ ಬಲ್ತಾರ ಬಲ್ರಿ ತಾತ ಅನ್ಯ ಬಲ್ತಾರ ಅರಿರಿಗೆ ತಾಯಿ ಸುತ್ತದ ಕೆರಿಯರಿ ಅಪ್ಪೆ ಈ ಭೂಮಿದ ಮೆತ್ತೆ ಕಾಪು ನಕಲ ಕೆರ್ಪು ನಕಲ ದೇವರುಳ್ಳಿರಿ ನರಮನೆಗೆ ವಾ ಅಧಿಕಾರನ ಬಿಡ್ದು ಕೊಡ್ತಿದ್ದೀರಿ ಒಂದು ವೇಳೆ ಬಲತ್ಕರರು ಕೆರ್ರ ಪ್ರಯತ್ನ ಬಂದ್ರೆ ನಾನಾಪುರ ಮನೆ ಕೊಲ್ಲ ಮಾತಕಮ್ಮ ಒಂದು ಜನ್ಮಕ್ಕೆ ಏಳು ಜನ್ಮನ ಪಾಂದಿ ತಾಯಿ ಇಚ್ಚಿದ್ದ ಬೇಳೆ ಬಲ್ತಾರೆ ತಾಯಿ ಬಲ್ತಾರೆ ಬಲ್ಲಿ ಈ ಕಲುವೆ ಈ ಕಾಡಸಾದಿರಿಯರನ್ನು ಈ ಕಿರ್ಪ ಈ ಕಲುವೆ ಈ ಕಲುವೆ ಅರ್ಥಾನೆ ಒಂಜತ್ತು ಸಾವಿರ ಪ್ರಶ್ನೆಗೆ ಎನ್ನ ಪ್ರಶ್ನೆಗೆ ಉತ್ತರ ತಿಕ್ಕಂದು ಒಂದು ವೇಳೆ ಬಲತ್ಕಾರದ ಪ್ರಶ್ನೆ ಕೇಂದ್ರ ತುಂಬಾ ಅಂದಂಡ ಬಂಡೆಕಲ್ಲದ ಬಿತ್ತು ನೀರು ಬೈತಲೇಕಾವು ಭಯಂಕರವಾದ ಕಾಡನ್ನು ಬೊಬ್ಬೆ ಮಾಡಲೇಕಾವು ಒಮ್ಮೆ ಒಂಜಿ ಪ್ರತಿಫಲ ತಿಕ್ಕಂದು ದಾದನ ಬಂಡೆ ವೆಚ್ಚೊಳ್ಳಿರಿ ಮತಿ ಪ್ರಮಾಣ ಆಗ್ತದೆ ಅಪ್ಪೆ ಬಲ್ಲಮ್ಮ ಯಾನೇರಿ ರಕ್ಷಣೆ ಕೊಟ್ಟು ಯಾವರೆ ನೀನು ಕಿರ್ಪ ಕುಲದು ಇಜ್ಜಮ್ಮ ಎಲ್ಲ ಪಾಕತ್ತಿ ಕೊಲ್ಲೆಗಾಡು ಕತ್ತಿ ಅನ್ಯಾಯಗಾರತ್ತಿ ಇರಿ ಧೈರ್ಯ ಬರ್ಪುಜೆ ಉದಯ ಬರ್ಮ ಪಾತ್ರರಿಗೆ ಉದಯ ಓಡಿ ಮುಟ್ಟ ಬದುಕುದಲ್ಲ ಅಡೆ ಮುಟ್ಟ ಏನ ಪ್ರಾಣಗಳ ಮಾನಗಳ ತೊಂದರೆ ಮತ್ತದನ್ನು ಉದಯ ಬದುಕೆ ಬಲೆ ಬಲಮ್ಮ ಪರ್ಲದ ಕಲ್ಪನ ಪುರತ ಪರ್ಪದ ಸ್ಮರಣೆ ಮಲ್ತೊಂದ ಲೋಕ ಬರುವೆನೆ ಸಾಧನೆ ಲೋಕೈಯಲಾಡೆ ಬರುವಲ ಮೌನನೆ ಪಾತಿರಂದು ಹಾ ಬರ್ಪಿನ ಜನಕ್ಕೂ ಏತ್ ಸಮಸ್ಯೆ ಎಲ್ಲ ಬರೀಕಿದ್ದು ಇದು ಬರ್ತೇವೆ ಬರೋಡಿತ ಕಲ್ಪನಾಪುರ ಒಂಜಿ ಕಾರ್ಯಕ್ರಮಕ್ಕೆ ಪೋಯೆ ಹಾ ಬಾರಿ ಮಲ್ಲ ಸಭೆ ಅಂದ ಛೇ ಒಂಜೊಂಜಿ ಕಾರ್ಯಕ್ರಮ ತೂವಡಿತ್ತೀನಿ ಓಪುರೈತನಿಗೆ ತೂಕು ಸಂಗೀತ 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 ಹಾ. ಅಯ್ಯಯ್ಯೋ ಓ ಒಂಜಿ ಆಲಾಪನೆ ಅವಸ್ಥೆ ತೂವಡಿತ್ತೀನಿ ಅಂಚನ ಸುರುಕೆ ಇಂಚ ಆಲಾಪನೆ ಆ, ಆಲಾಪನೆ ರಿಗರಿ ರಿಗರಿ ಮಗರಿ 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 ಗಮಪ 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 ಮಗರಿ ಮಗರಿ ಬಣ್ಣ ಒಂಜಿ ಅಜ್ಜರ್ ಸಭೆಟ್ ಮಗರಿ ಕುಸಿಟ್ ಹಾ. ಆಯ್ತ ಉಲಾಯ್ ಪೋಯರ್ ನಂಡ ಅಪಗಾಗ ಬಿಜಾಯ್ ಬರ್ರ ಬರಿ ಬಂದಾವ್ ಹ್ಮ್ ಏ ಎಂತೆಂಜಿನ ಒಂದೊಂಜಿ ನಾಟ್ಯ ಮಲ್ತಾಲೆ ಎಂಚಾಗೆ ಬಾರಿ ಬೊರ್ಲ ಹಾ ಬಾರಿ ಬೊರ್ಲ ಬೊಕ ಇತ್ತೆದ ಪೂರ ಎಂಚಿನ ನಾಟ್ಯೋಳು ಕೊಕ್ಕಡೆ ಆತಿ. ನಾಟ್ಯ ಪೂರ ಅಂಜಿನೇನ್ ತೂವೋಡು ಹ್ಮ್ ಇತ್ತೆದ ಪೂರ ನಾಟ್ಯ ಗೊತ್ತುಂಟು ಎಂಚ ಬೆಚ್ಚ ಬೊಂಜಗು ನಾಯಿಗೆ ಆರ್ಬಾಡ್ಲೆ ಇಚ್ಚ ಮಲ್ತದೆ ಅವು ಪೂರ ಒಂಜಿ ನಾಟ್ಯನ ಆತಿ. ಕೆಲವದಕ್ಕುಲು ಒಂಜಿ ನಲಿಪುನ ಪೂರ ತೂವೋಡು ಆ. ಕಂಬೋಲಿ ಪೂರ ಅಂಗಿದ ಲೈ ಪೈಲೆ ಇಂಚ ಪೂರ ಅಂಚತ್ತ ಏಕೊಂಜಿ ಆ ಲಯ ಆ ತಾಳ ಆತು ಬೊರ್ಲವು ಹ್ಮ್ ಬೊಕ ಎಂಕೊಂಜಿ ಅವಕಾಶ ಕೊರಿಯರ ಅಂದಿಗೆ ಪಾತೆರದ ಬಗ್ಗೆ ಚರ್ಚಾಗೋಷ್ಠಿ ಚರ್ಚಾಗೋಷ್ಠಿ ಹಾ. ಪಾತೆರಿಯ ರಟ್ಟು ಶಬ್ದ ಪಾತೆರಿಯ ಉಯ್ತ ಬಗ್ಗೆ ನಂದು ಪಾತೆರ್ನದ ಬಗ್ಗೆ ಹಾ ಸರಿ ಹಾ ಒಂಜಿ ಮೌನದ ಬಗ್ಗೆ ಅಂದ ಅಂಚ ಬಾರಿ ಕಾರ್ಯಕ್ರಮ ನಾನು ಒಂದು ನಾಡೊಂದುಲ್ಲ ಸರಿ ದಿಕ್ಕೊಂದಿದ್ದಿ ಕಾರ್ಯಕ್ರಮ ಲೋಕು ಈ ಸುರು ಕೈ ಉಂಟಲ್ಲ ತೋಡು ಪೋಯಿರಪ್ಪ ಎಂತ ಅವ್ವೇಗೆ ಉದುವೇ ಸಾದಿಡು ಬತ್ತಿಲೆ ಕಾಂಡು ಹಿತ್ತೆ ತೋಜ್ಜೇರು ತೋಡು ಪೋಯಿರು ನಾನು ಬೇರೆ ಬಿಡು ಜಾರ ಇದೆ ಈರು ಮೂಲ ಕುಲ್ದಿನ ಅಂದ ಅವ್ರು ಮಾರ್ಗೋಡು ಕುಲ್ನ ಗಾಡಿ ದಾಖಲೆ ನೆರ್ಪೇರು ಅಂತಿ ಐಕ್ ಮೂಲ ಕುಲ್ದಿನಿ ಇರಿಗೆ ಕಿಬಿಕೇನಿದೆ ಏತ್ ಲೆಪ್ಪುನಿ ಅನಿಗಿರೇನೆ ಈ ಸುಮಾರು ಲೆತ್ತ ಎಂಕ ಅವು ತಿರುಗುನೇಟ ಅವ್ವೇಗೆ ಎನ್ನತ್ತೆ ನಾನು ಈ ಪಾತ್ರ ಅಂದಿ ಅಂದ ದಾದ ಗೊತ್ತುಂಡಿ ಮುರಳಿ ಮೌನ ವ್ರತ ಇತ್ತಂಡೆ ಅಂದ ಎಂದ ಪಾತ್ರ ಆಯ್ತು ಅಂದ ಇನಿ ಮೌನ ವ್ರತ ಇಜ್ಜಿ ಅಂದ ಅಪ್ಪಣ್ಣ ಇನಿ ಎಂಕ ಮಾತಿ ಕೇಟು ಈ ಮೌನ ವೃತ್ತೊಟ್ಟೆ ಆನಮ್ಮನೆ ಪಾತಿರ್ತ ಮಾರೇಜಿ ವೃತ್ತ ಇಜ್ಜಿಂದ ಪಂಡೆ ಎಂಚೊಪ್ಪು ಎನ್ನ ಸ್ಥಿತಿ ಇನಿ ಇರು ಬೇಜಾರ್ ಮಲ್ಪೆರ್ನ ಇಜ್ಜಿ ಬೇಜಾರ್ ಮಲ್ಪೆರ್ ಬಯ್ಯಾಂಡ ಬಯ್ಯಾಂಡಲ ಮಲ್ಲ ಇಜ್ಜಿ ಈರಡ ಪೂರ ಪಾತಿರ್ದೆ ಮೋಪಿನಿ ಅಂದ ಬಯ್ಯಾಂಡಲ ಮಲ್ಲ ಅಪಂಡ ಈ ದಾದಾ ಪಾನ್ಪುನ್ ಪಾನ್ ಇಲ್ಲ ಪಗಿಲೆ ಧಾನಯ ಮರ್ಲುಂಡೆನ್ನಾಮನ ಧಾನಯ ಮರ್ಲುಂಡೆನ್ನಾಮನ ಪಗಿಲಿರಿನ ಧಾನಯ ಮರ್ಲುಂಡೆನ್ನಾಮನ ಧಾನಯ ಮರ್ಲುಂಡೆನ್ನಾಮನ ಪೊರ್ಲುಡಿರೇನ ಜತೆ ಪೊರ್ಲುಡಿರೇನ ಜತೆ ನಿರೆಲಾದುಂತುವೆ ಪೊರ್ಲುಡಿರೇನ ಜತೆ ಪೊರ್ಲುಡಿರೇನ ಜತೆ ನಿರೆಲಾದುಂತುವೆ ಪತ್ತುಡು ಬೇಗುಡು ಉಲ್ಲಾಸುಡು ಕೈ ಪತ್ತುಡು ಬೇಗುಡು ಪೊಲುಡು ಜೊತೆ ನಿರಲಾದುವೆ ಉಲ್ಲಾಸುಡು ಕೈ ಪತ್ತುಡು ಬೇಗುಡು ಇಲ್ಲ ಪಗಿಲ ಇರಿನ ಧ್ಯಾನಯೇ ಮರ್ಲುಡೆನ್ನ ಮನ ಧ್ಯಾನಯೇ ಮರ್ಲುಡೆನ್ನ ಮನ ಆ ಎನ್ನಾತಿಗೆ ದೇವಸ್ಥಾನಕ್ಕೆ ಪೋದಿತ್ತೆ ಈರು ಏನನ್ನು ತೂದು ಪಾತೆರು ದುಂಬಾಯಿರು ಏನನ್ನು ತೂದು ಇರು ದಾದನಾ ಪಂತಾರೆ ದಾದ ಪೆದಮ್ಮ ಅಂಡೆನಾ ఒక ದಾದ ಮನ್ಪಿನಾನೆ ಪೆದಂ ಬತ್ತು ಎನ್ನ ಪುದರ್ ಇಂಚ ಒಂಜಿ ಕೇಂದೆ ಅಂದೆ ಏತ ದಾದಲ ಕೇಂಡೆನಾ ಪುದರ್ ಕೇನರ ತುಂಬ ಈರಾತಿಗೆ ಒಂಜಿ ಪಾತೆರ ಪಂಡರು ನಾವು ಏತು ಪೊರ್ಲುದ ಪೊಣ್ಣು ದೇವಸ್ಥಾನಕ್ಕೆ ಪಿದಾಟಿ ತೋಚಿಂಡು ಪೊಣ್ಣು ತೀಯರೆ ಮಸ್ತ್ ಪೊರ್ಲುಲ್ಲ ನೀರತ್ತೆ ಪಂಡಿನಿ ಪೊರ್ಲಿತ್ರೇನು ಪೊರ್ಲುಂದು ಪನ್ಪಿನವು ತಪ್ಪ ಅತ್ತೆ ಒಂಜಿ 10 ಜನ ಪೊಣ್ಣು ಜೋಕುಲು ಒಟ್ಟಿಗೆ ಕುಳ್ಳುದುಪ್ಪೇರಿ ಐಟ್ ಮಧ್ಯದಲ್ಲಂತೆ ಪೊರ್ಲುಪ್ಪಾಲೆ ನಮ್ಮ ತೂನಗ ಪನ್ಪ ಆತು ಪೊಣ್ಣುಲ್ ನೆಟ ಆಲ್ ಮಧ್ಯದಲ್ಲಂತೆ ಪೊರ್ಲುಲ್ಲಾಲಂದು ಐತಾರ್ಥ ಬಾಕಿದಾಗಲು ಪೊರ್ಲು ಇಜ್ಜೇರಿಂದ ಅತ್ತೆ ಇತ್ತನೆಟ ಆಲ್ ಪೊರ್ಲುಲ್ಲಾಲಂದು ಯಾನ ನಿನ್ನನ್ನು ತುಯ್ಯೇನಾ ಪೊರ್ಲುಲ್ಲ ಅಂತ ಪಂಡೆ ಅವು ಬೇತೆ ಊರ್ಲ ಭಾವನೆ ಪಂತಿನತ್ತು ಅಂದಿ ಅಂಚ ಪಂಡದು ಈರು ಪಂಡಿನ ಕೇಂದಿ ಮುಕ್ಕೊಂಡತಿ ಎಂಕ ದಾದನಾ ಅತ್ತಂಡು ಓಲ್ಲ ಕೇಂದು ತುಯ್ಜಾರ ದಾದಿನ ನೀರಗಣ್ಯ ಮಿನಿ ಬೈದಿನ ದಾದಿ ದುಂಬುದಾಗಲ್ನ ಕುಲೆತ್ತ ಉಪದ್ರ ಉಂಡ ಅಂಚತ್ತಿ ಒಕದಾದ ದಾದನಾತ ನಿಂಜಿನ ಸೋಂಕಾತನ ಅಂಚಪುರತ್ತಿ ಈರಿಂಕ ತಿಕ್ಕದ ಇಪ್ಪ ಇಲ್ಲಡೆ ಪೋಯನ ಬಡವಾಂಡು ಮನಸ್ಸು ಮಲ್ಪರ ಪೋಯೆ ನುಪ್ಪುದ ಬಟ್ಟಲು ಗಿಂಚ ನುಪ್ಪು ಪಾಡೋದು ತುಪ್ಪೆ ನುಪ್ಪುದ ಬಟ್ಟಲು ಈರೆ ಅಂದ ಬೇತೆ ಬಟ್ಟಲಿದ್ದಾನ ಏತ ಬಟ್ಟಲು ದೆತ್ತು ತೊಂಡಲ ಈರೇ ತೋಜುನಿ ನಾನು ಬಟ್ಟಲಿಗೆ ಬೋದು ಪೂರ್ಣ ಪರಿಸ್ಥಿತಿ ಅಂಡ ಅಂದಿ ಉಕ್ಕುಂಡತಿ ಜೆಪ್ಪರಿ ಪೋಂಡ ನಿದ್ರೆ ಬರ್ಪುಜಿ ಕಣ್ಣು ಮುಚ್ಚಿದ ಜೆಪ್ಪೊಡಿಯ ಕಣ್ಣು ಮುಚ್ಚಿಯಾನ ಕಣ್ಣು ಮುಚ್ಚಿದ ಜೆತ್ತೊಂಡಿ ಕೂಡಲೇ ಎನ್ನ ಕಣ್ಣೆದ್ರು ಈರೇ ಬತ್ತಿನಲ್ಲಿ ಪುನಿ ಅಂದ ಒರಿಯೇನಾ ಒರಿಯೇ ಅಂದ ಹೌದಾ ಮರಲು ತಾತನ ಗೊತ್ತುಚಿ ಬುಕ್ಕ ಉಂಡತಿ ನೀರು ಕನವರೊಂದು ಕಟ್ಟೆ ಪತ್ತೊಂದು ಗುವೆಲ್ನ ಕಟ್ಟೆ ಪೋಯಿ ಇಂಚ ನಿಲ್ಕು ತೂಪೆ ಈರು ಗುವೆಲ್ಡಲ್ಲರೆ ಈಳಾಗಿದೋಡು ತಾಯಿಗೆ ಯಾನ್ ಗುವೆಲ್ಡುಲ್ಲೆತ್ತ ಪಾತೆರೇನಾ ಅಂಚತ್ತೆ ಗುವೆಲ್ ದಿಪ್ಪನ ನೀರಡ್ಲೆ ಇರ್ನ ಪ್ರತಿಬಿಂಬ ಇಂಕು ತೋಚಿನಿ ಅಲಂಕಾರ ಮಲ್ಪರ ಅಂದ್ ಕನ್ನಡದಿದ್ರು ಉಂಟೆ ಬಂದಾಂಡ ತಾತ ಬಂದ್ಪುನಿಗೆ ಎನ್ನ ಮೋನಿಡು ಮೀಸ ಬೈದಿನತ್ತಿ ಈ ಸುಳ್ಯದಲ್ಲ ಪುತ್ತೂರ್ದಲ್ಲ ಅತ್ತೆ ఒక ಮೀಸೆ ಎಂಚ ಬತ್ತೀನಿ ಈ ಮುರಂತು ಜನ ಅಲ್ಪ ಪುತ್ತೂರ್ದಲ್ಪ ಒಂಜಿ ಪುಂಜಿ ಮೀಸೆ ಆಯ್ತೀನಿ ಅಂಚೆ ನಿಕ್ಕದಲ್ಲ ಮೀಸೆ ಆಯ್ತಿನ ಅಂಚತ್ತಿ ಎನ್ನ ಮೋನೆಗೆ ಇಂಚಾತ ಮೋನೆ ಮುಟ್ಟ ತೂಪೆ ಎನ್ನ ಮೋನೆ ಇತ್ತಿಲೆಕ್ಕನೆ ಉಂಡು ಕನ್ನಡಿ ತೋಜುನ ಈರ್ನ ಮೋನೆ ಇಂಚ ಪುರಾಪುಂಡು ಎನ್ನ ಮೀಸೆನೆ ನಿಕ್ಕು ತೋಜಿ ನಿಕ್ಕು ತೋಜಿನಿ ತಾಯಿಗೆ ಇಂಚ ಪುರಾಪುಂಡು ಯೋಚನೆ ಮಲ್ಪುನಾಗ ಇಂಕ ಉತ್ತರ ತಿಕ್ಕಂಡು ದಾದ ಗೊತ್ತುಂಡೆ ಈರೇನ ಮುರನಿ ತೂದು ಪೋಯಿ ಬುಕ್ಕ ಎಕ್ ಮರ್ಲು ನೀ ಕೊರ್ತಿಗೆನಾ ಇಂಕ ಮಾತ್ರ ಮರ್ಲು ಬಾಕಿ ಕುಟುಂಬದಾಗ ಸರಿ ಇಲ್ಲ ಇರುತ್ತಾ ಅಕ್ಲಿಗೆ ದಾಲ ಅವು ಎಟ್ಟೇನೆ ಇಂಕ ಮಾತ್ರ ನಿಜವಾದ್ಲ ಮರ್ಲು ಅವನಿಗೆ ನಿಜಾದ್ಲ ಮರ್ಲ ಅಣ್ಣ ಇನ್ ಮುಡ್ಪಾವಡ ಅಗ್ಲು ಸರಿ ಬೋಡತ್ತ ಅಗ್ಲ ಮರ್ಲೇರ ಅಂಡ ಸರಿ ಮಲ್ಪುನ ಅಗ್ಲೇರು ದಾದಿನ ಸರಿ ಮಲ್ಪುನಿ ಮರ್ಲನ್ ಪನ್ಯತ ದುಡ್ಡು ಡಬ್ಬಿಡ್ದು ಮಿನಿ ದುಡ್ಡು ತೆತ್ತಾನ ದೇವೇರ್ ನಲ್ಪ ಕಂಡ್ಯಾನ ದಾದಿ ರಾ ಮರ್ಲತ್ತು ಈರ್ನನೆ ಮರ್ಲು ಅಂದು ಎನ್ನ ಮರ್ಲ ಆ ಈರ್ನನೆ ಧ್ಯಾನ ಇಂಕ ಅటు ಪೋತುಂಡು ಚೆಪ್ಪರೆ ಗೊತ್ತುಂಡು ನಿದ್ರೆ ಬರ್ಪುಜಿ ಈರೇ ತೋಜಿ ಬರು ಇಂಚಪುರ ಆಪುನಿ ದಾಯಿ ಗೊತ್ತುಂಡೆ ಈರ್ನ ಮಿತ್ತ ಇಂಕ ಮೋಕೆ ಆತು ನಿಕ್ಕ ನಿಕ್ಕ ಮೋಕೆ ಆತನ ಅಯ್ಯ ಅಂದ ನೋಡು ಈರೇ ನನ್ನ ಮದಿಮೆ ಆವಡುಂದು ಆಸೆ ನನ್ನ ಕೈ ಪತ್ತಡಿ ಈರೇ ಏರ್ ಕೈ ಬತ್ತುನು ಈರೇ ಯಾನು ಒಯ್ಕಲ ಕೈ ಬತ್ತು ಜೆಂಡ ಉಂಡು ಯಾನು ಎನ್ನಾತಿಗೆ ಹೋಗುನು ಎನ್ನ ಕೈ ಪತ್ತೋಡು ಬಂದಿನಿ ಯಾತಕ್ಕೆ ಕೈ ಬತ್ತೋಡು ನನ್ನ ಮೋಕೆ ಆತಿನಿ ಯಾರಿಗೆ ಎಂಕ್ ಮೋಕೆ ಆತನ ಮೋಕೆಗ್ಲ ಅರ್ಥ ಉಂಡು ಗೊತ್ತಾಂಡ ರಡ್ಡು ಜನಕ್ಲ ಮೋಕೆ ಅಂಡ ಮಾತ್ರ ದುಂಪು ಹೋಗುನು ಈ ವರ್ತಿ ಮೋಕೆ ಮಲ್ತನ ದಾದಾಪುನು ಎಂಕ್ ದಾದಾಪುನು ಎಂಕ್ ಸಂಬಂಧ ಇಜ್ಜವು ಇರಗಿತ್ತ ಮೋಕೆ ಇಜ್ಜಿಂದ ಬಂಪುನ ಇರೆ ಇರೆ ಮನಿಪದ ಕುಲ್ಲಲಿ ಇರಗೆ ನಿಮಿತ್ತ ಮೋಕೆ ಉಂಡು ಬೇಕು ಗಂಟು ಗೊತ್ತುಂಡು ಮೊಂಡು ಸಾಧನೆ ಪೋಂದಿತ್ತಂತ ಯಾನು ವರ್ತಿದಾಲ ಪೋಂದಿತ್ತ ತಬೇತ ಬೊಂಡಲು ಪೋಂದಿತ್ತಾಂಡ ಮಾತಾಡಿ ಪಾತ್ರೆಯರ ಎರಡೆಲ್ಲ ಪಾತ್ರೆ ಏನನ್ನ ಮಾತು ತೂದು ಪೊರ್ಲುಲ್ಲ ಪೊರ್ಲುಲ್ಲ ಪೊರ್ಲುದ ಪೊಣ್ಣು ಬಂದಾರೆ ಎಲ್ಲ ಪಾತ್ರೆ ತುಂಬಾ ತಾಯಿ ಪಾತ್ರೆಯರೇ ಎನ್ನ ಬಿತ್ತಿರಿಗೆ ಮೋಕೆ ಉಂಡು ಐಕ ಬೋಡಂತ ಪಾತ್ರೆ ಇತ್ತೆ ಮೋಕೆ ಇಜ್ಜಿ ಬರ್ಪಾರ ಮೋಕೆ ಇಜ್ಜಿ ಬಂದ ಉತ್ತರ ರಾಪಜಿ ಎನ್ನ ನೀರು ಬಂದ ಆವಡಿ ನಿನ್ನಾಡ್ದ ಅವ್ವ ಅವು ಬೊಬ್ಬೆ ಆಡ್ನ ಅವ್ವಾಳ ಒಂದು ಕಾಲಿಗೆ ಉಂತಾನು ಮಾರೇದಿ ನಿನ್ನ ಉಂಟು ಜಾತ ಅಲ್ಲ ಕೇನು ಸರಿ ಕೇನು ನಿಕ್ಕರ್ತಾಪ್ನತ್ತಿ ಅಂಡ ಮೋಕೆ ಅಂದ್ ಪಂಡ ರಡ್ಡು ಜನಕ್ಲ ಮೋಕೆ ಅನ್ನ ಮಾತ್ರ ವಿಷಯ ಪುರಾಣಿ ಯಾನು ಉಂತಾದ್ನ ಪಂಡ ಮಾತೇರ್ನಲ್ಲ ಪಾತೇರ್ದ ಉಂತುದನ ಮಾತ್ರ ಈ ಅಂದಿ ಮಾತಾಡಲ್ಲ ಪಾತಿರ್ತಾರ ಅಂದು ಅಪ್ಪ ನಿನ್ನ ಬಿಟ್ಟು ಮೋಕೆ ಉಂತ ಇನ್ನತ್ತ ಆಹಾ ಯಾ ಮತ್ ಮತ್ ಆಪುದಾರ ಉಂದಿ ಅವಳು ಮದ್ವಾಪುಜಿ ಬಂದು ಎಂತ ಮದ್ವಾಪುಜಿ ಇವರಿಗೆ ತೆರಿದಕ್ಕೆ ಬನ್ಮ ಪಾತ್ರಕ್ಕೆ ಎಂತ ಇದೆ ಬ್ರಹ್ಮದೇವರ ಅವೇತು ಜೀವರಾಶಿ ಸೃಷ್ಟಿ ಮಲ್ಪೇರಿಗೆ ಪ್ರಾಣಿಲಿ ಬೇತೆ ನರಮಾನಿ ಬೇತೆ ಪಕ್ಕೆಲಿ ಬೇತೆ ಐತೆಲ್ಲ ಆಣು ಪೊಣ್ಣು ಬಂದು ಬೇತೆ ಬೇತೆ ಸೃಷ್ಟಿ ಮಲ್ಪೇರು ಸೃಷ್ಟಿ ಮಲ್ಪರೆ ಬೇತೆ ಬೇತೆ ಅಂದಿಂದ ಅಡಲ ಇಂಚಿನ ಆಣಗೆ ಇಂಚಿನ ಪೊಣ್ಣು ಇಂಚಿನ ಪೊಣ್ಣಗೆ ಇಂಚಿನ ಆಣದ ನಿಗಟ್ಟು ಬರ್ತದೆ ಮದ್ವೆ ಮಲ್ತನ ಅಲ್ತೆ ಬಿಡ್ಪೇರಿ ಇಡೀ ಬರ್ತದೆ ಜನ್ಮನ ಪಡೆಪುನಿ ಮಾತ್ರ ಇತ್ತು ಯಾನು ಪುಣ್ಯ ಜನ್ಮದ ಬೈದೆ ಈ ಆನ ಜನ್ಮದ ಬೈತಾರೆ ನಮ್ಮ ಇರಬೇಕಾದ್ರೆ ಬ್ರಹ್ಮದೇವರು ಅಂತ್ಯ ದಾದಿ ಬ್ರಹ್ಮೆ ನಿನ್ನ ಅಮ್ಮೇನಾ ದೇವೇರಿ ನಿನ್ನಾರ್ತಿ ಹೆಂಗ್ ಕಲ್ಬೋಡ ಇನ್ ಮಾತ ಹೆಂಗ್ ಗೊತ್ತುಜ ಬ್ರಹ್ಮದೇವೇರಿ ಇருந்து ಅಂದಿ ಎಂಜಿನ ಯಾನಾಪುಜಿ ಮದ್ಮೆ ನೀರ್ ಮದ್ಮಾವಡಿ ಮದ್ಮಾಯ್ದೇರು ಬಂದಾಂಡ ಈರ್ನ ಪುದರ್ ಬರೆದಿದ್ದು ಯಾನು ಕೂತು ಸೈಪೆ ಪುದಾರಿ ಬರೆ ಉಡ್ಜಿ ಪುದಾರಿ ಯಾಂ ಬರೆ ಈ ಸೈಲ ರಡ್ಡು ಮೇಲೆಲ್ಲ ನಿಕ್ಕು ಯಾನು ಸೈಯುಡುಂದು ಕಾಪಿ ನೀರು ಏನ್ ಬುಕ್ಕ ಇಯೇ ಆತ ಸೈಪೆ ಅನ್ವನ್ ಯಾನ್ ಬಂಡೆ ಮದ್ಮಾಪುಜಿ ಬಂದ್ಪರಿ ಈರು ಮದ್ಮಾವಡು ಈರನ್ನು ಪುಡ್ತೇನ್ ತಿಪ್ಪರ ಆಪುಜಿ ಈರು ಮದ್ಮಾಯ್ತಿನ ಯಾಲ ಮದ್ಮಾವಡು ಅಪ್ಪನ ಇಜ್ಜಿ ಬೇತೆವಾ ಆಡಲ್ಲ ಯಾರು ಕಡಿದರ್ತು ತುಪ್ಪುಜಿ ಈರನೇ ಪೊರ್ಲು ಈರೇನು ದೇವರ ನಿರ್ಧಾರ ಮಲ್ತಾತನು ಈರೇನ ಮದ್ಮಾವಡಿ ಆವಡಿನಾ ಆವಡಿ ಆಪೆ ಆಪೆ ಆಪರೆ ಎಂಕಿನ ಗಂಟೆ ಗೊತ್ತಿತ್ತುಂಡಿ ಈರೇನ ಆಪಾರಿಂದು ಎನ್ನ ಮಿತ್ತಿರಿಗೆ ಮೋಕೆ ಉಂಡು ಜನರ ಪೊರ್ಲದ ಪುಣ್ಯರಿಗೆ ತಿಕ್ಕರ ಸಾತಿಜ್ಜಿ ಐಕು ಕೂಡ ದೇನ ಮದ್ದಾಪರಿ ಉತ್ತನವರ ನಿಂಗೆ ಗೊತ್ತಿತ್ತು ಐಕಟಾವೆ ಆಶ್ಚರ್ಯ ಯಾರು ಬರ್ತೀನಿ ಈ ರಾಪತಿ ದೇಪಲ ಬಂಪಿದಾರ ನಿಂಗೆ ನಿಗಂಟು ಗೊತ್ತಿತ್ತು ಇತ್ತೆ ಉತ್ತಂಡರತೆ ಸಂತೋಷ ಅಂಡೆ ಆದರೊಂದು ಬೋ ಪುಣ್ಯ ಇನ್ನು ಸರಕೆ ಎಂದು ಅವ್ವಾಂಡಲ ಉಂತಾಂಡ ಮಾರೇದಿ ಈ ಉಂತಾಯ್ತ ಅಂತಿ ಎಂಗಿನ ಅತ್ತೆ ಈ ರೀತಿ ಮದ್ಮಾಪೇರು ಬಂಡಾರ ಮದ್ಮಾವರ ತುಂಬಿ ಇರದೊಂದು ಬೇಲೆ ಅವಡು ದಾದವು ಎಂಕುರಿ ಪಲೆ ಉಲ್ಲೆ ಅಯ್ಯ ನಿನ್ನಲ್ಲೇ ಕಣ್ಣಿನ ಅತ್ತಪ್ಪ ఆయన ಕೈತಡಿ ಇರಬಾರದು ಬರಡುದು ಒಂದೇ ಪಾತ್ರಕ್ಕೆ ಏನೋಡು ಬರ್ತದೆ ದಾದ ಗೊತ್ತುಂಡೆ ಈರ್ನ ಸಂಗಡಿ ನಾನು ಮೋಕೆ ಮಲ್ತಂದುಲ್ಲೆ ಎಂಕಾಲಿನ ಮದ್ಮೆ ಮಲ್ತೆ ಕೊರ್ಪರ ಅಂತ ಕೇಂಡೆ ಯಾವು ಈ ಪೂರ ನಿನ್ನನೆ ಆತನ ಬೊಕ ಬಲಾಡೆಂಚಿನ ಕರ್ಮೋನ್ ಕೇಂದ್ರ ಅಂದೆ ಇದು ಬೇಜಾರಾಮಂದೆ ಬೇಜಾರಾಪನ ನಿಖಿಲ ಕುಟುಂಬದ ಎಂಕ್ ಸಂಬಂಧ ಉಂಡ ಅಂಚತ್ತೆ ಈರ ಮತ್ತೆ ಕೇನೋಡೆ ಮದ್ಮೆ ಮಲ್ತಾಯಿ ಕೊರ್ಪೆ ಬಂಪಿನ ವಿಶ್ವಾಸ ಎಂಕುಂಡು ಒಂಜಿ ವೇಳೆ ಒಪ್ಪಿಗೆ ಕುರ್ಚಿಂಡತ್ತೆ ಇರು ಮಂಡೆ ಬೆಚ್ಚ ಮಲ್ಪೊಚ್ಚಿ ಆಯೆ ಸಯ್ಯಡವ್ ನಮ್ಮ ಕೋದ್ ಮದ್ಮೆ ಅಕ್ಕ ಓ ದೇವರೇ ಇಂಚಿನ ತಂಗಡಿ ಊರುಡು ನಾಲ್ ಇತ್ತಂಡೆ ಅವು ಅರೆಗಾಲಟ್ಲ ಬರ್ಸವರು ಎಂಜಿನ ಪಲಾಗ ಬ್ರಾಂಚ ಬಂದ್ಬಿಡ ಮತ್ತೆ ಒಪ್ಪಿಗೆ ಕೊಡ್ತೀನಿ ಮದ್ಮೆ ಆವ್ ತೂಕ ಇಲ್ಲಡೆ ಬರ್ಪರಿ ಆವ್ ಇಲ್ಲಡೆ ಎಲ್ಲ ಬರ್ಸೋದು ಬಂತು ಎಲ್ಲ ಬರ್ಪೆ ಬರ್ಪೆ ಇರಿಗಿಲ್ಲ ಸಾದಿ ಗೊತ್ತು ಜೊತೆ ಇಲ್ಲ ಸಾದಿ ಅರ್ಧೋಡುಂತದ ಮುರಣಿ ಕಿರಿ ನಾದಿಗೆ ಪೂಯಿನತ್ತೆ ಪಲ್ಲಕ್ಕಿರಿಗಿನ ಪುದರ್ ನೆನಪುಂಡೆ ಪುದಾರ್ ಪನೊಡ್ಚಿ ಮೌನೇಶ್ವರಿ ಅತ್ತ ದಯಪಂಡ ಈ ಕುಡ ಪುದಾರ್ ಪಂಡಂಡ ಎಣಿತ ಕಾರ್ಯಕ್ರಮ ಎಲ್ಲೆ ದಿವಡವು ಮಿತ್ತು ಪೋಡು ಮಿತ್ತು ಪೋದು ಒಂತೀರಿ ಎದುರು ಪೋದನ ಕಲ್ಲೊಂದು ಗೋಲ್ದ ಮರ ತೋಜುಂಡು ಗೋಲ್ದ ಮರ ಕಡ್ತಿ ಎದುರು ಪೋದನಗ ಒಂಜಿ ಅಂಗಡಿ ತೋಜುಂಡು ಅಂಗಡಿ ಕಡ್ತಿ ಎದುರು ತೋಜಾನಗ ಒಂಜಿ ಓಣಿ ತೋಜುಂಡು ಓಣಿಡು ಸರ್ತ ಪೋಂಡ ಉಂಡುತ್ತೆ ಒಂಜಿ ಮಹಾಲಿಕೇಶ್ವರ ದೇವಸ್ಥಾನ ತೋಜುಂಡು ದೇವಸ್ಥಾನದ ಮೊಟ್ಟುಡೀರಿ ಮಿತ್ತು ಪೋದು ದೇವರಿಗೆ ಅಡ್ಡ ಬರ್ತು ಪಿರಾದ ಮೊಟ್ಟುಡು ತಿರ್ತು ಜಪ್ಪೋಡು ಅವರೊಂಜಿ ತಡಮೆ ತೋಜುಂಡು ತಡಮೆ ದಾಂಟದ ಮತ್ತೆ ನೀರು ಇಲ್ಲುಂಟು ಓಡಿ ಪೋಯಿರಿ ಯಾರೇ ದೇವರೇ ಮದಿಮೆ ಆಪೇರ್ ಪನ್ಪಿನ ಕುಸಿಟಿಯಾನು ಪಾತಿರ್ನಿಯೇ ಆರಿಗೆ ದಾದನ ಬೇಲೆ ಉಂಡು ಎಂಕ್ ನೆನಪು ಇಜ್ಜಿ ಮಲ್ಲ ಇಜ್ಜಿ ಎಂಚಲಿನಿ ಮೌನವ್ರತ ಇಜ್ಜತ್ತಿ ಎಂಕ್ ಇಲ್ಲಂತೆ ಪಾತಿರುಡೀನಿ ಇರಿಗೆ ಪುಸ್ತಕ ಉಂಡೆ ಇಜ್ಜಿ ಇರಿಗೆ ಇರಿಗೆ ಪುಸ್ತಕ ಉಂಡೆ ಈರು ಏತು ಬರ್ತಾ ಇಲ್ಲ ಪುಗೇಲಿಗೆ ಪಾಡುವರು ಐದು ತೀರ್ಥದಲ್ಲಿ ಮೂಲ ಕುಲ್ಲುಲೆ ನಮ್ಮ ಪಾತಿರಿಗೆ ಕುಲ್ಲುದು ರಂಭೆರೂಪದ ಪಣ್ಣು ಆದಿನ ಉಸರಾನಗಲವುದೈ पंडित लते अल्ले निल निज कीनी ಗೊಂಬೆ पंडित लते अल्ले निल निज कीनी गंभीर रूपद ಪೊಣ್ಣು ಆದಿನ ಗೊಂಬೆ ಪಂಡದಲೆತ್ತೆ ಅಲ್ಲಡಲ ನಿಜಕ್ಕೆ ಉದಯೇ ಹನ್ನೆರಡು ಬರೀ ನೇನು ಮನ್ನೆಟ್ಟು ಹಾಕಲ್ಲ ಬಾಂದಿಗೆ ಇಂದು ಹಿರಿಯರನ ಗಾದೆ ನಮ್ಮ ಜೀವನವುಳ್ಳ ನಡತನ ಇತ್ತೆತ್ತ ಒಲ ಒಂಜಿ ಬೊಳ್ಳು ತುವರ್ತಿಕಲೆ ಮಾನಸಿಕ ವೇದನೆಂದು ಗೊತ್ತಾಂಡೆ ಅಲ್ಲಿ ನಿಲ್ಲಡಿಗ್ಲೆ ತೊಂದು ಬತ್ತ ಮರ್ದು ಮಲ್ಪೆರ ಸುರ್ಮಲ್ತ ಏತು ಸಮಯ ಕರಿದು ಕೊಂಡಿಯ ಮರ್ದೆ ಒಂಜಿ ಚೂರಲ್ಲ ವ್ಯತ್ಯಾಸ ಒಂದು ತೋಜುಣ ತಾಯಿ ಕಿಂಚಾಂಡು ಐಕೆ ವಿಧಿ ಬರ ಒಂದು ಬನ್ಪಣ ಬ್ರಹ್ಮದೇವರ ತರಟ ಬರೀನೇನು ಏರೆಲ್ಲ ತಿದ್ಯರ ಸಾಧ್ಯಜಿಗೆ ಆಯ್ ಬರೇನೆಲ್ಲ ಅಯನೆಲ್ಲ ಆಶಮಾಲ್ ಕೊಡಂದು ಐತರ್ಥ ಅಂಚಾದೆ ಇದ್ದ ಅಲ್ಲಿ ಏರೋ ವಾವೂರ್ದ ಅರಸುನ ಮಗಲ ವಾವೂರ್ದ ಅರಸುನ ತಂಗಡಿಯ ಅಲ್ಲ ಪುದರ್ ಎಂಚನ ಒಂಜಿಲ ಗೊತ್ತಿಜ್ಜಂದೆ ಪೊಣ್ಣತ್ತ ಲೋಕಯ್ಯ ಅಂಡ ಆ ಪೊಣ್ಣನ ಯಾನು ಮಾತ್ರ ತೂತೆ ಎಲ್ಲರ್ಥ ತುಂಬ ಈರ್ ತೂಪನೆಗೆ ತುಂಬ ಯಾನ್ ತೂತೆ ಅಂದ ಒಂಜಿ ಕಾರ್ಯಕ್ರಮಕ್ಕೆ ಬೋದಿತ್ತೇನೆ ಅಲ್ಲಿ ಬಾರಿ ಪೊರ್ಲು ನಾಟ್ಯ ಮಲ್ದಾಲೆ ಅರಸುಲು ಮಾನದಿಗೆ ಮಲ್ದೇರಿ ಅಂಚಿತ್ತಿನಲ್ಲಿ ಪಾತು ಪೊರ್ಲುದ ಪೊಣ್ಣು ಆತ ನಾಟ್ಯದ ಪೊಣ್ಣು ಈರೆಗ ದಿಕ್ಕಿನಾಗ ದಾಯ ಮರ್ಲೇದಿ ಆತಾಲಂದು ಎಂಕ ಗೊತ್ತುಚ್ಚಿ ಓ ಭಗವಂತ ತುಂಬಾ ಅಂಚಲ ಸರಿತ್ರ ಪೊಣ್ಣು ಇತ್ತೆ ಇಂಚಾಯ್ನ ಅಮ್ಮಂಡ ಸರಿ ತೂತ ಅಲ್ಲ ಪುದರಿಂಚ ಪುದರ್ ಗೊತ್ತುಚ್ಚಿ ಅಲ್ಲ ಒಂಜಿ ಪುದರ ನನಗೆ ಗೊತ್ತಿತ್ತು ನಡ ಪುದರ್ ಬಂದಿದ್ದ ಎತ್ತನ ಪಾರ್ವತ ತೋಳ ನಾನು ನಾಟ್ಯ ತುಯರ ಮಾತ್ರ ಬೋತೀನಿ ಅಲ್ಲ ಪುದರ್ ಗೊತ್ತುಜ್ಜಿ ನಿನ್ನ ತಪ್ಪತ್ತವ ಕಾರ್ಯಕ್ರಮ ಆಯ್ಬೇಕು ಯಾಂಬ ಇದೆ ಅಂಚನ ಇತ್ತನ ಮೊಟ್ಟು ಗುಳ್ಳಲೆ ಅಂದೆ ನಿನ್ನ ಮಿತ್ತೆ ಒಂಜಿ ನೆರ್ಯ ನಿಕ್ಕಂಜಿ ನೆರ್ಯಲೆ ಈ ಆಲೆಗೆ ಹಾಕುವಾಗೆ ಅಂದ ಏರ್ ಬನ್ನಿ ಆಲೆ ಬನ್ನಿ ಆಲ್ ಸರಿ ಇಲ್ಲಲ್ಲ ಸರಿ ಇಜ್ಜಾಲೆ ಅಪ್ಪಗ ಆಲ್ ಪನ್ಯನ್ ಪೂರ ಸರಿ ಇಂದ ನಂಬರ್ ಆಪುಂಡ ಪೂರ ನಂಬ್ಯಾರ ಅಪ್ಪಜಿ ಅಂಚಂದ ಯಾಕನ ದಾಯೆ ಆಕನ ಬಂಡ ಆಲಿಗೆ ಒಣಸು ಬೋಡು ಬಂಡಾಲ ಬಡಾಪುನು ಬಂಡಾಲ ನುಪ್ಪುನು ಬಟ್ಟಲ್ಗೆ ಬಾರ್ದು ಕೊಣತದ ಎದುರು ಕೊರಂಡ ಬಟ್ಟಲ್ನ ನುಪ್ಪುನ ಒಟ್ಟುಗು ಜಾಲ್ಗೆ ದಕ್ಕಿಯ ಅಂತ ಅಪ್ಪಗ ನೆರ್ತಿನ ನೆರ್ನೇಕೆ ಎನ್ನ ಕೆಕ್ಕಿಲ್ಡು ಬರ್ತಾರ ಇದ ಈತ ಕೆಕ್ಕಿಡು ಬರ್ತಾರ ನಿನ್ನ ಅಲ್ಲ ಕೆಕ್ಕಿಡು ಇವತ್ತನಾಗೆ ಆಲ್ ಪನ್ವಾಲ್ ಹೆಂಗ್ ಗೊತ್ತು ಸರಿ ಸರಿ ಈ ಎಂಚವಳ ಎಂಕ ಗೊತ್ತುಂಡು ಅವು ಸರಿ ಆತ ಆ ಪೊಣ್ಣ ಕೊಂಚ ಪುದಾರ ಅವಳು ಆ ಪೊಣ್ಣಗ ಆಸೆ ಎಂಚಿಲ್ಲ ಅಂದು ತೋಡು ಅತ ಅಂದು ನಮ್ಮ ಉದ್ದೇಶ ನಮ್ಮ ಒಡೆಗಾಲಲ್ಲೇ ತೊಂಬುದಲ್ಲ ಮನಸ್ಸುಗೊಂತ ಹಗುರ ಪುಂಡ ಸಾಧ್ಯತೆ ಉಂಟು ಅಂದತ ಅಲ್ಲೇನು ಲೆತ್ತದೆ ಪಾತೆ ಪಕ್ಕ ಬತ್ತದಲ್ಲ ಪೊಣ್ಣೆ ಓ ಪೊಣ್ಣು ಪೊಣ್ಣು ಗೊಬ್ಬರ ಬರ್ಪರ ಎಲ್ಲ ಬರ್ಪೇರಿಗೆ ಚರ್ಮದ ಚೆಂಡೆ ಬಂಗಾರು ಬಂಗಾರು ಬಂಗಾರ ಇತ್ತೆ ಒಪ್ಪಗೋತು ಇರ್ನ ಪುದರಿಂಚ ಬಂಗಾರು ಇರ್ನ ಪುದರಿಂಚ ಬಂಗಾರು ಸಜ್ಜಿಗೆ ಬಾಜಿ ಸಜ್ಜಿಗೆ ಬಾಜಿಲಿಗೆ ಅಟ್ಲೆ ಬಾಜಿಲಿಗೆ ಅಟ್ಲೆ ಬಾಜಿಲಿಗೆ ಪೂರ ಎತ್ತಿರ್ಲಯ ಮಾರೆ ನಮ್ಮ ಒಂಜಿ ಬಾತಿನ ಬುಕ್ಕೊಂಜಿ ಬಾತಿರಡು ಅಂದ್ ಇಡಲ ನಿಕ್ಕೊಂಜಿ ಪುದರ್ ಅವಳು ಎಂಕುಲು ಲಿಪ್ಪೆರ ಒಂಜಿ ಪುದರ್ ದೀವಳು ಅತ್ಯ ಲೋಕಯ್ಯ ಈತ ಪೊರ್ಲದ ಪೊನ್ನಗೆ ಇಂಚ ಪುದರ್ ದೀಪನ ಅವೇ ಅಲ್ಲ ಶಾಶ್ವತವಾಯಿನ ಬದುಕವಳು ಇಂಚ ಒಂದ ಇಂಚ ಬೊಂಬೆ ಬೊಂಬೆ ಬೊಡ್ಚಿ ಬೊಕ್ಕ ಹೂಂಬೆ ಅಂದವು ಬೊಂಬೆ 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 ಅವ ಎಂಜಿನ ಬೊಂಬೆ ಬೊಂಬೆ ಅಂಚ ಲೆಪ್ಪುನಗಲ್ ಬರ್ಪಿಲಕ್ಕ ಅತ ನಿಕ್ ನನದುಂಬು ಎಂಕಲ್ನ ಪುದರ್ ಬೊಂಬೆ ಬಾಂಬೆ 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 ಬೊಂಬೆ ಬಾಂಬೆ ಬೊಡ್ಚು ಬೊಂಬೆ ಗೊತ್ತಣ್ಣ ಯಾನೆಲ್ಲ ಅಂಬಿಯಲ್ಲ ಲೆಕ್ಕನ ಮಾತ್ರ ಪೋಡು ಬೇತೆ ಉಳ್ಳ ಪೈರಬಲಿ ಇಡ ನಿನ್ನ ಮನಸ್ಸಿಡು ದಾದಾನ್ಲ ಆಸೆ ಉಂಡ ಆಸೆ ಉಂಡ ಉಂಡ ಎನ್ನ ಮನಸ್ಸಿಡ ಆಸೆ ಉಂಡು ಆಸೆ ಉಂಡ ತಿರ್ಗಡು ஒரு எங்கில்லடியே சீமெடு திருகொடு நமகினியே சீமெடு திருகொடு நமகினியே ಸೀಮೆಡು ತಿರುಗೊಡು ನಮಗಿನಿಯೇ ಪೊಲ್ಲುದ ಬಣ್ಣದ ಪೊಲ್ಲುದ ಬಣ್ಣದ ಕಾಜಿನ ಪಾಡುಡು ಪೊಲ್ಲುದ ಬಣ್ಣದ ಕಾಜಿನ ಪಾಡುಡು ಪರಿಮಳದ ಪರಿಮಳದ ಪುರ್ಪನೋ ಮುಡಿಪಡು ಪೊಲ್ಲುದ ಬಣ್ಣದ ಕಾಜಿನ ವಾಡುಡು ಪರಿಮಳದ ಪಸ ಪುರ್ಪನು ಮುಡಿಪುಡು ಉರು ಎಂಗಿಲ್ಲಡೆ ಸೀಮೆಡು ತಿರುಗೊಡು ನಮಗಿನಿಯೇ ಸೀಮೆಡು ತಿರುಗೊಡು ನಮಗಿನಿಯೇ ಆ ಮುಗಿದ್ರೆ ಕೂಡ ಸುರು ಹಿಡಿದಿರ್ತೀರ ನೀನು ಅವು ಆತೆ ಉದ್ದ ರಸೀದಿ ಅವು ಆತೆ ಆಗ್ಲೇ ಆತೆಗೆ ಯಾಕೆ ಕಾಂತ್ಯಾಡ ಆ ಒಂದು ಬಣ್ಣ ಆ ಒಂದು ಬಣ್ಣ ಆ ಒಂದು ಬಣ್ಣ ಕಿಕ್ಕಣ್ಣ ಕಿಕ್ಕಣ್ಣ ಐಕೆ ಎಣಂದ ಅಂತ ತೂಪಣೆ ನಿನ್ನ ಆತ ಕೆಕ್ಕಲಿ ಸರಿ ಮಂತರು ಇಡಲ್ಲ ಆ ನಮ್ಮನೆ ಕೆಕ್ಕಲಿ ಬತ್ತನ ಬದುಕು ಬಂಡಾರೆ ಈ ಹಾಕಿದನಾಗೆ ಅಂದ ಇತ್ತ ತುಯ್ಯಾರ ಇರು ಅವು ಬೋಡ ಆ ಒಂದು ಪಣ ಬಂಗಾರು ಬೊಂಬೆ ಇರಗೆ ಎಂಚಿನ ಆಸೆ ಉಂಡಪ್ಪ ಎಂಕ ಊರು ತಿರ್ಕೊಡು ತಿರ್ಕೊಡ ಊರು ತಿರ್ಕೊಡಿಗೆ ಊರು ತಿರ್ಕೊಡು ಐತೆ ತುಳ ನೀ ಕಾಕೆರ ಮೂಲತ್ತು ಮೂಲತ್ತು ಓಡು ಎಂಕ ಊರು ತಿರ್ಕೊಡು ಊರು ತಿರ್ಕೊಡ ಸಂತ ತಿರ್ಕೊಡು ಸಂತ ತಿರ್ಕೊಡೆ ತಂಬೋಪ ನೀನಾನ ಅವ ಲೇತವಪ್ಪೆ ಬೇತೆ ಬಡು ಎಂಕ ಕಾಜೋಡು ಕಾಜೂರಾ ಕಾಜೂರತ್ತು ಬಂಗಾಡಿ ಕಾಜಿ ಬೋಡು ಕಾಜಿ ಬೋಡ ಸಂತೆಡ್ ಕಾಜಿ ಜತ್ ಕೊರ್ಕ ನಿಕ್ಕ ದಾದ ಬೋಡು ಈ ಎಂಚಿನ ನಾಗದರ್ಶನ ಮರ್ಲಿಂದ ಪೂರ ಅಂಚಿನ ಮಲ್ಪುಡಿ ಪೂರ ಇರ್ಲೆ ಕಂಡ ಸರಿ ಎಂಕ ಕಾಂಚಾಡ ಅಲೆ ಕಾಂಟ್ರಿಯೋಡಿಗೆ ಕೂಡು ಅಂತಿಕೊಂಡು ಎಂಚಿನ ಕಂಟಿ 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 ಸರೋಡ ಸರೋಡ ಬೋಡ ಬೇತದಾದ ಬೋಡು ಎಂಕ ಕೆಬಿತಾಡ ಕೆಬಿತ ಬೋಡ ಎತ್ತೆ ಬೊಳ್ಳಿದ ಗೊರ್ಕಾಣಿಕ್ ದೇತೋಣ ದೇತೋಣ ಸರಿ ಬತ್ತು ಬಿಡು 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 ಕೋಡತ್ತು ಮರಣ ಅಂಚನೆ ಮಾಡ್ತದೆ ಓಳು ಕತ್ತೋಡಂದು ಗೊತ್ತಿದ್ದಾರೆ ಸರಿ ಒಂದು ಉಂಟು ಮೈಯಾಡ ಮೀಯಾಡ ಅಲ್ಲ ಅಲ್ಲ ಮೀಯೋಡುಂದತ್ತು ಮೈ ಮೈ ಕಪ್ಪುದಾನ ಕಪ್ಪು ಕೊರ್ಕಾವ ಬೇತೆ ಕೊರ್ಕಾವ ಒಂದ ತೈರಾಡ್ ಇತ್ತ ಬೊಲ್ದುದ ಉಪ್ಪುನು ಬೇತೆ ಕಪ್ಪುದ ಬರ್ಪು ಬೇತೆ ದಾದ ಬೋಡು ನಿಕ್ಕ ದಾದೋಡು ಎಂಕ ಲಂಗಡ ಲವಂಗ ಬೋಡ ಅಡ್ಡ ಜಾರಿಕಾಯಿಲ ಪತೋನು ಅತ್ತೆ ಲವಂಗ ಬೋಡ ಲವಂಗ ಅತ್ತೆ ಲಂಗ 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 ಬೋಡ ನಿಕ್ ಪೂ ಪೂತ ಲಂಗ ತೆಕ್ಕೊರ್ಕಾವ ಪೂ ಪೂತ ಅವೆಂಚ ಒಟ್ಟಿಗೆ ಕಮ್ಮೆನದ ಕಮ್ಮೆನದ ಬೋಡ ಒಂಚೂರು ತೂರ್ ತೈರೋಡು ಇತ್ತ ಆತ ಕಮ್ಮೆನ ಆತ ಮನೆ ಈ ನಿಕ್ ಬಾರಿ ಗೊತ್ತು ನಿಕ್ ಬಾರಿ ಗೊತ್ತು ಏನಾದ್ರು ಹೆಚ್ಚಿಗೆ ಆಲೇ ಗೊತ್ತು ಗೊತ್ತು ಆ ಕಮ್ಮೆನ ಬಟ್ಟಾಡು ಬಟ್ಟಾಡು ಹೆಂಗ ಬಟ್ಟಾಡು ಅಲ್ಪ ಸುದ್ದಿ ಉಂಟು ನಾ ಮಂಡ್ಯಗ್ ಬೊಟ್ಟು ಎಂಚಿನವು ಫೋಟೋ ಅವೇನು ಪೂರೆಂಕಲ ಖಂಡಿತ ತೆತ್ತು ಕೊರ್ಪ ಕರಡಿನಲ್ಲಿ ಒಂದು ಸಂತೆಗೆ ಬರುವೇನೆ ಮುತ್ತಪ್ಪೆಲ ಆನಿ ಮುತ್ತಪ್ಪೆ ಕರಡಿನಲ್ಲಿ ಒಂದು ಸಂತೆಗೆ ಬರುವೇನೆ ಮುತ್ತಪ್ಪೆಲ ಆನಿ ಹರ ತರದ ಗೊಬ್ಬರ ತೋಜಾವನ ಹರ ತರದ ಗೊಬ್ಬರ ತೋಜಾವನ ತಿರುಸಾತಿಗೆ ದಾಜಲ ಕೇಳಿ ನಮಸ್ಕಾರ ನಮಸ್ಕಾರ ನಾನೇ ಏಪಲ ಬತ್ತಿ ಸಾತಿಗೆ ಯಾನೆ ನಮಸ್ಕಾರ ಚುರುಕು ಕೊರಡು ನಿಗಲೇ ಕೊರಿಯರ ಬಲ್ಲಿ ಮಣದು ಬರಲಿತ್ರ ನಮಸ್ಕಾರ ವೀರ ಮಾರ್ಯಾರೆ ಇಜ್ಜಿ ಈ ಕೋಳಿಯಡೆ ನರಮನೆಗೆ ನಮಸ್ಕಾರ ಕೊರೋಡ ಆಗುಂಜಿ ಊರುಡು ಬಿಲ ತಿಕ್ಕೋಡ ಮತ್ತೆ ಬಿರೆಯಲ್ಲಿ ಉಂಗಿಲ ಬೋಡು ಇಜಿಡ ಈತು ತೋರದ ಬಂಗಾರದ ಸರ ಬೋಡು ಅತ್ರ ಒಂಜಿ ಕೈಟ್ ಗಾಡಿ ಬೋಡು ಓವುಲ ಒಂಜಿ ತೋರದ ಜೀವ ಅಂಡಲ ಬೋಡು ಸರಿ ನಮ್ಮಡ ಓವುಲ ಐತಿ ಸೈತ್ಯ ಬೋತ್ರಿ ಪೂರ ಬೊಕ್ಕ ಕಾಸು ಎಂಚಲ ಎಂಚಲ ಕಾಸು ಮಲ್ಪರೆ ಬಲ್ಲಿ ಬೆಂದದ ದಿನೋಡು ಒಂದು ಬೆನಿಯರ್ ಯಾನ್ ಖಂಡಾಬಟ್ಟಕ್ಕೆ ಬೇಲೆ ಪೂರ ಮಲ್ತೆ ಪೂರ ಮಂತರ ಬೇಲೆ ಒಂಜಿಲ ಸುಖ ಇಜ್ಜಿ ನಾನೇ ಅವಳು ದಣಿ ಸಮಾಯ್ತಿನ ದುಡ್ಡು ಕೊರ್ಪುಣೆ ಸಮಾಯ್ತಿ ದುಡ್ಡು ಕೊರ್ಪುಣೆ ಸಮಾತಿನ ದಣಿ ಸಮಾಯ್ತಿ ಹೋಯ್ನವಳು ಮತ್ತೆ ಗಲಾಟೆ ಅಂದೆ ಲೆಕ್ಕ ಐಕ್ಯಾನ ಪೂರ ಬೇಲೆ ಅಂದೆ ದಕ್ಷಿಣ ಬೊಡ್ಸೆಂಗ್ ಸರಿ ನಮ್ಮ ಈ ಸ್ವಂತ ಬೇಲೆ ಮಲ್ತಿನ ಎಂಚ ಸ್ವಂತ ಬೇಲೆ ಭಾರಿ ಸ್ವಂತ ಬೇಲೆ ಮಲ್ಪಡಲ್ಲ ದುಡ್ಡು ಬೊಡ್ಚೆ ಸ್ವಾಮಿ ಏರ್ ಕೊರ್ಪೆ ಇನಿ ಗೋಡೆಡಿ ಅಂಚ ಮಂಡೆ ಉಚ್ಚರು ತಿರ್ಗೋದು ಪೋಪೆ ಮರೇನೆ ಬಾರಿ ಮಲ್ಲ ಒಂಜಿ ಕತೆ ನಡತಿರತ್ತ ಅವಳು ಕೋಟು ಕಂಡಪಟ್ಟೆ ಸಭೆ ಸೇರ್ತೀನಿ ಸಭೆ ಸೇರ್ದನ ಆಟ ಆಟ ಅಂಡ ಚೆಂಡೆ ಬಟ್ಟುನ ಕೇನು ಕೋಲ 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 ಅಂಡ ಗಗ್ಗರ ದೀಪನ ಗೊತ್ತಾಪ್ಚ ಕಂಬುಲನ ಕಂಬುಲ ಅಂಡ ಅಲ್ಪ ಎರು ಒಳ್ಚಿ ಓಲತ್ತು ಅಪಘಾತ ಅಪಘಾತ ಇಂಚಿನ ಅಪಘಾತ ಬರ್ಪುಂಡು ವಾಮ ಇಂಚ ನಿಲ್ಕು ತೂಪೆ ದೊಂಬರಾಟ ನಡ್ತೊಂದಿತ್ತಿ ದೊಂಬರಾಟ ಅಂದಿಯೇ ನೇ ಬಲ್ಲಡಿ ಈ ತರ ಆ ತರ ಮುಟ್ಟ ಪೋಪಿ ತಾರಾಯಿ ತರಪಂದಿನ ನೀರು ಬರ್ಪುನಿಗೆ ಬೊಕ ಉಚ್ಚು ಮುಂಗುಲಿ ಕಂಟೋನು ಎತ್ತೋನಿ ದುಡ್ಡುದ ರಾಶಿ ಅಂಚಿನೆ ದುಡ್ಡುದ ರಾಶಿ ಈತ ರಾಶಿ ಉರ್ದುನು ಸರಿ ನಂಕ ಈ ಬೇಲೆ ಮಲ್ತಿನ ತಾನೆ ಏ ಸುಲಭೋಡು ದುಡ್ಡು ಮಲ್ಪರೆ ಅವೇ ಬೇಲೆ ಎಡ್ಡೆ ಬಂಡೆ ಆಡ ಕೇಂಡೆ ಓ ಪುಣ್ಯಾತ್ಮ ಯಾಲ ಡೊಂಬರಾಟ ಸುರು ಮಲ್ಪಡ ಕೇಂಡೆ ಬಂಡಿ ಆ ಬಂಡಿ ತಡ ಮಲ್ತಿಜಿ ತೀರಾ ಒಂಜಿ ಕಾಡಿಗೆ ಬೋದು ಒಂಜಿ ಉಚ್ಚುನು ಬತ್ತಂದು ಬತ್ತೆ ಸರಿ ಒಂಜಿ ಕಾಡಿಗೆ ಪೋಯ ಒಂಜಿ ಮುಂಗುಲಿ ಬತ್ತಂದು ಬತ್ತೆ ಬೋಡತ್ತ ಸುರುವಾಣಿ ಎಲ್ಲ ಡೊಂಬರಾಟ ಎಂಕಲ ದುಡ್ಡು ಬುರಿಯರ ಸುರುವಾಣಿ ಬೊಕ್ಕ ದುಡ್ಡು ಆಯ್ನಕ್ಲೆ ಕೂಡ ಕೂಡ ಆವಡುಂದೆ ಅತ್ತೆ ಆಸೆ ಮಾತಾಡ ಬಂಡೆ ಕಡೆ ತಗೊಬ್ಬು ಎಣ್ಣ ಉಚ್ಚುದ ಮುಂಗುಲಿದಲ್ಲ ಕಾಳಗ ಪಂಡೆ ಏರ್ಲ ಕೈ ಕಟ್ಟರೆ ಬಲ್ಲಿ ಬಂಡೆ ದತ್ತೆ ಪುಂಗಿರ್ ಪರ ಸುರು ಮಲ್ತೆ ಲೇ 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 ಯಾನ್ ಏತು ಉರ್ತುಂಡಲ್ಲ ಎಣ್ಣ ಉಚ್ಚು ಜಿಡದಿರ್ಪುಣ ತೂಜಿ ಮಾರಿ ಅಂದ ಅಂದಂದೆ ಅವು ಪ್ರಾಯತನ ಪ್ರಾಯತನ ಪ್ರಾಯದತ್ತಿಯೇ ಅವು ಉಚ್ಚು ಜಿಡದಿರ್ಪುಣ ಇಜ್ಜಿ ಮಾತೆರ್ಲ ಸೇರ್ದಿನ ಮಾತೆರ್ಲ ಕಲ್ಲಡ ಹಾಕಿದು ದುಡ್ಡು ಫಿರವ ಪೋಯಿರು ನನ್ನ ಹೇಳ್ಪುಣು ಆತಕ್ಕೆ ಬುರ್ಜಾನ್ ಸೀದಾ ಆನ ಕೈತಲ್ ಪೋಯೆ ಓ ಪುಣ್ಯಾತ್ಮ ಈ ಪುಂಗಿರುಪುಣಗ ನಿನ್ನ ಉಚ್ಚು ಜಿಡದಿರ್ಪುಣು ಯಾನು ಪುಂಗಿರುಪುಣಗ ದಾಣ ತಿರ್ಪುಜಿ ಕೇನೋಡು ಕೇನೋಡು ಹಾ ಆಯ್ಲಕ್ಕೆ ತಂದು ಊರಿ ಪೇರೆ ಸುರು ಮಲ್ತಿ ಲೇ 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 ಆಯೇ ಊರಿ ಪುಣಗಲ ಎಣ್ಣ ಉಚ್ಚು ಜಿಡದಿರ್ಪುಣ ತೋಚಿ ಮಾರ್ರೆ ಬೊಕ್ಕ ಬುಟ್ಟಿದ ಬಾಯಿ ದಿಪ್ಪುಣಗನೆ ಗೊತ್ತು ಯಾನು ಕುಣ ತಿನ್ ಕೇರೇನು ಕೇರೇನ ಬೊಕ್ಕ ಓಡೆ ಜಿಡದಿರ್ಪುಣವು ಅಲ್ಲಿ ತಿರ್ತು ಬೈದಿನೇ ಬೊಕ್ಕ ತಿರುಗಿ ತೂತು ಜಾನ ಹಾ ಐತೆ ಇತ್ತೆ ಕುಡಂಜ ಮೇಲೆ ಕೈ ಬಾರ್ದೆ ಕುಡಂಜಿ ಬೇಲೆ ಕೈ ಬಾರ್ತೆ ಕುಡಂಜಿ ಬೇಲೆ ಇತ್ತೆ ಕರಡಿ ನಲ್ಪವನಿ ನಾನು ಕರಡಿ ಆ ಇಲ್ಲಿ ಇಲ್ಲಡೆ ಪೋಪಿನಿ ಜೋಕುಲು ಮಾತ ಮತ್ತೆ ಆಟ ಕಟ್ಟನಾಗ ಬಾರಿ ಅಡ್ಡೆ ಆವು ಕರಡಿ ಇಲ್ಲದಕ್ಕಲು ಅಂತ ಲೆತ್ತಿದ್ದು ಬಣ ಕೊರ್ಪಿ ಕರಡಿ ಒಲ್ತು ಒಲ್ತು ಕರಡಿ ಒಲ್ತು ಕರಡಿ ಅನ್ನ ಕಾಡು ಹಿಡಿದು ಬರ್ತಾ ಇದ್ದೀನಿ ಕಣ್ಣಾಗಿ ಈತೆ ಎತ್ತೀನಿ ಇತ್ತೆ ಬುಳಿಯದು ಈತೆ ಎತ್ತರ ಬುಳಿಯದಿನಿ ಬೊಕ್ಕ ಒಂಜಿ ಬರಲನ್ನ ಇನಿ ಕೋಡಿ ನರಮಣ್ಯಗಾಣೊಂಜಿ ಬಾಸೆ ಇಜ್ಜಿ ಪ್ರಾಣಿಗಿತ್ತಿನ ಬಾಸೆ ಕುಳ್ಳು ಮಂಡ ಕುಳ್ಳುಂಡು ಲಕ್ಕ ಮಂಡ ಲಕ್ಕುಂಡು ಪೋಬಂಡ ಪೋಪುಂಡು ಲೆಪಡ ಅತ್ತೆ ಈತ ಪನ್ನಗ ಎಂಕ್ಲೆ ಬರ ತೂರ್ಚ ಅಲ್ಲೇ ಈತ ಪನ್ನಗನೇ ಇರೆಗೆ ತೂಯರೆ ಮನಸಾಪುಂಡು ಧರ್ಮಗು ತೂಪ ಯಾನು ಈರು ಪರಿಚಯದಾರ ತಾ ಈರೊಂಜಿ 500 ಕೊರ್ಲೆ ಅವು 500 ಅಲ್ಲ ಈರ 500 ಮಗ ಅದೇನ ಇನಿ ಮುಟ್ಟಾತ ಈರೊಂಜಿ 200 ಕೊರ್ಲೆ ಒಟ್ಟು 700 ಮಗ ವಸಂತಿ ತಿರುಗಿ ತೂದಿ ಜೀವಮಾನ ಕೊಡ್ತೇನೆ ಹೇರಗಲ್ಲ ರೋಹಿತದಲ್ಲ ಕೊರಿಯಲ್ಲ ಕೊರ್ಲೆ ಅವು ತುಲೆ ಸೇರ್ದಿಲ್ಲ ಕುಲಂಚೇನೆ ಒಂಜಿ ಐವ ನೂದು ಮಾತ್ರ ಕೊರಿಯಲ್ಲ ಬಾರಿ ಎಡ್ಡೆ ಅತ್ತ ಇತ್ತೆ ಕರಡಿ ತೂಡತ್ತ ಮಾರ ಕರಡಿ ಕರಡಿ ಲೆಪ್ಪು ಲೆಪ್ಪು ತಾರೋ ತಾರುಂದ ಎಂಗಲ ಪೂರ ಕಪ್ಪು ತಗಲಿ ತಾರುಂದ ಲೆಪ್ಪು ಉದರ ತಾರೋ ತಾರೋ ಬೇಗ ಬಾರೋ ತಾರೋ ತಾರೋ ಉಯ್ ಉಯ್ ಇಂದು ಕರಡಿದಲೆ ಕಾಲೆ ಉಂಡು ಬಲ್ಲೆ ಬಲ್ಲೆ ಇಂದು ಕರಡಿದಲೆ ಕನೆ ಉಂಡು ಒಕ್ಕಜ ಪುಚ್ಚದಾಗಿಲ್ಲ ಇಲ್ಲ ನಾನು ಕರಡಿದ ಲೆಕ್ಕನೇ ಉಂಡು ಕರಡಿ ಅವು 500 ಕೊರಡು ಆವೆ ಇರು 200 ತರ 700 ದಿಕ್ಕುಡು 700 ತಾರೋ ತುಕ ಗೊಬ್ಬಲೆ ತುಕ ಇವಲ ಇರೇ ಕುಲ್ಲುಡು ಪೂರ ಅಂಚೆನ ಸಾ ವಸಂತ ಗುಲ್ಲಕನೆ ತಾರೋ ಬಿಜಾರ ಅದೇ ನಾನು ಅಣ್ಣ 500 ಇರು 200 ಈತಕ್ಕೆ ಕೊರ್ರೆ ಅಪ್ಪುಜಿ ನಾನು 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 ಲಗೈ ಲಗೈ ಓ ಲಕ್ಕದುಂತು ತಾರೋ 700 ದಿಕ್ಕುಡು ನೈಬು ನೈಬು ಆ ತಕ್ಕ ದಿಮಿ ತಯ್ಯ ತಯ್ಯ ದಿಮಿ ತಯ್ಯ ಆ ತಕ್ಕಡ ತಕ್ಕಡ ತಯ್ಯ ಆ ಜಿಂತ ತಕ್ಕಡ ತಯ್ಯ ನನದು ಬರ ಕೊರಡು ಮಾತ್ರ ಇರು ನನದು ತಾರೋ ನಿಜಡ ಛೇ ಭಾರಿ ಬುದ್ಧಿ ಭಾರಿ ಬುದ್ಧಿ ನನದು ತಾರೋ ನಿಜಡ ತಾರೋ ಜೊಪ್ಪುನ ಎನ್ನೊಟ್ಟಿಗೆ ಅಂದ ಉಪ್ಪದ್ರ ಜೊಪ್ಪುನಾಗ ಕೊರ್ಕತ ತಾರೋ ನಿಜಡ ತುಮರ ತುಮರ ಒಡೆ ನಮ್ಮಡಿ ಸುರತ್ಕಲ್ ಒಬ್ಬನಿ ಏತು ಸತ್ಯ ಅಂತಿಂತಿ ಪೋಪ್ನ ಮಾಡು ಮುಳುಳೆದಲ್ಲ ಬೈಪುಡು ಪೋಪೆಂದು ಇದಕ್ಕೆ ಸುರತ್ಕಲ್ದ ಪೋಂಕರಣ ವಿಷಯ ಗೊತ್ತಿಲ್ಲ ಪೋಂಕರಣ ಸುದ್ದಿ ಎತ್ತರ ಜಾಗೃತ ಮಾತಾಡಿ ಅದೇ ಆರು ಖುಷಿಯಾದ ಒಂದು ಸಾರ ಕೊಡ್ತೇರಿಗೆ ಪೋಂಕರಣ ಏರವು ಏರವು ಬಕ ಅರ್ನ ಬಗ್ಗೆ ರವೀಂದ್ರ ಏರಿ ಅಲ್ಲ ನಮಗೆ ಸೊಂಟ ಬಳಿ ಬಳಿ ನಾನು ಮೊದಲಿಗೆ ಎಲ್ಲ ಬಗ್ಗೆ ಕರಡಿಲ್ಲ ಇಜ್ಜಿ ನಿಕ್ಕುತ್ತಲ ಆದನ ಬಾರಿ ಮಲ್ಲ ಫುರ್ರಾಗಿ ಯಾನ್ ಏತ್ ಸತ್ತು ಬಂದೆ ದಾದನ್ ಅಕ್ಕಳು ಗುರ್ತದ ಅಕ್ಕಳು ಏನ ಟಾನ್ ಮರ್ಯಾದೆ ಊರಿನ ಬಾಕಿ ದಕ್ಕಳು ಕಲ್ಲು ಹಾಕಾಯರ ದಾದನ್ ನಿನ್ನ ಮಂಡದ ಪರಿಯತ್ ಬಂದಿಲ್ಲ ನಾನು ಇದು ಸಂಬಳ ಕೊಡ್ತಾರೆ ಮೂಜಿ ತಿಂಗಳದ ಬಾಕಿ ಉಂಟು ಮಾರ ಸಂಬಳ ಕೊಡ್ಪೆ ಪುಣ್ಯಾತ್ಮ ಏರಲ್ಲ ಇದು ಮರ್ಯಾದೆ ಪೂಜೆ ಮಾರಾಯಿ ಇದು ಕಿರ್ಮುಂಡಿ ಐತಾರೆ ಚೂರು ನೆಂಟ ಕಿರ್ಮುಂಡಿ ಏರಿ ಯಾಕಿರ್ಮುಂಡು ದನಿ ಯಾನಯ್ಯ ದನಿ ಅರ್ದುಕಾನ ನೋಡು ಬಕ್ಕೇರು ಅವು ಬಾಡ ಇದು ವಂಚನೆ ಅದು ಹೆಂಗೊಂದು ಬೊರ್ಚಿ ಕರಡಿ ಬೊರ್ಚಿ ಓ ಹಿಂಗ್ ಕರಡಿ ಬೊರ್ಚಿ ಈ ವರ್ಷದ ತಿರುಗಾಟೋಡು ನನ್ನೊಂದು ನಾಲ್ಕು ಪುನತ ಕರಡಿನ ಸರಿ ಮಲ್ಪ ಬರ್ಪೇರ್ಸಲಿಕ್ಕೆ ಮೈಸೂರು ಕೊಡ್ತೆ ಅವೇನೇ ಮಲ್ಪರೆ ಅಪ್ಪಜ ಅವೇ ನಿಕ್ಕ ಕಿರ್ಮುಡು ಬೊಕ ಈ ಮೈಸೂರು ಮಲ್ಪರಪ್ಪ ಅಂದ್ರೆ ಈ ರೀತಿ ತೆಲುಪುದ ಅಂಗಿ ಬಾಡೊಂದೇ ಯಾ ದನಿಕ ದನಿಕು ಲಕ್ ಮಂಚೇನೆ ಬೇಗರ್ ಜಬ ರೆಕಾರ್ಡ್ ಕಟ್ಟದು ಕುಲ್ದೆ ಇದ ತೀರಾ ಜನವರ ಮುಂದೆ ಅಂದ ಅಕಲ ಮರ್ಯಾದೆ ಪೂಜೆ ಮಾರೆ ಆ ತೀರಾ ತೀರಾ ನಿನ್ನ ಸಂಬಳ ಮಾತ್ರ ಕೊರ್ಪೆ ಮುಂಚೆ ತಿಂಗಳು ಪೋ ಕುಲ ಹುಡುಗರು ಪೋ ಮರ್ಯಾದೆ ಅಷ್ಟೇ ಗೊತ್ತಾರ ಬಲ್ಲಿ ಇದಕ್ಕ ನಮಸ್ಕಾರ ನಮಸ್ಕಾರ ಯಾನೆ ಕರಡಿ ಗೊಪ್ಪವನೆ ಎಣ್ಣ ಬುದಾರೆ ಮುತ್ತಪ್ಪಿ ಉತ್ತಪ್ಪ ಉತ್ತಪ್ಪ ತಂದು ಕಲ್ತಪ್ಪ ಮುತ್ತಪ್ಪೆ ಈರ್ನ ಬುದಾರೆ ಅನ್ನ ಬುದಾರ್ ಲೋಕಾಯುಕ್ತೆ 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 ಹೆಂಗ್ ಪೋರ್ದು ಲೋಕಾಯುಕ್ತಿ ಅಣ್ಣ ಈರ್ನ ಬುದಾರೆ ಉದಯ ಒಂದು ಅಕ್ಕೆನ ಅಲ್ಲ ಬುದಾರ್ ಬೊಂಬೆ ಅಂದೆ ದಂಬೆ ದಂಬೆ ಅಕ್ಕೆ ಏನು ಓಡ ದಂಬೆ ಏಯ್ ಏಯ್ ಬೊಂಬೆ ಬೊಂಬೆ ಕರಡಿದ ಹುಲ್ದಕ್ಕೋ ಚಾರ್ ದೆಕ್ಕುವೆ ಇಲ್ಲ ಇನ್ನೆಲ್ಲ ದೆಕ್ಕ ಬರ ವೀರ ಗೊಡಿದ್ಯಾ ಅದೇ ಅಣ್ಣ ದುಡ್ಡು ಕೊರಂದೆ ದುಡ್ಡು ಕೊರ್ಪ ತಾರೋ ಇಂಚಲ ಲಗೆ ಸಾಂಕಿದ ನಾವು ನಾರಮಣಿ ಪೋಯ್ಲೆ ಕತೆ ಅವು ಅಂಚೇನೆ ಲಗೆ ಅಲ್ಲ ಸಲೆ ನಾರಮಣಿ ಲಾಕ ಮೇರೆಗೆ ನಮಸ್ಕಾರ ಹಾಕಿದ ಕೈ ಕೊಡು ನಮಸ್ಕಾರ ನಮಸ್ಕಾರ ಕೈಲ ಒಂಜಿ ನರಮಣಿನ ಕೈತಲೆ ಅವು ಸೆಕೆಕ್ ದಪ್ಪ ಇರು ಕೈ ಕೈ ಅರೆಗ್ಲ ಅರೆಗ್ಲ ಅಂದ ಅಂದ ಬೋಡುಂದು ಆತೆ ಆರೆಗೆ ಕೈ ಕೊಡ್ನ ಹಾಕೆರೆಗೆ ಹಾಕೆರೆಗೆ ಓಡೆ ಅರದು ಬತ್ತು ನೋಡಿ ಓಡೆ ಅರದು ಬತ್ತು పెడితే బాగున్నా ನಮ್ಮನೆ ಕರಡಿ ಮರ್ರೆ ಓಯ್ ಕರಡಿ ಅಂದತ ಕರಡಿ ತರ್ಕದ ಬತ್ತು ಅವು ಈ ಪೊರ್ಲುದ ಬೊಳ್ಳುಲೇನು ಮಾತ್ರ ತೂನಕ ತರ್ಕದ ಬತ್ತು ಅಂದ ಆನ್ ಕರಡಿ ಆನ್ ಕರಡಿ ಅಂಚ ಅಂಚ ಒಂಜತೆ ಪುನು ದೇಗಿ ಪೊಣ್ಣು ಕರಡಿ ಉಂಡಾ ಹೌದೇ ಯಾನ್ ಜಾಗೃತಿ ಆಲ್ ಕೊಡತ ಇಜ್ಜತೆ ಮನಸ್ಸು ಕೊರ್ಲೆ ತಿನಸು ಕೊರ್ಲೆ ಪಣವು ನೆಂಪು ಮಲ್ತು ಕೊರ್ಲೆ ಮನಸ್ಸು ಕೊರ್ಲೆ ತಿನಸು ಕೊರ್ಲೆ ಪಣವು ನೆಂಪು ಮಲ್ತು ಕೊರ್ಲೆ ಮನಸ್ಸು ಕೊರ್ಲೆ ತಿನಸು ಕೊರ್ಲೆ ಪಣವು ನೆಂಪು ಮಲ್ತು ಕೊರ್ಲೆ ಆಣು ಪೊಣ್ಣು ಮಾತ ಕೊರ್ಲೆ ಎನ್ನ ಪೊರ್ಲ ನಲಿಕೆ ತೂಲೆ ಆಣು ಪೊಣ್ಣು ಮಾತ ಕೊರ್ಲೆ ಎನ್ನ ಪೊರ್ಲ ನಲಿಕೆ ತೂಲೆ ತಾನಿ ತಂದಾನ ತಾನಿ ತಾನಿ ತಂದಾನ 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 ಮನಸ್ಸು ಕೊರ್ಲೆ ತಿನಸು ಕೊರ್ಲೆ ಪಣವು ನೆಂಪು ಮಲ್ತು ಕೊರ್ಲೆ ಆಣು ಪೊಣ್ಣು ಮಾತ ಕೊರ್ಲೆ ಎನ್ನ ಪೊರ್ಲ ತಾನಿ ತಂದಾನ ತಾನಿ ತಾನಿ ತಂದಾನ ತಂದಾನ ಕರಡಿದ ಬೀಲೊಂದು ಬತ್ತಿಂಚ ಒಯ್ಪಾತ ಒಲ್ಲ ತುಂಡಾಂಡ ಬೇತಾಲ್ ಬೀಲೊಂದು ಬೀಲ ಅವು ತುಂಡಾರ ಪತ್ತ ದಿನತ್ತವು ಪುಟ್ಟುನಗನೆ ಪುಟ್ಟುನಗನ ಅಂಚನೆ ಅವು ಓ ಪುಟ್ಟುನಗ ಓ ಅವು ಕರಡಿ ತಾನೆ ಏಕೆ ಕರಡಿ ಎಂಕ್ ಬೋರ್ಡು ಎಂಕ್ ಬೋರ್ಡು ಎಂಕ್ ಬೋರ್ಡು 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 ಎಂಕ್ ಮುಂದೆ ಕರಡಿ ಬೋರ್ಡು ಎಂಕ್ ಬೋರ್ಡು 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 ಎಂಕ್ ಮುಂದೆ ಕರಡಿ ಬೋರ್ಡು ಇಲ್ಲ ಗಿಲ್ಲ ಲೆತೋ ಬೋಬೆ ಇಲ್ಲ ಗಿಲ್ಲ ಲೆತೋ ಬೋಬೆ ಇಲ್ಲ ಗಿಲ್ಲ ಲೆತೋ ಬೋಬೆ ಪೊರ್ಲ ವನಸು ತಿನಸು ಕೊರ್ಪೆ ಪೊರ್ಲ ವನಸು ತಿನಸು ಕೊರ್ಪೆ ಪೊರ್ಲ ವನಸು ತಿನಸು ಕೊರ್ಪೆ ಪೊರ್ಲ ವನಸು ತಿನಸು ಕೊರ್ಪೆ ಇಲ್ಲ ಗಿಲ್ಲ ತೋಪೋಪೆ ಪೊರ್ಲ ವನಸು ತಿನಸು ಕೊರ್ಪೆ ತಾನಿ ತಂದಾನ ತಾನಿ ತಾನಿ ತಂದಾನ ತಾನಿ ತಂದಾನ ತಾನಿ ತಾನಿ ತಂದಾನ ತಾನಿ ತಂದಾನ ತಾನಿ ತಾನಿ ತಂದಾನ ಎಂಕ್ ಬೋಡು ಬೋಡೆ ಬೋಡು ಎಂಕ್ ಉಂದೆ ಕರಡಿ ಬೋಡು ಬೋಡು ಇಲ್ಲ ಗಿಲ್ಲ ತೋಪೋಪೆ ಪೊರ್ಲ ವನಸು ತಿನಸು ಕೊರ್ಪೆ ತಾನಿ ತಂದಾನ ತಾನಿ ತಾನಿ ತಂದಾನ ತಂದಾನ ತಾನಿ ತಂದಾನ ಕರಡಿ ಕರಡಿ ಬಾಲ್ ಕರಡಿ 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 ಅಂಚ ಮತ ಕೊರಿಯರ ಅಪ್ಪಜಿ ಅವು ಒಂಜೆ ಅಪ್ಪನ ನಾನು ಉಪ್ಪುದ ಬಡಿಯವು ಪಂಚದ ಗತಿ ಆವು ಬನ್ನೆ ಆವು ಬನ್ನೆ ಎಚ್ಚಿಲೆ ಆ ಉಪ್ಪುನ ಒಂಜೆ ಆ ಪೊನ್ನನ ವಿಷಯ ನೆಂಚೇನೆ ಈ ರಾವು ಬಂಡಾರ ನಾನು ನಿಜನ ಕರಡಿ ಹೋಯ್ತೋ ತುಂಬಲ ಅಂದೆಣ್ಣ ಆವು ಬನ್ನೆ ಎಂಚಿನ ಬೇಕೇನಡಾಲು ಆವು ಬನ್ನೆ ಆಪುಚಿಂದ ಒಂಜಿ ಪಂಡ್ರಡಿ ಆವು ಪಂಡ ಎಂಕ್ ಪೊರ್ಚುವನ್ ಆಪುಚಿಂದ ಭಂಡಾರ ಈರ್ನ ಓವುಲ ಇಪ್ಪ ಅಂದಿತ್ತೆ ಮುಳು ನಿಕುಲು ಉಳ್ಳಾರ ಬೈರೋಗ ನಿಕುಲು ಉಳ್ಳಾರ ಉಲ್ಲೇಂಗಳು ಉಳ್ಕೊಂಡು ಉಂಟು ಅಲ್ಕೇನೆ ನಾವು ಪಂಡ್ಲೆ ಎಂಕ್ ಕರಡಿ ಬೇಡ ಆವು ಕೊನು ಆವು ಕೊನು ಎಂಕ್ ಬರ್ ಆಯ್ತಾ ಕ್ರಮ ನೆಂಚೆ ಅದೇ ಎಂಕ್ ನಾವೇ ಗೊತ್ತು ಮಾರ್ರೆ. ಕರಡಿದ ವಿಷಯ ಇರೇ ಗೊತ್ತು ಜಾ ಅಲ್ಲ. ಅಂಚನೆ ಈ ಪೊನ್ನನ ವಿಷಯ ಎಂಗ್ಲೇ ಗೊತ್ತು ಅಲ್ಲ ಒಯ್ನ ಕೇಂಡ ಅಂದಲ್ಲ ಎಂಕ್ ಅರ್ನ ಕುಜಲಾಡ ಅದು ಇರ್ನ ಬೇತ ಉಂಡಾ ಬೇತೆ ಇಂಜ ಬರ್ತೋ ಟೊಪ್ಪಿ ಇತ್ತಿನಾರೆ ಬಲೆ ಇಡಲಿ ಇಡಲಿ ಇರ್ ಬಲಿಪು ನೋಡಿ ಒಂದು ಬನ್ಲೆ ಆವು ಬಲ್ಲೆ ಆವು ಬಲ್ಲೆ ಅವು ವಾಲ್ ಕೇಂದ್ರ ಕಾರಣ ಉಂಟು ಮೀಸೆ ಕಪ್ಪು ಅವು ಬೋಲ್ದ ಹೌದು ನಿಕ್ಕ ಪೆಟ್ಟ ತಲೆ ಬೇತೆ ಮರ್ತಿತ್ತು ಆವು ಅದು ಆವು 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 ಕೈ ಬತ್ತೊಡ್ತಿ ಕೈ ಬತ್ತೊಡ್ತಿ ಉಂದ ಬೇರೆ ಎಂಕರ್ಚಿ ಆವು ಬಂದ ಹೌದಣ್ಣ ಅರ್ನ ಮೂಕು ಉದ್ದ ಅರ್ನ ಮೂಕುಗಿಂತ ಚೆಚ್ಚಡ ಅದು ತುಚ್ಚಾಡು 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 ಅವು ಆವಂದು ಮಾರ್ರೆ ದಾಲ ಬಿಚ್ಚಿ ದಾಲ ಬಿಚ್ಚಿ ಬಲೆ ಬಲೆ ಬುಕ ಈರ್ನಲ್ಲ ಎಂಚಿನ ಏತಿ ಸಪ್ರದ ಸರ್ರೋಗ ಆತುತ್ತದ ಮೂಗು ದಾಯ್ ಆರು ಇಂಚಿನ ಪತ್ತದ ತಡಬೇಡ ತುಂಬಾ ಇತ್ತಿನ ಅತ್ತೆ ಮುಂಕು ತುಂಬಾ ತುಂಬಾ ಇತ್ತಿನ ಇಂಚೆ ಮುರಾಡಿ ದೀನಿ ಆತಿಗೆ ಅವು ಬಲ್ಲೆ ಅವು ಬಲ್ಲೆ ಮುಂಕು ಕೈ ಕೊರು ಈರೆಂಜಿನ ಪೊಡಿಯೋ ಇಪ್ಪುನ ಎದುರು ಬಲ್ಲೆ ನಿಕುಲು ಉಳ್ಳಾರ ಎದುರು ಬತ್ತು ಆ ಒಂದು ಆವು ಬನ್ನಿ ಆವು ಬನ್ನಿ ಕೈ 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 ದೆಪ್ಪಲೆ ಆವು ಬನ್ನಿ ಆವು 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 ಈ ಉಂದು ದಾದ ಕೋಲ್ ಕೋಲ್ ಆರ್ನ ಕರಡಿ ತಕೋ ಅಂದ ಬಡು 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 ಕೋಲ್ ಉಂಡತ ನಮ್ಮ ಅಂಡೆಗೆ ಚಾಕೋಡು ಆವು ಬಲ್ಲೆ ಆವು ಬಲ್ಲೆ ಆವು ಬಲ್ಲೆ ತರೆ ಸಮಾಜ ಒಂಜಿ ವೇಳೆ ಒಂಜಿ ಪೆಟ್ಟ ಹಾಕಿ ದಾದ ಎಂಜಿನ ದಾರುಂಡು ಏ ಒರಟೆ ಸೈಪಿದೆ ಅವ ತಾ ಏ ಆವು ಬಲ್ಲೆ ಆವು ಬಲ್ಲೆ ನಿಕುಲು ಉಳ್ಳಾರತ ಅಪ್ಪಜಿಂದ ಬಂಡ್ರಾಡೆ ಆಪೋಲು ಎಂಕುಲು ಇತ್ತಿಂದಲ ಇದ್ದಿಲ್ಲ ಪೆಟ್ಟು ಪುಂಡ ದಾಲ ನಿಜ ಉಂದೆ ಆವು ಬಲ್ಲೆ ಆವು ಆವು ಇರಿನ ಆವು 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 ಕೈ ದೆಪ್ಪಲೆ ಕೈ ದೆಪ್ಪಲೆ ಆವು ಆವು ನಾನು ಹಾಕುಜ ಇಂಚ ಕೈ ಬತ್ತದವ್ರನ್ನ ಹಾಕುದು ಅಲ್ಲ ಗುಟ್ಟು ಗೊತ್ತಾನೆ ಎಂಕಿತ್ತೆ ಅದ ಎಂಕಿನ ಕೆಕ್ಕಿಲ ಅತ್ತಾಡ ಕೆಕ್ಕಿಲ ಅತ್ತಾಡ ಮೊಕ್ಕುಲೆ ಮಲ್ಲ ಕಲ್ತದ ಬೈದಿನಕ್ಕೂ ಮೊಕ್ಕುಲೆ ಬಾರಿ ಮಲ್ಲ ಜನ ಎಂಕಲ ಗೊತ್ತುಂಡು ಎಂಕಲ ಅಲ್ಲ ಗುಟ್ಟು ಗೊತ್ತುಂಡು ಪತ್ತಿ ಪತ್ತಿ ಕಕ್ಕೆ ಕಿನ್ನಿನ ಕೊಂಡು ತಿರ್ತು ಮಾಡ್ಲಿಕ್ಕೆ ಐಕ ಮಾರ್ಲ ಲಿಕ್ಕಲಗ್ಲ ಮಾರ್ಲ ಇರೇ ಸರಿ ಎಂಕಲೆಗೆ ಮಾರ್ಲ ಇರೇ ಮಾರ್ಲ ಸತ್ಯ ಬಂದ ಮಾರ್ರೆ ನಾಳೆ ಬತ್ತಿನ ಮಾರ ಬುಜು ಕೆಕ್ಕಿಲ್ಲ ನಾವು ಕೆಕ್ಕಿಲ್ ಪತ್ತನ ಲೆಕ್ಕನೆ ಉಂಡು ಎಚ್ಚಿದೆ ಬುಕ್ ಐನ ಇತ್ತು ಹಿಡಿದಲ್ಲ ಉದ್ದ ದಾದ ಈ ರೆಂಗ್ಲು ಆನಮನೆ ಮಧ್ಯಕ್ಕೆ ಬರಂದುಲ್ಲ ಕುಲ್ಲೆ ಅವಳು ಕುಲ್ಲೆ ಅವಳು ನಿಕ್ಕ ಬತ್ತೆ ಎಂಗೆ ಎಂಕದಾನೆ ತೂಬೋಡು ಎಂಕದಾನೆ ಗೊತ್ತು ಬಂದ ಕೆಕ್ಕಿಲ್ದ ವಿಷಯ ಇಚ್ಛೆ ಬರೇ ಒಂದು ಎಂಕು ಕಾರ್ಡುದ ಮಂಡಾಡು ಎಂಕು ಮಂಡಾಡು ಆರ್ನತ ಆ ಎಂಕು ಬೋಡು ಆ ಒಂದು ಬಲ್ಲೆ ಆ ಒಂದು ಬಲ್ಲೆ ಈರ್ಲ ಅವು ಬಲ್ಲೆ ಅವು ಬಲ್ಲೆ ನಿಕ್ಕ ದಾದ ಬೋಡು ಎಂಕು ಮಂಡಾಡು ಕರಡಿದ ಮಂಡೆ ಬೋಡ ಮಂಡೆ ಬೋಡ ದೇತನು ದೇತನು ಎಲ್ಲ ಎಂಚಿನ ನೀವು ಅಂತಾದೆ ಅಂತೆ ಎಂಚಿನ ಇಂಚ ಉಪ್ಪಾಡು ಇಂಚ ಉಪ್ಪಾಡು ನಮ್ಮ ಕುಟ್ಲ ತಿಕ್ಕುಚಿ ನಮ್ಮ ಕುಟ್ಲ ಇಲ್ಲ ಅಮ್ಮ ಕುಟ್ಲ ನಮ್ಮ ಕುಟ್ಲ ಅಲ್ಲ ಅವು ಸರಿಯಾದ ಇಜ್ಜಿ ಸರಿ ಇದಿಲ್ಲ ಸರಿ ಉಂಡು ಸರಿ ಅತ್ತು ಮರೆ ಅಣ್ಣಿ ತಿರ್ಗಾರ ಅಪ್ಪಂಡೆ ತಿರ್ಗಾರ ಮಂಡೇನೆ ಮಂಡೇನ ಅತ್ತೇನು ಕರಡಿನೇ ತಿರ್ಗಾರ ರೆಡ್ಡಿನೇ ತಿರ್ಗಾಯಿನ ಎಂಗ ಕೆಂಪುದಾಡ ಹೊರ ಕೊಡ್ಲಿ ಕೆಂಪುದ ಇಷ್ಟ ಈಟೆ ಹೆಚ್ಚಿಗೆ ಉಂಟು ಕೆಂಪುದ ಕೆಂಪುದ ಉಪ್ಪುದ ಏನೇ ಬದುಕು ನಂಗೆ ಅಣ್ಣ ಇನ್ನು ಕೊಡ್ಲಿ ಆವು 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 ಪಲ್ಲೆ ಅಲ್ಲೇ ತಗೊಳ್ಳಿ ಯಾನ್ ದುಡ್ಡು ಕೊಡು ಇರ್ಲೆ ತಗೊಳ್ಳಿ ಬಲೆ ಬಲೆ ಬಂಜಿದ ಬಡಿಗೆ ಬಡದು ಮಲ್ಪುಣ ನಮ್ಮ ಕೇಸವ ದುಡ್ಡು ಕೊಡ್ಬೇಕು ಸಂಬಳ ಮುನ್ನೋದು ಕೊಡ್ತಿದ್ದೀರಾ ಅವೆಲ್ಲ ಮೂಜಿ ತಿಂಗಳ ಅಂದು ಕರಂದ ಅಂದ ಆತಲ ಕುರೇನ ಅಂದು ಭಯಂಕರ ಉಪ್ಪಾಡು ಎಂಜಿನ ಲಾಡು ಜನ ಜಾಗೃತ ಪೊನ್ನನೆ ಎದುರು ಬಂದಾಗ ಇನ್ನಿ ಕರಡಿದ ಮಂಡಕ್ಕೆ ಎಣ್ಣಿ ಎಲ್ಲ ಈರ್ನ ಮಂಡಕ್ಕೆ ಎಂಡ ಬರ್ಬೆ ನಿಕ್ಕ ಮಂಡೆ ಸಂಬಳ ಮರೆ ಯಾರನ್ನ ಮಂಡೆ ಪೊಡದೆ ಗೊತ್ತು ಹೆಂಗ್ ಗೊತ್ತೇ ಸಂಬಳ ಹಾಕಿದ್ದನು ನಾನು ಪೋಯಿನವರು ಮಂಡೆ ಮಂಡೆ ಮೇಲೆ ಗೆತ್ತಡ ಮಂಡೆಯಲ್ಲಿ ಖರ್ಚು ಮಾಡುವೆ ಇಲ್ಲ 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 ಬೈ ಬೈ ಸರಿಗಮ ಪದನಿ ಪನ್ಪಿನೇಳಿ ಸೊರಟು ಇರ್ತೆ ಜಪ್ಪೆಲಿನೆಲ ಆ ಆ ಪನ್ಪಿನೇಳೆ ಸ್ವರಟು ಎರ್ತಿ ಜಪ್ಪೆಲ್ ನೆಲ ಕುರಲ್ ಡುರಿ ತುಂದಾನಿ ಕುಲ್ದಿರ್ ಮರ ತಡಿಟ್ ತಾನಜ್ಜಿರಿ ಕುರಲ್ ಡುರಿ ತುಂದಾನಿ ಕುಲ್ದಿರ್ ಮರ ತಡಿಟ್ ತಾನಜ್ಜಿರಿ ಕುರುಡಿರಾದೆ ಮರದಡಿಟ್ தான் குல்திரி அச்சிரி குருடிராதே ஆ ஆ ஆ ಕೊಳಲದ ಅಜ್ಜೇರ ಅನ್ನಂದೆ ಪುಟ್ಟನಗನಿ ಆನ ಕುರುಡಿ ಮಾತೆಲ್ಲ ಕಣ್ಣು ತೋಜಾತಿ ಅಂಚೆ ಇಲ್ಲಿ ಜೋಕುಲು ಪುಡಂಚಿನ ಪುರ್ತುರು ಮಾತಾ ಜೋಕುಲು ಒಬ್ಬೊಂದಿತ್ತನಲ್ಲ ಯಾನ ಜಗಲ್ದ ಕೋಟರು ಬುಲ್ತು ಒಂದಿತ್ತೆ ಐಕೊಂಜಿ ನರಮಾನಿ ಬರ್ತದೆ ಕೈಟು ಓಂಟೆನ ಬರ್ತದೆ ಕೊರಿಯೇರಿ ಓ ನಿಕ್ಕಳಿ ಉರಿಪಣತ್ತು ನಿಕ್ಲಲಕ ಪದ ಮಾತ ಪಂಪಿಜೇರ ಸರಿಗಮ ಪದ ಅಂದು ಅಂಚೆ ಅವಿನ ಉರಿಪಣಂಚಿನ ಓಂಟೆ ಅಂಚೆ ಅವಿನ ಕ್ಲೋ ಒಂದು ಉರ್ತೋದಿತ್ತೆ ಇತ್ತೆ ಪ್ರಾಯಣತಿ ಇನ್ನೇನೆ ಉರ್ತುದು ಎನ್ನ ಬಂಜಿಂಜಾವನಿಲ್ಲ ದೇವಸ್ಥಾನ ಬತ್ತದ ಮಲ್ಲ ಮರ ಕಟ್ಟೆಡೆ ಕುಲ್ದ ಕುಳು ಒಂದು ಕೊಲ್ಲಲು ಇರ್ಪದುಕ ಪಂದೇ ಬಂಗಾರ ಮಾತ ಪಾದ ಅರಸು ಮಗಳ ತೋಜುವ ಅಂಚಂದಿ ಉರಿಯ ಬತ್ತಿನ ಮಗ ಯಾನು ಉರಿಯತ್ತಾಚರೆ ಒತ್ತಿ ಪೊಣ್ಣುಳ್ಳಲೆ ಪೊಣ್ಣುಳ ಬರ್ತದಲ್ಲ ಗೊಂಬೆ ಅಂದ ಅಲ್ಲ ಪುದರೆ ಗೊಂಬೆ ಅಂದ ಎಲ್ಲಿ ಪುಣಕ ಬಾರಿ ಪುರ್ಲು ಇತ್ತಲ್ಲ ಅದ ಅಣ್ಣ ಅಂಚೆ ಅಪ್ಪ ಮೇಲ್ನ ಪುರ್ಲು ತೂತು ಗೊಂಬೆ ಎಂದು ಪುದಾರ್ ದೀತಿನ ಅದ ಅಣ್ಣ ಮಲ್ಲತ್ತ ಮಗ ಹೊಸತ್ತ ಮದಿಮಲ್ ಮದಿಮೇನಾ ಅಯ್ಯೋ ಅಂಚತ್ತ ಅಂಚತ್ತೆ ಆಲೆಗೆ ಸತ್ಯ ಪಣ್ಪುಂಡ ಆಲೆಗೆ ಹುಷಾರಿದ್ಯಜ್ಜ ಹುಷಾರಿಜ್ಜ ಹುಷಾರಿಜ್ಜ ಪಂಡ ತರೇನೆ ಸರಿಜ್ಜ ಆಲೆಗೆ ಅನ್ನ ಅಂದ ಊರು ತೀರ್ಕೊಡು ಪಣ್ಣ ಲಂಚಲೆ ತೊಂದು ಬತ್ತೆ ನಿನ್ನ ಮಾತ ಕೇನ್ನಕ ತಾನೆಲ್ಲ ವ್ಯತಿ ಕಮ್ಮಿ ಆಪುಂಡ ಆವಡ ತಂದಿಡೆ ಬತ್ತೇನೆ ಅವೇ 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 ಅವು ಸರಿ ತುಯಿನಡಿಗೆ ತುಪ್ಪರಜ್ಜ ಈರೆಗ್ಗದಲ್ಲ ಕಣ್ಣು ತೋಜ್ ಅಯ್ಯೋ ದೇವರೇ ಪುಟ್ಟು ಕುರುಡೆ ಅನ್ಪುಜಾರ ಅಂದೆ ಎಲ್ಲಿ ಪುಣಂಗನೆ ಕಣ್ಣು ತೋಜಿಂಗ್ ಅಪ್ಪೆ ಅಮ್ಮೆ ಬಂದು ಬಳಗ ಜೋಕುಲು ಏ ಲಜ್ಜಿ ಅಪ್ಪೆ ಅಮ್ಮೆ ಬಂದು ಬೆಳಗ ಲಜ್ಜಿ ಅಂಚ ಬಡಿದಿ ಜೋಕುಲು ಹೋಲ್ತು ಮಗ ಯಾವರಿ ಏ ಬೇಜಾರ್ ಮಲ್ತು ರುಚಿ ಅನ್ಕೇಂಡೆ ಅಂದೆ ಇಜ್ಜಿ ಮಗ ಬೊಂಬೆ ಅರ್ನ ಕಾರ್ ಬತ್ತೆ ಕಾರ್ ಬತ್ತೆ ಕಾರ್ ಬತ್ತೆ ಕಾರ್ ಬತ್ತೆ ನಾನಲ್ಲ ಹೆಡ್ಡೆ ಅಲ್ಲ ಆ ಬರಬಣ ಕಾರ್ ಬತ್ತೆ ಪ್ರಾಯದಾರನ ಕಾರ್ ಬತ್ತೆ ಕಾರ್ ಬತ್ತೆ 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 ಅಂಚ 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 ಒಂಚು ಕುಳ್ಳಡ್ರ ಬೈತ ಗೊತ್ತು ನನಗೆ ಕಾರ್ ಬತ್ತ ಅಂಚಾರ ಅರೆ ಕಣ್ಣು ತೋಚುಡ ಅಜ್ಜ ಅಜ್ಜ ಲಕ್ಲೇಜ ಬೇಜಾರಂಡೆ ಇರಗೆ ದಯಾ ಓ ಈಯ ಪನ್ನಡ ಕಾರ್ ಬತ್ತಿರ ಪನ್ನ ಕಾರ್ ಬತ್ತದ ಹೋಯ್ತು ಬಾಡ್ರೆ ಬನ್ನ ಅಂಚತ್ತಜ್ಜ ಎಂಕ್ ಗೊತ್ತಾಯಿಜಿ ಒರನೆ ಅಂಚ ಮಲ್ಪಾಲಂದ ಅಜ್ಜ ಈರಿಗೆ ಬೇನಂಡತೆ ಎಂಕ್ ರಡ್ಡು ಬೆಟ್ಟ ಹಾಕ್ಲೇಜ ಇಜ್ಜಿ ಬೂರಿ ಬೊಕ್ಕ ಬೇನ ನೆನ್ನ ಮೇ ಕತ್ತಲ ಗೋಲ ಕೋತಂ ನಾನ್ ಈ ದಾನ ಅರ್ನ ದೊಲಿ ಬೆಟ್ಟಿಗೆ ಸರಿ ಅನ್ಕೊಂಡಾನೆ ಸೇದು ಪಣ್ಣನ ಕೇಳು ಜೊತೆ ಅಲ್ಲಿ ಇಂಜಿನ್ ಅಲ್ಪನಿ ಗೊಂಕ ಗೊಂಕ ಗರಿ ಬಂಟೆ ಮಲ್ಪರೆ ದಲ ಅಂತ ಪೊಚ್ಚ ಮಲ್ಪೊಚ್ಚ ಅಂಚ ಮಲ್ಪೊಚ್ಚ ಪಾಪ ತುಯ್ಯನ ಆರ್ನ ಮನಸ್ಸು ಎತ್ತಿ ಇಟ್ಟೆಂದು ತುಯ್ಯನ ಆಟ ಮಲ್ಲ ಪೊಣ್ಣು ಮಗಲ ಅನ್ನಲ್ಲ ಜೋಕ್ಲೆಟ್ ಜೋಕ್ಲೆಟ್ ಗಂಡಲೆ ತಾನೆ ಸರಿ ಜತ ಜೋಕ್ಲೆ ಏ ಐಕ ಬೇತ ಕಟ್ಟಿಕೊಂಡು ತಗೊಳ್ಳು ಒಂದು ಅಜ್ಜ ಇರು ಬೇಜಾರ ಮಂತ್ರ ಹೊಡ್ಚ ಅಜ್ಜ ಇಂದು ಆ ಒಂಜೇ ರಾಗೋಡಿ ಇರು ಉರಿಪಣ ಅಜ್ಜ ಆತೆ ಬೇತೆ ಬೇತೆ ಸೊರಟು ಉರಿಪೋರ ಇಜ್ಜಿ ಮಗ ಕೆಲವು ಮಾತ ರಾಗ ಮಾತ ಗೊತ್ತುಂದು ಗೊತ್ತಿತ್ತಿನ ಮಾತ ಉರಿಪ ಏನಡೊಂದು ಮನಸಾತ್ರ ನಿಕ್ಕೆ ಖಂಡಿತ ಒಂಜಿ ಪದ್ಯ ಆ ಮಗ ಉರಿಪ ಉರಿಪ ಎಲ್ಲಿ ಪುಣ ತಪ್ಪು ಅಜ್ಜ ದಾದಜ್ಜ ಇರ್ಲೊಂಜಿ ದಾದಂದಿ ಏರ್ದಕ್ಕೆ ಏನಾತ ಪೊರ್ಲುಡು ಕೆಬಿಗೊರೊಂದಿತ್ತೆ ನನ್ನಲ ಕೆನುಡು ಅನ್ಪುನ ಆಸಕ್ತಿ ಎಂಕಿತ್ತೆ ನಂಡ ಉಂತಾಡ್ರಿ ಅರತ್ತ ಅಜ್ಜ ಇರೇ ಉಂತಾದ ಬಕೆಂಜಿ ಯಾನ ಸೈಪುನ ಮಗ ತಾನೆ ಎನ್ನ ಕೈಟಿ ಕೊಲಲು ಇತ್ತ ಯಾನು ಉರಿಪುನಿ ಕೊಲಲಿಜ್ಜಿ ಕೊಲಲಿಜ್ಜಿ ದಾನಂಡೆ ದಾನತ್ತಂದು ಏರೇ ಗೊತ್ತು ಈರು ಕಣ್ಣು ತೋಜಿಜಿಲ್ಲ ಕುಸಲ್ದಾರಿಂದ ಅರ್ಥಾಂಡೆ ಈರ್ನ ಜೋಳಿಗೆಡೆ ಪಾಡೊಂದು ಏನೋ ಒಂಗೆ ಅಲ್ಪರ ಇರೇ ಇಂದು ದುಮ್ಮದ ಪರತ್ ಕೊಲಾಲ ಮಗ ಇಂದು ಪೋತುಂಡು ಅವು ಬಸತ್ತುಗಳ ನರಮಣಿ ಕೊಂತು ಕೊಡ್ತೀನಿ ಅಂದ ಅವೇನು ಉರ್ತೊಂದಿತ್ತೆ ಇತ್ತ ಆ ಪನ್ನಡ ಕಾರ್ಬತ್ ಹೋಯ್ತು ಪಾಡ್ಪಾಯ ಇತ್ತೆನ ಬಂಜಿಗಳ ಹಾಕಿಯ ನಾನು ಇಂಕ ಉಜ್ಜಿನ ಬಂಜಿ ಇಂಜಿನ ಹೋಯ್ತೊಂದು ಒಯ್ಲೆ ಕಾಂಡ ಅಂದ್ ಹೋಯ್ತೊಂದು ಒಯ್ಲೆ ಕಾಂಡ ಯಾನತ್ತೆ ಮೂಲಿ ಏರುಪುನಿ ಮೂಜಿ ಜನ ಯಾನಿ ನಿನ್ನ ಬಡಿದಿ ಅಂದ ಮಂಜೇರ್ಲು ಪುರ ಏರ್ಲಜ್ಜೇರಿ ಅಂಜನ ಕೊಲಲು ಓಡಿ ಪೋಂಡು ಬರ್ಪೆ ಒಂಜಿ ಗಳಿಗೆ ಇದು ರೂಪಿ ಉಂಟು ಕೊಲ್ಲಲು ಬೋಡಿ ಕೊಲ್ಲಲು ಬೋಡತ್ತೆ ಅಂದ್ ಇದು ಬರ್ಪೆ ಬೊಂಬೆ ಕೊಳಲ್ ತಂಡನಾ ಅಜ್ಜರ್ನ ಕೆಟ್ಟ ಕುರಲ್ ತಂಡನಾ ಕೊರಿ ಬಂಗಾರು ಇಜ್ಜಿಯಾ ಕೊರಿಯಾ ಉಂಡಲ್ತು ಕೊರಿ ಇಜ್ಜನ್ನಡ ಪೆಟ್ಟು ಕೊಡುವೆ ಪೆಟ್ಟಿಗೆ ಮಾತ್ರ ಈ ಪೋಟ ಪೆಟ್ಟು ಕೊಡುವೆ ಕೊರು ಬರಿ ಎಂತ ಇಜ್ಜಿ ಬನ್ನತ ಅಜ್ಜ ಇಚ್ಚಿಗೆತ್ತೆ ಆಳ್ಟ ಪೆಟ್ಟು ಕೊಡುವೆ ಕೊಡ್ತೋನ್ ಪಲಾಲೆ ಅಂದ ಇಚ್ಚಿಗೆತ್ತೆ ಅಂಚನ ಓಡಿ ಪೋಂಡು ಅಂದ ಅಂದಿ ಆ ಆ ಹೆಂಗ್ ಗೊತ್ತಂಡಚ್ಚ ಗೊತ್ತಂಡ ಬರ್ಪೆಟ್ಟೆ ಇತ್ತ ಬರ್ಪೆ ಇರಕ್ಕೆ ಕೊರ್ಪೆಚ್ಚ ದಾನಣ್ಣಿ ನಿಕ್ಕ ಹುಷಾರಿಜಿ ತಿರ್ಕೊಡಂದ ಬಂಡಲ್ಲ ತೊಂದು ಕೋರ್ತ ಗಂಟು ಪಡ್ದು ನಿನ್ನ ನಿನ್ನ ಪಗಲ್ ಪೊಳ್ಳಿದು ಇಲ್ಲ ಕಾವಡು ನೀ ಬೆಟ್ಟಿಟ್ಟು ಗೊತ್ತು ನನಗೆ ಪೊಳಿತಲ್ಲ ಹೋಯ್ತೆ ಲಕ್ಕವನ ಅಭ್ಯಾಸ ಎಲ್ಲ ಉಂಡಲಿಕ್ಕೆ ಅಚ್ಚ ಇರ್ ಬೇಜಾನ ಕೊಟ್ಟೆ ಚಂದೆ ದಂಟೆಲ್ಲ ಪಣ್ಣ ಅನ್ಕೊಂಡೆ ಅಜ್ಜ ಇಂದೇ ಅಜ್ಜ ಕೊಣತ್ತೇನೆ ಇರ್ ಬೇಜಾರು ಮಾಡ್ಕೊಟ್ಟೆ ಅಜ್ಜ కొంచెం ವಿಷಯ ಬರೋಣ ಮಗ ಕನ್ನಡಿ ಬಡಿದು ಬಣ್ಣ ಎಂಚ ಬೋರ್ಡ್ ಗೊತ್ತುಂಡ ಗಂಡ ಹೆಂಡಿರ ಜಗಳ ಉಂಡು ಮಲಗುವ ತನಕ ಗಂಡ ಹೆಂಡಿರ ಜಗಳ ಉಂಡು ಮಲಗುವ ತನಕ ಪಂಡದ ನುಡಿ ಕನ್ನಡುಡುಲಾ ಉಂಡು ತೆರಿದಿನಿ ನಿಕುಲು ಹೊಂದಾಣಿ ಕೆಡು ಬದುಕುದೇ ಖಂಡಿತ ಬದುಕು ಬಂಗಾರ ಖಂಡಿತ ಬದುಕು ಬಂಗಾರ ಎನ್ನ ಕೈ ಜಾಲ್ ಬಾಳೆ పొలాలు ಹೋಯ್ತಾಲಿಂದು ಈ ಈ ಒಣ್ಣು ಮಾತ ತಯಾರು ಮಾಡ್ಕೊಂಡ ಈ ಪಣಗಿ ತಾನೇ ಅದೇನು ಕೆರ್ಪಣಗಿ ಅಜ್ಜ ಒಂದು ಕೆಪಿ ಅಲ್ಲ ಕೇಳೈತೇನೆ ಅಜ್ಜ ಒಂಜೆ ಪಾತ್ರ ಉಡುಪು ಜಲ ಉದಯ ಕಣ್ಣನಿ ಬಡಿದಿ ಪಂಡ ಇಂಚ ಬೋಡು ಗೊತ್ತುಂಡ ಅಜ್ಜ ಇಂಚೆ ಆಳು ಬೊಟ್ಟಿ ನೆಟ್ಟಿ ಗೆಬ್ಬೆ ತಿರುಗಿದು ಇಡೆ ಬಲ್ಲ ಅಜ್ಜ ಬಲ ಇಡಲ್ಲ ಉಂತವಳು ಒಂದು ಮರ್ಯಾದೆ ಇಡು ಒಂದು ತಾನೆಲ್ಲ ಉಪದ್ರ ಕೊರಿಯ ನಾಡ ಮುಲ್ಪಣೆ ಹಾಕ್ಬೇನೆ ಗೊತ್ತು ನನಗೆ ಉದಯ ಅಜ್ಜ ಇತ್ತೆ ಆಳು ಕೈ ಬತ್ತಿನ ಬಡಿದಿ ಅತ್ತ ಮದಿ ಅಪ್ಪೆಲ್ಲ ಎಂಚೆತ್ತಲೆಂದು ನಿಕ್ಕಿ ಗೊತ್ತುಂಡ ಇತ್ತೆ ನಿನ್ನನ್ನು ನಮ್ಮದು ಇಡ ಮುಟ್ಟ ಬತ್ತದಾಳೆ ತಾದನಿತ್ತ ಜೋಕ್ಲಾಟಿಗೆ ಉಪದ್ರ ಕೊರೊಂದುಲ್ಲಾಲೆ ಅಂಚಂದು ಇತ್ತೆ ಲಡಾಯಿ ನಾನು ಇಲ್ಲಡೆ ಬೋದು ಲಡಾಯಿ ಮಲ್ಪರೆ ಬಲ್ಲಿ ಮಗ ಕಂಡನಿ ಬಡಿದ ಲಡಾಯಿ ಒಡೆ ಮುಟ್ಟ ಬೋಡು ಉಂಡುದು ತಿಂದು ಜಪ್ಪುನೇಟ ಮಾತ್ರ ಬೋಡು ಅಂಚಂದಾನ ಸುಖ ಸಂಸಾರದ ಲೆಕ್ಕ ಸಂಸಾರ ದುಂಬು ದುಂಬು ಪೋಪುಂಡು ಒಂಜಿ ರಥకు ರಡ್ಡಿ ಚಕ್ರ ಎತ್ತಿ ಲೆಕ್ಕ ಒಂಜಿ ಚಕ್ರ ಪುಲಿದು ಬೂರುಂದಾನ ರಥ ದುಂಬು ಪೋಪುಣ ಪನ್ನೆ ಅಂಚೆನೆ ಸಂಸಾರ ಪನ್ನ ಒಂಜಿ ರಥ ಎತ್ತಿ ಲೆಕ್ಕ ಆ ಬಾಲ್ ಉಪದ್ರ ಮಾತ್ರ ನನಮಿತ ಆಕೊಚ್ಚಾವ ಕೋಪ ಇತ್ತಿನಲ್ಲ ನಿನ್ನ ಉಡಾಳ್ದು ದೀಲ ಅಲ್ಲಿಗೆ ನೋಪೆರ ಪೋಚಿ ಅವ ಗೊಂಬೆ ಗೊಂಬೆ ಓ ಗೊಂಬೆ ನಿಕ್ಕ ತಾನೆ ಮರಲು ಜೋರಾತ ನನಗೆ ತಾಯಿ ಗಿಂಚ ಮಾತು ಹಾಕು ಬೈ ತಾಯಿ ಇತ್ತೈತೆ ಉಪದ್ರ ಜಾಸ್ತಿ ಮಾತಂದಲ್ಲ ಆರಣ ಮೈ ಮುಟ್ಟುರತ್ತ ಅಂದ ಅಜ್ಜ ಬೇಜಾರ ಮಾತ್ರ ಅಜ್ಜ ಈ ಕಣ್ಣಿಜ್ಜಂದೆ ಕುರುಡೆ ಅಲ್ಲಿ ಕಣ್ಣಿತ್ತದ ಕುರುಡಿ ಅಜ್ಜ ವಾ ಮರ್ತಿಗೆ ಅವಡು ವಾ ಮರ್ಲೇರಿಗೆ ಅವಡು ತನ್ನ ಮಾನತ ಮಿತ್ತ ಪುಣ್ಣಲಿಗೆ ಪ್ರಜ್ಞೆ ಪುಣ್ಣಿಗೆ ಅಂಚಾತ ಅಲ್ಲಿ ಬೇಜಾರ ಮಾತಾಡ್ತಿಂದೆ ಅಜ್ಜ ಎಂಕ ನಡ್ಡಿ ಬೆಟ್ಟ ಹಾಕಲಿ ಎಂಕ ಹಾಕಲಿ ಎಂಕ ಹಾಕಲಿ ಯೋಚನೆ ಮಾಡ್ತಲ್ಲ ಇಂಕಿ ಕಣ್ಣು ತೋಚಿ ಸಂಸಾರ ಪನಪುಣ ದಾಲಜ್ಜಿ ಇಂಕ್ಲ ನಿಕ್ಲ ಲೆಕ್ಕ ಕಣ್ಣು ತೋಚಿ ಇತ್ತಂದಾಂಡ ಇತ್ತ ಇಂಕ್ಲ ಮದಿಮೆ ಅದು ಎನ್ನ ಜೋಕುಲ್ನ ಬುಳ್ಳಿರೊಟ್ಟುಗಳೊಟ್ಟಿಗೆ ನನಗೆ ಒಂದಿತ್ತುದುವೆ ಆಂಡ ಎನ್ನ ಆನಿಟ್ಟು ದೇವರು ಬರೆತಿ చేರ್ತುಲ್ಲ ನಟ್ಟುದೇ ಏತು ನೋಡು ಒಂದು ಬರೆತೇರು ಎನ್ನ ಜೀವನ ಇಂಚೆನೆ ಒಂದುಂಡು ಮಲ್ಲತ್ತೆ ಎನ್ನ ಅದು ಮಕ್ಕಳೆತ್ತಿಲಕ್ಕ ಪನ್ಲೆಜ್ಜ ವಿಧಿ ಏರ್ನ ತರಟಿ ಎಂಚ ಬರೆತಿರಿಂದ ಎರೆಗಾನ್ಲ ಗೊತ್ತುಂಡೆ ಪನ್ಲೆ ಈ ಒಲ್ತುರ್ದು ಏತೋ ದೂರಡ್ದು ಬತ್ತಾ ನಿಂಕ್ ಗೊತ್ತುಜ್ಜಿ ಮಗ ದುಮ್ಮು ಪಿರ ಏರ್ಲಜ್ಜಿ ಎನ್ನ ಮಗಲಕ್ಕ ಅಂದ್ ಯಾನ್ ಯೋಚನೆ ಮಾಡ್ತದೆ ಬಡಾನಂದಾಂಡ ಈ ಅಜ್ಜರಿ ಕೊರ್ನ ತಿನಸನ ತಿನ್ನು ಮಗ ಅಂಚಂದು ಯಾನು ಪನವ ಕೊರ್ದು ಗೆತ್ತೊ ನತ್ತು ಏರ ಕಣತ್ತ ಕೊರ್ನೇನು ನಿಕ್ಕಿತ್ತ ಕೊರಂದಿಲ್ಲ ಅವ ಅವ ದೇವ್ರೆ ಏರೋ ನಟ್ಟು ನಗ್ಲಿಗೆ ಕೊರ್ನಂಚಿನ ಬದುಕನು ತಾನು ಬುಕ್ಕರಿಯಾಗಿ ದಾನ ಮಲ್ಪಿರ್ನಾಂಡಕಲ್ನ ಮನಸ್ಸು ಎಂಚೆಪ್ಪು ಭಗವಂತ ಅಜ್ಜರೇ ಇರು ದೇವರಜ್ಜರೇ ಮಗ ಚಿನ್ನಪಾಲ್ತ ದೇವರಜ್ಜರೇ ನಾನು ನಿಕ್ಲೆ ಲೆಕ್ಕನೆ ನರಮಾನಿ ದೇವೇರು ಮಿತ್ರಗಳು ಒಂದು ತೋದಿ ಪೇರಿಗೆ ಅಜ್ಜ ಇರ್ನ ಈ ತೆಟ್ಟೆ ಉಡಲ್ಗೆ ಯಾನು ಶರಣಾಯ ಅಜ್ಜ ಯಾನು ಶರಣಾಯ ನೇ ಇರಡೊಂಜಿ ಪಾತ್ರೆ ಯಾನ ಕೇನ್ವೆ ತುಂಬ ಬೀರ ಏರ್ಲ ಇಚ್ಚಿಂದ ಇರ್ ಪಣ್ಪರೆ ಏರೋ ಕೊಣತ ಕೊರ್ನೇನೆ ಬಂಜಕ ತಿಂದೊಂದುಲ್ಲಾರೆ ಇರಗ್ ಬೇಜಾರಂದ ಇಚ್ಚಿನಂಡ ಇರ್ ಎಂಕಲ್ನ ಇಲ್ಲಡಿ ಬರ್ಪರ ಅಜ್ಜ ಯಾನು ಇರೇನ್ ತಾಂಕಪೆ ಉದಯ ನಿನ್ನ ಹೃದಯ ಶ್ರೀಮಂತಿಕೆ ಮಲ್ಲ ಮಗ ಬರ್ಪಾರ ಅಂದಿಕೇಂಡ ಅಂಚನ್ ಯಾನು ಬರಲು ಈನ್ ಯಾನು ಫನೋಲಿ ಆನ ಏತ್ ದಿನ ಅಂದು ಉಂತೋಲಿ ಅಂಚಾನ್ ಇಪ್ಪನಾಗ ಯಾನ್ ಏರ್ನ ಅಂಗಡ್ಲ ಇನಿ ಮುಟ್ಟ ಬದುಕಿದ್ದಿನ ಎತ್ತು ಕಣ್ಣು ತೋಜಿದ್ದಲ್ಲ ಮಲ್ಲೆತ್ತು ಎನ್ನ ಗುರ್ಚಿಲ್ಡಿ ಯಾನು ಉರಿಯೇತದ ಈತ ಸಮಯ ಮುಟ್ಟ ಯಾನು ಜೀವನ ಗೆತ್ತದೆಗೆ ನನ್ನ ಏತು ಸಮಯ ಬದುಕೋ ಯಾನ್ ಎಂಕು ಗೊತ್ತಿಜ್ಜಿ ಮಗ ಸರಿ ಜೀವನ ಎತ್ತಲಕ್ಕನೆ ಪೋಪುನಂಚಿ ಅಜ್ಜ ಒಂತ ಪಣವ್ ಯಾನ ಇರ್ನ ಜೋಳಿಗೆ ಪಾಡ್ದೆ ಅಜ್ಜ ಏನಂಜ ಪಾತೆರ ಪನ್ಪೆ ಇರನ್ ತೂಪನಂಚಿನ ಭಾಗ್ಯ ಎಂಕಿತ್ತನ ನಾಂಡ ಯಾನ ನನರ ಬತ್ತೆ ನಾಂಡ ಇರಗ ಮಸ್ತ್ ಪಣ ಕೊರ್ಪೆ ಅಜ್ಜ ಇರಗ ತಿಂಡಿ ಕಂತು ಕೊರ್ಪೆ ಹೊರ ಹುಡುಗರ ಬರ್ಪಾರ ಮಗ ಬರ್ಪೆಜ್ಜ ಬತ್ತಂದ ನಿಕ್ಲು ಇರುವೇರೆ ಬರ್ಪಣತ್ತಿ ಬುಕ್ಕ ಏರಜ್ಜ ಮೂಜಿ ಜನ ಬರೋಡವ ಮೂಜಿ ಜನ ಏರಿ ಒಂಜಿ ಈ ಬುಕ್ಕೊಂಜಿ ನಿನ್ನ ಬೊಡಿದಿ ನಿಕ್ಲೆ ಪುಟ್ಟಿನಂಚಿನ ಬಾಲೆ ಆ ಬಾಲದೊಟ್ಟಿಗೆ ಇಂದೇ ಕಟ್ಟಿಡಿಕ್ಲು ಒಂದು ಗೊಬ್ಬಡು ಮಗ ಅವಡಿ ದೇವರ ದೇವಲ್ಪಡಿ ಯಾನು ಬರ್ಪೆ ಅವ ಅವಜ್ಜ ಅಜ್ಜ ಜಾಗ್ರತೆ ಅಜ್ಜ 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 ಕಟ್ಟೆ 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 ಉದಯ ಇತ್ತ ಕಟ್ಟೆಗೆ ಮೂಲು ಯಾನು ಮುಟ್ಟುನಕ ನಿಕ್ ಒಡಿಗಾನ ಮಗ ಈ ಕಣ್ಣು ತೋಜಂದಿನಾಗ ಆಧಾರ ಓ ಗೊತ್ತುಂಡ ನರಮಾನಿ ನತ್ತಿ ಈ ಕೈಟಂಜಿ ದಂತೆಜ್ಜ ಮಗ ಅವೇ ಇಂಕ ಆಧಾರ ಕೋಲು ಗುರಿ ಓಲು ಎತ್ತು ಬನ್ಪ್ರೇನಿ ಈ ದಂತೆ ತೋಜ ಉಂಡು ಅಂಚಂದು ಮೂಲು ಬಣ್ಣಕ್ಕೆ ಕಟ್ಟೆಜ್ಜ ಅವು ಯಾನು ಕುಲ್ಲುನ ಕಟ್ಟೆ ಅಂಚಂದು ಇಂಚಿ ಬಣ್ಣ ಕೊಂಚ ಮಲ್ಲ ಮರಜ್ಜ ಅವು ಎಂಕ ನಿಧಿಯಲು ಕೊರ್ಪು ಇಂಚಿನ ಮರ ಅಂಚಂದು ಜೀವನ ಇಡೆ ಮುಟ್ಟ ಪೋತುನು ದಿನಸಿಗೆ ದಾದ ಮಲ್ಪೇರಿ ಇದು ಯೋಚನೆ ಮಲ್ತು ಇಪ್ಪ ಮಗ ಬೇತ ದಾಲತ್ತಿ ಎನ್ನ ಕೈಟಿ ಪಣ ಹೋಯ್ತಿಂದ ನಾವು ಅಲ್ಪ ಕೊಂಚ ಅಂಗಡಿಜ್ಜ ವಸಂತಿ ಏನ್ ಆಡ ಪಣವು ಕೊರ್ಪೆ ದಾದಾಣಲ ತಿನಸುಗುಣತ ಕೊರ್ಪಿ ಅಂಚ ಇದ ಮುಟ್ಟ ಜೀವನ ಪೋತುನು ಮಗ ಅವಡ ಮಗ ನಾನು ಬರ್ಪೆ ಅವ ಅವಜ ಜಾಗ್ರತೆ ನನ್ನ ಜಾಗ್ರತೆ ಮಾಡ್ಕೊಳ್ಳ ಅವ ಬಲ ದಾನಂದಿನಿ ಒಯ್ಕಲ ಇಲ್ಲಡೆ ಬಲ ನಿಕ್ಕ ಕಾಲ್ಪ ನಿಕ್ಕ सादी बीदिट छतिन कत्तदि दाद नला ಕಲ್ಪ ಎನ್ನ ಮರ್ಯಾದೆ ಮಾನನು ಕಳೆಯ ಜಾಲಡೆ ಕುಲ್ಲು ಉಲೈ ಬರಡ ಬುದ್ಧಿ ಬರಡಿ ಆ ಕರಡಿದ ಗುಪ್ಪದ್ರ ಕೊರಿಯಾ ಅವು ಬೋಡು ಒಂದು ಬೋಡು ಬಂಡ ಈ ಕೇಂದ್ರ ಪುರ ಎತ್ತು ಕೊರಿಯಾನೆ ಅಂಡ ತಾದಿ ಬೀದಿಡಿಯನ್ನ ಮಾನ ಮರ್ಯಾದಿನ ಪೂರ ಮೂಜಿ ಕಾಸಕ್ಕೆ ಮಾರಾಟ ಮಾಡ್ತೊಂದುಳ್ಳತ್ತ ಏನಕ್ಕೆ ಬಡದು ಬದುಕ ದೊರಿತ ನಿಕ್ಕೊತ್ತುಂಡ ಛೇ ಈ ಉಂಡೆ ಜನ ಅಂಡ ತನ್ನ ಬಾಲೆಗೆ ಬಾಯಿಗೆ ಕೊರ್ಲಕ್ಕೆ ಯಾನಿಕ್ಕ ಕೊರಂದುಲೆ ಅಂಡ ಯಾನು ಉಂಡು ಚಿಪ್ಪಂದಾಂಡ ಈ ಉಣಪ ಉಂಟಲ್ಲ ಅಂತ ಕೇಳೋಣ ಪತ್ತಿಚ್ಚಿ ನಿಕ್ಕ ನಿಕ್ಕ ಬುದ್ಧಿ ಬರೋಡು ನಿಕ್ಕ ಬುದ್ಧಿ ಬರೋಡು ಬುದ್ಧಿ ಬರೋಡು ನಾನು ಒಂಜಿ ಇಡೀ ರಾತ್ರಿ ಈ ಜಾಟುಕೊಳ್ಳುದು ಪುಳ್ಳ್ಯನ ಇಲ್ಲ ಪೋಯಿ ನಾನು ಆಯ್ತು ತುಂಬ ಮಿನಿ ಪಾತ್ರಿಯ ನಿನ್ನ ಚಾಳಿ ಪೂರ ಬಿಡ್ಬೇಡ ನಿನ್ನ ಗೊತ್ತೇಡ ನಿನ್ನ ಚಾಳಿ ಪೂರ ಸುರತ್ ಕಂಡು ಬಿಡ್ಬೇರೆ ಏರಿ ಬಂದ್ಕೊಡಿ ಅಗಲೇಗ ನಿಕ್ ನಿಕ್ಕ ಬಂಡೆ ಗೊತ್ತುಂಡ ಮುಲ್ಪಣೆ ಕುಳ್ಳೋಡು ನಿಕ್ಕ ಕಬೀರ್ ಬುದ್ಧಿ ಬರೋಡು ಜಾಲ್ಟೆ ಕುಳ್ಳೋಡು ಓಲಾಯ್ ಮಿನ್ ಕುಳ್ಳೋಡು ಕುಳ್ಳೋಡು ತೆಡಿಲೆ ಮಿಂಚಿಲಾಯ ತೋಜಿದ ಬಾನುಡಿನಿ ಮೆಲ್ಲನೆ ತಟಪಟನ್ ಒಡನೆ ಜೋರುದ ಬರ್ಸ ಬನ್ನಗ ತಟಪಟ ಒಡನೆ ಜೋರುಡಿ ಬರ್ಸ ಬನ್ನಗ ನನೆ ಒಂದುಲ್ಲಲು ಉಂತಿನೋಲೆ ಗೊಂಬೆ ತೂದು ಕರಗದೆ ಕೋಪ ಉದಯ ಆಲಿನ ಕೈ ತಡೆ ಬತ್ತದ ಲೆಪ್ಪುವೆ ಬಲದೆ ದಾದೈನನ ಬರ್ಸಗನೆದೆ ಶೀತ ಜ್ವರ ಬರು ಜಾಗೃತೆ ಬಲಯ ದಾದೈನನ ಬರ್ಸಗನೆದೆ ಶೀತ ಜ್ವರ ಬರು ಜಾಗೃತಿ ಬಲಯ ಬಲಯ ಬಗೆ ಬಗೆಟೆತ್ತಂಡಲ ಉದಯ ಬಗೆ ಬಗೆಟೆತ್ತಂಡಲ ಆ ಪೊಣ್ಣು ಮಗಲ್ ಹಠಮಲ್ ತೊಂದು ಬಾಲಿ ಬುದ್ಧಿಡ್ತಾನೆ ಆ ಪೊಣ್ಣು ಮಗಲ್ ಹಠಮಲ್ ತೊಂದು ಬಾಲೆ ಬುದ್ಧಿಡಿ ತಾನೆ ಬಿಗುಮೋನೆ ಮಲ್ತೊಂದು ಉಂತುನಗ ಮಂಗಾಟ ಕುಂಗಾಟ ಮಲ್ತೆ ಉದಯೇ ಬಿಗುಮೋನೆ ಮಲ್ತೊಂದಿಪ್ಪುನ ಪುರ್ತು ಮಂಗ ಮಲ್ತೆ ಉದಯೇಂಚ ಪುಣ್ಯೇ ಪುಣ್ಯೇ ಬೊಂಬೆ ಬೊಂಬೆ ಕೋಪ ಬತ್ತನಾ ಇಂದ ಎನ್ನ ಕೋಪ ಪೂರ ಪೋಂಡು ಎಂಕಲ ಬೇಜಾರಂದು ಪಣ್ಪಣ ಉಂಡು ಎನ್ನ ಹೃದಯ ಕಲ್ಲತ್ತೆ ಎಂಕಲೊಂಜಿ ಹೃದಯ ಅಂದು ಪಣ್ಪಣ ದೇವರಿಗೆ ಕೊಡ್ತೇನೆ ತುಲ ಕುಳ್ಳಿ ಮುಟ್ಟೆ ಎನ್ನ ಪಾತ್ರ ಕೆಂಡದ್ದು ಜಾಲ್ಟೇ ಕುಳ್ಳಿಯ ಚಂಡಿಯಾಯ ನನ್ನ ನಿಕ್ಕ ಜ್ವರ ಬತ್ತನ ಗಂಡ ಏರುಳ್ಳೇರು ನಿಕ್ಕ ಮರ್ತು ಮಲ್ಪೇರೆ ಏನತ್ತ ಪೊಚ್ಚಿ ಬಲ ಯಾನ್ ನಿಕ್ಕ ಪೆಟ್ಟು ಪಾಟಿಯೇ ಯಾ ಬರ್ಪುಜಿ ಬನ್ನತ ಈ ಎಂಕ ಹಾಕಿಯ ಯಾ ನನ್ನ ನಿಕ್ಕ ಹಾಕುಜಿ ಬುರ್ಜಿಯ ಬರ್ಪುಜಿ ನಿನ್ನೊಟ್ಟಿಗೆ ಹಾಕುಜಿ ಯಾ ಬರ್ಪುಜಿ ಯಾ ನಿಕ್ಕ ಹಾಕುಜಿ ಯಾ ಬರ್ಪುಜಿ ಬನ್ನತ ಖಂಡಿತ ಬರ್ಪುಜ ನಿಕ್ಕ ಕರಡಿ ತೆತ್ತು ಕೊರ್ಪೆ ಕರಡಿಯಾ ಆ ಬೋರ್ಡಿಂಗ್ ಕರಡಿ ಕೊರ್ಪುಂಡ ನೇಲ ಕರಡಿದಲ್ಲಿ ಕಮಲ್ಪೆ ತಾನು ತಂದನು ತಾನು ತಾನು ತಂದನು ತಾನು ಎಬಿ ಕರಡಿ ಕುದ್ದಿ ಅಂಡು ಕರಡಿ ಮುಖ ಉದ್ದೋಳು ದೇವಣ್ಣ ನಿಕ್ಕ ಕರಡಿ ಅವು ಕುದ್ದಿಯೋದಲ್ಲ ಇಪ್ಪು ಈ ಕುದುರೆ ಅಪ್ಪನ ಕುದುರೆ ಹೆಂಗ್ ಗೊತ್ತಿಜೋ ಏ ಮೇಲ ಏ ಮೇಡ ಭೂಮಿನ ತುಂಬಿಡ್ಚ ಅತ್ತೆ ಅಲ್ಲ ಅವು ಹೆಂಗ್ ಗೊತ್ತಿಜಿ ಈ ಅಪ್ಪನ ಮಂಗೆ ಅಲ್ಲ ಮಂಗೆನಾ ಮಂಗೆ ಸುರುಟು ಬಣ್ಣಗಣೆ ಆತೆ ನೀನೊಂದು ತುಯ್ಬಿಟ್ಟು ಮಂಗೆ ಆತೆ ಮಂಗೆ ಆ ಮಂಗೆ ಎಂಚ ಅಂದ ಎಂಚ ಅದ ಆ ಅಣದ ಅಂತ ಸರಿಯಾ ಅಬ್ಬ ಬಲ ಹೋಯ್ ಹೋಯ್ ಯಾರ್ ಬುಜಿ ದಾ ಯಾನ ಪೆಟ್ಟು ಪಡ್ತಲೆ ಯಾನ್ ಬರ್ಪುಜಿ ಬನ್ನತ ಮುಜಿ ಮಜಿ ಹೋತಾರಲ್ಲ ಬಲ ಬರ್ಪುಜಿ ನಿಕ್ಕ ಪುರ್ಪ ಕೊರ್ಪೆ ಪುರ್ಪ ಪೂ ಪೂ ಎಂಕ ಬರ್ಚಿ ಕೋಡು ಬರ್ಚಿ ಯಾನ ಈಕೆ ಅಂತ ಯಾನ್ ಕೇಂದ್ರಿಜಿ ಕೇಂದ್ರಿಜಿ ನಾನು ಕೊರ್ಪೆ ಎಂಕ ಬರ್ಚಿ ಯಾನ್ ಕೊರ್ಪೆ ಎನ್ನ ಬಂಗಾರಗ ಯಾನ್ ಕೊರ್ಪೆ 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 ಎನ್ನ ಬಂಗಾರಗೆ ಯಾನ್ ಕೊರ್ಪೆ ಆ ಇಕ್ಕಲ ಇಷ್ಟೇ ಆ ಇದು ಅವತ್ತೆ ಅಂಡ್ ಬಲ ಯಾ ಬರ್ಪುಜಿ ಬಲ ಬರ್ಪುಜಿ ಬಲ ಬರ್ಪುಜಿ ಛೆ ಕುಳ್ಳವಳು ಸರಿ ನೀನು ಎಂಚ ಬರ್ಬೋದು ನಂಗೆ ಗೊತ್ತು. ಕೈ ಮುಗಿಪೆ ಬಲಯ ಬಂಗಾರು ಗೊಂಬೆ ದಯದೀದು ಉಲೈದು ಬಲಯ ಸಿಂಗಾರ ಸಿರಿಯೇ ಬಂಗಾರು ಗೊಂಬೆ ದಯದೀದು ಉಲೈದು ಬಲದೆ ಗಾಂಧಾರಿನಂಚ ಕಣ್ಣಿಗು ಕುಂಟು ಕಟ್ಟನುವೆ ಮನೆ ಪೈ ಬಲದೆ ಗಾಂಧಾರಿನಂಚ ಕಣ್ಣಿಗು ಕುಂಟು ಕಟ್ಟನುವೆ ಮನೆ ಪೈ ಬಲದೆ ಪುರ್ಲ ತಿಳಿಕೆ ಆ ತಿಳಿ ತಂದು ಬಾಯಿ ನಿಲಿಕೆ ತುಂಬುದಲೆ ಕೈ ಬಲದೆ ಬಂಗಾರ ಗೊಂಬೆ ಬಲ ಬಲದೆ ಸಿಂಗಾರಿ ಗೊಂಬೆ ಬಲದೆ ಬಂಗಾರ ಗೊಂಬೆ ಬಲದೆ ಎನ್ನುಡಲದ ಗುಂಡದುಲೈ ನಿನ್ನ ಈ ಮೂರ್ತಿ ನಂತದೆ ಎನ್ನುಡಲದ ಗುಂಡದುಲೈ ನಿನ್ನ ಈ ಮೂರ್ತಿ ನುಂತದೆ ಬೆಟ್ಟ ಇರಲ ಪೊಂಗಾಟ ಮಲ್ಪುವರದಾಯೇ ನಂಬಯೇ ಎನ್ನಿಲ್ಲದ ವರಲಕ್ಷ್ಮಿಗೆ ಈ ಯಾದ ಬರುಡು ಕೇನುವೆ ಎನ್ನಿಲ್ಲದ ವರಲಕ್ಷ್ಮಿಗೆ ಈ ಯಾದ ಬರುಡು ಕೇನುವೆ ನನ್ನ ಆತಲ ಪುಗರಿಂಡಲ ಯಾನು ಬರೆಯೇಕೇನುವೆ ದಮ್ಮಯ್ಯ ಪಾಡುವೆ ಗೊಂಬೆ ನಿನ್ನ ಕಾರನು ಪತ್ತುವೆ ದುಂಬೆ ನನ್ನ ಇಂಚಲ ಚದಿ ಕಟ್ಟಡ ಆ ದೇವರಿನ ಆಜಯ ಬಂಗಾರ ಮನಸ್ಸು ಇರನತ್ತಯಾನವಿನ ಇತ್ತೆ ತೆರಿಯೇ ಸಿಂಗಾರ ಮಲ್ತು ಇರನೊಟ್ಟು ನಿರಲಾದ ಯಾನಿತ್ತೆ ಬರುವೆ ಪೊರ್ಲ ತಿಳಿಕೆ ಆ ತಿಳಿ ತಂದು ಬಾಯಿಲಿಕೆ ಕೈ ಮುಗಿಪೆ ಬಲಯ ಬಂಗಾರ ಗೊಂಬೆ ದಯದೀದು ಉಲೈದು ಬಲಯ ಗಾಂಧಾರಿನಂಚ ಕಣ್ಣಗು ಕುಂಟು ಕಟ್ಟನುವೆ ಮನೆ ಪೈ ಬಲಯ ಪೊರ್ಲ ತಿಳಿಕೆ ಆ ತಿಳಿ ತಂದು ಬಾಯ್ ನಿಲಿಕೆ ಗಡಗಡ ಶಂಬುಲ ಲಕ್ಷ್ಮೀ ಪುರನಿಡಿ ನಡುಗಾವನ ಗುರುಕಾರೇ ಗಡಗಡ ಶಂಭು ಗಡಗಡ ಗಡಗಡ ಶಂಬುಲ ಲಕ್ಷ್ಮೀ ಪುರನಿಡಿ ನಡುಗಾವನ ಗುರುಕಾರೇ ಕಡೆಕೊಡಿ ಪುದರಿನ ಮಲ್ತದ ಗೆಲ್ಮೆನೆ ಕಡೆಕೊಡಿ ಪುದರಿನ ಮಲ್ತದ ಗೆಲ್ಮೆನೆ ಪಡೆ ಒಂದಿನನೇ ಗುರುಕಾರೇ. ನಮಸ್ಕಾರ. ಈರ ಜನ ಗಡಗಡ ಗಂಧರ ಗಡಗಡ ದಾನೆ ಚಳಿ ಉಂಡ ಚಳಿಕ್ಕಿಂತ ಸೆಕೆಟ್ ಒಂಥರ ಬುಕ್ಕದಾನೆ ಅಂಚ ಗಾಳಿ ಏತು ತಿನ್ಪೇರು ಹೊಲ್ ಗೊತ್ತುಂಟು ಗೊತ್ತಲ್ಲ ಗಾಳಿ ಆ ಹತ್ತು ಸೆಕೆ ಒಂದು ಅವು ಪುದರ್ದಾನೆ ಅಂಚ ಗಡಗಡ ಸಂಬಂಧ ಬಂಡ ಈ ಲಕ್ಷ್ಮೀ ಬರಕು ಭಾರಿ ಮಲ್ಲ ಜನ ಸಂಬಣ್ಣನ ಪುದರ್ಕೇಂದೆ ಆ ಈ ಗುರಿಕಾರ ಅಂಜಿ ಲಕ್ಷ್ಮೀ ಬರಕು ದಾನೆ ಗೊತ್ತಾಡತ್ತೆ ಒವ್ವೊಂಜಿ ಕಾರ್ಯಕ್ರಮ ಆಪುಂಡ ಸುರುಕು ಎಂಕು ಹೋಳಿಗೆ ಬರುಡು ಹೋಳಿಗೆ ಹೇಳಿಕೆ ಹೇಳಿಕೆ ಬರುಡು ಒಂಜಿ ಹೇಳಿಕೆ ಮಾಡು ಆಟ ನೇಮ ಕೋಲ ಜಾತ್ರೆ ಒವ್ವಾಪುಂಡ ಎಂಕ್ ತೆರಿಪಾಡು ಮಲ್ಲ ಜನ ಮಲ್ಲ ಹರಿಬಾರ ಉಡ್ಪುಜ ಒಂಜಿ ಪಿಜಿನ ಅಡ್ಡ ಆಡಮುಂಡಲ ಆ ಪಿಜಿಂದ ಬಾಸ ಎಂಕ್ ಮಾತ್ರ ಆಡ್ತಾ ನೀರೇ ಅರ್ಥ ಆ ಒಟ್ಟ ಆಡ್ಕೊಂಡು ಎಂಡ ಕೇಳ ಮದ್ಮೇತನ ಮದ್ಮೇತಿಜಿ ತೂವನ್ನುಲ್ಲೆ ಇರ್ನ ಗುರ್ತಡು ಅಲ್ಲ ಇತ್ತಿನ ಹೊಲ್ಲೆ ತೂಕ ಪನ್ಕ ಆಲ್ ಬಾರಿ ಪೊರ್ಲಿ ಪೊರ್ಲ ಯಾಲ್ಲ ಬರ್ಲಾತ ಅಂದಪ್ಪ ಇದು ಪೊರ್ಲು ಜರಂದಿರಿ ನಂಜ ಅಲ್ಲ ಆ ಅಂಚ ಎಲ್ಲ ತಂಗಡ್ಲ ಬಾರಿ ಪೊರ್ಲು ಅದೇ ಕೆಲ ಒಟ್ಟು ಬದುಲಾಡೊಂದುಲ್ಲೆ ಒಲ್ಲ ಸರಿಗಟ್ಟಾಯ್ತು ಯಾನು ಬಾತ ನೀತು ಕೊಡ್ತಾಳು ಸಂಕರಿ ಎಂಕ್ ಈ ಒಂಜಿ ಗಲಿಗೆ ಜಿಲ್ಲಾಬುಜಿ ಇನ್ನು ಮೋಣದು ಒಂದೆಪ್ಪಡು ಈ ವರ್ತಿ ಸಂಗಡಿ ಎಂಕ್ ನಿಕ್ಕ ಅಪ್ಪ ಮೆಂಡ ಇಜ್ಜತ್ತ ಎಲ್ಲಿರ್ದ ಮಲ್ಲ ಮಟ್ಟ ಎತ್ತು ಸಾಂಕಿದೆ ಮಿತ್ತಿದಿಲ್ಲ ಬಿಜಿಲಿಗೋಣ ಮಿತ್ತಿದಿಲ್ಲ ಕಟ್ಟೆಗೋಣ ಬಂದು ಅದು ಮೋಕಾಡಿ ಸಾಂಕಿ ಜನದೆ ಒಂದಂಡ ಎಂಕಿ ನಿಕ್ಕಿ ಆನತ್ತ ಅಂದಣ್ಣ ಪ್ರಾಯಕ್ಕೆ ಬರ್ತದೆ ಮದುವೆ ಮಾಡ್ಕೊಡೊಂದು ನಿರ್ಧಾರ ಬರ್ತದ ಅವು ಎಂಕಿ ಜವಾಬ್ದಾರಿ ಇಜ್ಜ ಪೊದುನಾಡೊಂದುಲ್ಲ ಒಲ್ಲ ಸರಿಯಾಯ್ತು ನಾಡೊಂದುಲ್ಲ ಒಂಜಿಲ ನಿಘಂಟ ಸರಿಯಾಯ್ತು ಅಂದಣ್ಣ ಐಕಾದ್ರ ನನ ನಿಕ್ಕವು ಮೇಲೆ ಮೇಲೆ ಬರ್ತಿ ಬಂಡ ಅರ್ಥ ಆಯ್ತು ಎಂಕ್ ಬೋಡಾಯ್ ನಾನಿಂದ ನಾಡೊಂದೆ ನಿಕ್ಕ ಬೋಡ ನಾಡೊಂಡ ಸಬಳಾಸ್ ಸಬಳಾಸ್ ಶಾಬಾಸ್ ಶಾಬಾಸ್ ಅಂದಣ್ಣ ಮುಗ್ದ ಊರ್ದ ಮಂತ್ರಿಲುಲ್ಲೆರತ್ತ ಅಂದು ಉದಯರೇ ಪಂಡಿತ ಆರಿಗೆ ನಾನು ಒರ್ಲುಲ್ಲೆನ ಅಂದು ಅಂತೆಡೆ ನಿಕ್ಕ ಪೊಣ್ಣುಲ ನಾಡ್ದೆ ಎಂಕ ಪೊಣ್ಣುಲ ನಾಡ್ದನ ಅಂದಣ್ಣ ಏರು ಆರ್ನ ಇಲ್ಲಲ್ಲಿ ಗೊಂಬೆ ಅಂದುಲ್ಲ ಗೊಂಬೆ ಗೊಬ್ಬುನತ್ತದೆ ಆರ್ನ ಉದಾರ ಗೊಂಬೆನ ಗೊಂಬೆ ಒಬ್ಬ ಪೊಣ್ಣು ಬರ್ಲುಲ್ಲ ಅಂಡ ಒಂಜಿ ವಿಚಾರ ಯಾನಿಯನ್ನ ಮೋಕಿದ ವಿಚಾರ ಆರಡ ಪಂಡೆ ಪಂಡನ ಒತ್ತಂಜೆ ಒತ್ತಂಜನ ನಾನು ಒತ್ತಂಜೆ ಪೋಡಿಯಡ ಈ ಪೋಡಿಯಡ ಪಂದಯನ ಬಾಯಿಡು ಬರ್ಪವೆಂದು ಈ ಬಾಡಿ ಬಿಡು ಈ ಬಾಡಿ ಬಿಡು ಐಕ್ ಬೋಡಾಯಿ ನೀನು ಕೊನತ್ತು ಕೊರು ಬಿಡು ಎಂಜಿನ ಬಾಡಿ ಬಿಡಿಯಲ್ಲ ಜನ ಅಲ್ಲರು ಅವತ್ತು ಬಾಡಿಗೆ ಬಿಡು ಶಂಕರಿ ಇದು ಆಪುಜಿ ಬಂಡಲ ಎಲ್ಲ ವಿಚಾರ ಬಂಡಲ ಎಲ್ಲ ವಿಚಾರ ಬಂಡಲ ಆಪುಜಿ ಬಂಡಲ ಓಲುಲ್ಲ ಅಂತ ಗೊತ್ತುಲ್ಲ ಉಂಡು ಬಸವ ಉಂಡು ಇರ್ನ ಬಸವ ಉಂಡು ಏಡ ವಾತರ್ಯ ಒಂದು ನಾಗಸರ ಏಡ ವಾತರ್ಯ ಯಾನು ಬಸವಣ್ಣನ ಬಳಕ ತೋಜನೆ ಜನ ಬೇಕು ಬಸವಣ್ಣನ ಬೆಲೆ ಏರ್ ದೇರಿ ಗೊತ್ತು ಪರಂದಿದ ಕಾಯ ಜನ ಏರ್ದೆ ಆಯನ ಏರವು ಹೌದಾ ಕಜಿಪುದ ಮೇರು ಎಲ್ಲೆರ್ದಕ ಕಜಿಪು ಮೇರ ಕೇಳಲೆ ತೋರ ತೋರ ಅದು ಕುಡಿಕೆಲ್ಲ ಮುಡಿಕೆಲ್ಲ ಅದು ಗುದ್ಯ ಗುದ್ಯ ಸರಿ ಜೋಡಿದೆ ಅಲ್ಲಿಗೆಲ್ಲ ಆ ಬಾವೇರೆ ನಮಸ್ಕಾರ ಇರೆಗ್ ಓಲ್ ಮಾತ ಸಂಬಂಧದ ಇಲ್ಲುಂಟು ಮಾರೆ ಮಲ್ಪದವಳು ಪುಗಂಜಿನಾರ್ ಬಾವೇರೆ ಅಂದ್ ಬಂಡ ಬಾವೇರೆ ಅತಿ ವಾ ಸಂಬಂಧಡ ಬಾವೆ ಅಂದ್ ಬಂಡೆ ವಾ ಸಂಬಂಧಡ ಉಂಟು ಇಜನ ಒಟ್ಟನ ಬಾವೆ ಹೊಣ ಆಪುನೆ ಆಪುಜಿ ಎಲ್ಲ ಗುರ್ತುಂಡು ಏನೇ ಗೊತ್ತು ಗಡಗಡ ಗೆಂದಡ ಓ ಅಡೆ ಮುಟ್ಟ ಗಡಗಡ ಆಪುಂಡು ಬುಕ್ಕ ಸರಿ ಉಂಡು ಎಂಜಿನ ಮಾರ್ಗತ ಎಂತ ಮಾರ್ಗ ಸರಿ ಅಲ್ಪನೆ ಇಲ್ಲ ಬುಕ್ಕ ಏರಿ ಗಡಗಡ ಸಂಬಂಧ ಗೆಂದರ ಸಂಬೂರ್ದಾರ ಸಂಬೂರ್ದತ್ತು ಸಂಬೂರ್ದಾರು ಸಂಬಂಧ ಗಡಗಡ ಶಂಭು ಶಂಭು ಬರಬಲ್ಲ ಜನ ಗುರಿಕಾರ ಅಂಜಿ ಗೊತ್ತಾನತ್ತ 10 ಜನ ಸೇನೆ ಇಬ್ರು ಒಂದು ಪಿಜಿನ ಆಟ ಆಡಪುಂಡ ಎಂಡ ಕೆಂಡು ಈರ ಆಟ ಆಡಪುಂಡ ಪಿಜಿನ ಕೆಂಡು ಅವು ದಿಕ್ಕಿದೆ ಆ ಆತ ಮಲ್ಲ ಸನಿಯಾಲು ಎಲ್ಲ ಗುರ್ತ ಮಲ್ಲ ಗುರ್ತಂಡ ನಮಸ್ಕಾರ ಗುರ್ತಂಡು ಗುರ್ತಂಡು ಬಲ ಇದೆಯಲ್ಲ ಇದೇ ಬಲ ಗುರ್ತುಂಡು ಬಂಡಿ ಬಟ್ಟಿ ಮುಗಿಂಡ 5 ವರ್ಷಕ್ಕೂ ತುಂಬು ಏನ ಪೊಣ್ಣಲ್ಲಿ ಎತ್ತೊಂದು ಬತ್ತೆ ಜಡಗೆ ಆ ಪೊರ್ತುಡು ಮೊಲ ತುವರೆ ತಿಕ್ಕದಲ್ಲ ಮಾತ್ರ ಒಂದೇ ವಿಷಯ ಬೇತದಾಲ ಬಂತು ಯಾಳು ಉದಯರೇ ನಾನು ಇರು ಮದುವೆ ನೋಡು ಯಾನ ಜೀರನೆ ಅಪ್ಪನ ಅಂತಾಳ ಒತ್ತದ್ಯ ಆ ಪೂಜಿನ ಬಂಟೆ ಮುಗಿದ ನಡಿ ಆಲು ಬನ್ಪಿನ ಅಲತ್ತು ಹೆಂಗ್ ಗೊತ್ತಂಡು ಎಲ್ಲ ತಂಗಾಡಿ ಗೊತ್ತಾನತ್ತ ಸಂಕಾರಿ ಅಲ್ಲ ಬುದಾರಿ ಸಂಕಾರಿ ಎಂಜಿನ ಟಂಕಾರಿ ಸಂಕರಿಯ ಉದಾರಿ ಸಂಕರಿ ತಂಗಡಿಯ ಯಾನ ಪುಳ್ಳಿ ಅಂತಾನೆ ಪುಳ್ಳಿ ಎಂಜಿನ ಪುಳ್ಳಿ ಎಲ್ಲ ತಂಗಡಿ ಒಂದೇ ಮಜಾ ಹಾಕುಳು ಅಂದ ಈ ಆನಿ ಬಾರಿ ಪುಕಾರ ನಿಂತಾಗೆ ಅರೆಗಿತ್ತ ನಾಚಿಗೆ ಈರೆ ಬಂತಿರತ್ತ ಮದ ಮದಿಮೆ ಅಕ್ಕ ಮಾಲೆಪುರ ಕೊಂದಲ ಪೊದನಿ ಕಟ್ಟ ಮಲ್ಪುಗ ಮಾಲೆಪುರ ತಯಾರು ಮಲ್ತ ಪಂಚಾಂಗ ಪಾಟ್ನಗನೆ ಇಲ್ಲೋ ಕೇಳ್ದ ಕಾಕಾಜಿ ತಯಾರು ಮಲ್ತ ಹೌದು ಉಮ್ಮೆ ರೆಡಿ ತಯಾರು ಮಲ್ಪ ಕೊರು ಬಂಜಿ ಕೊರು ಆಯ್ ಕೊರು ಹೋಗ್ ಕೊಡಿ ಕೊರು ನಾ ಯಾನ ಒಂಜಿ ಪನ್ಪೆ ಆನಿ ಬಂಡೆ ಇನಿ ಪನ್ಪೆ ಈ ಕುರುವೆ ಸಂದಲ ಕೇಳಲೇ ಎನ್ನ ಶಪಥನು ಯಾನ ಜೀವಡು ಉಲ್ಲೆನಾ ಯಾನ ಜೀವಡು ಉಲ್ಲನಯೋ ಬುಡಯೇ ದಾನೆಲ ಆವಡೆ ಈ ಪೊರ್ಲುಡು ಇಪ್ಪೆರೆ ಪಲ್ಲಿ ರಾಮುಡುಲ ಅಪ್ಪಗ ಆಪೆ ಆಪೆ ಬಂದಿದ್ದಪ್ಪು ಇತ್ತ ಕಿರಾಯ ಹೆಚ್ಚೆ ಆತನ ಕೊಡ್ತೀನಿ ಚಿತ್ತಿ ಕರ್ಮ ಏನಿಲ್ಲ ಅಪ್ಪಗಲ ಬಂತಿಜಿ ಇನ್ನಿಲ್ಲ ಬಂದು ಪೂಜೆ ಇನಿ ಆಪುಜಿ ಆಪುಜಿ ನಾಲ ಎಂಜ ಬಂಡ ಮನೆ ಗೊತ್ತಾನತ್ತ ಆನ್ ಬಾರಿ ಪುಕರು ನಿತ್ತ ನಿನ್ನ ಪೂರ್ಣ ಎಡ್ಡೆ ಅಂಡು ಗುಣ ಬಂಡಲ ಅದು ಅವು ಗುಣ ಗುಣ ಆ ಗುಣ ಎಡ್ಡೆ ಅಂಡು ಬಾರಿ ರೂಪದಲ್ಲಿ ಪುಕರು ಅಂತತ್ತ ಇತ್ತ ಆಪುಜಿ ಬಂಡ್ಬಾಳ ಯಾನ ಪುಕರು ಅಂತ ಅಂತ ಇರಗಂಚ ಗೊತ್ತು ಆಲೆ ಬಂದಿನಿ ಯಾನೆ ಬಂದಿನಿ ಹಾ they ಒಂಜಿ ಪಾತ್ರ ಬಂಡೆ ಎಂಕ್ ವಾ ವಿಷಯ ಅಲ್ಲ ಸತ್ಯ ಗೊತ್ತಿಜ್ಜಿ ಅಂಚಾದ ಹಾಲು ಬಂತರ ತಪ್ಪುಗೆ ಯಾನ ಒಂಜೇ ಒಂಜಿ ಪಾತ್ರ ಬಂಡೆ ವಾ ಜನ್ಮಡ್ಲ ನಾನು ಮದುವೆ ಆಪುಜಿ ಬಂಡೆ ಬೋಲೆ ನಿಕ್ಲ ಆಪುಜನ ಆಪುಜಿ ಆಪುಜಿನ ದೀಪುಜಿಯ ದೀಜಿಂದನೆ ಬೋರ್ಲು ತೋಜುನಿ ತುಲೆ ಏತ್ ಪೊರ್ಲುದ ಮೈದಾನ ತುಲೆ ಇಲ್ಲು ಕಟ್ರ ಪೂರ ಗುಡ್ಡೆ ಸಫಾಯಿ ಮಲ್ತು ಬಾರ್ದಿ ಒಂಜಿ ಬರಿ ಬರಿ ಪಣಿ ಮಣಿ ಅಂದು ಒಂಚೂರು ಒಂಚೂರು ಬೋಡಾಪು ಅಡಾರ್ಗ್ ಮಾತ ಕಣಕ್ ಮಾತ ಜಾಗದೆ ವಾರ್ದಿನ ಈ ಇಂದೇನ ಒಳಾಡ ತೂತನ ನೇನ ಸರಿ ತುಲೆಗೆ ಮೇರೆ ತರೆಡ್ದು ಕಾರ್ ಮುಟ್ಟ ತುಲೆಗೆ ಸುಬ್ರಹ್ಮಣ್ಯ ಕಜಾವು ಪಾಟ್ನ ಡಬ್ಬಿದಲೆ ನನ್ನನ್ನು ಉಪಯೋಗಿಸಿ ಸುಬ್ರಹ್ಮಣ್ಯ ಕಜಾವು ಪಾಟ್ನ ಪವಿತ್ರ ಕ್ಷೇತ್ರಡು ಮಾರ್ಗದ ಬರಿತ ಸುಬ್ರಹ್ಮಣ್ಯ ನಾಗಣ ಕ್ಷೇತ್ರ ಎಡ್ಡೆ ಕ್ಷೇತ್ರ ಮಲ್ಲ ಕ್ಷೇತ್ರ ಆವಡ ಕಜಾವಣ್ಣಲ ಆವಡ ಕಜಾವಣ್ಣ ಡಬ್ಬಿ ಅದು ಭಾಗ್ಯ ಬೋಡತ್ತ ಅಂಚಿನ ಕೂದಲೆ ಆಪುಜಿ ಏನ್ ಅಮ್ಮಗ ಬಿಡುದೇನ ಏನ್ ಅಮ್ಮಗ ಬಿಡುದೇನ ಏರೇ ಗೊತ್ತು ಅವ್ ನಿಖಲ್ನ ಕುಟುಂಬದ ವಿಷಯ ಎಂಕಲ್ದಾಗ ಎಂದಾಪುಡ ಇರ್ನ ಅಮ್ಮೇರ್ಲ ಇರ್ಲ ಕುಲ್ದೊಂಜಿ ಚರ್ಚೆ ಆಲ್ಪುಲೆ ಅಂದ ಅತ್ತ ಈರ್ನ ಅಮ್ಮೇರಗೆ ಇರ್ ಪುಟ್ಟದಾರ ಬೇಟಕಂಡ ಇಂಬೆ ದೀಪಾವತ ಅಂತಿಲ್ಲ ದೀಪಾವತ ಏನ್ ಬಿಡುದೆ ಗೊತ್ತುಂಡು ಎನ್ನಮ್ಮಗ ಧೂಮಗ ಬಿಡುದೇನ ಎನ್ನಮ್ಮಗ ಧೂಮಗ ಬಿಡುದೇನ ಧೂಮೆ ಮೇರ್ನ ಇರ್ನ ಅಮ್ಮೇರ್ನ ಪುದಾರ್ ಧೂಮೆ ಧೂಮೆ ಇಯೆ ಸತ್ಯ ದೇವೇರ್ನಾಜ ಬಜಿಪೆದೈಟೆ ಬಣ್ಣಗ ಭಜನೆಗೆ ಒಂದು ಎಂಚಂದೆ ಅರಲಾಡು ರಾಮೆ ಕೊಳಂಬೆಡು ಧೂಮೆ ಶಂಭು ಗಡಗಡ ಶಂಭು ಅತ್ತ ಇದು ಇದು ಅರಳದ ಕಪ್ಪುದ ರಾಮೆ ಇಂಬ್ಯಾಗದಾನೆ ಅವಳು ಮೆಗ್ಗೆನಾಗಿ ಅಂದೆ ಚಕ್ರದಲ್ಲ ಮಾತ್ರ ಇಡಕ್ಕೆ ಬತ್ತದ ರಡ್ಡಮ್ಮೆ ಅಮ್ಮೆನೆ ಬೇತೆ ನಮ್ಮೆನೆ ಬೇತೆ ರಡ್ಡಮ್ಮೆ ಅಮ್ಮೆ ಜೋಡಮ್ಮೆ ಜೋಡಮ್ಮೆ ಗೋಡಂಬಿ ಅಂತಂದು ಅತ್ತೆ ಎಂಕ ಕೋಪ ಹಾಕುನೆ ತುಂಬ ಜಾಗೆ ಖಾಲಿ ಮಲ್ಪಲೆ ಎಣ್ಣ ಬೊಕ್ಕೊಂಜಿ ಮಾಡ ತೂತು ಜೈ ಈಗ ಇನ್ನೇ ಬತ್ತ ಆರೋಡಿತ್ತು ಒಂದೇ ಟಾಪ್ ಗೊತ್ತಲ್ಲ ಬೊಕ್ಕೊಂಜಿ ಮಾಡ ತೂಂಡ ಬಾರಿ ಬಂದ ಬತ್ತಂದೆ ಸಾಧನ ಮಲ್ಪುತ್ತೆ ಆಡುವೆ ಆಡುವೆ ಕೊಣತ್ತಿನೇನು ಬಾಟ್ಲೆ ಬುಗ ಏರೆಗೆ ಎಂಜಿನ ಸಪೇತ ಸಪೇತಲಾವು ಜನ್ನತ್ತಲಾವು ಸಪೇತ ಬಾಡೆ ಅವದತ್ತ ಅಲ್ಲೇನೆ ಮದ್ವೆ ಬೆಲೆ ಕಡಿಯನ್ನು ಮಲ್ಪೆಂದ ಕದೋನಿಗೆ ಮರ್ದದಿಂಜ ಕೈ ಬೇಡ ಆರದಾಯಿ ಈತ ಪೂರ ನಾಟಕ ಮಲ್ಪನ ಗೊತ್ತಾಂಡು ಈರ್ನ ಈರವು ಗೊಂಬೆತ್ತ ಅಂದೆ ಆಲ್ ಮರಲಿದಿ ಅಲೇನು ಕೊರತ್ತು ಗುಲ್ಲಾದರು ಗೊತ್ತುಂಡು ಈರ್ನ ಬುದ್ಧಿ ಮಾತ ಆನಿ ಬಂತರು ಮದಿ ಮೇಪೆಂದು ಇತ್ತದಾನೆ ಅಲ್ಲಿ ಇಲ್ಲ ಲುಲ್ಲಲತ್ತ ಅಲ್ಲೊಟ್ಟಿಗೆ ಬಾರಿ ಪೊರ್ಲ ಪುಡಿರಿಗೆ ಚಕ್ಕದ ಗೊಬ್ಬರ ಅಂತಾದು ಇತ್ತ ಮದಿ ಮ್ಯಾಪುಜಿಂದು ಇದು ಒಂಜಿ ಚಕ್ಕಂದ ಗೊಬ್ಬರ ಉಂಡತ ಕುಡೊಂಜಿ ಆನಿ ಬಂತರು ಮದಿ ಮೇಪೆಂದು ಇತ್ತ ಅವರ ಆಲ ನಿಜವಾದ ಮರಲಿ ಅಂಡ ಹಾಲು ಈ ಮರ್ತಿ ಅವರು ಯಾನು ಸರಿ ಇಲ್ಲ ಮೂಜಿ ಬಾಡ್ನ ಮೂಜಿ ಬಾಡ್ನ ಮೂಜಿ ಮೂಲ್ ಬಾಡಿ ರಣ ಒರಿನ ಬಾಡಿ ಎಂಚಿನ ನಂಬೋಣ ನಂಬ ಪಣಪಡು ಏನಂಚಿತ ನರಮನೆ ನಿಕ್ಕಲ ಗೊತ್ತುಂಡು ಮುಂಬಲ್ಲಕ್ಕೆ ದಾದನ ಜೋರಾತನಿಯ ಮೇ ಜೋರ ಸಂಗಾತಿ ಉಂದುಲ ಸರಿತ ಪೊನ್ನ ಖಂಡಿತ ನಮ್ಮ ಗೊಂಬೆ ಗುಣತ್ತು ನಮ್ಮ ಅರ್ಧ ಉಂಡತಿ ಐಟ ಅರ್ಧ ಮಲೆಗಳ ಕೊರ್ಪು ಅಂಚನೆ ಮಾಡ್ಕೊಂಡು ಸಿರಿದ ಪ್ಯಾರನು ಮಲ್ತೆ ಮುತ್ತೆ ಭಾರಿ ಸಂತ ಸೋಡಾನಿ ತಿಲ್ತೆ ಹಾ ಮುತ್ತೆ ಭಾರಿ ಸಂತ ಸೋಡಾನಿ ತಿಲ್ತೆ ಏರಗೊಂಡು ಏಗಿಂತಿ ಯೋಗ ಮಿತಿ ಮೀರಿನ ಲಾಭನೆ ಕಾಸು ಕೈನಲಿಗೆ ಸೀರೆದ ಪ್ಯಾರನು ಮಲ್ತೆ ಸೀರೆ ಅಕ್ಕ ಸೀರೆ ಬಡಿ ಆ ಒಡ್ಚಿ ಗೋಲಿ ಬಜಾಂಡ ಬ್ಯಾಗ ತಿನ್ಬುತ್ತೆ ತೊನೋರು ಸೀರೆ ತೊಂದ್ರೆ ಆಪುಜಿ ಇದು ದೂರ ಮುಟ್ಲ ಬೈತೆ ಒಂಜಿ ಸೀರೆಗೆ ತೊಂದ್ರೆ ಆಪುಜಿ ಬಂಡ ಬೋಡಿ ಅಕ್ಕ ಸೀರೆ ಆ ಹೇ ಅಣ್ಣ ನಮಸ್ಕಾರ ನಮಸ್ಕಾರ ಮುತ್ತಪ್ಪಣ್ಣ ಯಾನು ಮುತ್ತಪ್ಪತಿ ದಾನ ಕರಡಿ ಉಂಡಿ ಕರಡಿದೆ ಹಾಕಿ ಸಂಬಳ ಕೊಡ್ತುಜಿ ಬಂದು ಮಂಡೇನೆ ಬತ್ತೊಂದು ಬಲ್ದಿ ಬೊಕ್ಕ ಇನಿ ಕೋಟೆಡು ಒವೇ ಒಂಜಿ ನಮ್ಮ ಬೇಲೆ ಕೈ ಪಾಡ್ನಲ್ಲ ನಮ್ಮ ನಮ್ಮ ನಂಬಿಕೆಡೇ ನಮ್ಮ ಜಪ್ಪೋಡು ನಮ್ಮ ಬೊಕ್ಕರಿನ ಧೈರ್ಯೋಡು ಮಿನಿ ಬೇಲೆ ಕೈ ಪಾಡ್ರೆ ಬಲ್ಲಿ ಅಕ್ಲು ಏಪೋ ನಂಗೆ ಮೋಸ ಮಲ್ಪು ಮನೆಯರ ಆಪುಜಿ ಐಕೆ ಮಾಡೋದು ಸೀರೆದ ಬೇರೆ ಕೈ ಪಾಡಿ ಸೀರೆದ ಬೇರೆ ಪಂಜಿಂಜೋಡ ತೆನ್ನ ಬಣ್ಣ ಕಂಡಪಟ್ಟ ಸೀರೆ ಬತ್ತದ ಇದೆ ಸರಿ ಸರಿ ಮಾತಾಲ್ಪ ಕೊರೊಂದು ಕೊರೊಂದು ಬತ್ತಿ ನಾನೊಂಜಿ ನಾಲ್ಕು ವರಿ ಇದ್ದೀನಿ ಮುಲ್ಪೈರಗಳೆಲ್ಲ ಕೊರ್ಕಾನ್ ಓ ಅವಳೊಂಜಿ ಇಲ್ಲು ತೋಜೊಂದುಂಡು ಹೋದ ಬರ್ಪ್ಯಾನ್ ಸೀರೆ ಸೀರೆ ಯಾರಿಗೆ ಬೇಕು ಸೀರೆ ಸೀರೆಯ ಏರ್ನ ಮೋನೆ ತೂದು ಮಾರ್ಯಾರ ಓದ್ ಬೋದು ಉಂಬೆ ಕೊಂಚ ತಿಕ್ಕೋಡಂಚಿ ಐಕ್ ದುಂಬೆ ಸಮ ಇಜ್ಜಿ ಮಾರ್ರೆ ಮೊನ್ನೆ ವಾಂಟನಾಡು ಬರ್ತಾರೆ ಇದ್ರಲ್ಲಿ ಇಂಕ ಸೀರೆ ಅವು ಸೀರೆ ಗೋಲ್ ಬಜತ್ತು ಐಕ್ ದುಡ್ಡು ಕೊರಿಯಾರುಂಡು ನಿನ್ನ ಉಂಡಾ ದುಡ್ಡುಂಡು ದುಡ್ಡುಂಡು ಹಾ ಉಂಡು ದೇವರ ನಲ್ಪುಂಡು ಡಬ್ಬೇಡಿ ಹಾ ನಿಲ್ಕೆಂಡ ನಿಲ್ಕೆಂಡು ದಾನೆ ದಾನೆ ಐಕ್ ದುಂಬೆ ಸಮಜ್ಜತಿ ಕಮ್ಮಿದನೊಂದು ಹೆಚ್ಚಿಗೆ ಕೊಡ್ತು ಡಬ್ಬೇಡಿ ದುಡ್ಡು ಉಂಡುಗೆ ಪುರಾಣಿ ಎನ್ನ ಮಂಗೆ ಮಾತ್ರ ಇನ್ನು ಯಾರು ಮಂಗೆ ಆಗ್ತದೆ ಎಂಚ ಗೊಬ್ಬರ ಡಬ್ಬೇಡುಂಡಾ ನಿಲಿಕೆ ಉಂಡಾ ನಿಲಿಕೆಂಡು ಕಣಪಣ ಬೋಡ ನಿಕ್ಕೆ ಸೀರೆ ಕೊಟ್ಟೆ ಅವ ಬಣ್ಣ ಬಣ್ಣದ ಮತ್ತೆ ಸೀರೆ ಉಂಡು ಅವ ಆ ನಿನ್ನೊಟ್ಟು ಲಡ್ಡು ಜನ ಇತ್ತೇರು ತಕೊಂಡು ನೋಡಿ ಇತ್ತೀರು ಅಕ್ಕಳು ಸಾಯ್ತೇರು ಸೈತಾರ ಜಾತೈನಿ ಅಕ್ಲೇನು ಕೊಂಬುದ ಕುದುಕೆ ಕೊನೆಯಿನಿ ಕೊಂಬುದ ಕುದುಕೆ ಒಟ್ಟಿಗೆ ಕೊನೆಯಿನ ಆಹಾ ಮುಖ ಕೊಡೆ ರಡ್ಡು ದಿನ ದುಂಬೆ ಕೊಂತು ನೋರಿಯನು ಬೊಕ್ಕೋರಿಯನು ಬಯ್ಯಾನಗ ಕೊನೆಯಿನಿ ಈ ಜಾಗೃತಿ ಅಲ್ಲ ಕೊಡವ ಕುಳ್ಳು ಕುಳ್ಳು ನಿನ್ನನೆ ಪಕ್ಕೊನಾರೆ ಹೆಚ್ಚೆ ಏನಾರು ಕೊಡ್ತೀನಿ ಹಚ್ಚಿ ಬರಬೇಡ ಅಲ್ಲ ಅಲ್ಲ ಯಾಕೆ ಕೊಡ್ತೇನೆ ನಿನ್ನ ಪುದರ್ ಹೆಚ್ಚಿನ ದೂರ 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 ಎನ್ನ ಪುದರ ಮುತ್ತಪ್ಪೆ ಮೂತ್ರಪ್ಪೆ ಮೂತ್ರಪ್ಪೆ ಅತ್ಯ ಮುತ್ತಪ್ಪೆ ಮೂತ್ರಪ್ಪೆ ಯಾರು ಸೀರೆ ಕೊರ್ಪೆ ಡಬ್ಬೆ ತೀರ ದುಡ್ಡು ಬತ್ತಂಬ ಬರೋಡು ಅವ ನಿಕ್ ನಿಕ್ ಈ ಬೊಲ್ಲೆನತ ನಿಕ್ ಯಾರು ಒಮ್ಮುನ ಸೀರೆ ಕೊರ್ಪೆ ಅವ ನಾ ಈ ಬೊಲ್ಲೆನುಳ್ಳತ ಒಂದು ಕಾರವಾರ ಸೀರೆ ಕಾರವಾರ ಸೀರೆ ಖಾರ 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 ಪುಲಿ ಪುಲಿ ಕಾರವಾರ ಸೀರೆ ಕುತ್ಯ ಅವ ಮಿತ್ರ ಬತ್ತೆ ಒಂದು ಕುತ್ಯ ದೊಡ್ಡ ಬತ್ತು ಒಂದು ಕುತ್ಯ ಸಮ ಉಂಟು ಮಾರಿದಿ ದಕ್ಕರೆ ಪುರ ಬೆಲ್ಲ ದಕ್ಕರೆ ಏರೇ ಕೊರ್ಪುನೆ ನನಗೆ ಅಲ್ಲೇ ಓ ಈತ ದಬ್ಬದ ದುಡ್ಡುಗಳ ಅವ ಉದಾವ ಒಂದು ಹುಬ್ಬಳ್ಳಿ ಸೀರೆ ಉಪ್ಪುಂಡ ಉಪ್ಪುಪ್ಪ ಚೀಪೆ ಚೀಪೆ ಹುಬ್ಬಳ್ಳಿ ಸೀರೆ ಅವು ಹೆಚ್ಚಿನ ಉದ್ದ ಈ ಸಮ ಸೊಂಟ ಬತ್ತದ ಅವು ನಿನ್ನ ಸೊಂಟದ ಅಡಿಗೆ ಬತ್ತಿಗೆ ಸೊಂಟದ ಸೊಂಟದ ಬತ್ತೆ ಏರು ಮಾರೇ ಮಾತಾಡ ಸೇ ಅವನಿಗೆ ಒಮ್ಮೆ ದಕ್ಕೋಚಿ ಮಾರೇ ಛೇ ಬಾರಿ ಬಂಗಾಡಿ ನಾ ಉಂದಾವ ಒಂದೆಲ್ಲಂಜಿ ಬುಧವಾರ ಗುರುವಾರ ರಜೆಟ್ಟು ಬಾಯ್ಕೆಗೆ ಮತ್ತೆ ಪೋರ ಅಂದ್ಯಾ ಬಾಯ್ಕೆಗೆ ಹೋಗ್ತೀನಿ ಅಂದ ಆ ಬಾಯ್ಕೆಗೆ ಅವು ಅವ ಹೌದು ಒಂದು ಇಂಕ್ ಕೊರ್ಚಾ ಈ ಬಾಯ್ಕೆಗೆ ಪೋ ಏ ಯಾರಿಗೆ ತಕ್ಕುಲು ಮಾರೇ ಛೇ ಎಲ್ಲ ಒಂಜಿ ಈ ಉಪದ್ರ ಕೊರ್ಪ ಅವನು ಮಾರೇ ಅದೇ ಬರ ದಕ್ಕರುಂಡ ಮತ ಅಲ್ಲ ಮಕ್ಕ ಒಂದು ವಿಷಯ ಗೊತ್ತು ನನ್ನ ಎರಡನ ಸಾವಾಸ ನಲ್ಲ ಅವು ಈ ಮರಲಿ ಎರಡನ ಸಾವಾಸ ಅವನ ಅಂಕಲ ಮಾರಲು ಸುರು ಅವು ಈ ದಾದ ಒಂದಿನಿ ಈತ ದಾದನ ಪಂಡ ಏರು ಮರಲೇರು ಏರು ಮರಲೇರು ಈತ ಮರಲೇನ ಸಾವ ಸಾವ ಅಂತ ಪಣ್ಣತ್ತ ಯಾನ್ ಮರಲಿ ಯಾನ್ ಮರಲಿನ ಈ ಮರಲೇನಾ ಒಕ್ಕ ಮುತ್ತೊಂಜಿ ಪೋಡು ಮಾರಚೆ ಯಾನ್ ಮರಲಿ ಯಾನೇ ಮರಲಿ ಅಂದ ಅಂದ ಏ ಎನ್ನಟ್ಟಿಗೆ ನಲಿಪುವನ ಇಬಿ ನಲಿಪುಡು ಯಾನು ಹೆಂಗ ಒಂದು ಆ ಒಂದು ನಲಿಪುಜ ಆ ವಾ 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 ಛೇ ಅಕುಲ್ಲಚ್ಚೇರು ಮಾರೆ ರಡ್ಡು ಜನ ಛೇ ಇದು ಮುತ್ತೊಂಜಿ ತಪ್ಪದು ಪೋಡೆ ದೇವರೇ ಹಾ ಮೊನ್ನಕಾಯ್ದು ತಪ್ಪ ಸುಲ ಯಾನ್ ನಲ್ಲಿಪು ಎಡ್ಡ ನಲ್ಲಿಪು ಆನ ಯಾನ್ ನಲ್ಲಿಪುಡಗ ಮೂಲ ಇಂಕ ಪದವನ್ ಪುಡಕ್ಲು ಪೋಡತಾ ಮೂಲ ಪದವನ್ ಪುಡಕ್ಲು ಇಚ್ಚೇರು ನಮಡ ನಮಡ ಏ ಪದವನ್ ಪುಡಕ್ಲು ಇತ್ತಿಲ್ಲ ಮಾತ್ರ ಉತ್ತರದೊಂಜಿ ಇತ್ತೆ ಜಾರೋಡು ಮಾರ್ರೆ ಪದ್ಯ ಅನ್ಪಾರ ಸೀರೆ ಕೊರ್ಜಿಡ್ಲ ಮಲ್ಲೆ ಅನ್ಪಾರ ಪದ್ಯ ಅನ್ಪುಜಾರತ ಪದ್ಯ ಪನ್ಪುನಕ್ಲು ಪದ್ಯ ಪನ್ಪುನಕ್ಲು ಇಚ್ಚೇರು ಪೋ ಡಬ್ಬೆದ ದುಡ್ಡು ಕಣ ಪೋ ಏನ್ ಮಾಡ್ತೀನಿ ಪದ್ಯ ಯಾ ಪನ್ಪೆ ಇಂಚಿನ ಪದ್ಯ ಯಾ ಪನ್ಪೆ ಹೆಂಗ್ ನೈಬರೆ ಬರ್ಪುಜಿ ಯಾ ಮಲ್ತಲಕ್ರೆ ಮತ್ತೆ ನಾನು ಅವ ನಿಚಾನ್ಪು ಛೇ ಏನಲ್ಲ ಒಂಜಿ ಏರು ಛೇ ಇಂಚಿನ ಹಾಲು ನಿಚಾನ್ಪು ಯಾರನ್ನ ಮೋನೆ ತೂತುಲು ಹಾಕಿದೆ ಮಾರೆ ನಿಚಾನ್ಪು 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 ಎಂಚಿನ ಕಡೆಪಲ್ ಮಾರೆ ಮೋನು ಆವ್ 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 ಅಣ್ಣದ ತಡೆಪಿಲತ್ತಿ ಒಂದು ನಲಿಪುಣು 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 ದೆತ್ತ ಪತ್ತೇನ್ ಪಿ ನಲಿಪಡು ಆ ಇಲ್ಲ ಆ ಅಡಿಕ್ ಚಕ್ಕನ ಆ ಮೇಲಕ್ಕೆ ಚಕ್ಕನ ಆ ಅಡಿಕ್ ಚಕ್ಕನ ಮೇಲಕ್ಕೆ ಚಕ್ಕನ ಚಕ್ಕನದಲ್ಲ ಗಿಜಿ ಗಿಜಿ ದಾದೆ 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 ಪನಲೆ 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 ಅಡಿಕೆ ಚಿಕನ್ ಆ ಮೇಲಕ್ಕೆ ಚಿಕನ್ ಆ ಅಡಿಕೆ ಚಿಕನ್ ಮೇಲಕ್ಕೆ ಚಿಕನ್ ಚಿಕನ್ ಅಲ್ಲ ದುಡ್ಡು ದಾದೆ ದಾದೆ ಪಲ್ಲೆ ಪಲ್ಲೆ ಇಕ್ಕೆ ದಾದಕ್ಕೆ ಎಮ್ಮಿ ಅವೇ ಇಕ್ಕೆ ದಾದಕ್ಕೆ ಈ ದಾದ ಬನ್ನಿ ಇದೆ ಯಾ ದಾದ ಬನ್ನಿ ಈ ದಾದ ಬನ್ನಿ ಅವೇಳೆ ಬನ್ನಿ ನಾನು ಅವೇಳೆ ಬಣ್ಣಷ್ಟು ದಾದ ಇದು ಒಟ್ಟಿಗೆ ನಲ್ಪೋಡು ನಲ್ಪು ಇದು ಮತ್ತೆ ಆ ಬಿಸಿ ಬಿಸಿ ನಲ್ಪೋಡು ಆ ಅಡಿಕೆ ಚಿಕನ್ ಆ ಅಡಿಕೆ ಚಿಕನ್ ಅಡಿಕೆ ಚಿಕನ್ ಮೇಲಕ್ಕೆ ಚಿಕನ್ ಚಿಕನ್ ದಾದೆ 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 ಯಾವ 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 ಹೆಚ್ಚಿದ ಇದು ಬಿಸಿ ಬಿಸಿ ನಲ್ಪೋಡು ಹೆಚ್ಚಿನ ಬಿಸಿ ಹೆಚ್ಚಿನ ಕೂಡ ಮನೆ ಕುಡಯ್ಯ ನಲ್ಪು ಹೆಚ್ಚಿನ ಮಾರೆ ಏರೇ ಚೆಕ್ ಚಿಕ್ಕಿ ಚಿಕ್ಕಿ ಚೆಕ್ ಅಯ್ಯೋ ಯಾರಲ್ಲೋಜಿ ಬಲೆ ಬಲೆ ನಾವು ಯಾರ ಯಾರಲ್ಲೋಜಿ ಬಲೆ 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 ಎಕ್ಕಿದಾಯ ಬೈದ ಬಲೆ ಅಮ್ಮ ಕೆಲವು ಸರ್ತಿ ಮರಲೇರ್ಲೆ ಇದ್ರು ಮರಲೇರ್ಲೆ ಕೆಳೆ ಮಲ್ಪೋಡು ಎಂಚ ಪೋಂಡಿ ಬಲ್ತಿಜಲ್ಲ ಅಲ್ಲಿ ಅದಕ್ಕೆ ಚಿಕ್ಕಣ ಪಿರೌಡು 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 ಏರ್ನ ಪಿರೌಡು ಅಭ್ಯಾಸ ನಿನ್ನೆ ಅಭ್ಯಾಸ ಹೌದು ಅಭ್ಯಾಸ ಬಂದು ಸಮಳ್ಳೆ ಕೋಡೆ ಕೋಡೆ ಸಮಳ್ಳೆ ಅತ್ತ ಐಕಿ ತಿಳ್ಪುಂದದ ಈ ಬುಲ್ತಿ ಇದೆ ಅಂದ ನೀನಿ ಕಡೆಯಕ್ಕೆ ತಿಕ್ಕಿಯ ನಾಳಿಪ ಹೌದು ರೇಷ್ಮೆ ನೀಟ್ ಬಾಣ ದಾಲ ದೊಮ್ಮುಡು ಬಾಣ ದಾಲ ತೂತು ಬಾಣಲ್ಲ ದಾಲ ನೀಟ್ ಬಾಣಲ್ಲ ದಾಲ ಬುಜಿ ತೂಟು ಬಾಣಲ್ಲ ದಾಲ ಬುಜಿ ದೊಮ್ಮು ಬಾಣಲ್ಲ ದಾಲ ಬುಜಿ ಇಂಕ ಸೀರೆ ತುತ್ತ ಇಂಕ ಸೀರೆ ಮದ್ಮೇಲೆ ಬ್ಯಾಗ್ ಬೈದ ತೂಯಿನ ದಾಲೆ ಮಾಡ್ಬೇರು ಈ ಬೊಬ್ಬೆ ಅಡ್ಲೇರಿ ಮದ್ಮೇದ ಯೋಗು ವೈ ಅಡಿಕೆ ಚಕ್ಕನೆ ಆ ಮೇಲಕ್ಕೆ ಚಕ್ಕನೆ ಆ ಅಡಿಕೆ ಚಕ್ಕನೆ ಮೇಲಕ್ಕೆ ಚಕ್ಕನೆ ಚಕ್ಕನೆ ತಲೆಗೆ ಗಿಜಿ ಗಿಜಿ ದಾದೆ ದಾದೆ ದಾದ ದಾದ ಎನ್ನ ಕರ್ಮ ಎನ್ನ ದಾದ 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 ಇದು ಬೋಳು ನಲಿಪು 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 ಮತ್ತೆ ಬರೆ ಮನೆ ಮತ್ತೆ ಅಡಿಕೆ ಚಿಕ್ಕನೆ ಮೇಲಕ್ಕೆ ಚಿಕ್ಕನೆ ದಾನೆ ಗೊತ್ತಾಯ್ತು ನೀನು ಉತ್ತಿನ ವಾಸನೆ ಯಾರು ಅವೇಂಚಿನ ಪುಗೆ ಲಕ್ಕಣ ದಾದವಳು ಪುಗೆ ಲಕ್ಕಣ ಮಗ ಯಾನ್ ಸೀರೆ ಬತ್ತಾಯಿನಿ ಸೀರೆ ಬತ್ತಾಯಿ ನೆಟ್ಟು ಯಾರ ಸೀರೆ ನೀವು ಬತ್ತಾರ ಬರ ಸೀರೆ ಇಡ ಬತ್ತಿರು ಬತ್ತಾಯ ಬೌರತ್ವ ಅದೇ ರಾಗಮಲೆ ಇರ್ದಾದೆ ಗುಂಟಾಡ್ದಾರೆ ಇಂಚು ಬಿದ ಬಲ್ದಾಯ ಪುಳಿ ನೇ ದಾದ ನಿಗಲು ಸೈದಾರ್ಗೆ ಸೈದಾರ್ಗೆ ಆ ಪಂಜಮಣ್ಣಿ ಸೈತಂಡ ಹಾ ಈರು ಅರ್ದಿನ ತುಂಬ ಸೈ ನಿಮಗೆ ಆರು ಪಾಡು ಬಣ್ಣಿ ಯಾನಕ್ಕೆ ಬಂಪೆನಾ ಬುಕ ನಿಕುಲಿಗೆ ಬಾಕಿಲ್ ಬಂದು ಪೋಯಿನತ್ತ ಅಂದೆ ಬೀರು ಬತ್ತಿದ್ದು ಈಟೆಲ್ಲ ಕಂಡಿಡು ಬತ್ತು ನಿಲ್ಕದು ರಟ್ಟು ಕೈಲ ಉಲೇ ಬಾರ್ದು ಬಲ ಬಲ ಅದರಲ್ಲಿ ರಡ್ಡು ಕೈ ಬೋರಣ್ಣ ಅವಳ ಇಂಚ ಇಂಚ ಕೈ ಕಾರ್ಲ ಗುಬ್ಬಿದ ಕೈ ಅತಿ ಈರೆಗೆ ಎಂಚಿನ ಮರಲಿ ಈರೆಗೆ ಒಟ್ಟೆ ಬಣ್ಣು ಉಳ್ಳಾಲಿಂದ ಆಲೋಚನೆ ಮಾಡ್ತದೆ ಖಂಡಿತ ರೇಟ್ಲೆ ಪರಿ ಸುಳ್ಳು ಅನ್ಪರೆ ಐಕ ಮರಲ ನಿಕ್ಲಕ್ಲ ಮರಲ ಮರಲಾದಿಪ್ಪು ಸುಳ್ಳು ಅನ್ಪಜಲ್ಲ ಕುದುಕೆ ಕೊಂತನಿಗೆ ನಿಕ್ಲು ಸೈತರಿಗೆ ಬಲ 6 ದಿನ ತುತ್ತೈತ ಮಾಪು ನಿಕ್ಕನ ಸೀರೆ ತುತ್ತ ಅನ್ಪುನಾರು ಸೀರೆನ ಮ್ಯಾಪು ಏರ್ ಮ್ಯಾಪು ಏರ್ ಮ್ಯಾಪು ಮಾಪು ಒಂದು ದೆಪ್ಪು ಒಂದು ಏರಣ್ಣ ಇಜ್ಜಣ್ಣ ಇರಗಡ್ಡಲ್ಲ ಅಂಚಿನ ಮನದನ್ನು ಗೊತ್ತಾಗ್ತಿರಲಿಲ್ಲ ಗೋಪಿಕಾಲ ಈರೆಗೆ ಮಾಡಿ ಆ ಪುಂಜ ಎಲೆತ್ತೀನಿ ಡಬ್ಬೇಡು ದುಡ್ಡುಂಡು ನಂಗೆ ಸೀರೆ ಬೋಡು ದೇವರ ದೇವರ ಡಬ್ಬೇಡು ಯಾನ್ ಪನ್ಪೆನ ಇಂಚು ಇಂಚು ನಿಲ್ಕದ ಡಬ್ಬೆ ದುಡ್ಡು ಡಬ್ಬೆ ಕನ ನಿಕ್ಕೆ ಸೀರೆ ಕೊರ್ಪೆನ್ ಪನ್ನಾರು ಓ ನಿನ್ನ ನಾಳೆ ಈರೆಗೆ ತಾಯಣ್ಣ ಬೇರೆ ಗೊತ್ತುಂಡಿ ಅಮರನಿರ ಬತ್ತಿಜ್ಜರ ಎಂಚಿನ ಬತ್ತಿಜ್ಜರಣ್ಣ ಹೆಂಗ ಅಂಚಿನ ದುಡ್ಡು ಮಾತ ಬೊಚ್ಚಣ್ಣ ಬೊಕ್ಕ ಎಂಚಿನ ನಾಳಿತ್ತೊಂದಿತ್ತ ಹೆಂಗ ನಾಟಕ ಅಲ್ಪವೇರಿಗೆ ಸಾರಿಗೆ ನಾಟಕ ಆ ಪುಂಜ ಏನ ನಲಿಪಾಯಿನಿ ಎಂಚ ಅದೇ ಟೊಂಕ ಮಾಡೋದು ಬೋಪಿನಿ ಆ ಪುಂಜ ಎಂಕ ನಲಿಪಾಯಿನಿ ಎಂಚ ಅಡಿಕ್ ಚಿಕನ್ ಮೇಲಕ್ಕೆ ಚಿಕನ್ ಚಿಕನ್ ದೌಲೈ ದಾದಾ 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 ಎಂಚ ಸುರುತ ಬಲ್ಲೆ ಅಡಿಕ್ ಚಿಕನ್ ಮೇಲಕ್ಕೆ ಚಿಕನ್ ನಡುಟ ಎಂಚಿನ ಚಪಾತಿಯ ಎಂಚ ಕರ್ಮೆ ವಾನಮನ ಆನಂದ ದಾದೆ ಗುಡ ಅಲ್ಲೇ ತೋಪೆ ಹೊಸ ಸೀರೆನ ರೇಷ್ಮೆ ಸೀರೆ ತೂಬಾರ್ದು ಗೊತ್ತದ ಬಾಡಿ ರೇಷ್ಮೆ ದಾದಾ ರೇಷ್ಮೆ ಕತ್ತಿ ರೇಷ್ಮೆ ಸೀರೆ ಗೊತ್ತದ ಬಾಡಿ ಆರೆ ಬಂಡಿನಿ ನಿಂಗೆ ಸೀರೆ ಕೊರಿಯರು ಬಾರಿ ಎಟ್ಟೆಂಡು ಅರ್ಧ ದಾಲಾಬುಜಿ ದುಂಬುಡಿ ಮಾಡಿ ದಾಲಾಬುಜಿ ಒಂದು ಪೊತ್ತ ಒಂದು ಮಾಡಿ ಬರ್ತಾಯಿರಿ ಖುಷಿ ಅಪ್ಪಣ ನನಗೆ ಪೊತ್ತವರ ಸೀರೆ ಪೊತ್ತಾಯಿನಿ ಕೇಟ ಪೊತ್ತಾಯಿ ಬಂದಂದೆ ನಮ್ಮ ಬಾತಿರೋ ಬಲ್ಪ ಓ ಅಣ್ಣ ನಮಸ್ಕಾರ ತಿಕ್ಕಲ್ಲ ಪಾಕ ಸಮಯ ಸೈತು ಬೋಲೆ ಸೈಪೆಲೆ ಒಂಜಿ ಬಾತೇರೋ ಬಲ್ಪಿನಿ ಯಾನ್ ತೂಕು ಅಣ್ಣ ದಾಲಾಬುಜಿ ಬನ್ನಿ ಒಂಜಿ ಕೊಡು ಹೊತ್ತದೆ ಬನ್ನಿ ನಾವು ಪನ್ಪುನಿ ಏರು ಸರಿತ್ ನಗಲು ಸರಿತ್ ನಗಲು ತಾನೆ ಪನ್ಪುನು ಸರಿತ್ನ ಈರು ಸರಿಚಂದ ಪೊನ್ನಡ ಪನ್ನಡ ಪೊತ್ತ ಅಂದ ಗುಲ್ವಲ ಈರೇನೆ ಪೊತ್ತ ಅಂದ ಬಲ ಬಲ ಈ ರೋಟಿಗೆ ಬೇಲಿಗಡ ಅಲ್ಲ ಆಮೇಲೆ ಬತ್ತೀನಿ ಅಲ್ಲ ಅಲ್ಲ ಈರು ಯಾನ್ ಸೀರೆ ಸೀರೆ ಯಾವ ತೀನ ಅಲ್ಲ ಆ ಪೊನ್ನಗ ಪಂಪರ ತನಗೆ ಬಲ ಬೈ ಬಲ ನಿಕ್ಕೆ ಅನ್ ಕೊರ್ಪೆ ಬಲ ಅಲೆ ಅಲೆ ಇದೆಲ್ಲ ಮುಗಿದಿನೇ ಜೋಡು ಸುಮಾರು ಕಾಂತಾರ ಗೋಡೆ ಈರ್ಲ ನೆಂಚಿನ ಪೊನ್ನನ ಎದುರು ನನ್ನ ಈರ ಅಣ್ಣ ಒಂಜಿ ಸೀರೆ ಗೆತ್ತೊನ್ನ ಅದೇ ಈರ್ನ ಬೊಡಿದಿಗ ಬುಡೇದಿಯ ಏರ್ನ ಬುಡೇದಿ ಈರ್ನ ಬೊಡಿದಿ ಕಪ್ಪ ಬೋಲ್ದ ಎನ್ನ ಬುಡೇದಿ ಕಪ್ಪು ಹಾ ಕಪ್ಪು ಅವು ಕಪ್ಪು ಅದೇ ಎಡ್ಡೆ ಒಮ್ಮು ನಾವು ಕಪ್ಪು ತಕಲೆ ಕಪ್ಪು ತಕಲೆ ಹಾ ಒಂದು ಕಪ್ಪು ಕಪ್ಪು ಕಪ್ಪುದ ನಾನೊಂಜಿ ಬುಡೇದಿ ಬೋಲ್ದು ಸೀರೆ ಕೊಡು ಅರಿಮಲ್ಲ ರಸಿಕೆ ನೇ ಒಂದು ಬೊಲ್ದು ದಾಲೆ ಬೊಲ್ದು ದಾಲೆ ಹಾ ಒಂಜಿ ಕಪ್ಪು ದಾಲೆ ಒಂಜಿ ಬೊಲ್ದು ದಾಲೆ ನಾನೊಂಜಿ ಬುಡೇದಿ ಅರ್ಧ ಕಪ್ಪು ಅರ್ಧ ಬೊಲ್ದು ಸೀರೆ ಮುಗಿ ನಾನತೆ ಇಲ್ಲ ಎಂಚ ಅಡಿಗೆ ಚಿಕನ್ ಏನಾತ ಎಂಜಿನೇ ಕಪ್ಪು ಎಂಜಿನೇ ಇಲ್ಲ ಎಂಗ ಮದ್ಮೆ ಆತನ ದೇರ್ ಬಗ್ಗೆ ಓ ಇದೇ ಮದ್ಮೆ ಆತಜ ಮದ್ಮೆ ಆತಜ ನಾನು ಆಪಿನ ಅಲೆಗ ಅವಣ್ಣ ನೇನು ಜೆತ್ತಿ ನೇನು ಅಂಗಡ್ಡು ಕಂಡ ಬಟ್ಟೆ ಕ್ರಾಯ ಪನ್ಪಿರ್ನೆ ನಮ್ಮ ಬೊಕ್ಕುರಿನ ದುಡ್ಡು ನಮಗ ವಂಚನೆ ಮಲ್ಪರೆ ಬೈ ನಂಗೆ ಅಂಚಿನ ಮೋಸದ ದುಡ್ಡು ಬೊರ್ಚಿ ಅಂಗಡಿ ತಕ್ಕಲು ಮಂಡೆ ಹಾಕುವೆ ಬರ್ತಿನಕ್ಕೆ ಅಂಗಡ್ಡು ಒಂಜಿ ಸಾರಗೆ ತುನುವೆ ಹೆಂಗ್ ಕಾತು ಬೊರ್ಚಿ ಯಾರು ಕಡಿಮೆ ಮಲ್ತ್ಕೊಳ ಅಂಗಡಿ ಒಂಜಿ ಸಾವಿರ ಆಯ್ತು ಬರ್ತಿ ಒಂಜಿ ಸಾವಿರ ಕಡಿಮೆ ಅಲ್ಪ ನಾನು ಕಡಿಮೆ ಮಲ್ತ್ಕೊಳ ಕಡಿಮೆ ಅಂಡ ಏತು ಬನ್ನಿ ಒರ್ಮಣ ತುಸೊಂಕ ತೊರ್ಬ ಪುಕ ಒಂಜಿ ಉಬಾರ್ಗ ಅಂದೇ ಯಾಂದೆ ತೊಂಬೆ ಒಂಜಿ ನನ್ನ ಜಾಗೃತೆ ಪೊನ್ನ ನೈಟ್ ಬರೋಚಿ ನಂಗೆ ಪೆಟ್ಟು ತೊಂದರೆ ಊರ್ದಕ್ಲೆ ಉಪದ್ರ ಕೊರೊಂದುಲ್ಲ ನನ್ನ ಜವಾಬ್ದಾರಿ ಇಜ್ಜಿ ನಂಗೆ ಅಂದ್ರೆ ಅಂಚಾತಿ ಏನೋ ನಿರ್ಧಾರ ಮಾಡ್ತೆ ಮುಳ್ಪನವರಿ ಪಂಡಿತರು ಉಳ್ಳೇರಿಗೆ ಮಾತಾಜಲಕು ಗುಣ ತನಗೆ ನಮ್ಮ ಬೊಂಬೆದೆ ಸರಿ ಅವ ಪ್ರಯತ್ನ ನಮ್ಮ ಫಲ ಕೊರ್ಮಣ ದೇವರಿ ಈ ಮುಳುಂತು ಯಾನ್ಲೆಗೋ ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ. ಎನ್ನ ಅಮ್ಮೇರು ಭಾರಿ ಮಲ್ಲ ಪಂಡಿತರು. ಆರು ಪುನಗನೇ ಯಾನು ಕೆಲವು ವಿದ್ಯೆಗಳು ಮತ ಕಲ್ತದೆ. ಆನ ಆರು ಪುನಗ ಭಾರಿ ಬಂಗತ್ತನು ಸ್ವಾಮಿ. ಕಾರಿಗೆ ಬೋದು ಕೆತ್ತ ಬತ್ತ ಮರಡು, ಬೇರು ಬತ್ತ ಮರಡು, ತಪ್ಪು ಬತ್ತ ಮರಡು, ಮರ್ದು ತಯಾರು ಅದೇ ಪುಲ್ಪ ಮುಲ್ಪ ಪೂರ ನಡ್ತದೆ. ಸ್ವಾಮಿ ನಮಸ್ಕಾರ. ನಮಸ್ಕಾರ. ಪಂಡಿತರತೆ ಯಾನೆ ಸರಿ ಎರಡನೇ ಪಾತ್ರ ಪಂಡಿತ ಬರ್ತೇನೆ. ದಾನೆಮ್ಮ ಒಂಜಿ ಪೊಣ್ಣಗ ಹುಷಾರಿಜ್ಜಿ. ಏನ ಪುದರ್ ಉದಯ ಎಂದು, ಕಾಲ್ನ ಪುದರ್ ಬೊಂಬೆ ಅಂಚೆ ಇದಕ್ಕೆ ಬತ್ತ ಸ್ವಾಮಿ. ಒಂದು ನಿಕೋಲ್ ಖಂಡನೆ ಬಿಡಿ ದತ್ತ ಒಂದು ಬುಡದಿ ಬಂಡದ ಅದೇಯಾ ಬುಡದಿ ಬಂಡ ತಿಂಡಿ ತಗಟ್ಟು ನಿನ್ನ ಪುದರ್ ಏನ ಪುದರ್ ಉದಯ ಎಂದು ಅಲ್ಲ ಪುದಾರೆ ಬೊಂಬೆ ಎಂದು ಭಾರಿ ಎಡ್ಡೆ ಜ್ಯೋತಿ ಎಡ್ಡೆ ಒಂಜಿ ಒಂದೆಟ್ಟೆಲ್ಲಾರು ನಿಕ್ಕಲು ಎಡ್ಡೆ ಪುಡೆ ಆಲೆಗು ಹುಷಾರಿಜ್ಜಿ ಒಂಚೂರು ತರೆ ಸರಿಜ್ಜಿ ಐಕ ಬಡತ ಕೆಲವು ಜನ ತಡೆ ಲೆತೋಪಾಯ ಗುಣ ಆಯ್ಜಿ ಇರ್ನ ಪುದರಕ್ಕೆ ನಗ ಇರ್ ಮಸ್ತ್ ಜನಕ್ಕೆ ಮರ್ತು ಕೊಡ್ತಾರೆ ಎಂದು ಗೊತ್ತಾಂಡ ಇತ್ತೆ ಪಂಡಿತರ ನಡೆಯಲ್ಲ ತೊಂಬತ್ತ ಹೋತೆ ಮರ್ದು ಮಲ್ತದ ಮಲ್ತೆ ಆಂಡ ಪಂಡಿತರ ಕಾಯಿಲೆ ಒಂದು ಬಂತಾರ ಪಂಡಿತರು ಸ್ವಾಮಿ ಪೊಕ ಮರ್ದು ವೈಕು ಕುರಿನಕಲು ಆತ ಗೊತ್ತಿಪ್ಪುಂಡ ಇಡೀಲ ಒಂಜಿ ಪಂಡಿತ ಆಯ್ನಾಯಿ ಒಂಜಿ ಕಾಯಿಲೆಗ್ ಅವನ್ ಪರೀಕ್ಷೆ ಮಲ್ತು ತೂವಡು ಓವು ಕಾಯಿಲೆ ಬಡದು ಆಂಡ ಕಾಯಿಲೆ ಒಂದು ಗೊತ್ತಂತ ಮರ್ದು ಕೊರನ ಒಯ್ಕೋಕಾದು ಹೋಗ್ಬಿಡವು ಅಂದೆ ಅಂದೆ ಗೊತ್ತಾಪುಂಡೆ ಯಾನೊಂಜಿ ನಾಡಿ ಪರೀಕ್ಷೆ ಮಲ್ತು ನಾಡಿ ಪರೀಕ್ಷೆನೆ ಮಲ್ತು ಗಂಭೀರುಡು ಪಂಡರಿಂಚಲ ಮೆಲ್ಲನೆ ಬೋಡು ಪಣವು ಮಸ್ತ್ ಮರ್ತು ಮಲ್ಪೆರೆಗಾತ್ರ ಕೂಡ ಎರೆಗು ಸಾಧ್ಯನಾ ಅಲೆಗ ಕಾಯಿಲೆ ಎಂಚಿನ ಅಂದು ಗೊತ್ತಜ್ಜಿ ಮದ್ದು ಮಾಡ್ತಾರೆ ಆಂಡ ಯಾನತ ನಾಡಿ ಪರೀಕ್ಷೆ ಮಾಡ್ತೋನಾಗ ಅಲೆಗ ಕಾಯಿಲೆ ಒಂದು ಎಂಕ ಸ್ಪಷ್ಟ ಗೊತ್ತಾಂಡ ಗೊತ್ತಾಂಡ ಅಂದೆ ಎಂಚಿನ ಸ್ವಾಮಿ ಒಂದು ನರತ ದೋಷ ಅಂದೆ ಈ ನರತ ದೋಷಡು ಕೆಲವು ನಮನದ ಕಾಯಿಲೆ ಅಂತ ಬರ್ಕೊಂಡು ಪಂಡ ವರ ಮರ್ಲೇರ್ಲ ಕಾದುಪ್ಪುಂಡು ಅಂದೆ ಹೊರ ಪಾತೆರ್ನ ಪಾತೆರ್ದೇ ಉಪ್ಪುಂಡು ಸತ್ಯ ತಿನ್ನುಂಡ ತಿನ್ನೊಂದೇ ಉಪ್ಪುಂಡು ಪಕ್ಕ ಪಿಸುರ್ಲ ಬರ್ಪುಂಡು ಸತ್ಯನೇ ಅತ್ತ ಆಂಡ ಒಂಜಿ ಈ ಕಾಯಿಲೆನು ಗುಣ ಮಲ್ಪಲಿ ಅಂತ ನಂಬಿಕೆ ಅನ್ಕೊಂಡು ದೇವ್ರೆ ಈತ ಮಲ್ತಾರ ಇರ ಪುದರ್ ಪಂಡದ ಬದುಕು ಏನ ದಯಾ ಈ ಪಂಪ ಅಂದು ಆಂಡವ ಈ ಮರ್ದಗ್ ಖರ್ಚು ಮಸ್ತಾಪುಂಡು ಪಂಡ ಒಂಜಿ 5 ಲಕ್ಷ ವರನಾಪುಂಡು ಕೊರಿಯರ ಸಾಧ್ಯವ ಸ್ವಾಮಿ ಓ ಖಂಡಿತ ಇರ್ನ ಋಣೋನಿ ದೀವಣಿಚಿ ಆ ಪೊಣ್ಣು ದುಂಬೆಂಚಲಿ ಇತ್ತಲ್ಲ ಇಂಕ ಗೊತ್ತಿಚ್ಚಿ ಅಂಚಿತನ ರೂಪಾಲಿಗೆ ನಾನೂರ ಬತ್ತಾರೆ ಯಾವೊಂದೇ ಅನ್ನ ದೇವರ ಕೈ ಮುಗಿಯೊಂದುಲ್ಲೆ ಪಣವು ಏತಾನ್ಲೆ ಅನ್ನ ಕೊರ್ಪೆ ಅಂಡ ಒರನೆ ಕೊರುವೆ ಮಾಡದಿ ಎನ್ನಡಿಜ್ಜಿ ಒಂತೆಂತೆಲೆ ಕುರ್ತಿ ಅನ್ನ ಸಂದವೆ ಆ ಪೊಣ್ಣನ್ನು ಗುಣ ಮಲ್ಪನಂಚಿರ ಹೊಣೆಗಾರಿಕೆ ಹಿರಿಗೆ ನಿಕಲ ಪರಿಸ್ಥಿತಿ ತೋನಗ ಇಂಕ ಅರ್ಥ ಆಪುಂಡು ಪಣ ವರಣ ಕೊರ್ರುಂದು ಯಾನ ಪನ್ಪುಜಿ ಯಾನ ನಂಬಿಕೆ ಕೊರ್ಪೆ ಖಂಡಿತವಾದದ ಗುಣ ಮಲ್ಪ ಕೊರ್ಪೆ ಮೂಲ ಬುರ್ದು ಬೋಡ ಬೊಂಬೆ ನಿಕ್ಕ ಹುಷಾರಾಯಿ ಹಿಡ್ದು ಬಕ್ಕ ಯಾನ್ ನನ್ಲೆ ತಂದು ಪೋಪೆ ಅಪಗ ತೆಲ್ತೊಂದು ಈ ಬರ್ಪ ಬರ್ಪೆ ಮೂಲೆ ಉಂಟು ಪಂಡಿತರು ಯಾನ್ ಬರ್ಪೆ ನಿಕ್ಕ ಹುಷಾರಾಯಿ ಬೊಕ್ಕ ನೆನ್ಲೆ ತಂದು ಕೊನಪ್ಪ ಈ ಮೂಲೆ ಉಂಟು ಒಂದು ಎಂಕ ಮರ್ತು ಮಲ್ಪರ ವಿದ್ಯಾರ್ಥಿನ ಒಂಜಿ 4 ದಿನ ಬಂಡೆ ಯಾನು ಓಲ್ ಪಂಡಿತರಲ್ಲೊಂದು ಯಾನ್ ನಾಡೊಂದು ಬೋಡವು ಎಂಚಿನ ಒಂಜಿ ಅವಸ್ಥಾನ ಎಂಕು ಗೊತ್ತಾ ಬೊಂಬೆ ನಿಕ್ಕ ದಾಲ ಯಾನ ಪಂಡನ ಅರ್ಥ ಅಪ್ಪಜತ್ತ ಒಂಜಿ ನೆನಪು ತಿಡೋಣ ನಿಕ್ಕ ಹುಷಾರ ಅವಳು ತುಂಬದ ನಿನ್ನ ರೂಪನ್ನು ತುಗೋಡು ಬಂದ್ಬಿಡ ಒಂಜೇ ಎನ್ನ ಉಡಲ್ದ ಆಸೆ ನಿನ್ನ ಮಸ್ತಿ ಅನ್ನ ದೂರ ಒಂದುಲ್ಲ ತಾಯಿ ಅವು ನಿನ್ನ ಪಂಡದ ಎಂಕ ದಾಲ ಪ್ರಯೋಜನ ಇಚ್ಚಿ ಪಣವಾವಡು ಒಲ್ಪಡ್ತಾನ ಅರೆಗಾರನ ರಣನ್ಸೆ ಅಂದವಡು ನಿಕ್ಕ ಗುಣ ಅವಡು ಅವೇ ನನ್ನ ಉದ್ದೇಶ ಈ ಅರೆಗೆ ಉಪದ್ರ ಮಲ್ಪೆರ ಬಲ್ಲಿ ಅರೆಗೆ ಹಾಕ್ಯರ ಬಲ್ಲಿ ಅರೆಗೆ ನೆರಿಯರ ಬಲ್ಲಿ ನಿಕ್ಕ ಹಾಕೊಡು ಮನಸ್ಸಿತ್ತ ನಂಡ ಏನ ಬಣ್ಣೇಟ ಕಾಪು ಎಂಕ ಹಾಕು ಏನ ಬರ್ಪೇವಾ ಪಂಡಿತರೆ ಏನಪ್ಪ ದೇವರಂದಿರೇನು ಅರ್ಥ ಮಲ್ತಂದೇನು ಅಲ್ಲ ನೋಪೆರ ಬರುವಲ್ಲ ಪೆಟ್ಟ ತಪ್ಪವಳ್ಳೆ ದೇರಿಯರ ಬರುವಲ್ಲ ಮಗಳಿಂದ ತಿರಿಯುಳ್ಳೆ ಖಂಡಿತ ಒಂಜಿ ಬಾಲಿತ ಬುದ್ಧಿ ತಾಳು ಸ್ವಾಮಿ ಬರ್ಪೆ ಬರ್ಪೆ ಅಪ್ಪಗಪ್ಪಗ ತೂವರ ಬರೋಡ ಬರ್ಪೆ ಬರ್ಪೆ ಗೊಂಬೆ ನಿಕಲ್ನ ಪರಿಸ್ಥಿತಿ ತೋನಗ ಎಂಕ ಅರ್ಥ ಅಪ್ಪಣ ಮಗ ಎಡ್ಡಡಿತ್ತಿನಂಚೆ ನಾ ಖಂಡನೆ ಬಿಡಿದಿ ಆಂಡ ದಾನ ಮಲ್ಪಡ ಬನ್ಲಗ ವಿಧಿ ಸಂಕಲ್ಪ ಒಂಜಿ ಕಾಯಿಲೆ ಬತ್ತಲು ಮಲ್ಲತ್ತು ನಿನ್ನ ಖಂಡನೆ ಇಜ್ಜಂದಿ ಕಣ ನೀರು ಜಪಡ ಹೊಡ್ಸಿ ಎಲ್ಲೇನೆ ಮದ್ದು ಸುರು ಮಲ್ಪ ಆಯ್ನಾತ್ ಮೆಗ ಗುಣ ಮಲ್ಪ ಬೊಂಬೆ ಎಲ್ಲೊಟ್ಟಿಗೆ ಬಿರಬತ್ತಲ್ಲ ಬೊಂಬೆ ತಾನು ವಾ ಗೊಂಬೆ ತಪ್ಪಂಡೆ ತಪ್ಪಂಡೆ ಬೊಂಬೆ ಅಂದೇನಿ ತಾತ ಗೊತ್ತುಂಡ ಬೊಂಬೆ ಹುಷಾರಿಜ್ಜಿ ಅಲ್ಲಿ ಪಂಡಿತರನ್ನ ಅಲ್ಪ ಬುಡಿದು ಬತ್ತೆ ಮರ್ದಕ್ಕೆ ಪಣ ಅವಡು ಅಲ್ಲಿಗೆ ತಾನೆ ಮರಳು ಜೋರುಂಡ ಪಂಡಿತರ ಬುರ್ದು ಬೈದರು ಅಂದ್ ಸತ್ಯ ತಾನೆ ಅಲ್ಲಿಗೆ ಪಣ ಕೊರಿಯರ್ ಉಂಡು ಐಕ ಬಡತಿ ಅನ ಎಂಕ ಪೋಡು ಎಂಕ ಉಂತೆರ ಉಪಯೋಗಿ ಉದೇರೆ ಈ ರೀತಿ ಪಣವುದ ಮಂಡಿ ಬೆಚ್ಚಡಿಪುನ ಅಂದ್ ಇರಿಗೆ ಏತ ಪಣವು ಬೋಡು ಪಣವು ಮಸ್ತ್ ಬೋಡಪ್ಪ ಮಸ್ತ್ ಎಲ್ಲ ರೀತಿಯ ಜಾಗೇನೇನು ಮಾರಿ ಅವು ಯಾವ್ಜಿ ಅಂದೆ ಐಕ ಬಡತ ನಲ್ಲ ನಲ್ಲ ಬೋಡ ಅಂದೆ ಇರಿಗೆ ಏತ ಪಣವು ಬೋಡು they ಈ ಮಾಲೆ ಒಂದು ಪೂರೆ ಇರೇಗೆ ಅವೇನು ಮಾರ್ದು ಅಲ್ಲಿಗೆ ಮರ್ತು ಮಲ್ಪಲೆ ಸತ್ಯನ ಈ ಪಾತ್ರ ಈತ ಎಡ್ಡೆ ಮನಸ್ಸ ನಿನ್ನ ಅಂದಿ ಎಂಕ ಪಣವು ಕೊರ್ಪಣ ಪಣವು ಕೊರ್ಪೆ ಏನೇ ಅಲ್ಲ ಎಂಕ ಗುಣ ಆಪುಂಡ ಆ ಗುಣ ಆಪುಂಡು ಅವು ಆಂಟ ಒಂಜಿ ವಿಚಾರ ದಾನೆ ಈರೇಡನ ಮದಿಮೆ ಬುಡಾತಿ ಯಾನ ನೀನನ್ನು ಮದ್ಮೆ ಹುಡು ಅಂದು ಅಂತಾಡು ಬೊಂಬೆನ ಜೀವನ ಎಡ್ಡಾಪುಂಡು ಶಂಕರಿ ಈ ಪಾತ್ರ ಸತ್ಯನ ನೀನು ಸತ್ಯ ದೇವರೇ ನೀನನ್ನು ಏನ ಮದುವೆ ಆಡದಾಂಡ ಎನ್ನ ಬೊಂಬೆ ಹುಷಾರಪ್ಪಲ ಹುಷಾರಪ್ಪಲು ಎನ್ನ ಬೊಂಬೆ ಹುಷಾರಪ್ಪಲ ಎನ್ನ ಬೊಂಬೆ ಹುಷಾರಪ್ಪಲ ಸರಿ ಮದುವೆ ಅಪರ ಅಪ್ಪೆ ಅಪರತ ಅಪ್ಪೆ ಅಪರತ ಇದೆ ಪತ್ತಲೆ ರಡ್ಲ ಕೊರು ರಡ್ಡದಾಯಿ ಎಂಕ ರಡ್ಡು ಕೊಡು ಈರೆ ಕೊರ್ಪಾರ ಆವಿ ಎನ್ನ ಪಲ ಎಲ್ಲಿ ಬೊಡ್ಚ ಬೊಡ್ಚಿ ಯಾನುಲ್ಲೆ ಹೌದೇ ಎನ್ನ ಬೊಂಬೆ ಹುಷಾರಾವಡನಾಂಡ ನೀನಾನ ಎನ್ನ ಮದ್ವೆ ಅಂದು ನೀನಾನ ಮದುವೆ ಆಡನಾಂಡ ಎಂಕ ಬೋಡಿತನಾದ ಪಣ ಕೊರಪೆ ಎಂಕ ಪಣವು ತಿಕ್ಕೊಂಡು ನಿನ್ನ ಪಣವನ್ನು ಪುಣ ಹೌದಾ ಇದಕ್ಕಿರಿ ಐಕ್ ಪಣವು ಕೊರ್ತೆ ಸರಿ ಆತು ಯೋಚನೆ ಮಾಡ್ತಾನೆ ನಟ್ಟದ ಜೀವನ ಮಲ್ಪೆ ನಟ್ಟೆ ನಾಲ್ಕು ಐತಾಳೆ ಹೋದ ನಟ್ಟೆ ಎನ್ನ ಬೊಂಬೆ ಹುಷಾರವಲ್ಲ ನಿನ್ನಂಚಿನ ಮದುವೆ ಅಂತ ಎನ್ನ ಜೀವನ ಹಾಳು ಪೊಣ್ಣ ಪೊಣ್ಣ ರೂಪದ ಬಿಸಾಚೆ ಬನ್ನಿ ಯಾರು ಪೊಣ್ಣಂದು ಗೊತ್ತಲ್ಲಿ ಇತ್ತಂಡಲ್ಲ ಮನಸ್ಸಿಗೆ ಸಂತೋಷ ಇತ್ತಂಡಲ್ಲ ಮೇಯ್ ಮುಟ್ಟಿರತ್ತ ಮದಿಮೆ ಆಯ್ಬೇಕು ಇತ್ತು ನಮ್ಮೆ ಇಂಚಿತ್ರ ಪೊಣ್ಣುಲೇನ ಲೋಕಡೆ ತೂತಿಜಿ ಭಗವಂತ ಪೋ ಮತ್ತು ಮರ್ಯಾದೆ ಪೋ ಅಂದು ಎಂಕಿ ಸವಾಲು ಮಾಡುವ ಅಂದು ದಾನ ಹೊಡಿತಾ ಇದ್ದೆ ಶಂಕರಿ ದಾನ ಎಂದು ಗೊತ್ತಿದ್ದೀರಿ ಓ ಪೋಲೆ ಬರಾಯ ದಾದ ಮಲ್ಪರೆ ತೀರುವ ನಿಕ್ಕ ದಾದ ಮಲ್ಪರೆ ತೀರು ನಿಕ್ಕ ದಾದ ಮಲ್ಪರೆ ತೀರು ಇವರ ಕುಳ್ಳಿಗೆ ಅಯ್ಯೋ ದಾನೆ ಮಲ್ಪಲ್ಲ ಉದಯ ದಾನೆ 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 ಮಾನವಂತದಿ ಎನ್ನ ತಂಗಡಿ ನೀನ ಹೋಯ್ತಂದುಲ್ಲ ನನ್ನ ಯಾನು ಬಿಡ ಅಲ್ಲ ರಾಮಕ್ಕೆ ಬರ್ಸಬಾರ್ದ ರಾಮಕ್ಕೆ ಮುರಳಿ ಬಲ್ಲ ರಾಮಕ್ಕೆ ಗೂಡಪ್ಪರ ಸಂಕಟ ಓ ಅಣ್ಣ ಅವು ರಾಮಕ್ಕೆ ಬರ್ತ ಆ ರಾಮಕ್ಕೆ ಬರ್ತ ಬರ್ತತ್ತ ದಾನಂದೆ ದಾನಂದೆ ನನ್ನ ವಿಷಯ ಗೊತ್ತಿದ್ದಿ ಎಂತೂ ಸರಂಗ ಕೈ ಬಡಿಯತ್ತ ಬೇಜಾರಿಚ್ಚೆಂಕ್ ನಾನಲ್ಲ ನೀ ಮದ್ವೆ ಅಲ್ಲಲ್ಲಿ ಯಾನು ಸೈತಲ್ಲದೆ ತೋತಾನೆ ಒತ್ತೊಂಜಲ ಒತ್ತೊಜಿ ಈ ಎಂಚ ಒತ್ತಲ್ ಬಾದೆ ಗೊತ್ತುಂಟು ರೂಪೆ ಬಲದೆ ಗಡಗಡ ಸಂಬಣ್ಣೆ ಗಡಂಗದತ್ತಿ ಗಡಗಡ ಸಂಬಣ್ಣೆ ಇಂದು ಆಲೆಯನ್ನ ಸಂಗಡಿ ಶಂಕರಿಂದ ನಬುದಾರಿ ಶಂಕರಿ ದೇವಸ್ಥಾನ ಕಡೆ ಬಿಡ್ದೆ ಅಲ್ಲಿ ಓದು ದೇವರ ದರ್ಶನ ಅಂತ ಮಲ್ಲ ಓದು ದರ್ಶನ ಅಂತ ಮತ್ತಲ್ ಮತ್ತೆ ಅರ್ಧ ಮುಟ್ಟ ಬಣ್ಣಗ ಪಿರವಡಿಯರ ಜವಳಿತ್ತೆಗೆ ಆ ಅಂಡ ಬಂತು ಜಾಲು ದುಮ್ಮು ದುಂಬಾಯಲು ದುಮ್ಮು ದುಂಬೋಣಗಲ ಬೆರಿ ಬಿಡುಪಿಜೆಗೆ ಬೆರಿಯ ಬರಲಿತ್ತೆಗೆ ಅಡ್ಡ ಸಾಧ್ಯ ಬತ್ತೆ ಅಲ್ಗೆ ಅಂಚು ವಾರ ಬೇಡ ದುಃಖ ಆಂಡಲ ಬೆರಿ ಉಡುಪಿಜೆಗೆ ಬೆರಿ ಎಂದು ಉಲ್ಲೆಗೆ ಯಾರು ಬಣ್ಣ ಸುಳ್ಳುಂದಾವು ಅಲ್ಟನೆ ಬಾಯಿ ಉಟ್ಕೊಂಡು ಮಗ ಅರಸುಲೆ ಈನ ಮಂತ್ರಿ ಉದಯ ಆರ್ಯನ ಮದಿಮೆ ಪೆಂದ ಬಂದಿದ್ದೇರಿ ಆಂಡ ದೇವಸ್ಥಾನಕ್ಕೆ ಪೋದು ಬರ್ಪುನ ಚಿತ್ತ ಪೊರ್ತುಗು ತಡೆ ತುಂತದ ಈ ಮದಿಮೆ ಐದಿಂಡಲ ಮಲ್ಲೆಂದಿ ಅರಕ್ಷಣದ ಸುಖ ಕೊರು ಮಂಡದಿ ಎನ್ನ ಶೀಲದ ಬಿದ್ದ ಕೈವಾಡ ದಾದಯ ಉಂಡು ದಾದಯ ದಾದಯ ಉದಯ ಈ ಕಾಮಾಂದೆ ಆಯ ಸ್ವಾದಿ ತತ್ವದ ಇಂಚ ಮರ್ಯಾದೆ ಕಳೆಯ ದಾದಯ ಉಂಡು ದಾದಯ ತಿಳಿದು ಬತ್ತಿನ ವಿಷಯ ಎಂಕ್ ಲಕ್ಷ್ಮೀಪುರಾಣ ದಾನೆ ಅಂತ ಲಕ್ಷ್ಮೀಪುರನು ಮಾರಿಯ ದೇವರೇ ಮಾರಿ ಹೊರತೆ ಪೊಣ್ಣಗ ಪೊಡತೆ ಅನ್ನ ಮಾರಿ ಅಲ್ಲಿ ಹುಷಾರೋಡು ಬಂದ್ಬಿಡ ಒಂದೇ ಉದ್ದೇಶ ಪೊಣ್ಣಗ ಮಾಡೋದು ಎಲ್ಲ ಭೂಮಿನ ಮಾರಿಯ ತಪ್ಪಣ್ಣ ನಿಂಕ ಗೊತ್ತುಂಟು ತಪ್ಪತ್ಯ ನಿನ್ನ ಅಮ್ಮೆ ಧರ್ಮನೇ ಆನಿ ಯೋಗೀಶ ಕಿರ್ನೆ ಇತ್ತ ಈ ಕರ್ಣೆ ಅಮ್ಮೆರೆಗೆ ಆಸೆ ಇತ್ತು ಐಕ್ ಸೂಕೊರಿಯನ ಗುಡು ಗೊತ್ತುಂಡ ಗೊತ್ತಲ್ಲ ಗುರ್ತೊಂಡ ಅಲ್ಲ ಗುರ್ತೊಂಡ ಅಲ್ಲ ಗುರ್ತೊಂಡ ಮೂಜಿ ಸರ್ತಿ ಇಲ್ಲಡೆ ಬತ್ತಲ್ಲ ಆಲ್ ಬೈಜಲ್ ಮೊನೆ ಮೇಲೆ ಬೈದಿ ಬೈದಲ್ಲ ಅಲ್ಲ ದೂರದ ಗೊತ್ತುಂಡ ಅಲ್ಲ ಮಾನವನ ಹಾಳು ಮಂತ್ರ ಕರ್ಪಿಂದ ಶಿಕ್ಷೆ ಕೊಡ್ಪೆ ಸ್ವಾಮಿ ಎಂಕ್ ವಾ ಶಿಕ್ಷೆ ಕೊರಂಡಲ ಎಂಕ್ ಬೇಜಾರಿದ್ದಿ ಸ್ವಾಮಿ ಅನುಭವಿಸಪೆ ಅಂಡೆ ಏನನೇ ನಮ್ಮದಿತ್ರ ಅಂಚಿನ ಆ ಬೊಂಬೆ ಆ ಪೊಣ್ಣು ದಾದ ಬಲ್ಪಡ್ತೇವರೆ ಬೊಂಬೆಗೆ ಮರ್ತು ಮಲ್ತೊಂದುಲ್ಲೇನು ಪಣ್ಣ ಇಜ್ಜಿ ಎಲ್ಲ ಬಂದ ನಡು ಬಾಟಿ ಅರ್ನಲ್ಲ ಆಲ್ದಾದ ಅಲ್ಪಡು ನಿಕ್ಕು ನನ್ನ ಪೊಣ್ಣವನ್ನು ಬಿಡ್ತಿ ಜೊತೆ ದಾನಿಲು ಬಣ್ಣ ಬಾತೇನ ಉದ್ಯೋಗದ ಕೈತು ಬುದ್ಧಿನ ಕೊರಿಯಲವಲ್ಲಿ ವಿಚಾರ ಮನ್ಪಡಿತ್ತಾರೆ ಆನ ಪೊಣ್ಣನ ಬಾತೇನ ಪೊಣ್ಣು ವಾಪರ್ ತುಳ್ಳು ಬಣಯಲು ತನ್ನ ಶೀಲ ಹಾಳಾತರು ತುಳ್ಳು ಬಣವಾಳ ಉದಯನ ಮೋರೇನು ತೂನಗ ಬೇಜಾರ ದಾನೆ ಇಪ್ಪಟ್ಟು ಕಾಲನ್ನು ಕಾತೊಂದು ಕೊಡುವೆ ಆ ದಿನ ಸತ್ಯ. ಆಹ ಎನ್ನ ಮದ್ವೆ ತೂಲೆ, ಆಹ ಎನ್ನ ಮದ್ವೆ ತೂಲೆ, ಓಹೋ ಎನ್ನ ಮದ್ವೆ ತೂಲೆ, ಆಹ ಎನ್ನ ಮದ್ವೆ ತೂಲೆ, ಓಹೋ ಎನ್ನ ಮದ್ವೆ ತೂಲೆ, ಊರು ಪೂರ ಗೌಜಿ ತೂಲೆ ಮಾತೆಲ್ಲ ಬಲೆ, ಊರು ಪೂರ ಗೌಜಿ ತೂಲೆ ಮಾತೆಲ್ಲ ಬಲೆ, ಆಹ ಎನ್ನ ಮದ್ವೆ ತೂಲೆ, ಓಹೋ ಎನ್ನ ಮದ್ವೆ ತೂಲೆ, ಆಹ ಎನ್ನ ಮದ್ವೆ ತೂಲೆ, ಓಹೋ ಎನ್ನ ಮದ್ವೆ ತೂಲೆ, ಊರು ಪೂರ ಗೌಜಿ ತೂಲೆ ಮಾತೆಲ್ಲ ಬಲೆ, ಎನ್ನ ಮದ್ವೆ ತೂಲೆ. ನನಗೆ ನಾನು ಮುಖ್ಯಮಂತ್ರಿ ಲೋಕನ ಮದುವೆ ಅವರು ಒತ್ತುನತ ಅಂದ ಪಲೇಡ ಪಂಡಿನ ಮಾತ್ರ ಯಾನೇ ಉತ್ತದ ಮದ್ವೆ ಅಲ್ಪ ಎಂದು ಪಲೇ ಪಂಡೆ ಅವತ್ತಿ ಯೋಚನೆ ಮಲ್ಪುನಿ ಎನ್ನ ಮದ್ವೆ ಮಾತಿನ ಮದ್ಮೆದಲ್ಲೇ ಕಾಂಡ ಹಾಕ್ತ ಅಂಚತ್ತಿ ಎನ್ನ ಮದ್ವೆನ ಪೊರ್ಲೆ ಬೇತೆ ಅವಡು ಎನ್ನ ಮದ್ವೆ ಒಂದು ಯಕ್ಷಗಾನ ಗಾನ ವೈಭವ ದೀಪಾವಳಿ ಆಸೆ ಗಾನ ವೈಭವ ಅಂದಪ್ಪ ಐಕು ಕೂಡಾದು ನಿಕ್ಲೆಲ್ಲ ಎಪ್ಪುಡುಂದು ಬರ್ತೀನಿ ನಮ್ಮನೆ ಹಿಮ್ಮೇಳ ಅಂದಪ್ಪ ನಿಕ್ಲೆನ ಗದ್ದೆ ಹಿಮ್ಮೇಳ ಇಂಕ್ಲೆಗೆ ಬೋಡು ಹಿಂದೆ ಚೆಂಡೆದಾರೆ ತೆಕ್ಕ ಮದ್ವೆಗೆ ಗಂಟ ಅಂಡೆ ಈರು ಬರಡು ಈರ ಬತ್ತಿ ಚೆಂಡೆ ಕೊಟ್ಟೋಡು ಆಟ ಒಂಜಿ ಚೆಂಡೆ ಯಾವನ್ ಒಂಜಿ ಏಳೆಂಬು ಚೆಂಡೆ ಬತ್ತೊಂದು ಇರು ಬರಡು ಎನ್ನ ಮದ್ದು ತಡೆ ಬರ್ತದೆ ಐನು ಹೊರನೆ ಪುಗಿಲಿಗೆ ಬರ್ದು ಬಟ್ಟೋಡು ಕೇನ ರೀತಿ ಪೊರ್ಲಾಪುಡು ಗೊತ್ತುಂಡೆ ಎನ್ನ ಮದುಮೆದ ಪೊರ್ಲೆ ಬೇತೆ ಪರ್ಪರ ತೀರಿ ಆರು ಪೊಂಡ ಬೇಜಾರಿ ಇಮೇರು ಬರಡು ಇಂಕೆ ಚಕ್ರ ತಾಳದ ಇಂಕ ಮದುವೆ ಉಂಟು ಬರಡು ತಪ್ಪಾರಿಜ್ಜಿ ದೂರಾಪುಣದ ಪುರ ಬನ್ನಿರಿಜ್ಜಿ ರಡ್ಡು ದಿನ ತುಂಬೆ ಬಲ್ಲಿ ರಾಮಿ ಆಂಡ ಒಂಜಿ ವಿಷಯ ನೆನಪಿಲ್ಲ ಈ ಎಲ್ಲೇ ಚಕ್ರ ತಾಳ ಬತ್ತನ ಬತ್ತನ ಆ ಬಂದು ಒಂಜಿ ಮಲ್ಲ ಚಕ್ರ ತಾಳ ಬತ್ತನ ಇರು ಬರಡು ಐನು ಬತ್ತನ ಬತ್ತನ ಬೊಟ್ಟುನ ಗುಂಡತ್ತಿ ಕೇನ ರೀತಿ ಪೊರ್ಲಾಪುಂಡು ಬರ್ಪರ ತೀರಿ ಪೇತೆ ಓಲ ವಯಸ್ಸು ಒಂದೇರಾ ಅಂತ ಮಲ್ಲಜ್ಜಿ ಇಮೇರು ಮತ್ತೆರಡು ಊರಿ ಬರ್ತದೆ ಯಾವ ಇರ್ಬೋದು ಇರು ಬರ್ಪಾರಿಂದ ನಿಗಂಟುಂಡೆ ಇಂಬೇರು ನಾನು ಇಂಕೊಂಚೂರು ಅನುಮಾನ ತಾಯಿ ಗೊತ್ತಿಲ್ಲ ಇಂಬೇರೆ ಗೊರರು ಇಲ್ಲ ಅಂಚ ಇದೆ ಬರಡೀರಿ ತಪ್ಪಾರಿಚ್ಚಿ ಅವು ವ್ಯವಸ್ಥೆ ಮಲ್ಪಯಾನ ಅಭಿ ಆಟ ಮುಂದೆ ಮಕ್ಕಳು ಒಂದೇ ಬಂದು ಒಂಜಿ ಏಳು ಮಕ್ಕಳ ಬತ್ತನ ಬರಡೀರಿ ಐನು ಸಾಲದ ಇದು ಒಂಜಾಯಿಬುಕ್ಕ ಒಂಜನೆ ಬೊಟ್ಟೋಡು ಆ ಪೊರ್ತುಡಕ್ಕೆ ಏನಾರು ಎಂತ ಸ್ವರ ಲಕ್ಕೊಂಡು ಗೊತ್ತುಂಡೆ ಮತ್ತಲ್ಲಿದ್ದ ಬರ್ಪರತೀರಿ ಈರ್ಲತನ ಬರ್ಪಿನ ಆರಿಗಿದ ನೆನ್ನ ಬಿತ್ತಿ ಪಿಸಿರ ಆರ್ದ ಎಂದ ಪಾತೆರು ಜೀರು ಬರ್ಪರತಿ ಇಜ್ಜಿರ ಆರ್ಲ ಇಜ್ಜಿರ ಆರ್ನ ಪೂಯಿರ ಐಕೀರು ಪಂಡಿ ಇಲ್ಲತನ ಬರ್ಪೆ ಎಂದು ಮಲ್ಲಿಜ್ಜಿ ಅಕ್ಲು ಮೂದ್ಯನ ಬತ್ತಿಜಿಂದೆಲ್ಲ ಬೇಜಾರಿಜ್ಜಿ ಗಾನ ವೈಭವತಿ ಈರು ಒರಿ ಬರ್ತದೆ ಯಾವ ಪಂಡ ಆತ ಪುರ್ಲಿ ಏತ್ ಜನ ಪುಗರು ಬೇರೆ ಕೂತು ಈರ್ನ ಪದನು ಈರ್ನ ಪದನು ಕೇಳಿ ಎಂಕನ ಯೋಗ ಭಾಗ್ಯ ಅಂತ ಪನವಿ ಈರು ತಪ್ಪಾರ ಬಲ್ಲಿ ಈರು ಬರ್ತದೆ ನಮ್ಮ ಮದ್ಮೆದವಳು ಪದ ಪನೇರ ಕುಲ್ಯಾರನ್ನ ಉಂಡತ್ತಿ ಸಾದಿಡು ಪೋಪ್ನ ಕ್ಲಿಪುರ ಗೊತ್ತಾಪುಂಡು ಮೌನೇಶ್ವರಿನ ಮದ್ಮೆ ಇಂಚಿನ ಜಾಗಡೆ ಆ ಒಂದುಂಡು ಒಂದು ಪೂರ ಬತ್ತ ಸೇರ್ಬೇರು ಬರ್ಪರ ತೀರಾಂಡಲ ತಪ್ಪಾರಿ ತೀರಿ ಬರ್ಪರತಿ ಬಿರ್ದಾನೆ ಮನೆ ಪುಚೇರಿ ಅತ್ತಿ ಯಾನೊಂಜಿ ಮದಿಮೆದ ಕುಸಿತ ವಿಜಯ ಪನೀರ ಬತ್ತರ ಉರಿಯೂರು ಏಲಾಗ್ತದೆ ಪೋಂದುಲ್ಲೇರಿ ಮಲ್ಲೈಜ್ಜಿ ಮೂಲೆ ಉಂಟು ದೊತ್ತೆ ಬರ್ತ ಕಾಪು ಬರ್ಪೇರೆ ತುಕ್ಕ ಎಂಕ ಗೊತ್ತಿದ್ದ ನೀರು ಬರ್ಪಾರಂದು ಐಕ್ಯಾನ ಮೂಲುಂತೀನಿ ಮದಿಮೆಗೆ ಎಲ್ಲಾಂಜಿ ಅಲ್ಲಿ ಯಾರಿಜ್ಜಿ ಯಾನಿಜ್ಜಿ ಬಂದು ಪೋಯ್ನಿ ಮೋನೆ ತಿರ್ಗಾದು ಅಂತ ಬಂದು ಬರಿಯಂದ ಕುಲ್ವೆರಂದ ಪರಂದೆ ಕುಲ್ಲೇರ ಸಾಧ್ಯ ನಿಚ್ಚಿ ಎನ್ನ ಮದಿಮೆಂತ ಮಾತೆರ್ಲ ಬರ್ಪೇರು ಅಂಡ ಅಕ್ಲು ಬತ್ತಂದೆ ಆವುಂಡ ನಿಕ್ಲೇರು ಪೂರೆಲ್ಲ ಲೆಪ್ಪೊಡತ್ತ ಮೂಲುಂತುನತ್ತು ಮಾತೆರೆಲ್ಲ ಲೆಪ್ಪರುಂಡು ಬರ್ಪೇನ್ ಬಂದು ಸೇರಿದ ಯಕ್ಷಗಾನ ಕಲಾಭಿಮಾನಿಗಳಲ್ಲಿ ಸಸಿಹಿತ್ಲ ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಪರವಾಗಿ ವಿಜ್ಞಾಪನೆ. ಇಂದು ನಮ್ಮ ಮೇಳದ ಸೇವೆ ಆಟವನ್ನು ಆಡಿಸಿದಂತಹ ಶ್ರೀಮತಿ ಮತ್ತು ಶ್ರೀ ಚಂದ್ರಶೇಖರ ಬೆಲ್ಚಡ, ಶ್ರೀ ದೇವಿ ಕೃಪಾ ಗಂಪ ಕಟೀಲು ಮತ್ತು ಅವರ ಸಹೋದರ ಸಹೋದರಿಯರಿಗೆ ನಮ್ಮ ಯಕ್ಷಗಾನ ಮಂಡಳಿ ಪರವಾಗಿ ತುಂಬು ಹೃದಯದ ಧನ್ಯವಾದವನ್ನು ಸಮರ್ಪಿಸ್ತೇವೆ. ಅಲ್ಲದೆ ಸಭ್ಯ ರೀತಿಯಿಂದ ವರ್ತಿಸಿ ನಮ್ಮ ಯಕ್ಷಗಾನ ಕಾರ್ಯಕ್ರಮವನ್ನು ವೀಕ್ಷಿಸುವಂತಹ ಕಲಾಭಿಮಾನಿಗಳಿಗೆ ಕೂಡ ಮಂಡಳಿ ಪರವಾಗಿ ಅನಂತಾನಂತ ಧನ್ಯವಾದಗಳನ್ನು ಸಮರ್ಪಿಸುತ್ತಾ ಒಂದು ಪ್ರಕಟಣೆ. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಕೇಂದ್ರ ಸಮಿತಿ ಮಂಗಳೂರು ಇದರ ವಾರ್ಷಿಕೋತ್ಸವ ಇದೇ ತಿಂಗಳ 28ನೇ ತಾರೀಕಿನಂದು ಮಂಗಳೂರು ಅಡ್ಯಾರ್ ಗಾರ್ಡನ್ನಲ್ಲಿ ನಡೆಯಲಿಕ್ಕಿದೆ. ಬೆಳಿಗ್ಗೆ 8ರಿಂದ ರಾತ್ರಿ 8ರ ತನಕ ಕಲಾವಿದರ ಸಮಾವೇಶ, ವಿಶೇಷ ಪುರಸ್ಕಾರ, ಸಹಾಯಧನ ವಿತರಣೆ, ವಿದೇಶ ವಿಶೇಷ ಯಕ್ಷಗಾನ ಪ್ರದರ್ಶನ. ಸರ್ವರಿಗೂ ಸ್ವಾಗತವನ್ನು ಬಯಸುವಂತಹ ಯಕ್ಷಧ್ರುವ ಪೊಟ್ಲ ಫೌಂಡೇಶನ್ ಕಲಾಭಿಮಾನಿಗಳೇ, ಅಷ್ಟು ಮಾತ್ರವಲ್ಲದೆ ನಿಮಗೆಲ್ಲರಿಗೂ ನಮ್ಮ ಆರಾಧ್ಯ ದೇವರಾದಂತಹ ಭಗವತಿ ಮಾತೆಯು, ಅಲ್ಲದೆ ಕಟೀಲು ಶ್ರೀ ದುರ್ಗಾಪರಮೇಶ್ವರಿ ಅಮ್ಮನವರು, ಅಲ್ಲದೆ ಈ ಕ್ಷೇತ್ರದಲ್ಲಿದ್ದಂತಹ ಕಾರಣಿಕದ ದೈವಗಳು ಆಯುಷ್ಯ, ಆರೋಗ್ಯ, ಸುಖ ಸಂಪತ್ತನ್ನು ಕರುಣಿಸಲಿ ಎಂಬುದಾಗಿ ಬೇಡಿಕೊಳ್ಳುತ್ತಾ ಮುಂದಿನ ಕಥಾಭಾಗಕ್ಕೆ ಭಾಗವತರಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ಜೈ ಹಿಂದ್. ಯಕ್ಷಗಾನಂ ವಿಶ್ವಗಾನಂ. ದುರ್ಗತಿ ಪೂರ ದಿನ ತೆರಿದು ಬೀದಡುವೆ ಕುದುರಡೋನಿ ಆದಿನ ತೆರೆದು ಬೀದಡುವೆ ಕುದುರಡೋನಿ ಅರಸು ನಮಗೆ ಬಿರುಸೆ ಶುಭಕರಿ ಪುರದ ದುರ್ಗತಿ ಪೂರ ದಿನ ತೆರೆದು ಬೀದಡು ಕುದುರೆಡೋನಿ ಅರಸು ನಮಗೆ ಬಿರುಸು ಶುಭಕರಿ ಪುರತ ದುರ್ಗತಿ ಪೂರ ದಿನ ತೆರೆದ ತೆರೆದ ಈ ಭೂಮಿಯ ಮಿತ್ತು ಸತ್ಯಧರ್ಮದ ಊರು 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 ಕೇಂದ್ರ ಮಾತಿಲ್ಲ ಎಂಕ್ಲಾಂಚಿದ ಚಂದನಾವತಿ ಪುರ ಅಂತ ಇರ್ತದೆ ಇಪ್ಪವರಿ ಕಾರಣ ತಾನೆ ಆತ ಎಡ್ಡೆಪ್ಪದ ಊರು ಅಂಚಾಂದ್ರೆ ಅರಸುಲೆ ಮೂಜಿಯನ ಜೋಕುಲು ಮಲ್ಲ ಎನ್ನನ್ನೇ ಗುಣಕರಿ ಬಂದಲ್ಲ ಆಯನಮಿಕೆಯನ್ನು ಶುಭಕರಿ ಎಂದಿಲ್ಲ ಮೋಕೆದ ತಂಗಡಿ ರಂಜನಿ ಬಂಡದಿಲ್ಲ ಮೂಜಿ ಜನಕ್ಕೆ ಮೂಜಿ ಕ್ಷೇತ್ರ ಅಂಕಲ ಕೊಡ್ತೀರಿ ಎನ್ನನ್ನೇ ಮಾಮಲ್ಲ ಸಾಹಿತಿ ಸಾಹಿತ್ಯ ಕ್ಷೇತ್ರ ಅವೇತ ಪುಗರ್ತದ ಪಾತ್ರಕ್ಕೆ ಎನ್ನೈ ಎನ್ನ ತಂಗಡಿ ಮಹಾನ್ ಕಲಾವಿದೆ ಈ ಚಂದನವತಿ ಪುರೋಟು ಅವೇತ ಬಿರುದುಲೇನು ಪಡೆಯನಾಲು ನಾಟ್ಯ ಪ್ರವೀಣ ಮನೋರಂಜನೆ ಪುದರ್ಲ ಪಡೆತಾಳು ಅಂಚಂದ ಎಂಕ್ ಶಸ್ತ್ರಶಾಸ್ತ್ರ ವಿಧಿನ ಪಿರವನ್ನಗ ಇಜ್ಜತ್ತ ಇಂಚಾದ ಪೋಂಡು ಪೋನಗ ಆತು ತೆಲ್ತಿನ ಅಂತ ಊರು ತೆಲ್ತನ ಜನಕುಲು ಮಾತ ಇತ್ತೇರಿ ಪಿರವನ್ನಗ ಸ್ಮಶಾನಮಾನ ಆದುಂಡು ಏರೆಡ ಇಂಚಿನಂದ ದಾನ ಹಣ್ಣು ಕೇಣದನ ಉತ್ತರಜ್ಜಿ ಏರೆರಡ ದಾಯಿ ಕೇನಡು ಅರಮನೆ ಅನ್ನೆಲ್ಲ ತಂಗಡಿ ಅರಮನೆಗೆ ಬನ್ನಗ ಏನ್ ಅನ್ನೆಲ್ಲ ಅಜ್ಜಿಯಲ್ಲಿ ತಂಗಡಿ ಅಜ್ಜ ಓಡಿ ಪೋಯಿರಪ್ಪ ಓಡಿ ಪೋಯಿರ ತರಬೇಚಿಡು ಪುನಗ ಏರವರಿಂಜಿ ಪ್ರಜೆ ಬಂಡಿ ಇರ್ನನ್ನೆ ಗುಣಕರನ ಹತ್ಯಾತನ ಮಾಡದು ಎನ್ನ ಕೆರಿಯರ ಯಾನ್ ಇಜ್ಜದಿನ ಪಡ್ತು ನನ್ನನ್ನು ಕೆರಿಯರ ಅಂಚಿದಿನ ಪಗೆಮನಿ ಏರಿ ಕೆರ್ರ ಏರಿ ಏರಿ ఆయన నాడు బతుకు కుత్తు కీర్తాయన వంజికొండ నెత్తేరు పడిచి ನಾನು ಶುಭಕರನೆ ಅತ್ತು ఆయన ನಾಡುವೆ ಏನ ತಂಗಡಿ ರಂಜನೆ ನಾಡುವೆ ತೋಜಿನ ಕುದುರೆ ಇರೋದು ಕೋಪದಕ್ಕ ಒಂದು ದಾನ ಬರ್ತಾರೆ ಬೇತದಲ್ಲ ಜೇ ಒಂಜಿ ಪೊಣ್ಣಗ್ ಮರ್ದು ಅಂತಂದಲ್ಲ ಅಣ್ಣ ಆಯ್ತು ಅಂತ ತರ ಸಮಾಜಿ ಅಂತ ಮರ್ದು ಮಾತೊಂದುಲ್ಲ ಮೂಲ ಉಳ್ಳಾರೆ ಇತ್ತ ಅಂತ ಹುಷಾರ ಒಂದು ಬರಂದು ಅತ್ತ ಅಲ್ಲ ಕಡೆ ತಗೊಳ್ಳುದು ಅಲ್ಲ ಏರ್ಲ ಬೈಜೇರಿದ ಮನ್ ಮುನಿಗಿರಿಗೆ ಯೋಚನೆ ಎತ್ತೀನಿ ಏನನ್ನ ಕಡಪುಡ್ದು ಕೊರಿಯರ್ ಆ ಪೊಣ್ಣನು ಕಡಪುಡ್ದು ಪಂಡಿತರು ಮೂಲಪ್ಪು ನಾವೇ ಮೂಲಲ್ಲ ಮುಂದೊತ್ತೆ ಇರಲಿ ತೊಂಬರೆ ಬರ್ತೀನಿ ಅತ್ತೆ ಆಂಡ ಒಂಜತ್ತೆ ಅಲ್ಲೇನು ಮೂಲ ಬುರ್ದು ಬೋತಿನ ಜನ ಒಂಜಿ ಪಾತ್ರ ಬಂತನು ಆಯ್ನಾತ ಬೇಗ ಕಾಯಿಲೆ ಗುಣ ಮಲ್ಪುಲಿ ಯಾ ಪಣೋಪ ತಂದು ಬರ್ಪೆ ಒಂಜಿ ವೇಳೆ ಗುಣ ಆಯ್ನಿಂದ ನಿಕ್ಕ ಹಿರೇ ಕಡಪುಡ್ದು ಕೊಡ್ಲಿ ಬಂದದು ಅಂಡ ನಿನ್ನೊಟ್ಟಿಗೂ ಕಡಪುಡ್ರೆ ಪೊಣ್ಣ ಹುಷಾರಿಜ್ಜನ್ನತ್ತ ಅಂಚ ಒರ್ತಿ ಒರ್ತೀನಿ ಕಡಪುಡ್ರ ಅಂತ ಏನನ್ನ ಕಡಪುಡ್ದು ಈ ಸಂಬಂಧದ ಕಡಪುಡ್ದು ಅತ್ತ ನಾ ಪಣ ಬೊಕ್ಕ ವ್ಯವಸ್ಥೆ ಪಣಗು ತೂ ಬರ್ನು ಈ ಇಲ್ಲದಲ್ಲ ಬನ್ನಗನೆ ಅಂಚಿ ಇಂಚಿ ಅಂಚಿ ಇಂಚಿ ಕಲ್ವೇರ್ ಲೆಕ್ಕ ಬರೋದು ಅಪ್ಪಗನೆ ಯಾರು ಯೋಚನೆ ಮತ್ತೆ ತನ್ನ ಒಂದು ಉದ್ದೇಶದ ಒಂದು ಬತ್ತಂದ ಓ ಕುಲದಿಂಜಿ ಕಂದೋಡಿ ಜಾತಿದಾಯ ಎರಡು ಬಾತೇರ್ನ ಬೈಯಿ ಎರಡು ಬಾತೇರ್ನಿ ಇಂದ ಎಡ್ಡ ಬಾತೇರು ಬನ್ಪೆ ಮರ್ಯಾದೆ ಪೋಯ ನಿಕ್ಕ ಮರ್ಯಾದೆ ತಿಕ್ಕು ಇದ್ದಿಂದ ನೋಡತ ಪೆಟ್ಟು ತಿಂದು ಊರು ಉಡ್ದು ಬಲ್ಪಡ ಆ ಪೊಣ್ಣನ ಕಡಪುಡ್ದುಗರ್ಲೇ ಬಂದಿದ್ದಾರೆ ನಿಕ್ಕ ಆಪುಜೆ ಬಾ ಸರ್ತ ಆಪುಜೆ ಕಡಪುಡ್ದವರ್ಲ ಆಪುಜಿಯ ಆಪುಜ ಆಪುಜಿ ಪೊಣ್ಣನ ಕಡಪುಡ್ದುಗರ್ರ ಆಪುಜ ಎಲ್ಲೊಟ್ಟು ಕಡಪುಡ್ದುಗರ್ರ ಆಪುಜಿ ಸಿಯರಣ್ಣ ಒಂದು ನಾಲ್ಕು ಜನ ಜವನರ್ ಲಕ್ಕಲೆ ನಿಮ್ಮ ಬದುಕದು ತೆರೆದು ಪಂಡಿತರು ನಾನು ಇದೇಗೆ ಈ ಜಾಗ ಇದಾಯಿಲ್ಲ ತಂದು ಮತ್ತೆ ಗೊತ್ತುಂಡ ನಿನ್ನ ಇಂದೇ ಜಾಗಿನ ನಿನ್ನ ಫಲ ಏನ ಮೆಗ್ಗೆ ನಾನು ಕುತ್ತದ ಗೆರ್ತೆ ಅವೇ ಜಾಗಿಡು ನಿನ್ನ ಮರಣ ಅವಡು ಮತ್ತು ಯೋಚನೆಯನ್ನ ಇದೇ ಕತ್ತಿಡು ನಿನ್ನ ತಾರೆ ಪೋಣಗಿ ಏರು ತಾಡ ಪಾಪದ ಅಪ್ಪರ ಮಗಳನ್ನ ಹೋಯ್ತದ ಕೊಡೋದಿಲ್ಲ ಅಲ್ಲ ಬೊಬ್ಬರಿಗೆ ಫಾರನ್ನು ಬತ್ತೀನಿ ನಿನ್ನಂಚಿನ ದುಷ್ಟರೇ ನಾಡು ಬತ್ತ ಹಾಕುನೇ ಎನ್ನ ಕೆಲಸ ಸಾರಿದು ಬಣಂದ್ರೆ ಏರಿ ಏರಿಂದ ಕೇನೋಣ ಚಂದನವತಿ ಪುರದಾರದಲ್ಲಿ ರಟ್ಟೆ ನಮಗೆ ಶುಭಕರಿ ಅನ್ಯ ಶುಭಕರಿ ಸಂತೋಷ ಕಾರಣ ಬೇತದಲ್ಲತ್ತು ಎನ್ನ ಪಗೆತ್ತ ಕುಲಿನಿಕನ ಅರಸು ಜೋಕುಲ ಮಿತ್ತೆ ದಯ ಗೊತ್ತುಂಡ ಒಂಜಿ ಪೊರ್ತರು ಕಲ್ಪನಾ ಪುರಟ್ಟು ಮಂತ್ರಿ ಜಾಗ ಹಿಡಿತೀರ ಯೋಗೇಶ್ ಅರಸು ಜೋಕುಲಗಳು ಪೂರ ಸೇರ್ದು ನನ್ನ ಗಡಿಪಾರಿ ಶಿಕ್ಷೆ ಕಾರಣ ಸೀಂತ್ರಿ ಬುದ್ಧಿ ಅಂದ ಯಾ ಮಂತ್ರ ಬೇರೆ ಸರಿಯೇ ನಿಕ್ಲೆಗೆ ನಿದಿಪೋ ಸೀಂತ್ರಿದ ಬುದ್ಧಿಯಿಂದ ಅಂಚಂದು ಆ ಊರಿಗೂ ಈ ಬೆರಿಬಾರ್ದು ಬಂದಂಗನೆ ಸಪತನ ಮಾಡ್ದೆ ಕಾಡಿಗೆ ಏರು ಮಾತ ಕಡಪುಡಾರೆ ಅವಿನ ಒತ್ತು ಕೊರಿಯರ ಅಕ್ಲೇನು ಪುಡ್ಪುಜಿ ತರ ಕಡಪೆ ಅಟ್ಟನ್ನ ಎತ್ತರದ ಬರ್ಲು ತೂಪೆ ಅಂದು ಈ ಯೋಗೀಶನ ಯೋಚನೆ ಯೋಜನವನ್ನ ಈ ಒಂದು ಅರಸು ಮಗೆ ತಿಕ್ಕಿದ್ ಬತ್ತಿ ಜನ ಅಂದ ಅವೇತು ಜನ ಅರಸು ಜೋಕ್ಲಿನ ಕೇರೊಂದು ಮತ್ತೆ ಗೊತ್ತಿಲ್ಲ ಕತ್ತಿಗೆ ದಿಕ್ಕು ಕತ್ತಿಂದ ಅತ್ತಿ ಅವು ಎಂಚ ತಿಕ್ಕವಡಂದಲ ಎಡಾಣ ತೆರಿದು ಯೋಗೀಶಾಗ ಇದಕ್ಕೇನು ಈ ಒಂದು ಊರದ ಪುದರ್ವನ್ ಜನವು ಚಂದನವತಿಪುರ ಚಂದನವತಿದ ಅಂದ್ಯ ಚಂದನವತಿದ ಒಂದು ಅರಸು ಮಗಲ್ಲ ಕೆಟ್ಟೆ ಏರಿ ಏರೋ ఆయన ಪುದೂರು ನೆನಪು ಗುಣಕರೆ ಗುಣಕರೆ I ಗುಣಕರೆ ಇಂದುವೆ ಕತ್ತಿಡವನ ಕೊತ್ತದ ಕೇಳ್ತು ಐತ ಪೊರ್ಲು ತೂತುನು ಯೋಗೇಶಯಾನು ಎನ್ನನ್ನಿ ಗುಣಕರಂ ದಾನ ಮಂತ ಇಂದುವೆ ಕತ್ತಿಡ ಉಂಡದ ಕೂತ್ತದ ನೆತೆರನ ದೋದದ ರಂಜಿನಿ ತೀರ್ಥ ಮೂರು ಈ ದೃಶ್ಯನು ತೀನಂಚಿದ್ನ ಪಾಪದಪ್ಪನ ಮಗಳು ಕಣ್ಣಗತ್ತಲೆ ಬೋತಾಲು ಅಲ್ಲ ಮೊನ್ನೆಗೆ ನೀರು ಪಡ್ದು ಅಲ್ಲ ಊರು ಕಡ ಪಡ್ದು ಯಾಕೆ ನಾತಿಗೆ ಹೋಗ್ಬೇಕು ಮೆಲ್ಲಲಗದು ಸತ್ಯದೋ ತಿರಿಜಿ ಪಂಡು ಬೆಕ್ಕಸುಡು ಸುತ್ತ ತೋದ ಪೊರ್ತು ಕೈತಡೆ ಬತ್ತಿನಾಯನ ತೋದು ಅಣ್ಣ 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 ಬದನ ಕೈತಡೆ ಬತ್ತಿನಾಯನ ತೋದು ಅಣ್ಣ ಲಿತದರ ಪದ ದಾದ ಮಗ ರಂಜಿನಿ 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 ದಾದ ಮಗ ರಂಜಿನಿ ಮುಲ್ಪದ ತಾದಿ ಪತ್ತದ ದೇಗೆ ಬತ್ತಯ ಬತ್ತಯ ಮುಲ್ಪದ ತಾದಿ ಪತ್ತದ ದೇಗೆ ಬತ್ತಯ ಸೀದ ತೆರಿ ಬಲ ಓಲು ಇತ್ತಯ ಸೀದ ತೆರಿ ಬಲ ಓಲು ಇತ್ತಯ ಓಲು ಇತ್ತಯ ದಾದ ಮಗ ರಂಜಿನಿ ದಾದ ಮಗ ರಂಜಿನಿ ಓ ಓ ಓ ಓ ಓ ರಂಜನಿ ನಿಜನ ಕನನ ದಾದಾನೆ ನಂದಿದ್ದೇನೆ ಎನ್ನ ಪಾಲ್ಗೆ ನಿಜಾದ ಪೋಂಡು ತಂಗಡಿ ತಂಗಡಿ ಆತಮಲ್ಲ ಅರಮನೆಂಡರು ಚಂದನಾದಿಪುರ ಅವಿನ ಬಿಡ್ದು ಈ ಕಾಡ ಸಾದಿಡೆ ಆ ದುಷ್ಟರ ಕೈకి ಎಂಚ ದಿಕ್ಕ್ಯ ಮಗ ಎಂಚ ದಿಕ್ಕ್ಯ ಉಂಚಿ ಪೋಪಿನಾಲು ಯಾನ ಕೈకి ದಿಕ್ಕ್ಯ ಮಗ ಈ ಮಹಾನ್ ಕಲಾವಿದೆ ಈ ಚಂದನಾವತಿ ಪುರೋಟ ಅವೇತನಿಗೆ ಗೌರವ ಮತ ಉಂಡು ಅವೇತೋ ಜನಗಳೇ ಮತ್ತೆ ನಿನ್ನ ಗುರ್ತಂಡು ಇನಿ ಕಲಾವಿದರ ಆಪತ್ತಿಡು ಬೂರ್ನಗ ಏರಾಂಡಲ ಅಭಿಮಾನಗಳು ಬತ್ತು ಸಹಾಯ ಮಲ್ಪವರಿಗೆ ಮಗ ನಿನ್ನ ಪಾಲಿಗೆ ಏರ್ಲ ಅಭಿಮಾನಗಳು ಬತ್ತು ಜೇರ ಮಗ ಏರ್ಲನಿಗೆ ಸಹಾಯ ಮಲ್ತು ಜೇರ ಮಗ ಅಯ್ಯೋ ದೇವರೇ ಒಂಜಿ ಗಳಿಗೆ ಯಾನ್ ಬರ್ಪುನ ಹೆಚ್ಚು ಕಡಿಮೆ ಆತಂದಾಂಡ ಆ ದುಷ್ಟರಿನ ಕತ್ತರನೆ ಕಾಡ್ತದೆ ಮಗ ತರನೆ ಕಾಡ್ತದೆ ದೇವಿರಿ ಮಲ್ಲಾರ ಮಗ ಒರಿತು ಕೊರಿಯರಿ ಬಲೆ ಸತ್ಯಪಾನ ಮಗ ಆ ದುಷ್ಟನ ಕೈಗೆ ಎಂಚ ದಿಕ್ಕಿಯ ಒಂಚಿ ಬೋಪಿನಾಲು ದಾಗಿಂಚ ಬತ್ತ ದಾಯ ಕಾಡ ಸಾದಿ ಬತ್ತ ಪನ ಬಲೆ ಪನಿಯ ಅಣ್ಣ ಓ ಯಾನು ಓಲುಲ್ಲಣ್ಣ ಸುತ್ತಲೂ ತುಂಡ ಕಾಡು ಈ ಕಾಡಿಗೆ ಯಾನು ಎಂಚ ಬತ್ತೆ ಅಣ್ಣ ಮಗ ಎಂಚ ಬತ್ತಿರುವ ಈ ದಾಯಕನ ಇಡಿ ಮುಟ್ಟ ಬತ್ತ ಜ್ಞಾನ ಶಕ್ತಿ ಇಜ್ಜ ಮಗನಿಗೆ ಯಾಂಕ್ ಈ ತುತ್ತೈತ ಕೊರ್ನಕ್ಲಾಡ ಏರಣ್ಣ ದಾದ ಬಾತಿರುವ ತಂಗಡಿ ದಾದ ಬಾತಿರುವ ಬಲೆ ನಾನು ಏರಣ್ಣ ಇಡಿ ಮುಟ್ಟಲೆ ತಂದು ಅಯ್ಯೋ ದೇವರೇ ಈಗ ಒಂಜಿಲ ನೆನಪು ಬರುದಿಜ್ಜಣ್ಣ ಜ್ಞಾನ ಶಕ್ತಿ ಹೇ ಇಜ್ಜ ಮಗನಿಗೆ ಅಣ್ಣ ದಾದ ಮಗ ಹಿತ್ತಿಂಕ್ ನೆನಪು ಬರಂದುಂಡಣ್ಣ ಆನೆ ಕಲ್ಪನಾ ಪುರಟು ನಡಪುನಂಚಿನ ತುಳು ಸಾಂಸ್ಕೃತಿಕ ಉತ್ಸವಗ್ ಎನ್ನ ಮಲೈ ಮಲ್ಲ ಪಲೆಯ ಗುಣಕರೆ ಎನ್ನ ಸಂತೋಷದ ಇಡಿಮುಟ್ಟಲ್ಲಿ ತಂದು ಕಂತೆಣ್ಣ ಲಕ್ಷ ಗಟ್ಟಲೆ ಜಿಂಜಿನಂಚಿನ ಸಬಿಟಿಯ ನಲಿತದು ಸನ್ಮಾನನ ಮತ್ತ ಸ್ವೀಕಾರ ಮಲ್ತೊಂದು ಕಾಡಸಾಧಿಪತ್ಯ ದುಂಬು ದುಂಬು ತಿಳಿತಂದು ನಲಿತಂದು ಪೊನಗ ಏರಾವರಿ ಕಲ್ವೆಣ್ಣ ತೊಂದೆ ಬಂಜಿದಾಯಿ ಕೆಂಚಿ ಮೀಸಿದಾಯಿ ಕುಪ್ಪುಲು ಕಣ್ಣದಾಯಿ ಓರಾಡ್ದರೆ ಬತ್ತೆಣ್ಣ ಆಯನ ಮಗ ಆದುಷ್ಟೇ ಹಾ ಹಿಂದಿನೇ ಆದುಷ್ಟಿ ಹಾಯ್ ಬತ್ತದ ಎನ್ನ ಅಣ್ಣನ ಕುತುದು ಕೆರ್ಪಿನಂಚಿನ ದೃಶ್ಯನ ಕಣ್ಣಾರೆ ತೂತೆನ ಇಜ್ಜ ಅಂದಿಂಕು ಗೊತ್ತು ಜಣ್ಣ ಅಪ್ಪಗನೇ ಎನ್ನ ಕಣ್ಣ ಕತ್ತಲೆ ಬತ್ತದ ಆಣಿಂಕ ಆತ್ಮವಿಶ್ವಾಸ ಉಂಡಣ್ಣ ಎನ್ನ ಅಣ್ಣಡ ಪಾತೆರಡು ಆಡ ಬಾನಿಲಿಕ್ಕೆ ತಿಳಿತಂದು ನಲಿತಂದು ಉಪ್ಪುಡು ಪನ್ಪಿನಂಚಿನ ಆಸೆ ಹೆಚ್ಚ ಒಂದುಂಡು ಅಣ್ಣ ಅಣ್ಣೆ ಊರುಡುಪ್ಪಿ ಆಡ ಪಾತೆರಡು ಏನನ ಇಡೆಬಿಟ್ಟ ಮಹಾನ್ ಕಲಾವಿದ ಲಕ್ಕ ಮಂತಿನಯ್ಯ ಆಯ್ ಅಣ್ಣ ಆಡ ಪಾತಿರ್ಗ ಬರ ಪೋಯ್ ಅಣ್ಣ ಪಾತಿರಡ ಮಗನ ಆ ಸುದ್ದಿ ದೆಪ್ಪಡ ಈ ಕೇಳಿನಂಚಿತ್ತಿನ ಮಲ್ಲನ್ನೆ ಗುಣಕರನ ತೋಜೋನಂಚಿನ ಶಕ್ತಿ ಎಂಕಿಜ್ಜಿ ಮಗ ಎಂಕಿಜ್ಜಿ ದಾಯಿಗಣ್ಣ ಅಲ್ಲ ನಮ್ಮನ್ನೇ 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 ಬರಂದಿನ ಲೋಕಗೆ ಪೋಯ ಮಗ ಬರಂದಿನ ಅಣ್ಣ ಅಣ್ಣ ಎಂಕ ತಿಕ್ಕಜ್ಜಿ ಕಷ್ಟ ಬಂದ ದಾದಂದೇ ಗೊತ್ತಜ್ಜಿ ಇನಿ ಕಾನಗ ಎನ್ನ ಮಲ್ಲ ಪಲಯನಿಯಾನ ಕಳೆಯುಂಡೆನ ಅಯ್ಯೋ ಅಯ್ಯೋ ಅಣ್ಣ ನನಗೆ ಏರುಲ್ಲರಣ್ಣ ನನಗೆ ಏರುಲ್ಲರಣ್ಣ ಪಾತೆರುಗಳ ಕಡೇತ ಕಡೇಕ್ ಬರನಂಚಿನ ಪಾತೆರು ನನ್ನ ನಿನ್ನ ಬಾಯಿದು ಬರ್ರೆ ಬಲ್ಲಿ ಮಗ ಬರ್ರೆ ಬಲ್ಲಿ ನನಗೆ ಏರುಲ್ಲಿರದಿ ಏನಡಕ್ಕೆ ಏನರ ಬಲ್ಲಿ ಅಲ್ಲ ನಿನ್ನ ಪಾಲ್ಗೆ ಮಲ್ಲನ್ನ ಇಜ್ಜೆಣ್ಣ ದಾನೆ ಯಾನು ಎಯ್ಯನ್ನೆ ಉಲ್ಲೆ ನಿನ್ನ ಪಾಲ್ಗೆ ಮಲ್ಲನ್ನೆಲ್ಲ ಎಯ್ಯನ್ನೆಲ್ಲ ಆದ ನನ್ನ ಪೊರ್ಲುಡು ತಾಕ್ವೆ ಮಗ ನಿನ್ನ ಆರ ಬಾರನು ಪೊರ್ಲು ತುದು ತಾಕ್ವೆ ಚಂದನವತಿ ಪುರಂಡು ಅಲ್ಪ ಅರಸ್ವಾದಿ ಆನ್ ಮೇರೇಂದುಲ್ಲೆ ನಿನ್ನ ಪೊರ್ಲುಡು ತೂಪೆ ಮಗ ನಿಕ್ಕು ವಾವು ನೀ ಕಷ್ಟ ಬರದಿಲ್ಲ ಕೈ ಯಾನು ತೂಪೆ ಮಗ ಪೋಯ್ ಬಲೆ ಪೋಯ್ ಅಡೆ ಪೋಯ್ ಬಲ ಏರೋ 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 ಯಾನೇ ಮುತ್ತಪ್ಪೆ ಓ ಮುತ್ತಪ್ಪ ಎಂಚಲ್ಲ ಆದಮಲ್ಪುಂಡು ಸ್ವಾಮಿ ಎಂಚಣ್ಣ ನಿನ್ನ ಸೀರದ ಬೇರೆ ಸೀರೆಲ್ಲ ಇಜ್ಜಿ ಕರಡಿ ಇಲ್ಲ ಇಜ್ಜಿ ಒವ್ಲ ಇಜ್ಜಿ ಕೊಟ್ಟ ಯಾನ್ ಎರೆಗೆ ಬೋಡದು ಇದು ಬಂಗ ಮರ್ಪುಣಿ ಏರಿಗೆ ಎಂಕ ಬೋಡದ ಬೊಕ್ಕ ಏರಿಗೆ ಎಂಕ ಬೋಡದ ಅತ್ತಪ್ಪ ಬೊಕ್ಕ ಎಂಕದೆಲ್ಲ ಕೊರ್ಪು ಅವತ್ತು ಎಂಕೊರ್ತಿ ತಂಗಡಿ ಉಳ್ಳ ಪರಿಚಯ ಉಂಡ ಇರೆಗೆ ಏರು ಇಡೀ ಊರ್ ತಕಲೆಗೆ ಪರಿಚಯ ಉಂಟು ಮಾರ ಇರೆಗೂ ಜಿಚ್ಚ ಪುದರೆಂಚ ಅಲ್ಲಿ ಮೌನೇಶ್ವರಿ ಓ ದಾನಿ ಗೊತ್ತಾ ಅಂದೆ ಅರೆ ಒಂಜಮ್ಮನ ಜೋಕುಲು ಎಂಕುಲು ಓಹೋ ಯಾನ್ ಭಾತಿಯರ್ನು ಕಡಿಮೆ ಅಲ್ಲಿ ಭಾತಿಯರ ಸುರು ಮಾಲ್ತಲ್ಲ ಎದುರು ತಕಲ ಕೊಂಪೋಡಾತಿ ಉಂಕಾಯರ ಗೊತ್ತು ಚಲಿ ಅಂದ ಮಲ್ಪೇನೆ ಅವು ಹತ್ತು ಮಂಡೆ ವೆಚ್ಚ ಇಲ್ಲಿ ಮುಟ್ಟಾಲಿಗೆ ದಾಲ ಎಲ್ಲ ಕಡಿಮೆ ಮಲ್ತಿಚ ಅಲ್ಲ ಕೋಡಂಜಿ ರೋಗ ಶುರುವಾತನಲ್ಲಿ ಎಂಚಿನಪ್ಪ ಕುಲ್ನೆಕ್ ಲಕಿನೆಕ್ ಲೋಕು ಲೋಕಯ್ಯೆ ಲೋಕು ಏನೆಲ್ಲ ಒಂಜಿ ಲೋಕು ಅನ್ಪುಣ ಹೆಣ್ಮಕ್ಳು ಆಯನೊಂಜಿ ಗ್ರಾಚಾರ ಆಯನ ಗ್ರಾಚಾರ ಮುಳುತಿ ಎನ್ನ ಗ್ರಾಚಾರ ಶುರುವಾತು ಅತ್ತೆ ಏರು ಎಂಚಿನ ಅಂತ ಗೊತ್ತಾಂದ ನಂಬರ್ ಹಾಕೊಂಡಿ ಲೆತ್ತದ ಕೇಳೋಡು ಬರ್ತೀನಿ ಓಣ ಸರಿ ಸರಿ ಲೋಕು ಪತ್ತರಿ ಇತ್ತು ಬೇಗ ಇನಿ ಬರ್ಪಾರಿಂದ ನೀ ಗಂಟೆ ತಲಿಡೀಕ ಬೈಚ ಬೊಲ್ಪಾಲಿಗಿತ್ತೆ ಬಲ್ಪಾವಿ ಬಂತ ಏರಿಗೆ ಬಂತ ಏರಿಗೆ ಬಿಡ್ತೆ ಏಪ ಮದ್ವೆ ಬರ್ಪ ಒಂಜಿಲ ಗೊತ್ತುಜಿ ಓಡು ಪುಯ್ನಿ ಪಾನಿಯ ಮಾತೆರೆಗ್ಲ ಧನ್ಯವಾದ ಏತ ಸರ್ತಿ ಬಂಡೆ ಮಾರೇದಿ ಮದುಮೆದ ಪ್ರಾಯಕ್ಕೂ ಬೈದ ನನ್ನ ಪಾತಿರ್ನ ಕಡಿಮೆ ಮಲ್ಪುಂಡು ತೂಯಿನಾಕುಲು ಕಣ್ಣು ಉರ್ಜಾ ಅವತ್ಯಾನು ಫಲಯಾದ ನಿಕ್ಕಿ ಇನಿ ಮುಟ್ಟಾಣ ಒಯ್ಕ ಕಮ್ಮಿ ಮಲ್ದೆ ಒಯ್ಕಲ ಕಮ್ಮಿ ಮಲ್ತಿಜ ತುತ್ತಾಯ್ತ ಕೊಡ್ತು ಜನ ತುತ್ತಾಯ್ತ ಕೊಡ್ತ ಸೀರೆಗಂತು ಕೊಡ್ತು ಜನ ಕೊಡ್ತ ಅದೇ ಬಂಗಾರ ಕೊಡ್ತು ಜನ ಬಂಗಾರ ಬೋಡು ಪನ್ನಗ ಕನಸು ಕೊಡ್ತ ಪುರಾಣಂಕ ಪೊಸತ್ತು ಮಾಲೆ ಬೋಡು ಮದುವೆಗಂದು ಪಂಡೆ ಈ ಪೋದು ಕಲ್ಟು ಪನ್ನ ವಿಚ್ಚಿ ಪನ್ನ ಗುಂಪುಡು ಸಾಲ ಮಲ್ತದ ಇಂಕ ಮಲ್ತು ಕೊರ್ಜನ ಕಾಜಿ ಬೋಡು ಪನ್ನಗ ಕಾಜಿ ಕನಸು ಕೊರ್ಜನ ಒಳ್ಳಿದ ಕಾರದ ಗೆಜ್ಜೆ ಬೋಡು ಪನ್ನಗ ಗೆಜ್ಜೆ ಕನಸು ಕೊರ್ಜನ ಕೈக்கு ಉಂಗಿಲ ಬೋಡು ಪನ್ನಗ ಉಂಗಿಲ ಕನಸು ಕೊರ್ಜನ ಈ ಕನಸು ಕೊರ್ತನ ಕಾರದ ಗೆಜ್ಜೆ ಇಂಕ ಪೊರ್ಚೇನು ಪನ್ನಗ ಇನ್ನು ಬದಲ್ತದ ಬೇತೆ ಕನಸು ಕೊರ್ಜನ ಬಂಗಾರದ ಮಾಲೆ ಮಲ್ಲ ಬೋಡು ಪನ್ನಗ ಮಲ್ಲ ಮಲ್ಪಾದ ಕೊರ್ಜನ ಕೆಪಿತ ಬೋಡು ಪನ್ನಗ ಕೆಪಿತ ಕೊರ್ಜನ ಕೊರ್ಜನ ಮೂಕುದ ಸತ್ತು ಬೋಡು ಪನ್ನಗ ಐನು ಕೊರತು ಕೊರ್ಜನ ಪೂರ ಕನತು ಕೊರ್ಪ ಇಂಕ ದಾಲ ಕಮ್ಮಿ ಮಲ್ತಜ ಆಂಡ ಇಲ್ಲು ಬಿಡ್ದು ಪೊಂಡ ಪಿದೆ ಬರ್ಪನೆ ಎಜ್ಜ ಕಾಯಿ ಗಿಂಚ ಮಲ್ಪಣ್ಣ ವರ್ಷ ಬರೋನುಂಡ ಅಂದತ ಪಾತೇರುಚಿ ಪಾತೇರುಚಿ ಬಣ್ಣಾತ ಪಾತೇರು ಅತ ಸತ್ಯವನ ಲೋಕ ಅನ್ಪುಣ ನೀ ಮೋಕೆ ಮಲ್ತಂದುಲ್ಲನ ಅಂದು ಆಯ್ನ ಆಯ್ಕಲ ನಿಕ್ಕ ಮೋಕೆ ಉಂಡ ಅಂದು ಪಾತೆರ ಕೊಡ್ತೇನಾ ಏನನೇ ಮದ್ವೆ ಆಪೆ ಬಂತೀರಿ ಏನಾರು ಬಿಡ್ತೆ ಬೇರ್ತೆ ವಾಪಣ್ಣ ಆಪೆ ಅಂತ ಬಂತಿನ ಈ ದೊಡ್ಡ ಬೈ ದೊಡ್ಡ ಒಳ್ಳೆ ಬರ್ಪೆ ಬಂತೀರಿ ಇದು ಬರ್ತು ಬರ್ತಿ ಅತ್ತು ಒಂದೇ ಇಲ್ಲ ಒಂದೇ ಇಲ್ಲ ಇಲ್ಲೊಂದು ಅಗಲೊಟ್ಟು ಇರ್ಬೋದು ಬೆಲೆ ಬೆಲೆ ಅವನು ಜಾಗ ಇತ್ತು ಗಿಡಲ್ಲಿ ಒಂದು ನನ್ನ ತಂಗಡಿ ಮೌನೇಶ್ವರಿ ಆಲು ಆನನ ಮೋಕೆ ಮಲ್ತೊಂದುಲ್ಲ ಆಯಲ ಮೋಕೆ ಮಲ್ತೊಂದುಲ್ಲಿ ಮದುವೆ ಆಪೆ ಬಂದು ಭಾಷೆ ಕೊಡ್ತೇಗೆ ಅಂಚ ಅವು ಆನು ಬೇತೆ ಇರ್ಲತ್ತಿ ಅವು ಈರೆ ಈರೆ ಮದ್ಮೆ ಅವಡು ಅಲೇನ್ ಅಲೇನಿ ಆನು ಮದ್ಮೆ ಅಂಡ ಎನ್ನ ನೆರೆ ಕರೆಕ್ಟ್ ಒಂಜಿ ಪತ್ತು ಇಲ್ಲುಂಡು ಅಕಲು ವಕೀಲ್ ಬೋರ್ಡ್ ಪನ್ಪಿನ ರಾತ್ರಿ ದಾಯಗಣ್ಣ ಆಪುಜಿನ ಬಣ್ಣ ಆಪುಜಿ ಬಣ್ಣರ ಪಾತರೊಂದೇ ಗುಲ್ಲುಂಡ ಆಪುಂಡೆ ಆಪುಜಿ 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 ಬಣ್ಣ ಏರು ಬರ್ತಾರೆ ಕುಲ್ಮೇರೆ ಮುರಾಡಿ ಏನಾದಿಗೆ ಪೋದಿಜ್ಜಾಂಡ ದೇವಸ್ಥಾನಕ್ಕೆ ಪೋದಿಪ್ಪ ಗೀರತ್ತೆ ದಿಕ್ಕಿನ ಬಾತೇನೆ ಪೊಣ್ಣು ಪೊರ್ಲೆಲ್ಲ ತಿಂತದ ಈರತ್ತೆ ಬಾತೇನೆ ಕೈತೆ ಬಿದ್ದ ಕೈದಿನ ಭಾಷೆ ಕೊಡು ನೀರತ್ತೆ ಯಾನೆ ನಮ್ಮ ಪುನಾನ ಉಂಟೋಂದಿನಿ ಮುನ್ ಯಾನೆ ಜನ ಬಾತೇರೆ ಇದೇ ಬಾತೇರೆ ಹೋಗಿ ಬಾತೇರಿ ಅಲ್ಲಿ ಪಾತೇರ್ನು ಮಾತ್ರ ಅಂತ ಹೆಚ್ಚಿಗೆ ಇತ್ತು ಅಂತ ಕಡಿಮೆ ಮತ್ತೊಂದುಲ್ಲ ಪುಟ್ಟುಡೆ ಅಂಚೇನೆ ಅಲ್ಲಿ ಪಾತೇರ್ನು ಪುಟ್ಟುನಗನ ಪಾತೇರು ಪುಟ್ಟುದು ಪಾತೇರು ಅಂಚಿನ ಕಣೆ ಅವೇ ಅಂಚಾದಿ ಪಾತೇರ್ನಲ್ಲಿ ಕಡಿಮೆ ಮಲ್ಪೋಲೆ ಈರೊಂಜಿ ಮದ್ಮೆ ಆಪುಜಿ ಮದ್ಮೆ ಆಪುಜಿ ಅಲ್ಲಿ ಪಾತೇರ್ನ ಏಪ ಕಡಿಮೆ ಮಲ್ಪೋಲ ಆನಿಗೆ ಮಲ್ಲೇನು ಮದ್ಮೆ ಆಪ ಈರು ಮದುವೆ ಆಪರಿಂದಾನೆ ಅಲ್ಲಿ ಪಾತೇರ್ನ ಉಂತಾವೆ ಉಂತಾವತ ಈರು ಪಲ್ಲೆ ಕನಕೇನುವೆ ಏನೋತ ಅಂದು ಆ ಪಾತೇರ್ನ ಕಮ್ಮಿ ಪಾತೇರ್ನ ಕಮ್ಮಿ ಮಲ್ಪೆ ಈರುಡೆಲ್ಲ ಪಾತೇರುಜಿ ಮೌನ ವ್ರತಟ್ಟೆ ಕುಲ್ಲುವೆ ಆಂಡ ಒಂಜಿ ವಿಷಯ ಯಾನು ಪಾತ್ರನ ಕಮ್ಮಿ ದಾಯ ಮಲ್ತೀನಿ ಪಂಡಿಗಿರಿ ನಿಕ್ಕು ಗೊತ್ತುಂಡು ಆರೆಗೆ ಗೊತ್ತುಂಡು ಊರು ತಕ್ಲಿಗೆ ಮಂಡೆ ಬೆಚ್ಚ ಬಂದ ಇತರಡೆ ಪಾತ್ರ ನಿತ್ತಾಲೆ ಇತ್ತ ದಾಯ ಪಾತ್ರ ನಿನ್ನ ಮುಂತಾಯಲು ಎಟ್ಟಡಿ ಪಾತ್ರ ನಿತ್ತ ಮೌನೇಶ್ವರಿ ಇತ್ತೇಳ್ದ ಬೋರೆತು ದಾಯ ಪಾತ್ರ ಮದ್ಮೆ ನಿಗಟಾಯಿ ಕುಡ್ಲ ಅಲ್ಲಿಗೆ ಆಕಾರ ಬತ್ತುಂಡು ದಾತನ ಆರೋಗ್ಯ ಸಮಸ್ಯೆ ಅಂಡು ಬಾಯಿ ಮುಚ್ಚಿಟ್ಟು ಕೊಲ್ತಾಳೆ ಏಳಡೆಲ್ಲ ಪಾತ್ರ ದಾತನ ದಾಲಿಗೆ ದಾಯಿ ಬಲ್ಪಾಲ ಅಂತ ದಾತನ ಪೊಲ್ಲೊಡಿಯೇ ಬಾಯಿ ನಾನಾ ಈರು ಇತ್ತ ಕುಂಟು ಸುಂದು ಬಾಯಿಗೆ ತಲ್ಲುವಾರು ಮದ್ಮೆ ಕುಂಟು ತಲ್ಲು ನಕಲಿ ಏರು ಇರ ಕಾರಿಗೆ ಪೂರ್ವೆ ಅಲ್ಲಿ ನಂಗೆ ಮದ್ಮೆ ಅವಡನ್ನ ಲೆಕ್ಕಾಚಾರದ ಪಾತೆರಡಾವ ಈರು ಪಲ್ಲೆ ತಕ್ಕೇನುವೆ ಈರು ಎಂಚಿನ ಮನ್ಪಲ ಆತಿನ ಮನ್ಪಲ ಉದರಿಂಚ ಅಂದ ಕೆನ್ನಗ ಮೌನೇಶ್ವರಿ ಈತೆ ಪನಡು ಒಣಸಾಂಡ ಕೆಣ್ಣ ಆಂಡ್ ಆತೆ ಕಜಿಪುದಾದ ಅಂದ ಕೆಂಡ ಬಸಲೆ ಈತೆಟೇ ಮುಗಿಯೋಡು ಆತೆ ಪಣ ಮಾರೈತೆ ಮದ್ಮೆ ಅವ್ರ ಚಲಿಕ್ಕಿ ನಿಗಂಟತ ನಿಗಂಟೆ ಉದರಿಂಚ ಮೌನೇಶ್ವರಿ ಅಲೆ ಅಂಚಂಡ ಅಂಚಂಡ ತೊಂದರೆ ಒಣಸಾಂಡ ಆಂಡ್ ಅಲೆ ಸಾಮ ಕಜಿಪುದಾದ ಈರು ಬಸಲೆಂದು ಪನ್ನೀರ ಪನ್ಯತ ಅಂದ ಬುಕ ತೌತೆ ಬಂಡೆನ ಆಂಡ ಬಸಲೆ ಕಜಿಪು ಇತ್ತುಂಡ ಬಸಲೆಂದು ಪನೊಲಿ ಒಂಜೇ ದಿನ ಏಪಲ ಒಂಜೇ ಕಜಿಪು ಅಲ್ಪರ ಆಪುಂಡೆ ಬೇತೆ ಬೇತೆ ದಿನ ಬೇತೆ ಬೇತೆ ಕಜಿಪು ಅಲ್ಪುಜ ಒರ ಮನೇಲಿ ಕಜಿಪು ಅಲ್ಪುಂಡು ಕುಡೂರು ತಪ್ಪದ ಕಜಿಪು ಅಲ್ಪುಂಡು ಬಸಲೆ ಬಂಡೆ ಹೆಚ್ಚೆಪುಂಡು ಕೆಲವರಿಗೆ ಗೊತ್ತಿಪ್ಪುಜಿ ಬಸಲೆ ಬಂಡೆ ದಾದಾನ ಕೇಳುವರು ಅಪ್ಪಗೇನ ಪರಚ್ಚ ಬಸಲೆ ಬಂಡೆ ದಂಡಿಪ್ಪುಂಡು ಈರೇಪುಂಡು ಐನು ಬೇತೆ ಬೇತೆ ಬಲ್ತೆ ಬೇಯರ್ ದೀವುಡು ಐಕ್ ಕಜಿಪುರ ಕಜಿಪು ಕಾಡುರು ಖಾಲಿ ಕಜಿಪು ಬಸಲೆ ಬನ್ಪಿನಡೆಗೆ ಬಸಲೆ ದೊಂಪು ಚಪ್ಪುಡು ಚೆಲ್ಲಿ ಮಲ್ತವಾಡಿ ಯಾವ್ದು ಮಾತಾಡ್ಲಿ ಇಡೀ ತರಕಾರಿದ ಪೂರ ಪುದರ್ ಬಂಡ ಇಂಚೆನೆ ಪಾತೇರ್ನ ನನ್ನ ರಡ್ಡು ಬಗೆ ತರಕಾರಿ ಬಾಕಿ ನಿನ್ನ ಒಂಜಿ ಬಾರದ ಇಲ್ಲ ಒಂಜಿ ಕುಂಬುಡ ಅಯ್ಯೋ ಅತ್ತೆ ಪನೀರ ಬಲ್ಲಿ ಉಗೆಂಜಿನೆ ಪಾತೇರ್ನ ಕಮ್ಮಿ ಮಲ್ಪ ಪಣ್ಣು ಮಾರಿದೆ ಪಾತೇರ್ನ ಕಮ್ಮಿ ಮಲ್ಪ ಅಂಜಣ್ಣ ಮಾತ್ರ ಅವ್ರ ಮದ್ವೆ ಎರಡೆಲ್ಲ ಪಾತೇರಿಚ್ಚಿ ಅವ ಅಂಜಣ್ಣ ಮಾತ್ರ ಮದ್ಮೆ ಅವ ಜಾಗೃತಿ ಅನ್ಬಿಡು ಅಂದ ಆಪೆ ಮದ್ಮೆ ಮದ್ಮೆ ಆಪೆ ಹಿಂಗ್ ಸಂತೋಷ ದೇವಣ್ಣ ಮದ್ಮೆ ಅಂಜಿಗೆ ಉಂಜಿರ ಅವ್ರು ಮನ್ಕೊಂಡು ಆಸೆ ಇರ್ತೀನಿ ಎಂಗೆಲ್ಲ ಊರ್ದಕ್ರು ಮಾತಿರ್ಲ ಬರಡು ಬಗೆ ಬಗೆತ ಕಜ್ಜಿ ಮಾತ ಮಲ್ಪಡು ಬಗೆ ಬಗೆತ ಬಾಯ್ಸ ಮಾತ ಮಲ್ಪಡು ಮಾತಿರ್ನ ಲೆಪ್ಪುಡು ಲೆತ್ತು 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 ನಿಕ್ಲೆಗ್ ಮಾತೆರೆಗಲ ಒಂಜೇ ಕುಪ್ಪಿದ ಮರ್ದ ಅಭ್ಯಾಸ ಏನ ಅಭ್ಯಾಸ ತೀರಾಂಡಲ how ಏನ್ ಮದ್ಮೆ ಆಪೆ ಪಾತೆರ್ ನನ್ ಕಡಿಮೆ ಪಾತೇರಿಚ್ಚಿ ಅಯ್ಯೋ ದೇವರೇ ಎಂಕ್ ದಾಯಕಾಟಲೆ ಇಂಚಿನ ಬುದ್ಧಿ ಕುರಿಯರದ ಆ ಉದಯನಿಗೆ ಇತ್ತದ ಅಪವಾದನ ಪಾಡ್ದು ಕರ್ಪಿಲ್ಡಿ ಇಪ್ಪಲೇಕ ಮಲ್ತನ ಅಲ್ಸತ್ತಿ ಅಜ್ಜ ಇಪ್ಪನಗೆ ಈ ಪೊರ್ತುಗೆ ಎಡ್ಡೇನ ಬುದ್ಧಿ ತೆರಿಯುಂಟು ಅರೇನು ಕರ್ಪಿಲ್ ಹಿಡಿದು ಬುಡ್ಪೌಡು ಪಣದ ನಿರ್ಧಾರನ ಮಲ್ತನ ಅಜ್ಜ ಅದು ಮೂಲೊತ್ತುನ ಸರಿಯತ್ತು ಆಯ್ನದು ಬೇಗ ಕರ್ಪಿಲ್ ಉದಯರೇ ತಪ್ಪಾಡು ತಪ್ಪು ಮಲ್ತದೆಯೋನು ಮನ್ನಿಪು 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 ತಪ್ಪು ಮಲ್ತದೆಯೋನು ಮನ್ನಿಪು ಒಪ್ಪಡುಪ್ಪುನ ಗೊಂಬೆನೆ ಜತೆಡುಪ್ಪುನವೇ ಸರಿ ಜತೆಟ್ ಬದುಕಲೇ ದೇವಿರಲ ಮೆಚ್ಚುವೆರು ದೇವಿರಲ ಕಾತನು ಬಿರು ಕಾತನು ಬಿರು ತಪ್ಪು ಮಲ್ತದೆಯಾನ ಮನ್ನಿಪು ಮನ್ನಿಪು ಎನ್ನ ಕಾರ್ ಬತ್ತವನ ಕರ್ಪಿಲ್ಲಿಡು ಕೊಣತದ ಪಾಡ್ದು ನುಪ್ಪು ನೀರು ಕೊರಂದೆ ನಾನು ಬರೆಯಪಾಯರು ಅಂಡಲಾ ಈ ಬಂಡಿಲಕ್ಕೆ ಕೇಣುಂಜಿ ಪಣ್ಪುನಂಚಿನ ಕಾರಣ ನೋಡ್ದು ಹೊಸ ನಾಟಕಕ್ಕೂ ಶುರು ಮಾಡ್ತಾರ ಹಿಜ್ಜಿ ದೇವರೇ ಹಿಜ್ಜಿ ಹಿಂಚಿನ ಪಾತ್ರವನ್ನು ಪನುಡು ಈತ ದಿನ ಈರೇನು ಪಡೆಯುಡು ಪನ್ಪುನಂಚಿನ ಒಂಜೇ ಉದ್ದೇಶನ ದೀವೊಂದು ಏನನ್ನು ಬಲಾತ್ಕಾರ ಮಲ್ಪನೆ ತುಂಬಾಯರು ಪಂಡದ ಅರಸುಳ್ಳ ದೂರು ಕೊರ್ತು ಕರ್ಪಿಳ್ಳಿ ಇಪ್ಪಲೆಕ ಮಲ್ತನಾಲು ಸತ್ಯ ಆಂಡ ಈ ಪೊರ್ತುಗೆ ಈರಿನ ಎದುರು ಬದಲಾದ ನಂಚಿನ ಶಂಕರಿ ಉಲ್ಲು ಈತ ದಿನ ಮಲ್ತನಂಚಿತ ತಪ್ಪು ನೀರು ಮನ್ನಿಪೊಡು ಆಂಡ ಒಂಜಿ ವಿಚಾರ ನನ್ನ ದುಂಬು ಈರಲ ಗೊಂಬೆಲ ಮದಿಬಾವಡು ಆ ಪೊರ್ಲುನು ಎಂಕು ತೂವಡು ಹೊಂದುವೆ ಎನ್ನ ಆಸೆ ನನ್ನ ದುಂಬು ಈರಿ ಎಂಕ ಅಣ್ಣನ ಸ್ಥಾನನು ಕೊರು ಐಕಾದ್ರ ಈತ ದಿನ ಮಲ್ತನಂಚಿನ ತಪ್ಪುನು ಮನ್ನಿಪೊಡು ದೇವರೇ. ಶಂಕರಿ, ಈ ಪಾತ್ರ ನಿನ್ನ ಸತ್ಯನ ಇದನ್ನ ನಂಬಲಿ. ಶಾನ ಬೊಂಬೆನ ಮದುವೆ ಅವಳು, ಆ ಮದುವೆಗೆ ಈ ಬರುಡು ಇಂದುವೆ ನಿನ್ನ ಆಸೆನ. ಪ್ರಪಂಚಡು ವೈರ ಏರಲ್ಲ ಒಂಜಿ ಬಯಕನೆ ನಾವು ತಿಕ್ಕಜಿ ಬನ್ಪುಲಂಚಿನ ಕಾರಣ ಹಿಡ್ದು ಎತ್ತೋ ಜನ ಆತ್ಮಹತ್ಯೆ ಮಲ್ತೊಂಡು ಆಂಡ್ರೆ ಈ ಮನಸ್ಸಿನ ಬದಲಾವಣೆ ಮಲ್ತೊಂಡ ಎಂಕ ತಂಗಡಿನ ಜಾಗನೆ ಕೊರಿಯ ಸಂತೋಷ ಆಂಡ ಅರಸುದಾದ ಬಂದ್ಬೇರಿ. ನಾನು ಕರ್ಪೆಲ್ಲ ಹಿಡಿದು ಬಿಟ್ಟು ನಂಗೆ ನಿನ್ನ ತಲೆ ಕಡ್ಪಾಯರ ಇಜ್ಜಿ ದೇವರೇ. ಈತ ದಿನ ಮಲ್ತನ ತಪ್ಪುನ ಪೂರ ಒತ್ತಂದೆ ನಿನ್ನ ಹಿರೇನು ಕರ್ಪಿಂಡು ಬುಡ್ಪೋಡು ಪಂಡದೆ ಅಂದೆ ಸತ್ಯನೊಂದು ಅಂಚನೆ ಎಂಕ ಒಂಜೋ ಪಕ್ಕನ ಮಲ್ಪೋಡು, ಎಂಕ ಪೊಂಬೆಲ್ ತೂವೋಡು, ಆಡ ಗೀಲ ಬರೋಡು ಬಲ ಬೈ. ಪಂಡಿತರೇ, ಪಂಡಿತರೇ, ಏನನ್ ತೂದಲ ತೂವಂದಿಲಕ್ಕ ಮಲ್ತೊಂದುಲ್ಲಾರು ಎಂಕ ಗೊತ್ತುಂಡು ಪಂಡಿತರೇ. ಯಾನೆ ಪಣವು ಕಣಪೆಯನ್ನು ಬಡದು ಪೋಯಿನ ಬಿರ ಬತ್ತಜಿ they ಇರ್ನ ಋಣವನಿಯರ ಖಂಡಿತ ಸಂದಪೆ ಕೊರತ ಸಂದಪೆ. ಆಂಡ ಎಂಕ ಒಂಜೇ ಒಂಜಿ ಆಸೆ, ಎನ್ನ ಬೊಂಬೆ ಒಳ್ಳಲ್ಲ ಎಂಕೊರ ಬೊಂಬೆನು ತೋಡು ದೇವರೇ, ಎಂಕೊರ ಬೊಂಬೆನು ತೋಡು. ಆಂಡ ಒಂಜಿ ಪಾತ್ರ ಬನ್ನೋಡು ಪಾತ್ರಡು. ಉದಯ, ಎಂಕ ಕ್ಷಮೆ ಕೊರು ಮಗ, ಎಂಕ ಕ್ಷಮೆ ಕೊರು. ಜೀರಿ ಎನ್ನಡ ಕ್ಷಮೆ ನನ್ನ ತಾದಾಂಡ ಪಡ್ಲೆ. ಆಯ್ಲಾತ ಬೇಗ ಗೊಂಬೆನು ಹುಷಾರು ಮಲ್ತು ಕೊಟ್ಟೆ, ಭಾಷೆರು ಕೊಟ್ಟೆ ಮಗ, ಕೈರಳ ಪಾತ್ರ ಕೊಟ್ಟೆ. ಹುಷಾರು ಮಲ್ಪೆರ ಆಯ್ತಾ? ಒಂಜಿ ದಿನ ಮಗ ಯಾರು ಮರ್ದ ತಯಾರಿಸ್ತೆ ಮಲ್ತದ್ದು ತೀರ್ಥ ಬರ್ತಡು ಏನೋ ಅವರಿಗೆ ಯೋಗೀಶಗ ಮಗ ಒಳ್ಳೆ ಬತ್ತಪ್ಪ ಬರ್ತೀನಿ ಯಾರು ಗೊಂಬೆನು ಲೆತ್ತಂದು ಬಾರ ಬರ್ತೀನಿ ಎಲ್ಲ ಸಂಬಂಧದಾಲು ಅಂತ ಪಡ್ಡೆ. ಯಾರು ಕಡಪಡ್ತು ಬರ್ರಿ ಆಪುಜಿ ಪಡ್ಡೆ ಮಗ. ಆ ಪೊರ್ತುಡು ಎಲ್ಲ ಮಂಟೆಗು ನೋತದು ಗೊಂಬೆನು ಹೋಯ್ತೋ ಗೊಂಬೆ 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 ಓ ಬೊಂಬೆ ಉಡಲಿಡು ಸುಗಿತೆ ಉಡಲಿಡು ಸುಗಿತೆ ಮನಸದ ಕವಿತೆ ಉಡಲಿಡು ಸುಗಿದೆ ಮನಸದ ಕವಿತೆ ಬರೆಯೇರ್ ಆ ಬ್ರಹ್ಮೇನ ಉಂದೆನ ಬರೆಯೇರ್ ಆ ಬ್ರಹ್ಮೇನ ಉಂದೆನ ಬರೆಯೇರ್ ಆ ಬ್ರಹ್ಮೇನ ಉಂದೆನ ಬರೆಯೇರ್ ಆ ಬ್ರಹ್ಮೇನ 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 ಓ ಬೊಂಬೆಯೇ ದೂರಾಯದಾಯೇ ಇನಿ ಮಲ್ಲೆ ಯಾನಾಯೇನಾ ಇನಿ ಮಲ್ಲೆ ಯಾನಾಯೇನಾ ಬೊಂಬೆ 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 ಆ ಉಲ್ಲಾಸೊಡು ಪಿದಡುವೆ ಉಲ್ಲಾಸೆ ಉಲ್ಲಾಸೊಡು ಪಿದಡುವೆ ಉಲ್ಲಾಸೆ ಪೊರ್ಲುದೈ ಸಿರ ಜಿಂಜಿ ಜವಣಿಲ ಅಕ್ಕನಡಿಗೆ ಪೊರ್ಲುದೈ ಸಿರ ಜಿಂಜಿ ಜವಣಿಲ ಅಕ್ಕನಡಿಗೆ ಬಳ್ಳಿ ಕುದುರೆ ದಾಸಿನ ಉಲ್ಲಾಸೊಡು ಪಿದಡುವೆ ಉಲ್ಲಾಸೆ ಪೊರ್ಲುದಿನ ಜವಣಿಲ ಅಕ್ಕನಡೆ ಬಳ್ಳಿ ಕುದುರೆ ಏರಿದಾದಿನ ಉಲ್ಲಸೊಡು ಪಿದಡುವೆ ಉಲ್ಲಾಸೆ ಮಾನ್ಯತೆ ಪಡೆಯೋಡು ಪಣಪಣ ಪೆರಿಯ ಆಸೆಯನ್ನ ಆ ಪ್ರಸ್ತುತ ಯಾನೆ ಕಲ್ಪನಾಪುರದ ಅರಸು ಉಲ್ಲಾಸ ಪಡ್ಪಣ ನಪ್ಪುತ್ತಾರೆ ಈಗ ದಾಯಕ ತಾನು ದುಮ್ಮದ ಬರೋ ಎಣ್ಣೊಂದುಂಡು ಯಾನು ಎಲ್ಲಿ ಪುಣಕ ಎನ್ನ ಅಕ್ಕನ ಚಂದ್ರಾವತಿ ಮದುವೆ ಅಂತ ಕೊಡ್ತೇನೆ ಒಳ್ಳೆ ಆನೆ ನಡಗಿಡು ಬರ್ಪಿನಂಜಿನ ಆನೆ ನಡಗಿಡು ಬರ್ಪಿನಂಜಿನ ಮೀನ ಮೀ ಮರ್ಲದು ಮನ ಅರ್ಲದು ತಾನೆ ದುಂಬುಗು போದು ಪಾದರ ಬಾವಿ ಸಂತಸಡು ನಿನ್ನ ಮೋನೆ ಕುಲುದೆ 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 ನಿನ್ನ ಮೋನೆ ಕುಲುದೆ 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 ಆ ನವಿಲು ನವಿಲುದ ನಡಕೆ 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 ಆ ನವಿಲುದ ನಡಕೆ ನಡಕೆ ಯಾ ಬೆರಗಾಯ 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 ಯಾನುಲ್ಲಾಸೆ ಯಾನುಲ್ಲಾಸೆ ಕೇನುವಿಯ ಪುಣ್ಯೀ ಏರು ಏರು ಪುದರಿಂಜ ಪುದರಿಂಜ பொன்னே ஏறு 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 புதரிஞ்சா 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 ಗಡಿಬಿಡಿ వచ్చಿ ಗಲಿಬಿಲಿ ಬರ್ಚಿ ಏರವರಿ ಅನಾಮಿಕ ವ್ಯಕ್ತಿ ಸಂಸ್ಕೃತಿ ಸಂಸ್ಕಾರ ದಾಂತನಾಯೆ ಅಂಚಲ ಎಣ್ಣೆ ಹೊಚ್ಚಿ ಒಂದು ಗಟ್ಟಿದ ಮನೆತನದ ಎಡ್ಡ ಒಂದು ಹಿನ್ನೆಲೆ ಇತ್ತನ ವ್ಯಕ್ತಿತ್ವ ಎನ್ನ ಕಲ್ಪನೆ ಬರಕ್ಕೆ ಎನ್ನ ಅಲ್ಪ ದರುಸ್ಯಾನೆ ಉಲ್ಲಾಸ ಕುದುರೆ ಸರಿ ಕುದುರೆ ಬಿತ್ತುಕೊಂಡು ಪೋವೊಂದಿತ್ತೆ ಸ್ವಲ್ಪ ಕುದುರೆಲು ಉಂಟಾದ ಮರಕ್ಕೆ ಕಟ್ಟುಬಾಡಿ ವಿಸ್ಮಯ ನಿಂಕ್ ಈ ಪರಿಸರ ತೂತು ಮುಲ್ಪ ಇಲ್ಲಿಜ್ಜಿ ನರಮಾನನ ಸಂಚಾರ ಅಜ್ಜಿ ಇಂಚಿನ ಜಾಗಡೆ ಈ ವರ್ತಿ ಪೊಣ್ಣು ಪೊಣ್ಣು ಬಣ್ಣ ಸಾಮಾನ್ಯ ಪಣ್ಣತ್ತೆ ಸ್ಫುರದ್ರೂಪಿ ಪೊಣ್ಣು ಸತ್ಯ ಬರೋಡ ಈ ಎಂಚೋಲ್ಲ ಬಣ್ಣ ಆಶ್ಚರ್ಯವನ ಆಕಾಶಡು ಪುಣ್ಣವೆದಾನಿ ಚಂದ್ರದೇವರಿ ಶೋಭಾಯಮಾನ ಪಾತ್ರ ಸರಿ ನಿಕ್ಕಿ ಅನ್ವಯ ಆಪುಣ ಅಂದನ ಒತ್ತನು ಅದಕ್ಕೆ ಉತ್ತರ ಕೊರು ಖಂಡಿತ ನಿಕ್ಕ ಇಟ್ಟು ಹಿತಾಪು ಜಿಂದಣ ಎಲ್ಲ ಪಾತ್ರ ಅಡಿಗೆ ಬಿಡ್ತು ಬಿಡು ಈ ಪುಣ್ಣತ್ತ ಪೊಣ್ಣು ಬಣ್ಣ ಇಚ್ಚ ಅದು ಸಮಾಜದ ಕಣ್ಣು ಪೊಣ್ಣ ಸಮಾಜನು ತೂಪುಣ ಪುರುಷ ಪ್ರಧಾನದ ದೃಷ್ಟಿಕೋನ ನಂಗೆ ಬೇತಂಡು ಪುಂಜನಕ್ಕಳಿಗೆ ಭಾರಿ ಗೌರವ ಭಾರಿ ಗೌರವ ದೇವತಾ ಸ್ವರೂಪಿಲಿಂದ ಮನ್ಪೇರು ಪೊಣ್ಣು ಜೋಕಲೇನು ಆ ಸ್ಥಾನಮಾನವನ್ನು ವರ್ತೋಣ ಏರಿ ಪೊಣ್ಣು ಜೋಕುಲ ಅಂದತ್ತ ನಿನ್ನ ಕೈಗೆ ವಿರೋಧಾಭಾಸ ತೋಜಂದುಂಡು ಆ ಕಾರಣಕ್ಕೋಸ್ಕರ ಈ ಎರಡು ಮೂಜಿ ಪ್ರಶ್ನೆలు ಉತ್ತರ ಕೊರುವ ಖಂಡಿತ ಕೊರುವೆ ತುಲಾ ಪೊಣ್ಣು ಜೋಕುಲು ಯೌವನಗು ಬರ್ಪಣ ಹೊರತುಗೆ ಅಕ್ಕಲನ್ನು ಬೇಗ ಮದಿಮೆ ಮಲ್ತ ಕೊರುಂದಾಣ ಇಲ್ಲದ ಪೋಷಕರ ನಕಳಿಗೆ ನೆಮ್ಮದಿ ಗಾದ್ಯದ ಪಾತ್ರನೇ ಉಂಡು ಲೋಕ ರೂಢಿಡಿ ಹೆಣ್ಣು ಇದ್ದ ಮನೆಗೆ ಕಣ್ಣು ಹೆಚ್ಚು ಹಣ್ಣು ಇದ್ದ ಮರಕ್ಕೆ ಕಲ್ಲು ಹೆಚ್ಚು ಈ ಕಾರಣಕ್ಕೂ ಪೊಣ್ಣುಲು ಗೌರವಾದ ಸ್ಥಾನಮಾನೋಡು ಪಡೆಯೋಡ್ನಾಡ ಅಕ್ಕಳು ಎಂಚೆ ಇಪ್ಪೋಡು ಪಂಡದಲ ಕೆಲವು ಸಾಮಾಜಿಕರನ್ನ ಒಂದು ಚಿಂತನೆ ಇಂಚೆ ಉಂಟು ಪ್ರಾಯಕ ಬಣ್ಣಾನೆ ಮದ್ಮೇಲೆ ಕೊರ್ಜಿಂದ ದಾನೆ ಪುಡು ಪರಿಣಾಮ ಅಲ್ಲ ಬದುಕಿಗೆ ಬರೀ ದುರಂತನು ಕೊಣದು ಬರ್ಪುಣು ಓ ಇಂಚ ಮಾತೈಪುಣು ತುಲ ಇಂಚ ತನ್ನ ಸಹಪಾಠಿ ಅತ್ತ ತಾನ ತನ್ನ ನಿರಕರೆತ ತನ್ನೊಟ್ಟಿಗೆ ಗೊಬ್ಬೊಂದು ಬಲತ್ತೊಂದಿತ್ತು ನಾನು ವರ್ತಿ ಏನಾರು ಮದಿಮ್ಯಾದ ಫೋಲ್ಡ ಮದಿಮ್ಯಾದ ಅಲ್ಲಿಗೊಂಜಿ ಎರಡು ಮೂಜಿ ಜೋಕುಲಾಡ ಈ ಮದಿಮ್ಯಾ ಒಂದಿನ ಪುಣ್ಣು ಮನಸ್ಸಿడే ಕೊರಗೊಂದಿಪ್ಪಲು ಕೊರಗೊಂದಿಪ್ಪಲು ಮಾನಸಿಕವಾದ ನೆಮ್ಮದಿನ ಕಳುವೊಂದು ಒಂಜಿ ರೀತಿಯ ಖಿನ್ನತೆಗೆ ಒಳಗಾಪಲು ಸರಿ ಪರಿಣಾಮ ತಾನೇ ಪುಡು ತಾನೇ ಪುಳಿಯೇ ಅದು ಏರೆಗೆಲ್ಲ ಗೊತ್ತಿ ಜನಕ್ಕೆ ಇಲ್ಲು ಬಿಡ್ಪಾಲು ಮನೋರೋಗಿ ಅದೇ ಬೀದಿ ಸುತ್ತೆರ ಆರಂಭ ಮಲ್ಪಾಲು ಒಂದೊಂದು ದುರಂತಂದೇ ಪನೋಲಿ ಸರಿ ಹೆಚ್ಚಿನ ಅಂಶ ಪ್ರಾಯಕ ಪತ್ರ ಬರ್ತಲಿಕ್ಕೆ ಮದಿಮೆ ಮಲ್ತಜೇರಿ ಪಣಪುಣ ಬೇಜಾರುಡು ಅಸಮಾಧಾನುಡು ಇಲ್ಲದಕ್ಕೆಲ್ಲ ಕೋಪಡು ಇಲ್ಲು ಬಿಡುದು ಬತ್ತನ ಪೊಣ್ಣ ನಿನ್ನ ಪ್ರಶ್ನೆ ಮಾತ್ರಿ ಊಹನೆ ಎನ್ನ ಕಲ್ಪನೆ ಅಂದ ನಾನು ಅಂದ ಬಡ ಅತ್ತನ್ನ ಅತ್ತಮನ ವಾಂಜಿ ನನ್ನಂಜಿ ವಿಚಾರ ಉಂಡು ಪೊಣ್ಣು ಜೋಕಳಿಗೆ ಸ್ವಾತಂತ್ರ್ಯ ಕೊರಡು ಪಣಪಣ ಶಬ್ದ ನಾಳು ದಿಕ್ಕಿರ್ದಲಕ್ಕೆ ಏನೊಂದುಂಡು ಸ್ವಾತಂತ್ರ್ಯ ಎಂಚ ಕೊರಲಿ ಏತ್ತು ಕೊರಲಿ ಪಣಪುಣದ ಬಗ್ಗೆಲ್ಲ ಪರಾಮರ್ಶೆ ಮಾಡ್ಪುಣ ಇಂಚ ಎನ್ನಿ ಬೇಣೆ ಎಂಚ ಕೆಲವು ಇಲ್ಲ ಅಪ್ಪೆಮ್ಮೆ ನಿರಕ್ಷರ ಕುಕ್ಷಿಲು ವಿದ್ಯೆದ ಗಂಧ ಗಾಳಿಯ ಕಳ್ಳಿ ಪುಜಿ ಆಡ ತನ್ನ ಜೋಕುಲು ಎಡೇನ ಕಲ್ಪಡು ಸಮಾಜಡಕಲು ಉನ್ನತ ಸ್ತರಕ್ಕೂ ಎತ್ತಡು ಪಡ್ಬಣ ಉದ್ದೇಶಡು ಬಂಜಿಬಾಯಿ ಕಟ್ಟದಿ ಜೋಕರಿಗೆ ವಿದ್ಯೆ ಕೊರ್ಪೇರಿ ಕಲ್ತೊಂದು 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 ಪೋಪೇರಿ ಸರಿ ಹೆಚ್ಚು ಕಲ್ತದ ಅನಗ ಅನಗ ತನ್ನ ಅಪ್ಪೆಮ್ಮನ ಬಗ್ಗೆನೇ ಒಂಜಿ ರೀತಿಯ ಕೀಳರಿಮೆ ಯಾನು ಬಾರಿ ಕಲ್ತದು ನಾನು ಎನ್ನ ಅಪ್ಪೆಮಗೆ ದಾಲ ಗೊತ್ತು ಜಾಣ ಎಂಚಿನ ಪಂಡಲ ನಂಬುವೇರಿ ಪಂಡದಿ ಪೊಣ್ಣು ಜೋಕುಲು ಪೊರ್ತು ಕಂತರ ದುಂಬು ಇಲ್ಲಡೆ ಸೇರುಡಾಯನ ಪೊಣ್ಣು ಪೊಣ್ಣು ಪೊರ್ತು ಕಂತರ ಇಲ್ಲಿಗೆ ಪೋಯ್ಜಲ್ನಾಡ ಆಲೆನ ಸಮಾಜ ತೂಪುನ ದೃಷ್ಟಿಯೇ ಬೇತೆ ಆಲೆಗೊಂಜಿ ಹಣೆ ಪಟ್ಟಿ ಕಟ್ಟದಾಪುಡು ಓ ಹೆಚ್ಚಿನ ಅಂಶ ಈ ಆ ವರ್ಗಕ್ಕೂ ಸೇರಿದ ಪೊಣ್ಣ ಅಂಕೆ ಮೀರಿದ ಪೊಣ್ಣ ಅದಕ್ಕೆ ಸಂಬಂಧ ಪಡದ ಇಲ್ಬಿಡು ನಾನಂಜಿ ವಿಭಾಗಡು ಯೋಚನೆ ಮಲ್ಪೊಲಿ ಓಲ ಒಂಜಿ ಜಾತ್ರೆದೌಲ ಆಟದೌಲ ನಾಟಕದೌಲ ಪರಸ್ಪರ ಒಂಜಿ ಆಣು ಪೊಣ್ಣು ಭೇಟಿ ಆಪಡನ್ನುಂಡು ಅಂದಂದು. ಆನು ಪಂಡು ಪಂಡ ಪರಸ್ಪರ ಮುಲ್ಪ ಮಾತಾರೆ ಅವಕಾಶ ಅಡ್ಡಿ ಆಪುಂಡು ಓ ಇಂಚಿನ ಜಾಗಗೆ ಈತ ಪೊರ್ತುಗು ಬಲ ಯಾನ ಅವಳು ತಿಕ್ಕ ಅವಳು ಪಾತೆರ್ಗ ಪಂಡದೂರಿ ಆನು ನೀನು ಇಡೆ ಬರ್ರೆ ಬಂತೇನಾ ಅತಿ ಯಾರೋ ಈ ಮೆಚ್ಚಿನ ಮನ ಮೆಚ್ಚಿನ ஒரு ಆನನ ಇಂಚಿನ ಜಾಗಗೆ ಯಾನು ಬತ್ತದುಪ್ಪು ಈ ಅಡೆ ಬಲ ಬಂಡದು ಅಂಚ ಆಯನ ಕಾಪು ಬಡ ಪರಸ್ಪರ ಒಂಜಕ್ಕೊಂಜ ಅರ್ಥ ಇಂಚಂದು ಇಂಕ ತೆರಿಯಂದು ಎನ್ನ ಜಿಜ್ಞಾಸೆಗೆ ನಿನ್ನದು ಉತ್ತರ ನಿರೀಕ್ಷೆ ಮಾಡ್ಪೆ ಜೊತೆಟ್ಟು ನಿನ್ನ ಪುದಾರಿ ಅಪ್ಪಮ್ಮನ ಪುದಾರಿ ಊರ್ದ ಪುದಾರಿ ಇನ್ನ ಪರಿಚಯ ಬಾರಿ ಸ್ಪಷ್ಟವಾದ ಪೊರ್ಲುಡೆ ಇರು ಪಂಡರು ಅಂಡ ಎನ್ನ ಪರಿಚಯ ಇನ್ನ ಬುದ್ಧಿಗೊಂತೆ ಸವಾಲಾದುಂಡು ಸವಾಲ ಕೇನುಡಿಯಿರು ಸೊಲುಮೆ ಗುರುವೇ ಅರಸು ಮಗಕ್ಕೆ ಸುರುತ ಸತ್ತಿದ ಸೊಲುಮೆ ಗುರುವೇ ಸೊಲಿನ ನುಡಿಲ ಸೊಲುಮೆ ಗುರುವೇ ಅರಸು ಮಗಕ್ಕೆ ಸುರುತ ಸರ್ತಿದ ತೆಲಿಗೆ ಜಂಜಿ ಮೋನೆ ಇರನ ನುಡಿಲ ಪೊಲ್ಲುದ ತೆಲಿಗೆ ಜಂಜಿ ಮೋನೆ ಇರನ ನುಡಿಲ ತೆಲಿಗೆ ಜಂಜಿ ಮೋನೆ ನುಡಿಲ ಪೊಲ್ಲುದ ತೆರಿಯುನಿ ನಿಲೆನೈರೇ ತೆರಿಯುನಿ ಒದಗು ನೆಂಜು ಬುದ್ಧಿರಿಗೆ தெரிவுடைக்கே நீ ஒதகு நெஞ்ச புத்திರಿಗೆ தெரிவுடைக்கே நீ அவன தெரிவுடைக்கே நீ அவன தெரிவுடைக்கே நீ புதரம ஒதகு நெஞ்ச புத்திರಿಗೆ தெரிவு சொல்லுமே குருவே அரசு மகக்கு சுருತ ಸರ್ತಿದ ತೆಲಿಕೆ ಜಿಂಜಿ ಮೋನೆ ಇರನ ನುಡಿಲ ಪೊಲ್ಲುದ ಇರನ ನುಡಿಲ ಪೊಲ್ಲುದ ಸೊಲುಮೆ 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 ಕುರುವೆ ಸೊಲುಮೆ ಕುರುವೆ ಅರಸು ಮಗಕ್ಕೆ ಸುರುತ ಸರ್ತಿದ ಪ್ರತಿ ಸೊಲ್ಮೇಲು ಅಂದೆ ಇಲ್ಲ ಒಂಜಿ ಸಂಸ್ಕಾರ ಇತ್ತದ ಇಲ್ಲಂದು ಪುಟ್ಟದು ಬಲತ್ತದು ಬತ್ತದ ಅನ್ನೋದು ಗೊತ್ತಾಡು ಇನಿ ಕೂಡ ಸಮಾಜಡು ಎದುರುವರಿ ತಿಕ್ಕನಾಗ ನಮಸ್ಕಾರ ಕೊರ್ರೆಲ್ಲ ದುಂಬು ಬಿರ ಯೋಚನೆ ಮಲ್ಪೇರಿ ಕೊಕ್ಕಣೆ ದಯ ನಮಸ್ಕಾರ ಕೊರು ನೆಟ್ಟದಾದ ಲಾಭ ಉಂಡು ಅವು ನಮ್ಮ ಸಂಸ್ಕೃತಿ ಅತ್ತ ನಮ್ಮ ಸಂಸ್ಕಾರತ್ತೆ ಏರೇ ಅವಡ ಅಪರಿಚಿತನ ಅವಡು ನಮಸ್ಕಾರ ಕೊರ್ಪಣವು ಯೋಗ್ಯ ಸಂಸ್ಕಾರ ಒಂಜಿ ಅವು ನಿನ್ನಡ ಉಂಡೊಂದು ಸ್ಪಷ್ಟ ಅಂದು ಅತ್ತಿ ಎಂಕಿನ ಪರಿಚಯ ಉಂಡು ತಾನೆ ಬೊಕ್ಕ ಅವು ಯಾನು ಎನ್ನುನೆ ದಾನದೆನ್ಯರೀರಿ ಗುರ್ತಾರ್ಥದಂತರ ಈ ಪೊಣ್ಣು ಎನ್ನಡ ಪಾತ್ರ ಕೈತಲ ಉಂತೊಡದ ನಂಬಲಿ ಎಂಚ ಅಪ್ಪ ಏನ ಪರಿಚಯ ಉಂಡು ನಿಕ್ಕೆ ಅಂದಪ್ಪ ಇದರ ಬಗ್ಗೆ ಕೇಳು ತೆರೆಯೊಂದೆ ವಿದ್ಯಾವಂತೆ ಬುದ್ಧಿವಂತೆ ಜ್ಞಾನ ಸಂಪನ್ನೆ ಎಂದು ನನದಾಯ ಸಂಕೋಚ ದುಂಬುಬಿರ ಯೋಚನೆ ಮಲ್ಪ ನಿನ್ನ ಪರಿಚಯ ವಿಳಾಸನ ಕೊರು ಯಾಪನ್ ಪೂಜಿ ಅಂಚವಂಡ ಎನ್ನ ಪುದರ್ ಏನ್ ಪನ್ ಪೂಜಿ ಆಜವಿನಿ ಉಂಡ ಅಂದ್ ಏರಲ್ಲ ಪುದರ್ ಪನ್ ಪೂಜಿ ಅಂದು thank you ಆಸೆ ಮಾಡ್ಬೇರಿ ಏರಲ್ಲ ಆ ಹೆಂಗ್ ಗೊತ್ತಾಂಡ ದಾಯ ಪುದರ್ ಪನ್ ಪೂಜೆ ಅಂದು ದಾಯಗು ಕೆಲವು ಜನ ತುಲ ಪುದರ್ ಕೇ ನೋಡ್ದೆ ಅಜ್ಜಿ ಪುದರ್ ಬಾರಿ ಪೊರ್ಲಿತ್ತಲ್ಲ ಎಲ್ಲ ಪುದರ್ ಗೊತ್ತುಂಡೆ ಎಲ್ಲ ಪುದರ್ ಇಂಚ ಅಂದ್ ಪಣಪಣಕಲು ಉಳ್ಳೇರಿ ಕೆಲವು ಜನ ಪುದರ್ ಕೇಂಡಲ ಪುದರ್ ಕೇಂಡಲ ಪಣ ಪೂಜೆ ದಾಯೆ ದಾಯಗು ಪುದರ್ ಎಡ್ಡೆ ಪೂಜಿ ಹೆಚ್ಚಿನ ಅಂಶ ನಿನ್ನ ಪುದರ್ ಇಂಚಾದಿಪ್ಪು ಎಂಚ ಕೊರಪ್ಪೋಳು ಅದೇ ಇರು ಅದು ತೋಜೆ ನಾನಿರಿಗೆ ಯಾವ ತೋಜಿನತ್ತಿ ಪುದರ್ಡದಾದೊಂಡಿಯ ಪುದರ್ ಏರಿಗೆ ವಾ ಪುದರ್ಲ ದೀವನೊಲಿ ಪುದರ್ ಮುಖ್ಯತ್ತಿ ಆನ ವ್ಯವಹಾರದ ನದರು ಅವು ಎಡ್ಡೆ ಬೋಡು ನಿನ್ನ ಪುದರ್ ದಾನ ಸುಖ ಇಜ್ಜೋಡು ಸುಖಂಡಿ ಆ ಪುದರ್ ಪನ್ ಪೂಜಿ ನಿನ್ನ ಪುದರ್ ಪನ್ ಪೂಜಾನ ನಿನ್ನ ಅಪ್ಪ ಮನ ಪುದರ್ ಪನ್ ಪನ್ ಪೂಜಿ ಅಲ್ಲ ಈ ಮಲ್ಲ ದ್ರೋಹಿ ಏರು ದ್ರೋಹಿ ಈಯೇ ದಾಗ್ ಏಪಣ ಅಪ್ಪಮ್ಮನ ಪುದರ್ ಸುರುಟು ಪಡೋಡಿಯ ಅಪ್ಪಮ್ಮ ಏರಂದು ಪಣ್ಣ ಎಂಚಿನ ನಟ್ಟು ತಿನ್ಪುಣೇನವಡು ಬೆಂದು ತಿನ್ಪುಣೇನವಡು ನಮ್ಮ ಸುರುಟು ನಮ್ಮ ಪರಿಚಯ ಮಲ್ಪರ್ದು ನಮ್ಮ ಅಪ್ಪಮ್ಮನ ಪುದರ್ ಪಡೋಡು ಯಾನು ಇಂಚಿನಾರ್ನ ಮಗೆ ಮಗಳು ದಾಯಪನು 10 ದೇವರನ್ನು ಪೂಜಿಸುವುದಕ್ಕಿಂತ ಹೆತ್ತ ತಾಯಿಯನ್ನು ಪೂಜಿಸು. ಮುಂಬರಿ ದೇವರ ಹೊಂಡೆಗೆ ತಪಸ್ಸು ಮಲ್ತದ ದೇವರ ಪ್ರತ್ಯಕ್ಷ ಇರಿ ನಿಕ್ಕ ದಾದ ವರ ಬೋಡುದಕ್ಕೆ ಎನ್ನ ಗಾಯ ಹೊಂಡೆಗೆ ದೇವರ ಓ ದೇವರ ಈರ್ ನನ್ನ ಮುಲ್ಪರ್ದು ಹೋರ್ಚಿ ಎನ್ನ ಕೈ ತಲೆ ಬೋಡು ಅಪ್ಪಗ ದೇವರ ಭಂಡರಿಗೆ ಅಂಚ ಆ ಪೂಜಿಯ ನಿಕ್ಕ ನನ್ನ ದಿನೋಲ ತೂಡತ್ತ ನಿನ್ನ ಅಪ್ಪೆನ ರೂಪೋಡಿ ಆಣಿಪ್ಪೆ ಎನ್ನಡನೆ ತೂಲ ಅಂಚ ಅಪ್ಪೆಡ ದೇವರನ್ನು ತೂಯಿನಂಚಿನ ಸಮಾಜ ನಮ್ಮ ಅಪ್ಪೆಮ್ಮನ ಪುದರ್ ಬಂಡ್ರೆ ಅವರಿ ಸಂಕೋಚ ಮಲ್ಪು ನಾಡ ಆಯ್ ಪುಟ್ಟುನೇ ವ್ಯರ್ಥ ಅಂದ್ ಪಣ್ಣುಡಿ ಪಣ್ಣು ಎಂಚಿನೇ ಅವಡಿ ವಾ ಕಾಟು ಕುಜಿಂಬೆನೇ ಅವಡಿ ನಿನ್ನ ಅಮ್ಮೆ ಎಂಚಿನಿ ಕಾಟು ಕುಜಿಂಬೆ ಅತ್ತಿ ಯೋಚನೆ ಮಲ್ಪುಚ್ಚಿ ಪಣ್ಣು ಬಂಡ್ರೆ ಯಾರು ಪನ್ಪುಚ್ಚಿ ಈರಾದೆ ನಾಡು ಪತ್ತನೆ ಇಂಕೊಂಚ ಮನಸ್ಸಿಗೆ ಸಮಾಧಾನ ಯಾನೆ ನಾಡುಡ ಸಂಕ್ರಾಂತಿಯಪ್ಪ ಅಂದತಿ ಇಂಕಿಲ ತವ್ವಿ ಯಪ್ಪ ನನ್ನ ಬರುಡಾತ್ರಿ ಪ್ರತಿ ಸಂದರ್ಭ ಪ್ರತಿ ತಿಂಗಳ ಬರ್ಬಿಡು ದಾಯಕ್ಕೆ ದಾಯಗು ಸಂಕ್ರಾಂತಿ ಇನ್ನು ಕೂಡ ಅಲ್ಪ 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 ಕಟ್ಟೆ ಕಟ್ಟದೆ ಕಟ್ಟೆ ಕಟ್ಟಿದೆ ಪ್ರತಿ ಜಾಗಲ ಸಂಕ್ರಾಂತಿ అని ದರ್ಶನ ಉಂಟು ಯಾನ್ ನನ್ನ ದರ್ಶನದಾನೆ ಪೋದಿಕೇಣ್ಮೆ ಯಾನು ತಾದಿಯ ಫೋಣಗ ಹೊರ್ದಿ ಪೊಣ್ಣು ತಿಕ್ಕಳು ಇಂಚೆತ್ತಾಳೆ ಓ ಇಂಚೆತ್ತಾಳೆ ಪತ್ತರದಕ್ಕೆಲ್ಲ ಅಲ್ಲ ಪುದರ ಎಂಚ ನಾನು ಅವಳು ಕೇಳ್ಬೇಕು ಅಂದು ನನ್ನ ಸಂಕ್ರಾಂತಿ ಇಂಚೆತ್ತಲೆ ಅಲ್ಲ ಇಂಚೆತ್ತಲು ಎಂಚಿನೇ ಈರು ಎದುರು ಕೈತಲ್ ಕೈತಲ್ ఇప్పుడు నీకు ಪುದರ್ ಬರ ನಿಕ್ಕೆ ಇಚ್ಚಿ ಈರು ಬುದ್ಧಿವಂತತೆ ಈರು ನಾಡು ಬತ್ತುಡಿ ನಾನು ಒಂಜಿ ಸಾಧ್ಯತೆ ಉಂಟು ಇಂಚ ತೆರಿಯೋಳು ನಿನ್ನ ಬಗ್ಗೆ ಇಂಚ ಇಂಚ ಆ ನಷ್ಟಮಂಗಲ ಪ್ರಶ್ನೆ ಉಂಡತ್ತ ಅಯ್ಯೋ ದೇವರೇ ಅವು ನಷ್ಟಮಂಗಳತ್ತು ಅವು ಅಷ್ಟಮಂಗಳ ಅಂತ ಏರ್ ಬನ್ನೆ ಅವು ನಷ್ಟಮಂಗಲನೆ ಐಟ್ ನಷ್ಟನೇ ನಷ್ಟ ಅವು ಪಣಪುಣ ಕೆಳಗೆ ಕೇನುನ ಕೆಳಗೆ ಪೊರ್ಲುದ ಶಬ್ದ ಅವಡು ಬಂದದು ఆయన ಅಡ್ಡೆಗೆ ತಿರುಗದ ಅಷ್ಟಮಂಗಳ ಅನ್ನು ಅವು ಅಷ್ಟಮಂಗಳತ್ತಿ ನಷ್ಟನೇ ಊರ್ಗು ಊರಿಗೆ ನಷ್ಟ ಆಪುಣಂಚಿನ ವಿಷಯವು ನಾನು ಅವಳು ಕೇಳ್ಬೇಕು ಆತ ಖರ್ಚು ಬಂತಂದು ಅಲ್ಪ ಬೋದೇನೆ ಪುದರ್ ಪಕ್ಕಕ್ಕೆ ಎದುರು ಇಪ್ಪಣಕ್ಕೆ ಬಂಡ್ರ ತಾನೆ ಯಾವನಯೇ ಲಕ್ಕತ್ತೇನೆ ಮರ ಇದ್ದಿ ಅಪ್ಪ ಯಾನು ಎಂಚ ತೆರಿಯೋಡು ಆಂಡ ಊರು ಮಾತ್ರ ಉಂದುವೆ ಇದೇ ಊರ್ದ ಇದೇ ಊರ್ದಲ್ಲಿ ಯಾನು ನಿನ್ನ ಇಲ್ಲೊಲ್ಪ ಇಲ್ಲಿ ದಾಗ್ ಈ ಯಾರಂದು ತೆರಿಯೋಡ್ರೆ ಆಹಾ ಈ ನಾಡು ಬತ್ತೊಡ್ತು ಕೆನ್ನ ಇಲ್ಲಿ ಓಲುಂದು ಅಂದ ನಾನು ನಿಕ್ಕು ಬೋಡೋದು ಯಾನು ನನಗೆ ತೇನಿ ಒಂದೇ ದಿನ ಪುಣೆ ಮನೆ ಮನೆ ಭೇಟಿ ಕಾರ್ಯಕ್ರಮ ದಿವಣ್ಬೆ ಇದು ಎಂಚ ಕಾರ್ಯಕ್ರಮ ಓಡಿ ಬಿಟ್ಟು ಬಿಟ್ಟು ಆತ್ತಿಗೆ ಹೋಯ್ ಪಾಣ ಪಡು ಪಾಣ ಮಾರದಿ ಯಾವ ಎಂತ ಪುರುಸು ಏನ ಊರು ಓಲೊಂದು ಈ ನಾಡು ಬತ್ತಡು ಬರ್ಚಿ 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 ಬಿಡು ನಿನ್ನ ಇಲ್ಲಿ ಬನೊಚ್ಚಿ ಪನ್ಪುಜಿ ನಿನ್ನ ಕೈ ತಲ್ದ ಇಲ್ಲಲ್ದಾರ ಹುದಾರ್ ಬಣ ಬಾರಿ ಬಾರಿ ಸುಲಭ ನೀರಿಗೆ ಪೋದು ಕೇನರೆ ಸುಲಭನೇ ಅವಡಿ ಇಜ್ಜಿ ಇರಗಿದ್ದು ಕಡೆ ದಿನ ತಂದೆ ಅಚ್ಚರ ಕಷ್ಟ ಆವಡಪ್ಪ ನನ್ನ ಇಚ್ಚತ್ತ ಎಂಕ ದಾಯಿ ಹೊರ ಬೇಗ ಬೇಗ ನಾಡಂದು ಬತ್ತದೆಂಡ ಪಂಡ ಅತ್ತ ಅವು ಮಾತ್ರ ನಿನ್ನ ಬಿರುಸಾತಿಗೆ ಬರ್ಚಿ ಯಾಣದಾಲ ಸುರು ತೂಪುಡತ್ ಹೊಣ್ಣುಲೇನೆ ಹೊನ್ನಡ ಎಂಚಪ್ಪ ಹೊಣ್ಣು ಬಲ್ತಾಂಡ್ ಬಲ್ತ ಬಲ್ತ ದಾಂಡ ಇದು ಏರ್ದು ಪಂಡಿಚಳತ್ತ ಬೊಡ್ಚಿ ಬಿಡಿ ನಂಕದಾಗಿ ನಮ್ಮ ಅಕ್ಕನ ಇಲ್ಲ ಪೋಯಿ ಓ ಅಕ್ಕನ ಇಲ್ಲ ಪೋಯಿ ಅಕ್ಕನ ಇಲ್ಲಡೆ ಜೋರ್ ಬರ್ಸ ಅಕ್ಕನ ಇಲ್ಲಡೆ ಬಾರ ಅಕ್ಕನ ಇಲ್ಲಿಗೆ ತೆಡ್ಲು ಬೂರಾಡಿ ಇಂಚಿನ ಪೊಣ್ಣು ದಿಕ್ಕುವ ಈಗ ಬಾರಿ ಆಂಡ ಇಷ್ಟ ಅಂಡಿ ಪಂಡ ಎತ್ತ ಚುರುಕದ ಪೊಣ್ಣು ಇದೆಲ್ಲ ಪಣಂದ ಬಾರಿ ಅಲ್ತ ಓಲ ಅವಳು ಬಾರದುಲ್ಲ ಎಂಕ ಸವಾಲ್ ಬಂಡಾಳೆ ಎನ್ನ ಪತ್ತೆ ಇರಗೆ ಸವಾಲ್ ಆ ಇಂಚಿನ ಹೆಜ್ಜೆ ಸವಾಲ್ನ ಸ್ವೀಕಾರ ಮಾಡ್ತಾರೆ ಇಂಕ ಇಂದೊಂಜಿ ಮಲ್ಲ ಸಂಗತ್ಯ ಒಂಜಿ ಕೆಲಸ ಅನ್ಪೆ ಆ ಪೊಣ್ಣು ಪಾರೊಂದು ಪಾರೊಂದು ಪೋಂದಿಜ್ಜಲ ಪೋದು ಒವ್ವಣ್ಣನೊಂಜಿ ಇಲ್ಲದಲ್ಲ ಪಗ್ಗುಜಲ ಆ ಇಲ್ಲಡೆ ಯಾಲ್ಲ ಪಪ್ಪೆ ಏರದು ಸ್ಪಷ್ಟ ಪೂಜ ಅಕ್ಕನಡೆ ಬರ್ಪೇರ್ ಸ್ವಭಾವ ಬತ್ತಿನಯನ ತೂದು ಗುಣವತಿ ಬತ್ತದ ಎದುಕೊಂದು ಇತ್ತಲ ನೆನ ಪಾಂಡೆಯ ನಿಟ್ಟೆಲ್ಲನ ಬತ್ತನ ಇನಿ ಪಂಡದ ಮೋಗಿಡು ಬತ್ತಿನಯನ ತೂದು ಗುಣವತಿ ಬತ್ತದ ಎದುಕೊಂದು ಅಕ್ಕ ಎಂಗ ನೀನು ತೂ ಹೊಡೆದಾಡಕ್ಕ ಅಂಚಾಲ ಬತ್ತ ಪುರುಷೊತ್ತಿಜ್ಜಕ್ಕ ಒಂಜಿ ಗಳಿಗೆಲ್ಲ ಪುರುಷೊತ್ತಿಜ್ಜಿ ಎಂಕ್ ಅಕ್ಕ ಮೂಲು ಏರ್ ಬತ್ತ ಇಪ್ಪುನಿ ರಡ್ಡೇ ಜನನ ಎಂಕ ಪುರುಷೊತ್ತಿಜ್ಜಕ್ಕ ಯಾನ್ ನನೋರ ಎಲ್ಲ ಭತ್ತನಾಜೆ ತುಂಬ ಬರ್ಸವತ್ತನ ಬರ್ಸದ ಮನಂತಾನೆ ಬರ್ಪೇನೆ ಬರ್ಸದ ಅಪ್ಪ ಪುರುಷೋತ್ತಲ ಬಿಡು ಬರ್ಬೇಕು ಉದ್ಘಾಟನಾ ಸಮಾರಂಭ ಉಂಟು ಒಂದು ಕೆಸರ್ಕಲ್ ಬಂದ ಅತ್ತಿಗೆ ಅಟ್ಟಿನ ತಯಾರಾಗ್ತದೆ ಉಂಟು ಬಾವಗ ಏ ಪಕ್ಕ ಇಂಚಾಯನೆ ಹರಿ ಸೊಂಟೂರು ತಿಂತು ಬಲ್ಲ ಇಂಚ ನಿಕುಲು ಮಾತೇರ ಯಾಂದ ಏನಾರ ದೂರ ಕುಲೋದಿನಿ ಇರ್ಕುಲು ಯಾನೆನ್ನಿದೆ ಹಿರಿಯ ಸೊಂಡು ನೆಗ್ಗಾರೊಂದು ದಾಲ ಸಾಮಾನು ದೇವರದ ಬಾವೇತು ಸಮಯ ಕರೆದುಕೊಂಡು ಬರ್ಪಿ ನಾವು ವಾಕ ಇತ್ತ ಪೋಯ್ಜ ಅವು ಅವು ಪೆತ್ತ ಪೆತ್ತತ್ತೆ ನರ ಮಾಡಿದ್ವಿ ಎನ್ನ ತಂಗಡೆತ್ತೆ ಕಾಸ ಕಾಸತ್ತು ಬಾಡಿಗೆದ ಎಂಗಳ ಮೋಣದಿನ ಗೊತ್ತಾಪ ಜಂಜಲಕ್ಕ ಅಂದು ಬಾವ ಓ ಈರ ತಂಗಡ ಎನ್ನ ತಂಗಡಿ ಬಾವ ಓ ಈರ ನರಮಾನೆತ್ತ ಬಾವ ನರಮನಿ ಯಾ ನರಮಾನಿಯೇ ಬಾವ ದೇವರನ ಜವಾನ್ ಪೆ ನರಮನಿ ಛೇ ನರಮನೆ ಹತ್ತು ಬಂಡ ಏರ್ದು ಕೇಳಿ ನರಮಾನನ ಮಟ್ಟೊರ್ದು ಇರು ನಿಂತು ಹೋದಾತನೇ ಇರು ದೇವರನ ಮಟ್ಟೊರ್ದು ಅಂತ ತಿರ್ತು ಮಾನವರನ ಮಟ್ಟೊರ್ದು ಅಂತ ಬಿತ್ತು ಅಗಲೇ ದಾನವ್ರ ಬೇರೆ ಗೊತ್ತಲ್ಲ ದೇವಮಾನವ ಆದಿಮಾನವನ ಫಲ ನಮ್ಮ ಒಂದೇ ಕುಟುಂಬದ ಆದಿ ಮಾನವ ಬತ್ತಿನ ದೇವತಾ ಮನುಷ್ಯ ಬಾವ ಒಂಜಿ ವಿಷಯ ಇಂದು ನೆನಪಾಡು ಬಾವಗ ಬಾವನ ಬಲಗೆ ಪಕ್ಕಿಗೆ ರೆಕ್ಕೆದ ಬಲಗೆ ಈ ಲೆಕ್ಕನ್ನ ಬಾವೆ ಎಂಕ ತಿಕ್ಕಣ್ಣ ಅಕ್ಕ ಅಕ್ಕ ಬಾವೆ ಜನ ಎಂಚ ಅಕ್ಕ ಹೆಂಗ್ ಗೊತ್ತುಂಡು ಹೆಂಗ ತೂದೆ ಗೊತ್ತಾಂಡಿ ಆರಿ ಚಳಿ ಕುഞ്ഞಾಲೆ ಕಮಲ್ತೊಂದು ಏರೆ ಗೊತ್ತು ಮಾರೆ ಆನರ ಮನೆಗೆ ಗೊತ್ತು ಇಂಚಿನ ಅಮ್ಮ ಅವರ ಗಂಡ ಅಂದ ಪಣಪುಜೇರ ಅಮ್ಮ ಅವರ ಗಂಡ ಅಮ್ಮ ಅವರ ಗಂಡ ಬಂಡ ಆಂಜನಕ್ಕಲು ಇಪ್ಪೇರಿ ಅಕ್ಕಳು ಉಸುರು ತಂಬುದಿಪ್ಪೇರೆ ಇಜ್ಜಿ ಪೂರ ಪುಂಜನಕ್ಕಲನೇ ಕಾರ್ಬಾರು ಅವಳಿತ್ತರ ಆಂಜನಕ್ಕಲನ ಅಮ್ಮ ಅವರ ಗಂಡ ಅಂದ ಪಣಪುಣೆ ಭಾರಿ ಎಡ್ಡೆ ಭಾರಿ ಕೇಳ ವಿಷಯ ವಾ ಇಲ್ಲಲ್ಲ ಪುಂಜನಕ್ಕಲ್ಲ ಆಡಳಿತ ಉಂಡ ಆ ಇಲ್ಲಿ ದಿನೋರ್ ದಿನ ದಿನೋರ್ ದಿನ ಬೆಳಗೊಂದೇ ಹೋಗ್ಬಿಡು ವಾ ಇಲ್ಲಲ್ಲ ಆಂಜನಕ್ಕೆಲ್ಲ ಆಡಳಿತ ಉಂಡ ಅವು ದಿನೋರ್ ದಿನ ತಗ್ಗೋದೇ ಹೋಗ್ಬಿಡೆ ಪಂಡಾಕಲಿಗೆ ಈಗೆಲ್ಲ ದುರ್ಬುದ್ಧಿ ದುಶ್ಚಟಗಳು ಪೂರ ಶುರು ಅಕ್ಕ ಹೆಂಗ್ ಗೊತ್ತಾಂಡಿ ಬಾವೆ ಈ ಪಲ್ಲೆಕ್ಕೊಳ್ಳೇರು ಸೂತ್ರದ ಬೊಂಬುದೇ ಲೆಕ್ಕ ಅಲ್ಲ ಈ ಲೆತ್ತನೇ ಮಕ್ಕನೇ ಯಾರು ಲೆಕ್ಕದ ಬರ್ತಾನೆ ಅಕ್ಕ എന്നೊಂದು ಸಮಸ್ಯೆಯನ್ನು ಪಂಡೇನು ಬತ್ತೆ ಸಮಸ್ಯೆ ಮಾರೆ ಅಕ್ಕ ಎಂಕ ಅಮ್ಮೇರು ಉಳ್ಳೇರಾ ಅಪ್ಪೆ ಉಳ್ಳೇರಾ ಅಕ್ಕ ಈ ಏರಕ್ಕ ಅತ್ತಕ್ಕ ಅತ್ತಕ್ಕ ನೆನಪು ಬರಪುಂಡ್ಯ ಜನರ ನಿಕ್ಕಲಗೆ ನಿಕ್ಕಲಗೆ ಎನ್ನ ಪಾತ್ರನು ಜೀರ್ಣ ಮಲ್ಪರ ತೀರ ಅಂದು ಅಪ್ಪ ಯಾರದು ಕೇಳು ಅಪ್ಪೆ ತೈತನ ಜೋಕಲಿಗೆ ಹಿರಿಯಾಲು ಪಲಿ ಅಕ್ಕಯ್ಯರುಳ್ಳಲ ಆ ಲಕ್ಕತ್ತು ಸಾಕ್ಷಾತ್ ಅಪ್ಪೆನೆ ಅಮ್ಮ ತೈತನ ಜೋಕಲಿಗೆ ಹಿರಿಯಾಯೆ ಪಲಯೆ ಅಣ್ಣಯ್ಯರುಳ್ಳನ ಆಯ್ ಅಣ್ಣೆತ್ತು ಸಾಕ್ಷಾತ್ ಅಮ್ಮೇರಿ ಇಂಕ ಅಪ್ಪೆಮ್ಮೆ ಉಳ್ಳಿರಕ್ಕ ಅಪ್ಪೆಮ್ಮನ ಕಳೆವು ನನ್ನ ಏಪ ಸೈತಿನಿಗೆ ಏಪ ಬುಲಿಪುನು ಮಾರಾಯ್ತು ಅವಳು ಬಸ್ ಮಾಡಲ್ಲ ಉಪ್ಪ ನಿಕಲ ಅಪ್ಪೆಮ್ಮನ ಅಕ್ಕ ಯಾರ್ದಾರ 7 ವರ್ಷದ ಪೊಡಿ ಬಾಳೆನ ಎಲ್ಪ ವರ್ಷ ಕರೀನೇನ ಈ ಪೊರ್ತು ಎಂಕ್ ಓವು ಬೋಡುಂದು ಎಲ್ಲ ಅಪ್ಪಮ್ಮ ಇತ್ತದು ನಾನು ಕೇಂದ್ರ ನಿಕುಲು ಇತ್ತದು ಸಹಿತಲೆ ಕಷ್ಟ ಇತ್ತೆ ಗೊತ್ತಾ ಒಂದು ಬಾಗು ಗುಜ್ಜೆ ಕುಕ್ಕುಮ ತಜ್ಜೆ ಅಲ್ಪ ಒಂದು ಕುರ್ದು ಕಡಪುರ ಐಕು ಬುಲಿಪುನತ್ತೆ ಎನ್ನ ಊರ್ದ ದೇವಸ್ಥಾನದ ಬ್ರಹ್ಮಕಲಸ ಇರ ಗುಜ್ಜೆ ಹೊರ ಕಾಣಿಕೆನ ಕುಂಬುಡಾಲೆ ಪಡಿನಾಳೆ ಬೊಕ್ಕ ಎಂಚಿನಾಗ ಬುಲಿಪುನು ಪಂಡ್ರೆ ನನ್ನಲ್ಲ ಗೊತ್ತಾಯ್ತು ಅಕ್ಕ ಅತ್ತ ನಿಕ್ಕ ಗೊತ್ತಾ ಒಂದು ದಾ ಗೊತ್ತಾ ಒಂದು ನಿಕ್ಕ ಮದಿ ಮಾತನಿ ಗುಂಡು ಕಲ್ಲದೆಲೆಕ್ಕೆಲ್ಲ ಕಣ್ಣಲ್ಲಿ ತಿಕ್ಕಿದೆ ಗುಂಡು ಕಲ್ಲನ ಮಗುಪುವೆ ಒಂಜಾತ ಒಂಜಿ ದಿನ ದೇವರೇ ಎಂಕ ಅವೇ ಪೋಡಿಗೆ ಆಪಿನಿ ನಿಕ್ಕ ಬೊಕ್ಕರೆ ನಾ ಬಂಜಿಸು ನಿಕ್ಕ ಓಲ ಅರ್ಥ ಆಗ್ಬಿಡು ಒಣಸು ಮಲ್ಪಡಿ ಏಪಕ್ಕ ಬಡವ ತತ್ತನಕ ಉಣ್ಣುಂಡ ಅತ್ತ ಎಂಗ ಮದಿಮಾ ಅವ್ರಚ ಏರೆಂಗ ಮದ್ಮೆ ಆಳ್ಬಿಳಕಲು ಎಲ್ಲ ಕಾಂಡೆನೆ ಮೇಗೊಂಜಿ ಪೊಣ್ಣು ಸೇರೆ ಬೋಡ್ ನಮ್ಮ ಹೋಯ್ ಬಿದಾಡ್ಕ ಮದ್ಮೇಲೆ ಬೋಡು ಎಂಗ್ಲೆಲ್ಲ ಆಸೆ ಇತ್ತು ನಮಗೆ ಎಂಗ್ಲೆಲ್ಲ ಆಲೋಚನೆ ಇತ್ತು ಒಂಜಿ ನಾನು ಇಲ್ಲಡ ಬೈತಾರೆ ಬೈತಾರೆ ನಮ್ಮ ಏನ್ ತೋರ್ಸ ಇಲ್ಲಡ ಬರಂದೆ ಎನ್ನ ಮದಿಮೆ ಅವು ಅಂತೆ ಬರೀ ಟಿಪ್ಪಣ ಅವು ಅಲ್ಪ ಪಡೆ ಸರಿ ಎನ್ನ ಮದುವೆದ ವಿಷಯ ಅಲ್ಪ ಬರೀ ಟಿಪ್ಪಣೆ ಯಾನು ಭಾವನ ರಾಶಿಗೆ ಕೈ ಪಾಡ್ಬೆ ಬೇಗ ಬುಡುಗಡೆ ಆಡು ಬಾವ ದಾದವು ರಾಶಿಗೆ ಬಂದಾಗ ಯಾನೊಂದು ಗ್ರಾಚಕ್ರ ಬರ್ಪುಣ ಬೊಕ್ಕ ಇಂಚಿನಂದು ಈರ ವಿಷಯಕ್ಕೆ ಬರ್ಪೆ ಭಾವ ಓ ಅವು ಈರ ತಂಗಡೆತ್ತೆ ಅಂದಂದು ಅಲ್ಲ ನಾನು ಇಲ್ಲಲೇ ಕುಲ್ಲ ಬರ ಪ್ರಾಯಕ್ಕೆ ಬರ್ತದ ಅಲ್ಲಿ ಎಡ್ಡೆ ಪೊದು ಬತ್ತನ ಮದುವೆ ಮಲ್ಪಗ ಅಂದುಂಡು ಎಡ್ಡೆ ದೂರ ದೂರ ಮತ್ತೆ ಪೊದು ಬತ್ತಂದು ಅವು ಬುಡ್ಚೀನಿ ನನ್ನ ಮನಸ್ಸು ಏನು ಗೊತ್ತಾಡಿ ದಾಯದು ಗೊತ್ತಾಡಿ ಮುಂಡಾಸ್ತಾಯಿ ಬರ್ಪುಜಿ ಮುಟ್ಟಲೆದಾಗ ಕೊರ್ಪುಜಾರಿ they ಬಾವ ಪೊಣ್ಣು ಜೋಕುలను ಏತ್ತು ಬೇಗ ಇಲ್ಲಿರ್ದು ಫಿದಾಯಿ ಫಾಡಡು ಆತ ನೆಮ್ಮದಿ ಅವು ಅಂದು ಬಾವ ಸಮಾನತೆ ನಂಗೆ ತೆರಿದಿನ ಅಂಚಿರ ಒಂಜಿ ಪೊದು ಬರಡು ನಂಗೆ ಆಸೆ ಇತ ಒಲ್ತುರ್ದಾ ಒಂಜಿ ಪೊದು ಬರ್ಪುಡು ಗುರ್ತಾರ್ಥ ಇದ್ದನ್ನ ಊರುರ್ದು ಬರ್ಪುಡು ಅಲ್ಪ ನಮ್ಮ ಪರಿಚಯದ ಕುರಿತು ನನಗೆ ಕೇನು ಬಾ ಓಯ್ ಜನ ಇಂಚಂದು ದುರ್ಬುದ್ಧಿದ ಪಿಂಡ ಅಂದ ಮದಿಮೆದ ವಿಷಯ ಸತ್ಯ ಪಣ್ಪುಣೆ ಇಚ್ಚೇರು ಅಯ್ಯ ಬಾರಿ ಎಡ್ಡೆತ್ತನೇ ಪಣ್ಪುಣೆ ಒಂಜಿ ವೇಳೆ ಈರ ತಂಗಡಿನ ಅಂಚಿನಾಗ ಮದ್ಮೇಲ್ತ ಕೊರಿಯಾರು ನಾಲ್ ದಿನೊಟ್ಟು ಪಿರವತ್ತಲ್ ಹುಣ್ಣು ಯಾನ್ ಅಡೆ ನಾನು ಪೋಪುಜಿ ಫಂಡಲ್ ನಾನ ಈರ್ ಬಲ್ದೆತ್ತೋನೊಚ್ಚ ಭಾವ ವಿಷಯ ಬನ್ನಿ ಅಂದ್ರೆ ಬಾವ ನಮ್ಮ ಓ ಇಂಚ ಅಲ್ಪಗೋಣ ಎಂಚ ಬಾವ ಕಲ್ಪನಾಪುರದ್ದು ಈ ಚಂದನಾವತಿ ಪಾಪ ಹುಡುಗನ ಕಂಗೇತು ಬೋಡಾಗಿ ಏತು ಬೋಡ ಏತು ಸುದೇ ಕುಳಿ ಸುದೇ ಮತ ಕಡಪುಣೆ ಎಂಚಿನ ಪಾತೇರ್ ಬರಿಯನಿಕಲು ಪಾಪು ನಾತವಲ್ಲ ಸುದೊಂಡ ಸಂಬಂಧ ಪಣಪುಣ ಪಾಪು ಪಾಡ್ಗಣ ಅಂದು ಅಂಚ ಈರ್ನ ತಂಗಡಿನ ಯಾನು ಮದಿ ಮೇಡದಾನೆ ಅವೇನು ತುಂಬಿಗೇನ್ರಿ ಆತ್ಜ ಬಾವ ಕೇಂದ್ರ ಅಂಚಾತ್ ನಿಕ್ಕಲು ಸಾದಿಗೆ ಬರುವರ್ದೆ ಎಂಕುಲ್ ಪಂಡ್ರೆ ಆಪುಣ ಎನ್ನ ತಂಗಡಿ ಮದುವೆ ಅಲ್ಲ ಬಾವ ಅಂದ್ ಪಂಡ್ರೆ ಅವು ಸರಿ ಅವು ಸರಿ ಪೊಣ್ಣು ಜೋಕ್ಲು ಇತ್ತನಕಲಿಗೆ ಮಲ್ಲ ಸಮಸ್ಯೆವಿ ಪೊಣ್ಣು ಜೋಕ್ಲು ಇತ್ತನಾಡ ಏರ್ನಲ್ಲ ಹೋದು ಇಲ್ಲ ಇಯ್ಯಪ್ಪನ ಎನ್ನ ತಂಗಡಿ ಇಯ್ಯಪ್ಪನ ಓ ಇಯ್ಯಪ್ಪನ ಓಯ್ ಇಯ್ಯಪ್ಪನ ಆ ನಂಚ ಕೇಳೊಂದು ಬೇರೆ ಆಪುಜಿ ಮಲ್ಲಿಗೆದ ಫೂನು ಕುಳ್ಳುದೇ ಮಾರುಡು ఆయన తుమ్మొద్దు పోదు బారు నాన్నకి బిలేనే ఇచ్చి ಹೊಣ್ಣನ ವಿಷಯ ಸರಿ ಯೋಚನೆ ಮಲ್ಪುರ್ಚಿ ಬಾವ ಈರ ತಂಗಡಿಗೆ ಯಾನು ಬಾಲ್ ಕೊರ್ಪೆ ಬಾಲ್ ಬಾಳ್ವೆ ಕೊರ್ಪೆ ಬನ ಬಟ್ಟೆ ನಾನು ಬಾಳು ಬಾಳು ಒಂಜತ್ತಕ್ಕ ಮದುವೆ ಹಪ್ಪಿಗತ್ತೆ ಮದುವೆ ಬಾವ ಎನ್ನ ಮದುವೆ ಇರ್ದಾಳು ತರಬೇತಿ ಮಲ್ತ ನೋಡ್ದಿಚ್ಚಿ ಎನ್ನ ಮದುವೆ ಸರಳ ರೀತಿಯ ವಿವಾಹ ಬಾರಿ ಗೌಜಿಡ ಹೆಚ್ಚು ಜನ ಸೇರಡು ಈರ ಆ ವಿಷಯ ಮರಲು ಕಟ್ಟುಂಡೆ ಅಲ್ಲಿಗೆ ಬೋಡ ಪನವು ದೆತ್ತಿತ್ತೆ ಬಾವ ಈರ್ ಏತ ದೆತ್ತದಿಲೆ ಯಾನ ಆಪುಣೆ ಮದುವೆ ಸರಳ ವಿವಾಹ ಎನ್ನ ಮದುವೆಗೆ ಜನ ಸೇರ್ಸಾವುಜಿ ಜನ ಜನ ಐವ ಜನ ನಾಳೆ ಜನ ನಾಳೆ ಅವು ಕಂಡೇಲ್ ಮದುವೆ ಏರು ಮದುವೆ ಏರು ಅವಕೇನೆ ಏರು ಒಂಜಾಳು ಒಂಜಾಳು ಪಣ್ಣು ರಡ್ಡ ಅವು ಓಡು ಬೊಕ್ಕ ರಡ್ಡು ನಿಕ್ಕೆ ಪುರುಸೊತ್ತು ಪುರುಸೊತ್ತು ಬೇರೆ ಎಂಕು ಸಾಂಕದ ಮಲ್ಲ ಮಲ್ತು ಜನ ಜೀವೋಡು ಉಲ್ಲ ಎಂಕುಲು ಒಂಜಿ ವೇಳೆ ಪುರುಸೊತ್ತು ಇಜ್ಜಿಂದ ಪಂಡಾರ ಕರಿಮಣಿಲ ಪೂತಮಾಲೆಲ ಇಡೆಗೆ ಪತ್ತೊಂದು ಬರ್ತದೆ ದೇವೇರ್ನ ಕೋಣೆದಲ್ಪ ಪಾಡ್ದು ಆಲಿನ ಯಾನು ಲೆತ್ತೊಂದು ಪೋಪುಣೆ ಪೋಪುಣೆ ಮದುವೆ ಖರ್ಚು ದಿಕ್ಲೆ ಗೊತ್ತಿಜಿ ಬಾವ ಇನಿಕೋಡ ನಮ್ಮ ಖರ್ಚು ಮಲ್ತದ ಆಡಂಬರಡು ಸಾಲ ಮಲ್ತದ ಎಲ್ಲ ಸಾಲದ ಸುಳಿಟ್ಟು ಮುರುಕೆರ ಬಲ್ಲಿ ಇನಿ ಎಂಚಿನ ಮಾತ್ರ ಒಂದು ಆಡಂಬರ ಏಪಣ ಎಣ್ಮ 10 ವರ್ಷ ಓಲವರ ತೀರ್ತಿಕ್ಕಿದೆ ಈ ಮದಿಮೆದ ಆಮಂತ್ರಣ ಕೊರದು ಮನವಲ ಸಾಧ್ಯತಿಕ್ಕಿ ನೀವೆಲ್ಲ ಎನ್ನ ಮಗಲ್ನ ಮದಿಮೆ ಬರೋಡಾವ ತಿಕ್ಕಿನಾಗ ಕೊರ್ಪುಣೆ ಒಂಜಾತ್ ಜನ ಸೇರ್ರೆ ಮೂಲು ಬೇಯ್ಪಾಯಿನ ಕಡಿಮೆ ಆಪುಣೆ ಕಡೆತಾಗಿ ಒಣಸಿಲ್ಲ ಇಚ್ಚಿ ಆಂಡೈಕೆ ಸಣ್ಣ ವೀರಡೆ ಒಣಸಿದ್ದನ್ನ ಇಲ್ಲಲ್ ಬೋದು ಉಣ್ಣು ಈ ಧರ್ಮಗು ಒಣಸು ಮಲ್ತದ ಪೋಪಣಕ್ಕಲ ಒಂಜಿ ದುರ್ಬುದ್ಧಿ ಕೇಳನೆ ಬಾವ ದುರ್ಬುದ್ಧಿ ಹಾ ಮದಿಮೆ ಬರ ಬರ್ಪುಜೇರ ಅದನ್ನ ಒಂಜಿ ಕಜಿಪ್ಪು ಒಂಚೂರು ಉಪ್ಪು ಹೆಚ್ಚಾಪುಡು ಒಂಜಿ ಕಜಿಪ್ಪು ಒಣಸು ಅಂತ ಪೋನಾಗ ಸಾದಿರೋರಿ ಪೋಪಣೆ ಕೇಳ್ಬೇಕು ದೂರ ಬೇಡ ಮದಿಬೇಕು ಎಂಚ ಒಣಸು ಎಂಚದೆ ಎಂಚೆ ಸಾವುದ ಒಣಸು ಆಚೆನೆ ಉಪ್ಪುಡು ಮುಟ್ಟರಾಯ್ಚಿ ಮದಿಮೆ ಬತ್ತೆ ಧರ್ಮಗು ನಿಂಗದು ಪೋಪಣೆ ಎಂಚಿ ಸಾವುದ ಒಣಸನ್ನು ಬನಪೆ ಅಂಚಿನಕಲಿಗೆ ನುಪ್ಪು ಪಾಡೋಲಿಯಾ ಯಾನ್ ಪಾಡೆ ಎನ್ನ ಮದುವೆ ಒರಿಯಾಗ ಒಂಜಿ ಪುಂಡಿ ನುಪ್ಪು ಪಾಡೆ ಆ ನಮೂನೆದ ಮದುವೆ ನಾಲೇ ಜನರು ಬಾವ ಆಡೆ ನನ್ನ ನಿಶ್ಚಿತಾರ್ಥ ಒಂತ ಗೌಜಿಡ ಅವು ಮೂಜೆ ಜನಟಿ ಯಾವ ನಿಶ್ಚಿತ ನಾಲ್ಕು ಜನ ಈಚೆ ಮೂರು ಜನ ಯಾವ ಒರಿವತ್ತನೇ ಇದು ಒಂತ ಜನ ಹೆಚ್ಚಾಪ ಎಂತ ಮೇವು ಎನ್ನ ಎನ್ನ ಇನಿಮುಟ್ಟದ ಕ್ರಮ ಬಂತ ಭಾರಿ ಆತು ಇಲ್ಲಡೆ ಮಾಮಿಸಿಕೆಕ್ ಮದಿಮೆಗೆ ಮದುರೆಂಗಿಗೆ ಪೂರ ಪೋತುನಯ್ಯಾನ ಅಂದ ಎನ್ನೊಂಜಿ ಕ್ರಮ ಉಂಟು ಒಣಸು ಮಲ್ತದ ಬತ್ತನಾಯಿ ಬೈಯಡೊಂಜಿ ಪುಸ್ತಕ ಬರೆದಿಪುಡೆ ವಾ ಇಲ್ಲಲು ಒಣಸು ಮಲ್ತದೆ ಅಂದ್ ತಾಯಂದು ಕೇಂಡ ನಮ್ಮ ಒಂಜಿ ಇಲ್ಲಲು ಒಣಸು ಮಲ್ತ ಬತ್ತಂಡ ಪಿರ ಆ ಇಲ್ಲದ ಕೆಳಗೆ ನುಪ್ಪು ಕೊರ್ಜಿಂದಾಣ ಪಾಡ್ಜಿಂದಾಣ ನುಪ್ಪು ದರಣ ಒಂಜಿ ಬಾಕಿ ಒರಿಪುಡು ನನಗೆ ಪೂರ ಬರೆದಿಯೇ ಬರೆದಿತ್ತಿನ ಕೋಟರ ಇಂಚೇನ ಒಂಜಿ ತೂ ಓಡಾದ ಬತ್ತ ತೂಯೆ ಅದು ಇಂಚೆ ಬಾವ ಒಟ್ಟು 7,900 ಏನಪ್ಪ 7,900 ಇರುವ ಸೇರನ ಕಾಯಿ ಜಾಡಿ ಬರ್ತಿ ಮಗ ಸಾವಿರ ಬರ್ತಿಜ್ಜಿ 7,000 ಒಂದು ಜಾಗ ಯಾರಂದ ನಿಶ್ಚಯ ಅಕ್ಲೆಲ್ಲಿ ಲಿಪ್ಪೋಡಾಪುಡು ಬಾವ ಅಕ್ಲೆ ಒಂಜಿ ಪುಂಡಿ ನುಪ್ಪು ಪಾಡೋಡಾಪುಡು ಪಂಡ ಯಾನು ಉಂಡುದು ಬರ್ತೈತಿ ಅಂದು ಬೊಕ್ಕೊಂಜಿಲ್ಲಡೆ ಉಂತಿನ ಇಲ್ಲಡ ರಡ್ಡು ನುಪ್ಪು ಪಾಡ್ದಿನೇ ಜೇರಿ ಮಗ ಬಾವ ಓ ಇದಲ್ಲ ಖರ್ಚಾಪುಡು ಮಂಡೆ ಚಾಲ್ ಪೊರ್ಚಿ ಬರೆದಿಲೆ ಅದು ಬರೆ ದಿನ ಬೊಲ್ಲೊಡ್ಕೊಂಡವಕ್ಕ ಬರೆದಿಲೆ ರೀ ತೂಕ ಸಂದರ್ಭ ಬಂದಾಗ ಸರಿ ನನಗೆ ಬಾವಡ ಬಾವ ಎನ್ನ ನಿಶ್ಚಿತಾರ್ಥ ಇತ ಸುರುಡು ನಿಶ್ಚಿತಾರ್ಥ ಮದುವೆ ತುಂಬಾ ನಿಶ್ಚಿತಾರ್ಥ ನಿಶ್ಚಿತಾರ್ಥ ತುಂಬಾ ಮಗ ಮದುವೆ ಏನು ಹೇಳೋಕೆ ನಿಶ್ಚಿತಾರ್ಥ ಅಂತೀರ ಇರ್ ದಾದವನ್ ಪರಿ ಮದಿಮೆಗೆ ಒಂಜಿಗಳಿಗೆ ದುಂಬು ಬಚ್ಚರ ಬಜ್ಜೆ ಬದಲ್ತೊಂದು ನಿಶ್ಚಯ ಮಲ್ಪೇರಿ ಒಡ್ಡೆ ಮುಟ್ಟ ಎತ್ತಿನ ಅವು ಐಕೆ ಸನ್ವೀರ ನಮ್ಮ ವಿಷಯಕ್ಕೆ ಬರ್ಕ ಎನ್ನ ನಿಶ್ಚಿತಾರ್ಥ ಸಮಾಜ ಒಂಜಿ ಪಾಠ ಅವಡು ಎನಿಕೋಡೆ ಮದಿಮೆಗೋಸ್ಕರ ದುಂದು ವೆಚ್ಚ ಮಲ್ಪೇರಿ ನಮ್ಮಲ್ಲಿ ನಮ್ಮಡ ಅನುಕೂಲ ಉಂಡು ಬಿಡಿ ನಮ್ಮ ಮಲ್ತ ತೋಜವ ನಮ್ಮ ಮಲ್ತನೆ ತೂದು ಪಾಪದ ಕುಲ್ಲ ಒಂಜಿ ಆತು ದುಂದು ವೆಚ್ಚ ಮಲ್ತದ್ದು ಸಾಲ ಸೋಲಗು ತಿಕ್ಕದು ಸಾಲ ಸಂದಾಯ ತೀರಂದೆ ಏತೋ ಇಲ್ಲದ ಆಂಜನಕಲು ಬಲ್ದೆತ್ತೊಂದು ತೈತನ ಉಂಡು ಎಲ್ಲ ಈರ್ನ ಪರಿಸ್ಥಿತಿ ವಿಷಯ ವಿಷ ಅಂಚಾರ ಬಲ್ಲಿ ಅಂಚಾದೆ ಒಂಜಿ ನಮ್ಮ ಮಲ್ಪುರಂಚಿನ ಬೇಲೆ ನನದ ಸಮಾಜಕ್ಕೂ ಜವನಿರಿಗೆ ಒಂಜಿ ಮಾದರಿ ಆದರ್ಶ ಅದು ಪೋಡು ನನ್ನ ಪ್ರತಿಯೊರಿ ನಿಶ್ಚಿತಾರ್ಥ ಆಪಣಕಲು ಮದುವೆ ಆಪಣಕಲು ಮುಂದಿನ ಅಳವಡಿಸೋಣ ರೀತಿದ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮನು ಇರು ಆಯೋಜನೆ ಮಾಡ್ಕೊಡ್ಬಾವ ಕುಸ್ತಿ ಕುಸ್ತಿಯ ಕುಸ್ತಿ ಕೆಸರದ ಕಂಡ ಓಟ ಅವರ ಸರ್ವೇ ಸಾಮಾನ್ಯ ಆಗ್ತದೆ ವಿಶಿಷ್ಟವಾಯನ ಜನಮಾನಸಕ್ಕೂ ಮುಟ್ಟುಣ ತಟ್ಟುಣ ಪರಿವರ್ತನಾಪುಣ ರೀತಿದೊಂಜಿ ಮನೋರಂಜನಾತ್ಮಕ ವಾಯನ ಕಲಾತ್ಮಕ ವಾಯನ ಜನ ಒಂಜಿ ಕಾರ್ಯಕ್ರಮನು ಇರು ಜೋಡಿಸೋಣ ನಿಶ್ಚಿತಾರ್ಥ ಅಂದ್ರೆ ಯಾನಪ್ಪ ಬಚ್ಚಲರ ಪಾರ ಒಂಚೂರು ವಿಶ್ರಾಂತಿ ಅಂದ್ರೆ ನಮ್ಮ ತಂಗಡಿನ ಮದುವೆದ ಬಗ್ಗೆ ಯೋಚನೆ ಮಾಡ್ತು ಅಂತ ಭಾವನೆ ಬತ್ತೆತ ಅವನ ಅಲ್ಲಿಗೆ ಯೋಗ ಬತ್ತ ಅರ್ಥ ಅಂಚ ಅಂದ್ರೆ ಮೇನ ಒಪ್ಪಿಗೆ ದಿಕ್ಕಿಡು ಅಲ್ಲ ಒಪ್ಪಿಗೆ ಉಂಡ ಅಜ್ಜ ಅಂದ್ ಗೊತ್ತುಜಿ ಈಕೆ ನೋಡು ಏನಿದೆ ಒಪ್ಪಿಗೆ ಅಂಜಿಪಾಡ ನೋಡು ಆಯ್ನ ಬೇಗ ನಿಶ್ಚಿತಾರ್ಥ ಅನ್ಕೋ ಬೈ. ಏರಪ್ಪ ನಿಗುಲು ಏರಪ್ಪ ಏರಪ್ಪ ನಿಗುಲಿಂಚ ಈ ಕಡೆಗೆ ಊರೋ ಪುನರಿಂಚ ಪನಯರ ನಿಜಟು ಏರಪ್ಪ ನಿಗುಲು. ಅಯ್ಯೋ ದೇವರೇ, ಯಾನು ಬೂರಿಯೇನೆ ಕುದುರೆಡು ಬರೋದಿತ್ತೇನಾ ದಯದಿಂದ ಗೊತ್ತು ಈ ಕುದುರೆ ಮುಂಕದ ಬಲ್ಲೆನ ಕೈ ತಿತ್ತು ನಾವು ಜಾರನ್ನು ಕುದುರೆ ಅಂಚಿಗೆ ಅಲಿಂಚಿಗೆ ಮೂರ್ನ ಕುದುರೆ ದಾಯಕುಲ್ಲಿ ನೀ ಅಲ್ಲೇ ಬೂರ್ನ ಕುದುರೆ ಕುದುರೆ ಅಂಚೇನು ಉಂಟು ಅಂತ ತೋದುಂಡು ಮಾರ ಯಾನು ಬೂರ್ನಿ ಐಕೆ ನಮ್ಮ ಬೂರ್ನೇ ಮುಲಾಮ್ ಬಾತ ನೋಡು ಎಂಚಿನ ಮುಲಾಮ್ ಮಂಡೇಡ ಮುಲಾಮ್ ಉಂಡು ಅವು ಲಗಾಮ ಮಾರೆ ಲಗಾಮ ಅವೇ ಜಾರ್ದು ಹೋಯ್ತು ಗೊತ್ತು ನೋಡು ಅಂದ ಅಂದೆ ಅಂಚೆ ಅದು ಬೂರ್ನ ನಾನು ಏರ್ಲ ಬದ್ಕಾನೋಗ್ಲಿ ಇಜ್ಜೇರ ಎನ್ನು ಇತ್ತೆ ನಿಕ್ಲೆ ದೇವೇರ್ ಬತ್ತಲೆಕ ಬತ್ತಾರೆ ಅಂಚೆ ಅಂದೆ ಎನ್ನ ಭಾಗ್ಯ ಎನ್ನ ಪಾಲ್ದ ಭಾಗ್ಯವಂತೇರಿ ನಿಕ್ಲು ಆಂಡ ಒಂಜಿ ಸಂಗತಿ ಮೋನೆ ತೂನಗ ರಾಜಲಕ್ಷಣ ದುತ್ತೈದು ಬಡತನ ಎಂಚಿನ ಯೋಚನೆ ಇತ್ತಿಲೆಕ ನಿಕ್ಲು ಏರು ಅಲ್ಪದಾಗ್ಲು ಒಂಜಿ ಓಪಿನಾಗ್ಲಿ ಇಲ್ಲ ಪುದರ್ ಎಂಚಿನ ಈ ಬಂಡಿನ ಉದಾಹರಣೆ ಸತ್ಯನೇ ಬಡವೇರೇ ಅಂಕಲ ಅನಾರೋಗ್ಯ ಅಂಚಿನ ಬದುಕೆ ಅಂಕಲ ಇರ್ತದೆ ದೂರ ಆತನ ನಾಡೋದು ಬತ್ತಣ್ಣ ಪುದರ್ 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 ಪುದರ್ಗೆ ಬಾನದು ಬಾನೋಡಿಂಚಿನ ಸೂರ್ಯ ತೆಪ್ಪುನು ನಾರ್ನ ಬುದಾರೆ ಎನ್ನ ಬುದಾರೆ ಚಂದ್ರಿ ಪಗೇಳ್ ಬದ್ಕೋಬೇರಿ ಯಾನ್ ರಾತ್ರಿ ಇರಿದಾನೆ ಇಂಚ ಪುಣ್ಣಮೆ ಪುಣ್ಣಮೆ ಒಟ್ಟುಗಾಪುನ ಅಯ್ಯೋ ದೇವರೇ ಯಾನು ಚಂದನಾವತಿ ಪುರತಾರ ಅಂಗನವಾಡಿ ಬೊಕ್ಕ ಅಂಚಿ ಕೊಂಜಿದ್ದೆ ಅಂದ ಅವು ಚಂದನಾವತಿ ಅರಸು ಯಾನ ಶುಭಕರಿ ಮತ್ತು ದಾಮೋದರಿ ಶುಭಕರಿ ಅದು ಯಾನಿಚ್ಚಿನ ಬತ್ತೆ ತಂಗಡಿಗೆ ಮದುವೆ ಐತ ಬಗ್ಗೆ ಯೋಚನೆ ಮಾಡ್ತದೆ ನಿಮಗೆ ಜವನೇರಿನ ಅಗತ್ಯ ಬೋಡು ಈಗ ಅಂಗರಕ್ಷಕನಕ್ಕೆ ಬೋಡು ಅಂಚಿನ ನಿಕ್ಲೇನು ತೂನಗ ನಿಕ್ಲ ಅನರ್ಘ್ಯ ರಥ ನಾಡನ್ನು ಉಣ ತಿಕ್ಕುರವಲ್ಲಗೆ ಅರಮನೆಗೆ ಚಾವಡಿಗೆ ಸೇರಿಯಾರನಂಡ ಏನಡ ರಥ ಮತ್ತೊಂದು ರಥ ಗೊತ್ತು ಅದು ಈಗ ಅಂಗರಕ್ಷಕ ಅದು ಬೋರ್ಡ್ ಬರ್ಪಾರ. పొరులుదై సిరుడోని గుంబిలు గుంబిల పొరులుదై సిరుడోని గుంబిలు ఒరని కಣ್ಣెదురుగల మొన్నయ ಒರನೆ ಕಣ್ಣೆದುರುಗಳ ಬೊನ್ನಯ ಉರುಕೆರುನ ಸಖಿ ಮೋಗಿದ ಭಾವಣುಲ ಉರುಕೆರುನ ಸಖಿ ಮೋಗಿದ ಭಾವಡುಲ ಪಾತಿರ್ಭಾವೇ ಪುರುಲು ದೈಸಿರಡೋನಿ ಗುಂಬೆಲ ನಮ್ಮ ಪೊಣ್ಣು ಬಂಡದು ಬಾಕಿದಾಗಲೇ ಅಂಚನೆ ಎತ್ತಿ ಪೆಟ್ಟಿಗೆ ನಮ್ಮ ಪೊಣ್ಣು ಆಪುಂಡ ಏಳು ಜನ ಉಳ್ಳರಿಗೆ ನಿಕ್ಕೆಂಚ ಗೊತ್ತವು ಓಳು ತೂತ ಎಂಚಿನ ಅನುಭವ ಎನ್ನೊಟ್ಟು ಕೊಂಜಿ ಮೌನೇಶ್ವರಿ ಇತ್ತಲ್ಲ ಮದ್ಮೇಲೆ ಮದ್ಮೇಲೆ ಅನ್ಪಂಡು ಅಲ್ಲಿ ಒಂಜಿ ದಿನ ಪೋದು ಕೇಂದ್ರ ಒಂಜಿ ಜಾತ್ರೆ ದಲ್ಪ ಇದಾನೆ ಮಣಿಪೂಜೆ ಇತ್ತೆ ಮದ್ಮ್ಯಾಪೆ ಅನ್ಪಂಡೊಂದು ಇತ್ತ ಒಂದು ಕೇಂದ್ರಕ್ಕೆ ಆ ಪೊಣ್ಣು ತಿರುಗಿದು ಒಂಜೇ ಪೆಟ್ಟು ಬಿಡ್ತಾಳೆ. ಯಾನು ಮೌನೇಶ್ವರಿ ಪಂಡದು ಪೋದು ಪಾತಿರ್ತೀನಿ ಅಂಚನೆ ಉಲ್ಲಲತ್ತ ಅಂದು ಬುಕ್ಕ ತೂನಗ ಮೌನೇಶ್ವರಿ ಅತ್ತವು ರುದ್ರೇಶ್ವರಿ. ನಿನ್ನ ಜೀವನದ ಅದನ ಅಂಚ ಆದುಪು ಎನ್ನ ಜೀವನದ ಸತ್ಯತೆ ಇಂದು ಸತ್ಯ ಇಂದು ಬೊಂಬೆತ್ತು ಅಂದೆ ಬೊಂಬೆತ್ತು ಅತ್ತೆ ಅಂದೆ ಯಾರು ಪಾತಿರ್ಪಪೆ ಪಾತಿರ್ಪಪೆ ಪಾತಿರ್ಪಲೆ. ಅಮ್ಮ ತುಂಬ ತೈರೆ ಕೈ ಮುಗಿಯೋದಪ್ಪ ಈಡೆಗೆ ಬತ್ತೆ ಆಂಡ ಈರ್ನ ಅಭಿಪ್ರಾಯ ಇತ್ತೆ ನಾಡ ಈರ್ ಒಪ್ಪಿಗೆ ಇತ್ತೆ ನಾಡ ಯಾರು ಪಾತ್ರಾಡ ಪಾತ್ರಾಡ ಖಂಡಿತ ಪಾತ್ರಾಡೆ ಕ್ಷೇಮನ ಪನಗಂಬೆ ದೇವರದ ಮಹಿಮೆಲ ಮಲ್ಲೆ ಮಹಿಮೆ ಮಲ್ಲೆ ಮಹಿಮೆ ಮಲ್ಲೆ ಮಹಿಮೆ ಮಲ್ಲೆ ಕ್ಷೇಮನ ಕ್ಷೇಮನ ಪನಗೊಂಬೆ ಕ್ಷೇಮನ ಪನಗೊಂಬೆ ದೇವರದ ಮಹಿಮೆ ಮಲ್ಲೆ ದೇವರದ ಮಹಿಮೆ ಮಲ್ಲೆ ಮಹಿಮೆ ಮಲ್ಲೆ ಮಹಿಮೆ ಮಲ್ಲೆ ಪ್ರೇಮದ ಪುತ್ತುಳಿ ಭೂಮಿಡುವರ ಮೇಲ ಪ್ರೇಮದ ಪುತ್ತುಳಿ ಭೂಮಿಡುವರ ಮೇಲ ನಾಡೊಂದೆತ್ತಿನ ಸೌಖ್ಯನ ಪನ ಪದ ಕ್ಷೇಮನ ಪನಗೊಂಬೆ ದೇವರ ಮಹಿಮೆಲ ಮಲ್ಲೆ ಪ್ರೇಮದ ಪುತ್ತೊಳಿ ಭೂಮಿಡುವರ ಮೇಲ ನಾಡೊಂದೆತ್ತೇನೆ ಸೌಖ್ಯದ ಪನ ಪನ ಈ ಸೌಖ್ಯದ ಪನ ಪನ ಗೊಂಬೆ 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 ಕ್ಷೇಮನ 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 ಗೊಂಬೆ ಬೊಂಬೆ ಕ್ಷೇಮನ ಪನ ಬೊಂಬೆ ಈ ಚಂದ್ರಂಚಿನ ಪೊರ್ತುಡು ಎಂಚಿನ ಒಂಜಿ ಕಳೆ ಒಂದೇ ಪಣಪುರಂಚಿನ ಜೀವನದ ಸತ್ಯ ನಾಡೋ ಒಂದು ಬತ್ತೆ ಆನೆ ನಮ್ಮ ಏತ ಕಷ್ಟ ಬತ್ತದ ಈ ಎಂಚಿನ ಪುರ ಕೇಂದ ನೀ ಕೆಂಚಿನ ಪುರ ತೆತ್ತು ಕೊರ್ತ ನೀ ಎಂಚಿನಕ್ಕೆ ಬರ ಏರಕ್ಕೆ ಬರ ಹಾಕದ ಪಣಪುಳ ಸರಿಯಾದ ನೆನಪುದಿಲ್ಲ ಬೊಂಬೆ ಕ್ಷೇಮನ ಏತ್ರ ಬಾತೆ ಬೊಂಬೆ ಅಂದಂಡ ಬಾತೆ ಇರ್ಜಲ್ಲ ಹತ್ತು ಬಣ್ಣೆ ನೋಡ ಅಕ್ಕಲಕ್ಕಲಿಗೆ ದಾದ ಸಂಬಂಧ ಅಂತ ಕೇಳ್ಕ ಅವ್ವನ್ನ ಪಣಪೆರ ದುಃಖ ಈ ಆರೋಗ್ಯ ದಾನೆ ಅವಳು ಅತ್ತಿಗೆ ಅಲೆ ನಾ ಬಂದಿದ್ದೇನೆ ಅತ್ತಿಗೆ ಅಂದು ಅತ್ತಿಗೆ ಅಂದ್ ಬಂತಾನೆ ಕಡೆ ಅಂಚತ್ತವು ಈರಾರಿಗೆ ದಾನೆ ಅವಳು ಅತ್ತಿಗೆ ಅಲೆ ಅತ್ತಿಗೆ ಈರಾರಿಗೆ ದಾನೆ ಅವಳು ಅತ್ತಿಗೆ ಮಗ రెండు ಜನ ಅತ್ತಿಗೆ ಅಂದ್ ಬಂಡಿ ಈರ ಅಂದಿಗೆ ಅಂದೆ ಬಂಡಿ ಅಂಚತ್ತು ಅತ್ತಂದೆ ಬನ್ನಿ ಅತ್ತಿಗೆ ಅವು ಅತ್ತಿಗೆ ಹಾ ಮುಗಿನತ ಹೋಯ್ ಓಡಕ ಪೋಯ್ ನಾ ಅತ್ಯ ಮೈತತಿ ಐಕ ಅತ್ತಿಗೆ ಅಂದ್ ಬಣ್ಣಾಕ್ಲೆ ಅತ್ತಿಗೆ ಅಂತಿಗೆ ಮಣಿಪದವಳು ಬೊಂಬೆ ನಿಕ್ಕ ಗೊತ್ತಂಡ ಯಾರು ಏರಿ ಈ ಏರಿ ನೀನ ನೀರು ಸಾಂಕದಿನ ಸರಿಯಾದ ನೆನಪು ಮಲ್ಪಡು ನಾ ನಾನು ನಿನಕ ಗೊಬ್ಬ ತೋಜಿ ಪಾಪೆ ಕರಡಿ ಮಂಗೆನ ನಿಪುಣ ಪೂರ ತುಂಡಾಲಿ ಗೊತ್ತಾಪ ಆಪಗ ನೆನಪು ಬರ್ಪುಣ ಅವೇ ಅವೇ ಮಂಗೆ ಮಂಗೆ ಮಲ್ಪಲೆ ಮಂಗೆ ಮಲ್ಪೆರ್ದು ಕರಡಿ ಹೊಟ್ಟ ತಾನು ತಂದನು ತಾನು ತಂದನು ತಾನೇ ಮಾಡಿ ತಾನೇ ತಿಂದಾನು ಮಣಿಪದ ಕುಳ್ಳಕ್ಕ ಸಿವಿಗೋರಿ ಮಂಗೆ ಮಂಗೆ ಜಾವ ಆವ ನಿಕ್ಕಾಂಡ ಯಾರಂದ ಆಲಗ ಹೊಟ್ಟ ಹಾಗೆ ಗೊತ್ತಲ್ಲ ಮಕ್ಕಳು ಏರು ಮಗ ಮಕ್ಕಳು ಕರಡಿ ಕರಡಿ ನಡಪವನ ಕರಡಿ ನಡಿಪವನ ಕರಡಿ ನಲಿಪವನ ಅತ್ತಿಗೆ ಅತ್ತೆ ಅಲೆ ಗೊತ್ತಾಯ್ತು ನಾನು ತಾತ ನಾನು ಸಂಗತಿ ಅಲ್ಪ ನೇ ಈ ರೀತಿ ದುಂಬುದೇನು ಪೂರ ನೆನಪು ಮಲ್ತಂದಲ್ಲ ಅಕಲು ಒತ್ತೊಂಜಿ ನನ್ನ ಅತ್ತಿಗೆ ಅಂತ ಪಣೊಂದಿಲ್ಲ ಈರ್ ನಂಬುಜಾರ್ ಆನಿ ಬರ್ಸೋಗು ಚಂದ್ಯಾನ ಕೊಂಜಿ ಪದ ಬಂಡರತ್ತ ಎನ್ನೋಡಲದ ಬೊಂಟದುಲೈ ಕಂಡ ಬಟ್ಟೆ ನೀರು ತಿಂಜ ಎಂಚಿನ ಬೊಂಟದಲೈ ಬುಗಾಲ್ ಜಂಡು ಕೈ ಮುಗಿಪೆ ಬಲಯ ಬಂಗಾರ ಬೊಂಬೆ ದಯದೀದ ಉಲೈಗೆ ಬಲಯ ಕೈ ಮುಗಿಪೆ ಬಲಯ ಬಂಗಾರ ಬೊಂಬೆ ದಯದೀದ ಉಲೈಗೆ ಬಲಯ ಗಾಂಧಾರಿ ನಂಜ ಕಣ್ಣಿಗೆ ಕುಂಟು ಕಟ್ಟನುವೆ ಮನಿಪೈ ಬಲಯ ಗಾಂಧಾರಿ ನಂಜ ಕಣ್ಣಿಗೆ ಕುಂಟು ಕಟ್ಟನುವೆ ಮನಿಪೈ ಬಲಯ ಆ ಪೊರ್ಲದೆಲಿಗೆ ಆಹಾ ತಿಳಿತೊಂದು ಬಾಯಿ ನಿಲಿಗೆ ತುಂಬುದಲೆ ಕೈ ಬಲಯ ಬಂಗಾರ ಬೊಂಬೆ ಬಲ ಬಲಯ ತುಂಬುದಲೆ ಕೈ ಬಲಯ ಬಂಗಾರ ಬೊಂಬೆ ಬಲ ಬಲಯ ಉಲೈ ಗೊರೈ ಬಲಯ. ಎನ್ನುಡಲದ ಗುಂಡದುಲೈ ನಿನ್ನ ಈ ಮೂರ್ತಿ ನುಂದದೆ ಎನ್ನುಡಲದ ಗುಂಡದುಲೈ ನಿನ್ನ ಈ ಮೂರ್ತಿ ನುಂದದೆ ಎನ್ನಿಲ್ಲದ ವರಲಕ್ಷ್ಮಿಯೇ ಎನ್ನಿಲ್ಲದ ವರಲಕ್ಷ್ಮಿಯೇ ಈಯಾದ ಬರುಡುಕೇನುವೆ ಕೈ ಮುಗಿಪೆ ಬಲಯ ಬಂಗಾರ ಬೊಂಬೆ ದಯದೀದ ಉಲೈಗೆ ಬಲಯ ಗಾಂಧಾರಿ ನೈಜ ಕಣ್ಣಿಗೆ ಕುಟ್ಟು ಕಟ್ಟರುವೆ ಮನಿ ಬಯ ಬಲಯ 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 ಗುಂಬೆ ಈ ಶುಕ್ರವಾರನ ಅಲ್ಪ ಅಲ್ಪ ಕಟ್ಟೆ ಕಟ್ಟೆಗೆ ಅಡ್ಡ ಬುರುನು ಬೊಂಬೆ ಕೈ ಮುಗಿದ ನೇಡ ಒಂಜೇ ಒಂಜಿ ಪಾತ್ರನ ಪನ್ಪೆ ನಿಕ್ಕೊಂದು ಪೂರ ಏನು ಪಂಡ ನಾವು ನೆನಪಿಪ್ಪಿ ಒಂದು ಯೋಚನೆ ಮಾಡ್ತೇನೆ ನೇಡ ಪನ್ಪೆ ಸತ್ಯ ಅಂದನ್ನು ಹೊರ ಪಣೆ ಹುಚ್ಚೆ ಬಾಯಿ ಹಣೆ ಬರಗಟ್ನೆ ಎನ್ನಾರು ಸೂರ್ಯ ಬಿಟ್ರ ಪುತ್ರ ನಮ್ಮೆಲ್ಲ ಬೇರೆ ಜಿಲ್ಲೆ ತಗೊತ್ತೀರು ಐಕು ಬಡ ಜನ ಇತ್ತು ಪುಟ್ಟ ಮನೆ ಪೆಂದಗುಳಿ ಅಂದಮೆ ಹೊರಲ ಪುನಜಲ ಬಾರಿ ಮಾರಲು ಕಟ್ಟನ್ ಬೈ ಹಣೆ ಬರಗಟ್ನೆ ನಡೆಪ್ಲೇ ಮತ್ತು ಬರೇ ಮಗ ಮರ್ಲಿಯೇ ಬಟ್ಲೆಗೆ ಮರ್ಲೆ ಪಣಪುಣಂಚಿನ ಪಟ್ಟಣ ಕಟ್ಟಿರ್ತೀವಿ ಯಾನು ಮರ್ಲೇನಾ ಯಾನು ಮರ್ಲೇನಾ ಎಂಕ್ ಬೇಜಾರಾಯಿ ನಾವು ಒತ್ತು ಮರ್ಲೇನ್ ಬಂದು ಇರೇಗ ಒರಿಯಾಗ ಬಂದದ ಬೋಪುಂಡ ಎಂಕ್ ಬೇಜಾರು ಮರ್ಲೇರಿಯ ಮಕ್ಕಳು ಯಾನ್ನೆ ನಡಕೆನ್ನೋ ಯಾನು ಮರ್ಲೇನಾ ಶನಿ ಪತ್ನೆ ಓಡೋಡು ಗುಳ್ಳಿಂದ ಬಾಕಿದಾಕಲ್ಲ ನೀರು ಬರೋಡ ಎಂಟು ಸದ್ಯ ಪಂಡೆ ಇರೇಗೆ ಅನು ಒಂಜ ಇರೇಗೆ ಗೊತ್ತವಡು ಜಿನ ನಾನೋರಿ ಪನ್ನಗಲ್ಲ ಗೊತ್ತವಡು ನಾನೇ ಗೊಂಬೆ ಹತ್ತೊಂದು ಎನ್ನಿದ್ ಪಾತೇರ ನಾನು ಗೊಂಬೆನೇ ಅಲ್ಲ ತಾಯಿ ಎಂಕ ಸರಿಯಾದ ಪಾತಿರ್ಜ ತುಂಬಾ ಹಾಲು ಮಾರ್ಲೇದಿ ಇತ್ತ ಈರ್ ಮಾರ್ಲೆ ನನ್ನವಂತ ಸಮಾಕರಣ ಹಾಲು ಮಾರ್ಲಿ ಅಲ್ಲಿಗೆ ನೆಂಪುಂಡ ಅಲ್ಲಿಗೆ ನಮ್ಮ ಉಪಕಾರ ಮಾಡ್ತೀನಿ ಅಲ್ಲಿಗೆ ನೆನಪಿಚ್ಚಿ ತಾಯಿ ನೆನಪಿಚ್ಚಿ ಎಂದು ಗೊತ್ತುಂಡ ಆಳು ತಪ್ಪು ಮಲ್ತಿಚ್ಚಲ್ಲ ಆಳು ಸರಿ ಸಾಧ್ಯಲ್ಲ ಅಲ್ಲ ಅಲ್ಲ ಸರಿ ಸರಿ ಆತಳು ತಪ್ಪು ಮಾಡ್ತಾನೆ ಯಾನು ಎಲ್ಲ ತಪ್ಪು ಎಲ್ಲ ತಪ್ಪು ದೇವರೇ ಎಲ್ಲ ತಪ್ಪು ಪಂಡಿತ ದಾಲ ಪ್ರಯೋಜನಕ್ಕೆ ಆಡ ಒಂಜಂತು ಸತ್ಯ ಇನಿಯತ್ತು ಎಲ್ಲೆ ಈ ಸತ್ಯ ಬತ್ತದೇ ಬರ್ಕೊಂಡು ಅಪಗ ತೂದೇ ತುಪ್ಪೆ ಇದುವೇ ಸತ್ಯ. ನಿಶ್ಚಯಂದು ಅರಸು ಮತದ ಬಗೆದ ಅರಸು ಮತದ ಬಂಡೆ ಮಿತ್ರನ ತೆರೆಯನ ಉಲ್ಲಾಸ ಮಿತ್ರನ ನಿಶ್ಚಯಂದ ಅರಸು ಮಂತ್ರಿನ ಬಗೆದ ರಾಹುಲೆ ಅರಸು ಮತದ ಬಂಡೆ ಮಿತ್ರನ ಆ ನಮ್ಮ ಭವಿಷ್ಯದ ಬಗ್ಗೆ ಚಿಂತನೆ ಬರ್ತದೆ. ಗುರುಮಠಕ್ಕೂ ಕಡಪೂರ್ದು ಕೊರಿಯರು ಸರಿ ವಿದ್ಯಾಭ್ಯಾಸವನ್ನು ಕಲ್ತು ಬರ್ತದೆ. ಅವೇತೋ ವರ್ಷನೇ ಕರೆದು ಬೈದರು ಅಂದಾಯಿನ ಮದುವೆದ ಪ್ರಾಯೋಗ ಬತ್ತು ಅಂತುದ ನಮ್ಮ ಮದುವೆದ ಆಲೋಚನೆ ಇಚ್ಛೆ ಆರಾಂಡಾರ್ನ ರಾಜಕೀಯವಾಂಡ್ ಅಂಚಾಂದು ಊರುಡು ಪೂರ ಕೆಲವರು ಪನ್ಪಿನಕುಲು ದಾದಂದಿ ಅಕುಲು ರಡ್ಡು ಜನ ಮಲ್ಲ ಪೊಣ್ಣ ಮರಲೇರು ಪನ್ಪಿನಕುಲು ಸಾರ ಬನ್ವೇರಿ ಒರಿಯೊರಿಯಾಗ ಒಂಜೊಂಜಿ ರೀತಿದ ಮರಲು ನಮಕ್ ಪೊಣ್ಣ ಮರಲ ಅಂದ್ ಆತಿ ನಾನೇ ಮಲ್ಪುರ ನಾನೇ ಪನ್ಪಿನಕುಲು ಪಿರೌಡತ್ತ ಎದುರು ಅವು ಪನ್ಪಿನತ್ತು ಅವು ಬಗುಲು ಅಂದಾಯ ಎದುರುಡು ಬನ್ನಡೆ ಸರಿ ದಾಯ ನಮ್ಮ ಇನಿ ಒಟ್ಟಾತೀನಿ ನಿಕ್ ವಿಚಾರ ತೆರೆದಿದೆ ಗೊತ್ತು ಜನಿಕ್ ನಮ್ಮ ಕೊಂಚ ಓಳೆ ವೈದ್ಯನತ್ತ ನಮಕ್ ಓಲೆ ಬರ್ತದ ಇಷ್ಟಗಾದಲ ಜೀವ ಕೊರ್ಪಿನ ನಿಷ್ಠದ ಕುಲುಯ ನಮಲ ನಿಷ್ಠದ ಕುಲುಯ ನಮಲ ಬೇಗಡು ಒಟ್ಟು ಸೇರದು ಪೋವಡಿದ್ದೇನೆ ಚಂದನಾವತಿಗಿಳಿದು ಬೇಗಡು ಒಟ್ಟು ಸೇರದು ಪೋವಡಿದ್ದೇನೆ ಚಂದನಾವತಿಗಿಳಿದು ಇಷ್ಟಾಗದಲ ಜೀವ ಕೊಪ್ಪಿನ ನಿಷ್ಠೆದ ಗುರುಯ ನಮಲ ನಮ್ಮ ಮಿತ್ರ ಉಲ್ಲಾಸೆ ನಮ್ಮ ಮಿತ್ರ ಬಣ್ಣ ಆತ್ಮೀಯ ಮಿತ್ರ ಒರಿಯಿಲ್ಲ ಉಲ್ಲಾಸೆ ಆಗ ನಿಶ್ಚಿತಾರ್ಥ ಆಗ ನಿಶ್ಚಿತಾರ್ಥನ ಆಯ್ನಾತ್ ಬೇಗ ಬರಡು ಬಂದ್ಮೇಲೆ ಒಕ್ಕಲೆ ಮೂಲಕ ಬರೆದು ಕಡಬುರ್ದು ಕೊಡ್ತೆ ಮೂಲೆತ್ತು ತಾಗುಜಿ ಅವಳನ್ನ ಬಾರಿ ಸಭೆ ಬಾವಾ ದಾನೆ ಇರ ಊರು ನೀತಿ ಜನ ಕಡಿಮೆ ಎನ್ನ ಊರ್ದಕ್ಕೂ ಇರ ಊರ್ದಕ್ಕೂ ಬರ್ತದೆ ಎನ್ನಕ್ಕಲು ಬರ್ತದೆ ಅಗತ್ಯದಕ್ಕಲು ಮಾತ ಬೈದೇರಿ ಕೆಲವರಿಗೆ ಮತ್ತೆ ಬಾಜಿಯಲ್ಲಿ ಬರೀ ಗೊತ್ತೇನು ಅತಿ ಪಾಡು ವ್ಯವಸ್ಥೆ ಮತ್ತೆ ಮತ್ತೊಂದು ನಂಗೆ ಅವು ಮುಖ್ಯ ಅತ್ತೆ ಎನ್ನ ಆತ್ಮೀಯರಗಳು ಅಗತ್ಯ ಬರೋಣ ಬತ್ತಿದ್ದೀರಿ ಸ್ವಾಗತ ಸುಸ್ವಾಗತ ಬಾರಿ ಬರಲದ ಬಲ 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 ಬಾವಾ ಎಲ್ಲ ಸ್ನೇಹಿತರ ಮಕ್ಕಳು ಅಂದ ಬೆಳಪುತ್ತಾರೆ ರಾಹುಲ್ ಆಮೆ ರಾವ್ ಆಯ್ಕೆ ನಂದು ಆಯ್ಕೆ ಅಪೆದ ಧೂಮಗೆ ಇತ್ತು ಏನ್ ಬಾ ಒಟ್ಟಿಗೆ ಉಳ್ಳೇರು ಮಗಳು ರಾಹುಲ್ ಎಂ ಬಿ ಅಪೆದಾನ ಪುತಾರೆ ರಾಜೀವ್ ರಾಜೀವೇನ ಜನ ಬಾವೆ ನಮಸ್ಕಾರ ನಾಯನ ಬಾವೆ ಮಾರೆ ಎಲ್ಲ ಅಕ್ಕ ಚಿಕ್ಕಮ್ಮ ನಮಸ್ಕಾರ ಧರ್ಮಗುಂಜಿ ಮಗೇಂಡಿ ಅರ್ಥ ಸಂಬಂಧ ಲೆಪ್ಪುಡಿ ಕೊಂಚ ಅರ್ಥನೇ ಬಾವನ ಬಡದಿ ಚಿಕ್ಕಮ್ಮನ ಎಂಕ್ ಒಂಜಿ ಮೇಯ್ತು ಚಿಕ್ಕಮ್ಮಂತು ಇಲ್ಲ ಕಮ್ ಹೆಚ್ಚಿನ ಅವಡೆ ಅಣ್ಣ ಒಂಜಿ ಬಾವ ಲೆಪ್ಪುನ ಸಂಬಂಧ ಪತ್ತದು ಓವಿಲ ಲೆಪ್ಪು ಲೆಪ್ಪಂದನ ಒಂಜಿ ಶಬ್ದ ಉಂಡು ಮಾತ್ರ ಅವು ಲೆಪ್ಪೆರೆಚ್ಚಿ ಬಾಕಿ ಎಂಚಲ ಲೆಪ್ಪುಲಿ ಅಮ್ಮೆರಂದು ಲೆಪ್ಪೆರೆಜ ಒರಿಯನ್ನು ಲೆಪ್ಪುನೆ ನಿಕ್ ಲೆಪ್ಪರ ಬಿರೋದೆ ಅಂದಾಜು ಮತ್ತೊಂದು ಅಕ್ಕ ನಾನು ಕಾರ್ಯಕ್ರಮ ದಾದ ಕಾರ್ಯಕ್ರಮ ಪುಣದು ಅಲ್ಲ ಇದು ತೆಪ್ಪು ನಿಕ್ ಬಂತಿನೇ ಮೊನ್ನಿಯ ಹಣಂದ್ರ ಹೊಣ್ಣನೆ ಅಣಪೇಲ ಅಂಚತ್ಯ ಜೋಡಿ ಅಂಚ ಆಯ್ಕೆ ಬಲ್ಪುಡ ಅಂಚೆ ಬೊಕ್ಕ ಬಿತ್ತೆಲ್ಲ ರಾಮಣ್ಣ ತೂಯಿನ ಪೊಣ್ಣು ಬಣ್ಣದ ಆಪುಣತ್ತು ನಮ ತೂದು ಒತ್ತೋ ನೋಡು ಕಾರ್ಯಕ್ರಮ ಮಗ ಮಗ ಈ ಉಂಗಿಲ ಬಟ್ಟೆ ಬಿರಲ್ ಬಟ್ಟೆ ಈ ಬಾಡಿ ಗೊತ್ತಾವಡತ್ತ ಸಾಕ್ಷಿ ಅತ್ತ ಮಗಳು ಬರೋ ಸಾಕ್ಷಿ ಅತ್ತ ನನ್ನ ಅಕ್ಕ ದಾದ ಮಗ ನನ್ನ ದಾದ ನನ್ನ ಬಡ್ಡ ಹುಡುತ ಅಡವಿಜಿ ಮಗ ಪುಯ್ವಲ ಸ್ವಲ್ಪ ಅತ್ತ ನಿನ್ನ ಜೀವನ ನೀ ಮಲ್ತದೆ ಬೊಕ್ಕೆಂಚಿನವೇ ಓ ಬಾವ ನನ್ನದಾದ ಕಾರ್ಯಕ್ರಮ ನನ್ನತ್ತೆ ನನ್ನ ವ್ಯವಸ್ಥೆ ಮಂದಿರ ಉಂಡತ್ತ ದುವೆ ವೇದಿಕೆ ದಶಾವತಾರ ಸುರೋಡು. ಸರಿ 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 ಲೇ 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 ಲ ಲೇ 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 ಲ ಪತ್ತು ಅವತಾರನೇ ತಳೆದು ಬತ್ತಿರು ಪತ್ತು ಅವತಾರನೇ ತಳೆದು ಬತ್ತಿರು ಕತ್ತಲಿಡ್ದು ಬಲ್ಪುದಡೆ ನಮನ ಕಣತಿರು ಕತ್ತಲಿಡ್ದು ಬಲ್ಪುದಡೆ ನಮನ ಕಣತಿರು ಹೇ ಲೇ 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 ಲ ಹ, ಹ. ಹೇ ಲೇ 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 ಲ ಹ. ಮೀನಾದ ವೇದೊಲಿನ ಕನತು ಕೊರಿಯರು ಮೀನಾದ ವೇದೊಲಿನ ಕನತು ಕೊರಿಯರು ಏಮೆಯಾದ ಪರ್ವತನೆ ಬೆರಿಟು ತುಂಬಿರು ಏಮೆಯಾದ ಪರ್ವತನೆ ಬೆರಿಟು ತುಂಬಿರು ಪಂಜಿಯಾದ ದುಷ್ಟೇನ ನಾಶ ಮಲ್ತಿರು ಪಂಜಿಯಾದ ದುಷ್ಟೇನ ನಾಶ ಮಲ್ತಿರು ವರಾರೂಪಂ ವರಾರೂಪಂ ದೈವವರಿಷ್ಠು ವರಾರೂಪೋ ದೈವವರಿಷ್ಠು ವರಸ್ಮಿತ ವದನೋ ವಜ್ರದಂತಧರ ರಕ್ಷಾ ಕವಚೋ ಆ ಹೇ ಲೇ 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 ಲ ಹ, ಹ. ಹೇ ಲೇ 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 ಲ ನಾರಸಿಂಹಯಾದ ಕಳನ ಭಂಜಿ ತಿಕ್ತೆರ ನಾರಸಿಂಹಯಾದ ಕಳನ ಭಂಜಿ ತಿಕ್ತೆರ ಓಂ ಉಗ್ರಂ ವೀರಂ ಮಹಾವಿಷ್ಣು ಜ್ವಲಂತೌ ಸರ್ವತೋಮುಖೌ ನೃಸಿಂಹೌ ಭೀಷಣೌ ಭದ್ರೋ ಮೃತ್ಯೋ ಮೃತ್ಯು ನಮಾಮ್ಯ ಹೇ ಲೇ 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 ಲ ಹ, ಹ. ಹೇ ಲೇ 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 ಲ ಹ, ಹ. ಪರಶುರಾಮರಾದ ತುಳುವ ನಾಡು ಕೊರಿಯಿರು ರಾಮೆಯಾದ ರಾವಣನ ನಾಶ ಮಲ್ತೆರ ಕೃಷ್ಣಯಾದ ಗೀತೋಪದೇಶ ಮಲ್ದಿರಿ ಯದಾ ಯದಾ ಹಿ ಧರ್ಮಸ್ಯ ಗ್ಲಾನಿರ್ಭವತಿ ಭಾರತ ಅಭ್ಯುತ್ಥಾನಂ ಅಧರ್ಮಸ್ಯ ತದಾತ್ಮಾನಂ ಸೃಜಮ್ಯಃ. ಹೇ ಲೇ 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 ಲ ಹ. ಹೇ ಲೇ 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 ಲ ಹ. ಕಲ್ಕಿಯಾದ ಶಾಂತಿ ನೆಮ್ಮದಿ ನಿಲ ಕೊರಿಯರು ಕಲ್ಕಿಯಾದ ಶಾಂತಿ ನೆಮ್ಮದಿ ನಿಲ ಕೊರಿಯರು ಬುದ್ಧೆಯಾದ ಅಹಿಂಸೆನ ನಮಕ್ ಬಂಡೇರ ಬುದ್ಧೆಯಾದ ಅಹಿಂಸೆನ ನಮಕ್ ಬಂಡೇರ. ಓಂ ಶಾಂತಿ ಶಾಂತಿ ಶಾಂತಿ. ಹೇ ಲೇ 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 ಹ ಹ. ಹೇ ಲೇ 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 ಲ. ಆನಂದ ಫನೋಡ ಇಂದು ಈರ್ನ ಮಂಡೆಡ್ ಆರೆ ಸಾಧ್ಯನೇ ಎನ್ನ ಅಕ್ಕನ ಮಂಡೆ ಖರ್ಚಾದಿಪ್ಪುಡು ಏತ್ ಪೊರ್ಲುದಂಜಿ ಪುರಾಣ ಪ್ರಜ್ಞೆನು ಕೂಡ ಜನಕ್ಕಲಿಗೆ ತೆರಿಪೋವಣ ಮೂಲಕ ಒಂಜಿ ಸಮಾಜಡು ಕ್ರಾಂತಿಕಾರಕವಾಯಿನ ಬದಲಾವಣೆಗೆ ನಾಂದಿ ಪಾಡ್ನಂಚಿನ ನಿಖಲ್ನ ಪರಿಶ್ರಮ ಆಯೋಜನೆಗೆ ಕೃತಜ್ಞತೆಲು ನನ್ನ ಒಂದು ಬೋಡು ಭಾವ ನನದ ಸಮಾಜಗೂ ಅನಿವಾರ್ಯ ಪುರಾಣ ಪನ್ಪುಣ ಜನಮಾನಸರದು ದೂರಾಡ ಕ್ರೌರ್ಯ ಭಯೋತ್ಪಾದನೆ ವರ್ಚಾನ ಕೆಲಸರು ಪುರ ಅತಿಯಾಪುಡು ನೆಕ್ಕ ಬರೊಂದು ನಾಂದಿ ಆಂಡೆ ತೂಲ ಎನ್ನ ನಿಶ್ಚಿತಾರ್ಥ ಸಮಾಜವಾಗಿ ಪಾಠ ಈಗ ನನ್ನ ಪ್ರತಿಯೊರಿ ಮದಿಮೆ ಆಪಣಕುಲ್ಲ ನಿಶ್ಚಿತಾರ್ಥ ಆಪಣಕುಲ್ಲ ಇಂಚಿನ ಒಂಜೊಂಜಿ ವಿಚಾರನು ಸಮಾಜಕ್ಕೂ ಕೊರಿಯರ್ನಾಡ ಸ್ವಾಸ್ಥ್ಯ ಸಮಾಜ ನಿರ್ಮಾಣ ಆಪುಡು ಖಂಡಿತ ಅತೆ ಅಂದು ಸಂತೋಷ ಆಂಡಿ ನನ್ನ ನನ್ನದಾತಕ್ಕ ಬಲೆ ಮಂಗ ಪುರ ಉರುಳಾಣ ಮಗ ನಾನು ಬಂಜರ ವನಸು ಮಾಡ್ಬಿಡು ಇವಲ ವನಸಿನ ಉಳ್ಳಣಕ್ಕ ಬೊಕ್ಕಿ ಎಂಚಿನವೇ ಏನ ವನಸಾದ ಯಾರು ಪೋಪುಣ್ಣ ಓಡಿ ಓಡಿ ಹೋಪುನಿ ಒಂದನೇ ವರ್ಷ ಮೂಲೆ ಕುಲಾಡು ಓಡೆ ಬರ್ರಿ ಯಾ ಮುಡಡೆ ಹೆಚ್ಚಿನ ಪಾತಿಯವರ ಓಡೆ ಹೋಪುನಿ ಓಡೆಗಿ ಎನ್ನ ಮೇಕೆ ಯಾನ ಮುಡಡೆ ಬಾರೆ ಈ ಸಂತಾನ ಇತ್ತಲ ಉಂತರೆ ಇಲ್ಲ ಹೆಚ್ಚಿನ ಮಾರಿದೆ ಇತ್ತೆ ನಿನ್ನ ಮಿಗ್ಯಾನ ಬಲ ಅಂದ್ ಬಂಡೇನ ಇಜ್ಜಿ ಬತ್ತಿಯೇನ ಎನ್ನ ತಂಗಡಿನ ತೂಲಾ ಬಂಡೇನ ಇಜ್ಜಿ ಓಂಗೊಂದು ಬಿರಾಡು ಬತ್ತಿಯೇನ ಓಂಗುನೋಪೆ ಇತ್ತೆ ನಿಶ್ಚಿತಾರ್ಥ ಆಲ ಅಂದ್ ಬಂಡೇನ ನಿಶ್ಚಿತಾರ್ಥ ಆಯ್ಜ ನನ್ನತ್ತೆ ಪೋಪೆಂಡ ಪೋಪೆ ಕುಲ್ಲುವೆಂಡ ಕುಲ್ಲುವೆ ಬಲೆ ಆ ನರಮಣ್ಣನ ಮೂಲೆ ತೋತತ್ತಿ ಯಾನಿ ಜನ ಮಗನಿನ ಫಲಿ ಅಪ್ಪಗೆ ಸಮಾನ ಏನಾಲಿ ದಿನ ಉಂತರಗಿ ಪ್ರಯತ್ನ ಬರ್ಪೆ ಯಾನು ಉಂತನ ಪೋಪಣ ಮಲ್ಲ ವಿಷಯತ್ತಿ ಬಕ್ಕ ಅಕ್ಕುಲು ನಿಕ್ಕಲ್ ದಾದ ಮಲ್ಪರ್ಯ ಆಜಿ ತಿಂಗಳದ ಕುಂಟು ಪೂರ ಗಂಟೆಡಗ ಪತ್ತೊಂದು ಬರ್ತದೆ ಅರ್ಧರತ್ತು ಮೂಲ ಪಾಟನೆ ನಾನು ಬಣ್ಣಂದ ಕಟ್ಟ ಬಣ್ಣಿ ತುಂಬಂದು ಬತ್ತೇರಿಂದ ಈ ಅಟ್ಟತ್ತು ಬಂಡ ಆನ ಊರು ನೀರೇ ಆಜಿದ ಆಯ್ ಓಲುಲ್ಲೇನೆ ಇಕ್ಲೌಲುಲ್ಲ ಅದಿನ ಅರ್ಥ ಬಕ್ಕಿದ್ದೆ ಮಗ ಆಜಿ ತಿಂಗಳು ಮೂಲು ಕುಲ್ಲು ಬಂದ ಬಕ್ಕ ಇಷ್ಟ ಎಂಕ್ಲೆ ಇಷ್ಟ ಆಯ್ನಾತ ಸಮ ಉಂತು ಬಂದ ಸರಿ ಮಗ ಆ ತಿಂಗಳು ಉಂತರ ದಾನೆ ಹಾಕೊಳ್ಳಿಗೆ ಮೇಳಗೂ ಸೇರ್ರ ಅಪ್ಪಗ ನಮ್ಮೈತೆ ಒಣಸೋಲ್ಪಗ ಯೋಚನೆ ಸರಿ ಸರಿ ನಿಶ್ಚಿತಾರ್ಥ ಬಾರಿ ಸಂತೋಷ ಕೊರ್ಲು ಎಂಕ್ ಮಣಿಪಂದೆ ಕುಳ್ಳುಂಡ ಆಪುಜಿಯ ಎಂಕ್ ಚಟುವಟಿಕೆ ಕ್ರಿಯಾಶೀಲ ಆದಿಪ್ಪುಡು ಬೋಡು ಒಂಜಿ ಯೋಚನೆ ಮಲ್ಪೊಡು ಅವು ಕಾರ್ಯರೂಪ ಬರೋಡು ಬೋಡು ಪಲ್ಲಕ್ಕ ದಿಕ್ಕೆಲ್ಲ ಅರಮನೆಟ್ಟು ಪೂತ ತೋಟ ಇಜ್ಜ ಉಂಡಪ್ಪ ಎಡ್ಡ ಆ ಎತ್ ಪೊರ್ಲುಂಡು ಗೊತ್ತುಂಡೆ ಒಂಜಿ ಕೆಲಸ ಅಲ್ಪಗ ಅದೇ ಇನಿತ ಬಯ್ಯಣಗ ನಮ್ಮ ಪೂತ ತೋಟ ಪೋಯ್ ವಿಹಾರ ಮಲ್ತೊಂದು ಬರ್ಕ ನಿನ್ನ ಮನಸ್ಸ ಭಾವನೆಯಲ್ಲಿ ಹೆಚ್ಚಿನ ಉಳ್ಳಾರ ನನ್ನ ಮದುವೆ ಕಡೆಗೆ ದಾದವಾದ ಆಸೆ ಆಕಾಂಕ್ಷೆಗಳು ಸರಿ ಮುಕ್ತವಾದ ಅವನು ಪಾತ್ರ ನಮ್ಮ ಖಂಡಿತ ಎಲ್ಲ ಮನಸ್ಸಿನ ಎಲ್ಲ ಮಾಡ್ತೆ ಹಾ ಒಂದ ಖಂಡಿತ ಬಾಯ್ ಮುಲ್ಪರ್ದೆ ಹೋಗಿಯವರ ಕುದುರೆ ಮುಕ್ಕೋಕು ಜಲ್ಲಿ ತುಂಬೇರೆ ಅಂದ ಬಟ್ಟೆ ಗಂಟೆ ಉಂಟು ಉಂಟು ಈ ಐಕ್ಯ ಸರಿ ಇಡವಲ್ಲ ಏನ ಆ ಬೇರೆ ಮಲ್ಪುಣೇನೆ ಅದು ಈ ಬನ್ನೆಕ್ ಬನ್ನಿ ನಾನು ಬಣ್ಣದ ಬಣ್ಣದ ಈ ಐಕ್ಯ ಬಟ್ಟೆ ಒಳಗೆ ಹೋಗ್ಬಣ್ಣ ನೆತ್ತ ತಾತ್ಪರ್ಯ ಎಂಚಿನ ಮಂಡ ನಿಕ್ಕಲಿಗೆ ಸಂಬಂಧ ಪಡನ್ನ ವಿಷಯ ಅಂದ್ ಪಂಡ್ರೆ ಅನಂಚ ಬನ್ನಿ ಗೊತ್ತಾಯ್ಜಾ ಎಂಕಳಿಗೆ ಮದುವೆ ನಿಶ್ಚಿತಾರ್ಥ ಆಗ್ತದೆ ಎಂಕಲು ವಿಹಾರಗೋಸ್ಕರ ಪೂತ ತೋಟದಂಚಿ ಪೋಂದುಲ್ಲ ಎಡ್ಡೆ ವಿಷಯ ಭಾರಿ ಎಡ್ಡೆ ವಿಷಯ ಎಂಕು ನಟ್ಟು ಜನ ಬರ್ಪ ನಿನ್ನೊಟ್ಟು ಬೈ ಪೂತ ತೋಟಗು ನಾಲ್ವೇರು ಒಟ್ಟಿಗೆ ಪೋಯ್ಯ ಅವ ಆಣ ಪಣ್ಣು ಬೋಡಿಯ ಏರು ನಿಕ್ಕುಲು ಎದುರು ಬೋಲ್ ಎಂಗುರು ಅಜ್ಜನ ಬಿರೋಡು ಅರ್ಪ ನಿಕ್ಕುಲ್ ನಿಕ್ಕುಲ್ ಅತ್ತಿಗೆ ನಂಚ ಆಪುಜವು ಅಲ್ಲ ಅಲ್ಲ ಯಾನ್ ಪಂಡಿತನ ಉಮ್ಮೆ ನಿಶ್ಚಯ ಈತ್ ಬದಲ ಬದಲಾತೆ, ನನ್ನ ಬದಲಾಂಡೆ ನಮ್ಮ ಮದಿಮೇಡ ನಾವು ಬರ್ಚಿ ಬರ್ಚಿ ಅಂಚೆ ಆ ತೀರ್ಮಾನ ಬರೊಚ್ಚಿ ತೂಲ ಮದಿಮೆಗೆ ತುಂಬುದ ಬದುಕದ ವ್ಯವಹಾರನ ಒಂಜಿ ರೀತಿ ಬೇತೆ ಮದಿಮೆ ಮದಿಮೆಗೆ ತುಂಬಿ ಇತ್ತಲಕ್ಕೆ ಇಬ್ಬರಾಪುಜಿ ಮದಿಮೆ ತುಂಬು ಒಂಜಿ ಇಲ್ಲಡ ದಿನಂಪ್ರತಿ ಪೊಪ್ಪೆ ಮದಿಮೆ ಇರ್ಬೇಕು ಅಂಚೆ ಬಾರ ಆಪುಜಿ ಕಡಿಮೆ ಕಡಿಮೆ ಅಲ್ಪಡು ವಾರಗೊರ ತಿಂಗಳಿಗೊರ ವರ್ಷಗೊರ ಇಂಚ ಅವು ಕ್ರಮ ಇಜ್ಜ ತುಂಬದ ಕ್ರಮಟ್ಟೆ ಉಳ್ಳೆನ ಮಾಡ ಸರಿ ಇಜ್ಜೆ ಅಂದೇ ಲೆಕ್ಕ ಇತ್ತೆ ನಿಕ್ಕಲಿಗೆ ಎನ್ನ ಮಿತ್ತ ಅನುಮಾನನ ನಿಕ್ಕುಲು ಎಂಕ್ ಎನ್ನೊಟ್ಟಿಗೆ ಬಪ್ಪುನ ಇಂಕ ದಾಲಾ ಬಾಧೆ ಕಿರಿಕಿರಿ ಅತ್ತೆ ಆಲು ಪೊಣ್ಣು ತುಲ ಆಲೆ ಗೊತ್ತುನ್ನ ನಮ್ಮ ವಿಷಯ ಪೂರ ಇಜ್ಜತ್ತ ತೂಕ ಆಲ್ನೊಂಜಿ ಅಭಿಪ್ರಾಯ ಕೇಳಿ ಅಲ್ಲ ಒಪ್ಪಿಗೆ ಇತ್ತು ನಾನು ನಿಕ್ಕಲು ಬಲೆ ಕೇಳ್ಬೆ ರಂಜನಿ ಅಕ್ಕುಲ್ಲ ಬರ್ಪಿರಿಗೆ ಪೂತ ತೋಟು ಏರು ದಾದೇ ಇರು ಇಂಕ್ಲು ರಡ್ಡು ಜನ ಅತ್ತೆ ಪೊಪ್ಪಿ ನಕುಲ್ದೆ ಎಂಕ್ಲೊಟ್ಟಿಗೆ ಯಾಲ ಬಂಡೆಯ ಅವು ಅರ್ಥ ಮಲ್ತೊನ್ನ ಜಾತ್ಯತೆ ಕೆಲವುದವು ಅಂಚಿನಲ ಉಲ್ಲ ನಿಜವಾದ ಅಕ್ಕಲೆ ತೆರಿಯೋ ನೋಡಿದ್ದೇನೆ ಪೋಪುಣ ತಪ್ಪು ನಲ್ಲದೆಲೆಗೆ ಒಂಜಿ ಒಂಜಿ ಸಮಾಧಾನದ ನೋಡಿ ಅಕ್ಕಲ ಬಗ್ಗೆ ನಿನ್ನ ಪಣಪೆ ಒಂದು ಸರಿ ತೂಲ ಹಾಕಲಿ ಅವು ಉಂತು ನಾಲ್ಪ ಉಂತುರ ಜಾತಿ ಅತ್ತು ಹಾ ತೂಲಲ್ಲಿ ಗೊತ್ತ ನಮ್ಮ ಪೂತ ತೋಟ ಪೋಯಿ ಆಯ ಕಟ್ಟದ ಜಾಗಡು ನಮ್ಮ ಎರಡು ಜನ ಕುಲ್ಲುದು ಪಾತಿರ್ಗ ಮುಕ್ಕುಲು ಕುಲ್ಲು ನಾಲ್ಪ ಕುಲ್ಲು ಜನ ಖಂಡಿತ ಓಲ ಪೇರಂಗಾಯ್ದ ಮರ ಐತೆ ನೈಟ್ ನೇರು ಕಾಯಿ ಕುಕ್ಕುದ ಮರಕ್ಕೆ ಕಲ್ದಕ್ಕೊಂದಿಪ್ಪೇರು ಮೊಂಟೆ ಬತ್ತೊಂದ ಕಪ್ಪೆ ಬೆರಿ ಬತ್ತೊಂದ ಚೇಷ್ಟೆ ಮಂತ ದಿಪ್ಪ ಅವು ಐನಾತಿಗೆ ಆ ಒಂದ ಬರಡೆ ಏ ಅಲ್ಲ ಒಪ್ಪಿ ಅದಕ್ಕೆ ರಂಜನಿ ದಾಲ ಭೂತ ತೋಟ ಸಮಾಧಾನ ತೊಜ್ಜಿಯ ದಾದಾಂಡಿರಗಿತ್ತೆ ತೋಟ ಉಂಟು ಕೊರುವುದ ದೈ ಉಂಟು ನಮ್ಮ ಪೂರ ಪೂರ ಖಾಲಿ ಗುಂಡೋಳು ಮಾತ್ರಿ ಪೂರ ಹೋಯಿನೇನಾ ಛೇ ದಾದ ದೋಷ ಅಂದ ಎಂಕಿದ್ದೆ ಗೊತ್ತಾಡ ಒಂದು ಅತ್ತಾನ್ನ ಪೊರ್ತುಗು ಬರ್ಸ ಬತ್ತನ ಅಂದೆ ಖರ್ಚಿದೆ ಬೋಂಡ ಪೂರ ಅಡ ಇತ್ತೆ ನಾವು ಉಲ್ಲಾಸೋಡು ಉಳ್ಳ ಒಂದು ಪಕ್ಕ ಮಗ್ಗುರ್ನ ಲಕ್ಷಣ ಇಚ್ಚಿ ಇತ್ತು ಒಂದು ಉರಿವ ಅಂದು ಒಂಜಿ ಲೆಕ್ಕಾಚಾರ ಪಾಡ್ಗ ತುಗ ಇತ್ತು ರೇಟ್ ಸಮಾಧಾನ ತೊಡಗ ಒಂದು ಏ ಮೊಲ್ಲ ಬಗ್ಗೆ ನಿಕ್ಕಲೆ ದಾಲ ಗೊತ್ತು ಜೊತ್ತ ಪಂತಲ್ಲ ಬಲಿ ಏರ್ ಗೊತ್ತಿಲ್ಲ ಏ ಅಲ್ಲಿ ನಲ್ಕೆದಾಲ ನಾಲ್ಕೇದಲ್ಲ ಅಲ್ಲೇ ತೂಲೆ ನಾಲ್ಕೇದ ಜರಂಚ ಬಗ ಈ ಬಂದದ ತೆಂಬರೆ ಬೊಟ್ಟೊಂದು ನಲಿಪುನಾಳುಂದತ್ತಿ ಬಗ ನಲಿಕೆದ ಪೊರ್ಲು ಪೊರ್ಲುದ ನಾಟ್ಯ ಮಲ್ಪುಣ ನಾಟ್ಯಗಾರ್ತಿ ನಾಟ್ಯ ಮಯೂರಿ ನಾಟ್ಯದ ಪುಣ್ಯಾತ್ಮೆ ಮಹಾನ್ ಕಲಾವಿದೆ ಅಲ್ಲಿ ಯಾನು ಪುಣ್ಯಾತ್ಮ ಈ ಪಾಣುಡು ಎಂಕಲ ಗೊತ್ತುಂಟು ವರ್ತಿ ಕಲಾವಿದೇನೆ ಮದಿಮೆ ಓಡುದಾಣ ಮದಿಮೆ ಆಪುಣಯೇ ಮಲ್ಲ ಅದೃಷ್ಟ ಬಂತೆ ಅಂಟನವ್ರಿ ಕಲಾವಿದನ ಕೈ ಪತ್ತು ನಾಲಿಜ್ಜಲ ಅಲ್ಲ ಎತ್ತೋ ಜನ್ಮುಡು ಬಲ್ತಾರ ಪುಣ್ಯದ ವಿಶೇಷತೆ ಮಾತ್ರ ಕಲಾವಿದನ ಮದಿಮೆ ಆರಾಪಡು ಅಂಚಿನ ವ್ಯಕ್ತಿತ್ವದಲ್ಲೇನು ನಾನು ಮದಿಮೆ ಆತೆ ಸರಿ ನಿಕ್ಕುಲ ಅಂಚಿನ ತೂಲೆ ಆವಡ್ ತೂಕ ನಮ್ಮನಿಗೆ ತಿಕ್ಕುಲ ಲಕ್ಷಣ ನಾನೇ ಯಾನ್ ಪೊರ್ಲಾತ ಪೊರ್ಲು ಇಚ್ಚ ಸತ್ತ ಬಲ್ಲೆ ಯೋಗ ಪಟ್ಟಿ ಏ ರಂಜನಿ ಇದ್ದ ನಿನ್ನ ಪ್ರತಿಭೆ ಇಂಚಿನ ಅಕ್ಕಲೆಗಳ ಗೊತ್ತೊಂಜಿ ಎಲ್ಲ ಭಾರಿ ಆತ ತೂತ ಅನುಭವಿಸದೆ ಸರಿ ಭೂತ ತೋಟ ನಿನ್ನ ವೇದಿಕೆಯಿಂದ ಏನಿದೆ ನಿನ್ನ ಮನಸ್ಸಿನ ಭಾವನೆ ನೃತ್ಯದ ಮೂಲಕ ಈ ಎಂಕ ಪಾಡೋಡು ಯಾನೈಕೆ ಸ್ಪಂದಿಸದೆ ಆವು ಒಂತೆ ನಾಲ್ ಪಜ್ಜೆ ಇರ್ಲ ಪಾಡೋಡು ಅವೆ ಧೀಮ್ ತರಾನದಿರನ ತೋಂ ತೋಂ ತಧಿರನ ಧೀಮ್ ತರಾನದಿರನ ತೋಂ ತೋಂ ತಧಿರನ ತನ ತೋಂ ತೋಂ ತಧಿರನ ತನ ತೋಂ ತೋಂ ತಧಿರನ ಮನಸ್ ಮನಸ್ ಲಂಜಾಂಡ ಮನಸ್ ಮನಸ್ ಲಂಜಾಂಡ ಮೋಕೆ ದೊಂಜಿ ಕವಿತೆ ಮನಸ್ ಮನಸ್ ಲಂಜಾಂಡ ಮೋಕೆ ದೊಂಜಿ ಕವಿತೆ ರಾಗ ತಾಳ ಒಂಜಾಂಡ ಪಲ್ಲು ದಿಂಪು ಕವಿತೆ ರಾಗ ತಾಳ ಒಂಜಾಂಡ ಪಲ್ಲು ದಿಂಪು ಕವಿತೆ ಮೋಕೆ ದೊಂಜಿ ಕವಿತೆ ಪಲ್ಲು ದಿಂಪು ಕವಿತೆ ತಕಿಟ ಧೀಮ್ ತಕಿಟ ತಕಿಟ ತೋಂ ತಕಿಟ ತಕಿಟ ಧೀಮ್ ತಕಿಟ ತಕಿಟ ತೋಂ ತಕಿಟ ನಲಿತ ದಾಂಡ ಹೃದಯ ಚೈತ್ರೋದಯ ಭಾಗ್ಯೋದಯ ಚೈತ್ರೋದಯ ಭಾಗ್ಯೋದಯ ನಟತೆ ಪೊಲ್ಲು ನುಡಿಲ ಪೊಲ್ಲು ಉಡಲಲ್ಲದ ಪೊಲ್ಲುಡು ಚಲ್ಲದ ಪರಿಮಳನೆ ರಂಜಿನಿ ಶಿವರಂಜಿನಿ ಮೀನದಂಜಿ ಕಣ್ಣ ಮೀನದಂಜಿ ಕಣ್ಣು ರಂಬೆ ನಂಜಿ ಪೊಣ್ಣು ಮೀನದಂಜಿ ಕಣ್ಣು ರಂಬೆ ನಂಜಿ ಪೊಣ್ಣು ಒತ್ತಿ ತೂಪ ವೈಯಾರಿ ಸುಕುಮಾರಿ ಸೌಂದರ್ಯ ದೇವತೆ ರಂಜಿನಿ ಭೂಲೋಕದ ಮೋಹಿನಿ ತಕಿಟ ಧೀಂ ತಕಿಟ ತಕಿಟ ತೋಂ ತಕಿಟ ತಕಿಟ ಧೀಂ ತಕಿಟ ತಕಿಟ ತೋಂ ತಕಿಟ ನಲಿತ ದಾಂಡ ಹೃದಯ ಚೈತ್ರೋದಯ ಭಾಗ್ಯೋದಯ ಚೈತ್ರೋದಯ ಭಾಗ್ಯೋದಯ ನಟತೆ ಪೊಲ್ಲು ನುಡಿವ ಪೊಲ್ಲು ಉಡಲಲ್ಲದ ಪೊಲ್ಲುಡು ಚಲ್ಲದ ಪರಿಮಳರೇ ಧೀಂ ಧೀಂ ತದಿರದ ದಿನ ತೋಂ ತೋಂ ತದಿರದಿ ದಿನ ಧೀಂ ಧೀಂ ತದಿರದ ದಿನ ತೋಂ ತೋಂ ತದಿರ ಧೀಂ ಧೀಂ ತದಿರದಿ ತೋಂ ತದಿರದಿ ಧೀಂ ತದಿರದಿ ದಿನತ ದಿನದಿ ತಾಂ ತದೀಂ ಧೀಂ ತದೀಂ ತಾಂ ತದೀಂ ಧೀಂ ತದೀಂ ತಾಂ ತದೀಂ ಧೀಂ ತದೀಂ ಧೀಂ ದಿನ್ನ ದಿನ್ನ ತಾಂ ದಿನ್ನ ದಿನ್ನ ಧೀಂ ದಿನ್ನ ದಿನ್ನ ತಾಂ ತಾಂ ತದೀಂ ತದಂ ತದಿಗುದ ದೈ ದೈ ತದಂ ತದಿಗುದ ದೈ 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 ತದಂ ತದಿಗುದ ದೈ ದೈ ತದಂ ತದಿಗುದ ದೈ ದೈ ತದಂ ತದಿಗುದ ದೈ ದೈ ತದಂ ತದಿಗುದ ದೈ ತಾದಿ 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 ದಿನ್ನ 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 ಧೀ ಮನಸ್ ಮನಸ್ ಲಂಜಾಟ ಮೋಕೆ ದಂಜಿ ಕವಿತೆ ರಾಗದಾಳು ಮಂಜಾಟ ಪಲ್ಲ ದಿಪ್ಪು ಕವಿತೆ ಈ ಮದ್ವೆ ಪಿನ ಬಣ್ಣ ಮೂಲ ನಲ್ತಾರಂದ ಕಡೆಕ್ ಮುಕ್ತಾಯ ಮಲ್ತಾರಂದ ಕಡೆಕ್ ಮುಕ್ತಾಯ ಬಂದ ಸುರುಟು ಮುಕ್ತಾಯ ಬರಾಬರ ಎಂಚಿನ ಅಪಘಾತದ ಘಟನೆ ನಡೆದ ನಿಕ್ ತೆರಿಜ ಘಟನೆ ಇಂಚಿನ ಮುಕ್ತಾಯ ಮಲ್ಪಣ ಉಂತಾವುಡು ಆಹಾ ಎಂಕಲ್ನ ಕೆಪ್ಪಿಗೆ ಹಾಕಿಯಲ್ಲಿ ಇದು ಏಪೋರ್ದು ಇಂಚ ದಾದ ಪಾತೆ ಸರಿ ಇಲ್ಲ ಈ ಬಣ್ಣೋಡ ನೆಕ್ಕೆ ಸಾಕ್ಷಿ ಈಯ ಯಾಲ ತಿಂತೆ ಒಟ್ಟು ಐಕೊಂತ ಏರೇ ಗೊತ್ತು ಏರೇ ಗೊತ್ತಪ್ಪ ದಾದ ಮಂತದೆ ಎಂದು ಹೊಂಡಿದೆ ಅಲೆಡನಕ್ಕೆ ನೋಡತ್ತ ಆಕಿ ನೋಡ ಹಾಳತ್ತ ನಿಕಲ್ನ ತಪ್ಪು ನಿಕಲೆ ಗೊತ್ತಾಪಿಗೆ ಪಂಡಾಂಡಲ ನಿಕಲೆಗೆ ಅರ್ಥವ ಇಂಚಿನ ಇಂದು ತಾಳ ವೇದಿಕೆ ಕೂತ ತೋಟ ಅವಂದೆ ಮೂಲು ನಲಿಪುಲ ಅಂದು ಪಂಡೆ ಸರಿ ಪಾತ್ರ ಗೌರವ ಕೊರತು ಒತ್ತೊಂಡಲ್ಲಿ ನಲಿಪರ ಶುರು ಮಾಡ್ತಾಳೆ ನಿಕ್ಕಲು ಪ್ರೇಕ್ಷಕರಾದಿಪ್ಪುಡು ఆయనకులు ಅಂದ ಪ್ರೇಕ್ಷಕರು ಎಂಚಿಪ್ಪುಡು ಎಂಚ ಕಲಾವಿದೆ ರಂಗುಡು ನಟನಾ ಕೌಶಲ್ಯನು ಪ್ರದರ್ಶನ ಮಲ್ಪುನಗ ಪ್ರೇಕ್ಷಕರು ದೂರಡು ಕುಳ್ಳುದು ಪ್ರೋತ್ಸಾಹ ಕೊರಡು ಅವಂದೆ ಅಪ್ಪಗ ಈ ಕಲಾವಿದಾಗ ಬೊಕ್ಕಾತ ಸ್ಫೂರ್ತಿ ಬರ್ಪಡು ಬೊಕ್ಕಾತ ತನ್ನ ಪ್ರತಿಭೆನ ಅನಾವರಣ ಮಲ್ಪಿ ಇಂದು ಕೈತರೆ ಹೋದು ಇಂಚ ಇಂದು ಪುಟ್ಟಿನ ಕಣ್ಣುಪ್ಪದ ಕಣ್ಣು ಸುವರ್ಣ ಇಂಚ ಓಂಗುಂಡ ಆ ದಾದನ ಅಭಿನಯ ಮಲ್ತಲ್ ತೋಜುರು ಕೈಕರಣ ಮಲ್ಪುನಗ ತಿರ್ಗಿನಾಗ ಓಲೋ ಕೆಪ್ಪದ ಕೈತರೆ ಕೈ ಬತ್ತದಿಪ್ಪು ಐನು ಮಲ್ಲ ಪರ್ವತ ನೊಂಕೊಂಡು ಹೋತಾಳು ಎಂಚಿನಯ ಅತ್ತೆ ಈ ಅವನೇನು ಪುರ ಅನ್ಪುನ ಅತ್ತೆ ಎನ್ನ ಸಿದ್ದಮೇರಿ ಅತ್ತೆ ಒಂಜಿ ಅಭಿನಯ ಮಲ್ಪುನಾಗ ತಾಗುಂಡ ಎಂಚ ತಾಗುಂಡು ಕೆಪ್ಪಂಡೆ ದಿಂಡ ಎಂಚ ತಾಗುಂಡು ಎಂಕ್ಲೇ ಗೊತ್ತು ಜಾಯ ಒಂಜಿ ಕೆಪ್ಪೆ ಬಾತದೆ ಬೋತುಂಡು ಕೆಂಪು ಕೆಂಪಾದ ಬಾತುಂಡು ಒಂಜಿ ವೇಳೆ ಅಂಚಾತುಂಡ ಎಂಕ್ಲು ಬಾತೇರ್ದಯ ಒಂದು ಉದ್ದೇಶ ಪೂರ್ವಕವೇ ನೋಪೋಡು ಪನ್ಪಿನ ವಿಷಯ ದೀವೊಂದು ಎಂಕುಲು ಪೆಟ್ಟು ತಿಂತೀರ ಅಂದ ಅಂದೆ ಆಯತ್ತ ಆಳೆ ಎನ್ನ ಬಿರಲ್ ಕುದ್ಯತೆ ಅಚ್ಚಿತುಲ ಮಲ್ಲ ಮಲ್ಲ ಉಂಟು ಬಿರಲ್ದ ಒಂಚೂರು ಎಂಕ್ ಸ್ಪಷ್ಟತೆ ಸ್ಪಷ್ಟತೆ ಆಯ್ಜಿ ಆಲ್ಡಕ್ಕೇನ್ಗ ರಂಜನಿ ಓ ಅక్కడ ಪನ್ನೇನು ಕೇಂಡಾನ ಕೇನಂದುಲ್ಲ ಅಂದ ಏನು ಸತ್ಯನೆ ಯಾನೆ ತಾತಯ್ಯ ಇತ್ತೆ ಈ ವಿಷಯ ಗೊತ್ತಾಯ್ಜ ಅವೇ ಈತ್ರೇಟ ಪಾತ್ರೆ ಅವಕಾಶ ಕೊಡ್ತಾ ಇರು ಪೆಟ್ಟು ಬೂರ್ದ ತಕ್ಲಿಗ್ ಯಾ ನಲಿತೇನೆ ಕಡೇತ ಅಂತಗ ಬಂದು ಕೈ ಮುಗಿದು ಮುಗ್ಗಿನಾಗ ರಡ್ಡು ಜನ ಆಮೇಕಿ ಮೇಕಿ ಬತ್ತಿನ ತರ್ಕದ ಬತ್ತೀರಿ ಒಂಜಿ ಉಪಕಾರ ಈ ಪ್ರಕರಣ ಅಕ್ಕಲೆಗಿ ನಿಕ್ ಇತ್ತೆ ಎಂಕು ಗೊತ್ತಾಯಿನ ನೀನು ಮಲ್ಲ ಸಂಗತಿ ಮಲ್ಪೊಚ್ಚಿ ಇಂದೊಂಜಿ ಸೌಹಾರ್ದತೆ ಮುಗಿಪುಣ ಅಂಚಿನ ಯೋಚನೆ ಮಲ್ಪುಣ ಬಗ್ಗೆ ಪ್ರಯತ್ನ ಬರ್ಪೆ ಅವಕ್ಕೆ ದುಂಬು ಅಕ್ಕಲೊಂಜಿ ಸ್ಪಷ್ಟತೆ ಕೇಂದ್ರ ಒಂಜಿ ಕಡೆಗೆ ಉಂಟ ಲೇ ಓ ಓ ಕೊರಸಂಡಿಲೆ ಏ ಸಭ್ಯತನ ಬೋಡಿಯ ಒಂಜಿ ಕಾರ್ಯಕ್ರಮ ತೂನಗ ಸಭ್ಯತನ ಇದ್ದಿಂದ ಅಸಭ್ಯ ವರ್ತನೆ ಈ ಪೆಟ್ಟತ್ತ ತಿಂದಿನಿ ಎಂಕು ಬಿನಿ ಗೊತ್ತಾತಂದ್ರೆ ಕೈ ಕಾರ್ ಕುಳಿತು ಬಾಡುದು ಅಲ್ಲ ಮೇಯ್ ಮುಟ್ಟಿ ಅಂದ ಏರು ಎಂಕುಲು ಮೇಯ್ ಮುಟ್ಟುನ ಅಯ್ಯೋ ದೇವರೇ ಕೆನ್ನ ಕೆನ್ನ ಕೆಬಿಯೇ ಕೊಟ್ಟಾದು ಬೋತ ನಮ್ಮ ಆತ್ಮೀಯ ಮಿತ್ರೆ ನಿನ್ನ ನಿನ್ನ ಬಾಯಿ ಇಂಚಿನ ಪೂರ ಶಬ್ದ ಬರ್ಪಿನ ಅಲ್ಲಿ ಏರಿಯಾ ಏರಿ ಬಣ್ಣತ ಅಲ್ಲಿ ಏರಿ ಇಂಕ್ಲಿಗೆ ಅತ್ತಿಗೆ ಲಕ್ಕ ಅತ್ತಿಗೆ ಬಣ್ಣ ಅಂಗಡಿ ಲಕ್ಕ ಅಪ್ಪೆ ಲಕ್ಕ ಪಣ್ಣೆಂಡ ಯಾರಂದು ಆಚರಣೆ ಬೋಡು ಆಚರಣೆ ಇತ್ತೆ ಎಂಕುಲು ಇತ್ತಪ್ಪ ನಿಕ್ಕುಲು ಅಂಚಿನ ಬುರ್ಚಂದ ಬೇರೆ ಬಲ್ತಿಜ್ಜಿ ಮಲ್ಪರ ಸಾಧ್ಯನೇ ಆತು ವರ್ಷ ನಮ್ಮ ಗುರುಮಠ ಒಟ್ಟಿಗಿತ್ತು ಜನ ಒಂಜೇ ಒಂಜಿ ಎಂಕಲ ಬಿತ್ತದ ಅಪವಾದ ಇತ್ತುನ ಎಂಕಲ ಸ್ವಭಾವ ಎಂಚ ಒಂದು ನಿಕ್ಕು ಗೊತ್ತುಜ್ಜ ಕೊನಲೇನು ಪೂಜೆ ಭಾವನೆ ಹಿಡ್ದು ಎಂಕುಲು ಒಟ್ಟೆ ನನ್ನ ಗೊಂದಲ ಗೊಂದಲ ಮಲ್ತು ಮಾಡಲು ನನಲಿಂಕ ಸ್ಪಷ್ಟ ಆಗಿ ತುಕ ಒಂಜಿ ತೀರ್ಮಾನ ಬರ್ಕ ರಂಜನಿ ರಂಜನಿ ಜನಂಜಿ ಸೌಹಾರ್ದತೆ ಮುಗಿಪುಗ ಮಿಂಚಿ ಹೋದ ಕಾರ್ಯಕ್ಕೆ ಚಿಂತಿಸಿ ಫಲವಿಲ್ಲ. ಕರಿಪೋಯಿನ ಘಟನೆ ಎನ್ನಿಡಾತ ಎನ್ನಿದು ಮಾನಸಿಕವಾದ ಕೊರಗೊಡಾತ ಎತ್ತಂದೆ ಐಕೆ ಆತು ಸುಲಭದ ಪರಿಹಾರ ಇಚ್ಚಿ ಓ ಇಚ್ಛೆ ಮಲ್ಪುಗ ಸೌಹಾರ್ದತೆ ನಿನ ಮುಗಿಪುಗ ಒಂಜೆ ತಾದಿಪುಡೆ ಅಕಲು ಪರ ಊರುದು ಬತ್ತರಕಲು ಊರುಗು ಬತ್ತರಕಲು ನಮ್ಮ ಗೌರವಪೂರ್ವಕವಾದ ಉಪಚಾರ ಮತ್ತು ಕಡಪುರದ ಕೊರ್ಪುನಾಡಿ ಮುಟ್ಟದ ಹೊಣೆಗಾರಿಕೆ ನಮ್ಮ ಅಂದತ್ತ ತಪ್ಪಾತನ ಇಜ್ಜ ಅವು ಪ್ರಶ್ನೆ ಒಂದು ವೇಳೆ ಆದಿಪ್ಪೆರಲ ಸಾಧ್ಯತೆ ಉಂಟು ಅಕ್ಕಲು ಅತ್ತೊಂದು ಮಾಡ್ಬೇರಿ ಐನ ವಾದ ವಿವಾದ ಬರ್ಚಿ ಮುಕ್ತಾಯ ಮಲ್ಪ ಇಂಚ ಮುಕ್ತಾಯ ಮಲ್ಪುಗ ನಿನ್ನೊಂಜಿ ಎಡ್ಡೆತನ ವ್ಯಕ್ತವಾಯ್ಲಿಕ್ಕಲ್ಲ ಆಪುಡು ಒಂಜಿ ಪಾತ್ರೆಡು ಕ್ಷಮಾಯಾಚನೆ ಮಲ್ಪೇನ ತಪ್ಪಾಣಂದು ಅತ್ ಪಣ್ಣನ ಮುಚ್ಚಿಡು ದಾದೆ ಈರು ದಾದಾಳ ಈಗ ಸಮಸ್ಯೆ ಇಡೆ ಬತ್ತನಾಂಡ ಐಕ್ ಸರಿಯಾಯಿನಂಚಿನ ನ್ಯಾಯನ ಒದಗಿ ಕೊರ್ಪುನಂಚಿನ ದೇವಿರ ಪಂಡಲ ತಪ್ಪಾವಂದು ಆಡ ಇನ್ನಕ್ಲ ಪಾತ್ರೆ ಕೇಂದ್ರ ಅನ್ ತಪ್ಪಾಂಡ ಬಂದು ಕೇನುಡೆ ಇಜ್ಜೆ ಯಾನ್ ಕ್ಷಮೆ ಕೇನೈ ಅಂಚ ಪಾತ್ರೆ ರಾಪುಚಿ ಕೇನಯ್ಯದ ಪಂಡ ಒಂಜೂರು ಉದ್ದಟ್ಟ ಉದ್ದಟ್ಟ ತರದ ಪಾತ್ರೆ ರಾಪುಡು ತೂಲ ಈ ಕ್ಷಮಕೇಂಡ ನೆಟ್ಟು ನಿನ್ನ ವ್ಯಕ್ತಿತ್ವ ಏತ್ ವಿಕಾಸ ಆಪುಡು ಬಂಡ ಅಕುಲು ಎಲ್ಲ ಊರಿಗೆ ಬೋದು ಪಂಡ್ಪೇರು ಹಾ ಉಲ್ಲಾಸ ಮದುವೆ ಪೊಣ್ಣು ಎಡ್ಡೆ ಸಜ್ಜನಿಕೆದಲ್ಲ ಗುಣವಂತಿದಿ ಪಂಡದು ನಿನ್ನ ಬಗ್ಗೆ ಗುಣಗಾನ ಮಲ್ತಂದಾನ ಎಂಕ ಐದು ಮಿತ್ತದ ಉಡುಗೊರೆ ಬೋಡ ಐದು ಮಿತ್ತದ ಕೊಡುಗೆ ಬೋಡ ಈ ಕ್ಷಮಕೇಂದ್ರ ಇಟ್ಟು ತಾತ ಎಲ್ಲಿ ಅಪ್ಪಯ್ ನನ್ನ ಪ್ರತಿಷ್ಠೆ ಅಂದು ದಿತ್ತರುಚ್ಚಿ ಒಂದು ವೇಳೆ ಪ್ರತಿಷ್ಠೆ ಅಂದು ಎಣ್ಣೆ ಅಂಡಲ ಇದೆಲ್ಲ ಕಮ್ಮಿದಲ್ಲ ಪೂಜ ನಮ್ಮ ಕ್ಷಮಕೇಂಡನಾಡ ಕ್ಷಮೆ ಕೇನ್ನಕಲು ಸಾಮಾಜಿಕದ ದೃಷ್ಟಿಡು ಎತ್ತರ ಸ್ಥಾನಕ್ಕೆ ಪೋಯ್ಲೆಕ್ಕ ಕ್ಷಮೆ ಕೇಂದ್ರುಡು ಒತ್ತಾಯ ಒತ್ತಡ ಮಲ್ಪುಜೇರ ಪಾಡ್ಜೇರ ಅಕಲು ಸಮಾಜಡು ತೀರ್ಥಮಟ್ಟ ಪೋಯಿರೋದು ಲೆಕ್ಕ ನೀನು ಔದಾರ್ಯನು ವ್ಯಕ್ತಪಡಿಸಲ್ಲ ಕ್ಷಮಾದಾನ ಕ್ಷಮೆ ಕೊರಿಯೆ ಏನಾದ್ರು ತಪ್ಪಾಣು ಈ ತಪ್ಪಾಣು ಅಡೆ ಬುಗ್ಗಿಜ ಇಜ್ಜಿ ಯಾನ್ ಕ್ಷಮೆ ಕೇನು ಕೇನು ಚಿದು ಬಂಡ ಎಂಕೊಂಚ ಸವಾಲಾಪುಡು ಇತ್ತ ನಂಗೆ ಮದುವೆದ ನಿಶ್ಚಿತಾರ್ಥ ಆತ ನಿಶ್ಚಿತಾರ್ಥ ಬಂಡ ಅರ್ಧ ಮದುವೆ ಆಯ್ಲಿ ಕಡೆ ಇತ್ತೇನೆ ಎಲ್ಲ ಪಾತ್ರನು ಈ ನಡಪಾವಜ ಉಲ್ಲಂಘನೆ ಮಲ್ಪೊಂದು ಬಂಡನಾಡ ಎಲ್ಲ ಮದುವೆ ಯಾನ್ ಪಣ್ಣಿನಿಕೆ ನೋಣ ಅಂಚಾದ ಪಣಪೆ ನಾನೊಂಚೂರು ಕಠಿಣ ನಿರ್ಧಾರ ತೊಡಾಪುಡು ಏ ಓ ಕ್ಷಮೆಯಗಳ ಕೇನುಡಿ ಯಾನ್ ಕೇನೈ ಹಾ ಮುಜು ಮುಜು ಪಾತ್ರಗೂ ಕೇನೈ ಕೇನ ಇಜ್ಜ ಸರಿ ಕೇನಾಯ ಅಂದ ಪಂಡ ಎಂಕ ಸವಾಲ್ ಎಂಚ ಯಾನ್ ಕೇನು ಜೀರಗೆ ದಾದ ಮಲ್ಪೆರೆ ತೀರುಂದು ಬಲ್ಲೆಕ್ಕತ್ತ ಈ ಪ್ರಶ್ನೆಗೆ ಉತ್ತರ ಏನಾರು ಸುಲಭದುಂಡು ಈ ನನ್ನ ಬಾಯಿಡ್ ಕ್ಷಮೆ ಕೇಂದ್ರಿಚ್ಚಿ ನಿನ್ನ ಕ್ಷಮೆ ಕೇಳ್ಬೋಣ ವಿಧಾನನೇ ಬೇತುಂಡು ಏಯ್ ಕೇಳು ಜನ ಕ್ಷಮೆ ಕೇಳು ಜನ ಕೇಳು ಜನ ಪತ್ತಕಾರ ಏಕಾಂತ ಪ್ರದೇಶನು ಬಯಕಿದ ಬತ್ತನಕಲು ಪಾಪಿ ಈ ಮಲ್ತರ ತಪ್ಪುಗು ನೀನನ್ನು ಕೈ ಕಾರ್ ಕಡ್ತು ಮಾಡೋಣ ಏರ್ಲ ಕೇನ ಕುಳಿಚಿ ಏರಿ ದಾಯ ಬತ್ತ ತಾತಲಿಲ್ಲ ಉದ್ದೇಶ ಹಣ್ಣು ಬೇಗ ದೇವರೇ ತಪ್ಪು ತೆರೆಯ ನೋಡ್ಚಿ ಆ ಪೊಣ್ಣನ ಕಂಟೆಂಟ್ ಬತ್ತದ ಬಗ್ಗವನ ಏರೋ ಬೇತವರಿಗೆ ಅಪರಿಚಿತ ಮಲ್ಪೊಳಂಚಿನ ಕಾರಣ ನೋಡ್ತಿ ಆ ನೀಡಕ್ಕೆ ಬತ್ತೆ ಹಿರಿಗಣ್ಯ ಮಲ್ಪೊಡು ನತ್ತ ದೇವರೇ ನಿಕ್ಕಲಗೆ ಅಡ್ಡ ಬರ್ಪೇರೊಂದು ಯೋಚನೆ ಮಾತ್ರ ಮಾತ್ರ ತಂದು ಬೇತೆ ವಾ ಉದ್ದೇಶ ಎನ್ನ ಮತ್ತು ಅಕ್ಷಮ್ಯ ಅಪರಾಧ ಆದುಕೊಂಡು ಶಿಕ್ಷೆ ಕೊರ್ಪುಳ್ಳ ಕೊರ್ಲೆ ದೇವರೇ. ಕ್ಷಮಾಯಾಚನೆ ಕ್ಷಮಾಯಾಚನೆಗಳು ಒಂಜಿ ಕ್ರಮ ಉಂಡು. ಸಾರ್ವಜನಿಕವಾದ ತಪ್ಪು ಮುಲ್ತರಾಯಿ ಒಂಜಿ ಕೋಣದೊಳ ಮತ್ತು ನಾಲ್ಕು ಗೋಡೆದ ಮಧ್ಯೆ ಕ್ಷಮೆ ಕೇಂದ್ರಕ್ಕೆ ಕ್ಷಮೆಯಿಂದ ಮಲ್ಪುಜೇರು ಅಕ್ಷಮ್ಯನೆ ಈ ಮಲ್ತನ ತಪ್ಪು ನಿಕ್ಕು ಆ ಶಿಕ್ಷೆ ಕೊರಲ ಕಡಿಮೆನೆ ಆಣ ಏನಾನ ಅರ್ಥ ಮಲ್ತನು ಮಾನವೀಯತೆ ದೃಷ್ಟಿಡು ನಿಕ್ಕು ಇಂದೊಂಜಿ ಸತ್ಯಾನೆ ಒವ್ವೇ ಒಂಜಿ ಕ್ರಮ ತೆತ್ತೋಡಂದೆ ಬುಡ್ಪೆ ತರೆಟ್ಟಿಪ್ಪಡಿ ಇಂಚಿನ ಸಂದರ್ಭ ಓಲೆ ಇತ್ತಂದಾಣಲ ಆ ಜಾಗಡಿ ಪ್ರಕಟಾವಡ ತೂವೆಂದ ತೂವೊಂದು ಇತ್ತಂದಾಣಲ ಕಣ್ಣು ಮುಚ್ಚಿದ ಪೋಲ ನಿಕ್ಕ ಬದುಕುಂಡು ಈ ಜಿಂದಾಣ ನಿನ್ನ ಬದುಕು ಆಣಿಗೆ ಮುಕ್ತಾಯ ಏನಿಲ್ಲ ಅಜ್ಜನ ಮನೆ ನಿನ್ನ ಏ ನಿನ್ನ ಅಣ್ಣನಿಗೆ ಪೂತ ತೋಟದ ವ್ಯವಸ್ಥೆ ತೀರ ಬಲ್ಯ ಇಂಚಣ ಯಾನು ಏಕಾಂತ ಇಡೀ ಏರ್ನಲ ಪ್ರವೇಶ ಇಪ್ಪಡ್ದು ಎನ್ನೆ ಸಾರ್ವಜನಿಕರು ಬತ್ತದ ಪೋಪುಣ ಜಾಗ ಏನು ಪೂತ ತೋಟ ಅಂದು ಮನ್ಪೇರು ಅವು ಬುಡು ಬಿತ್ತಿಲು ಎಂಚಿನ ಜಾಗ ಬರ ಎಂಕ್ ಪತ್ತುನ ಒತ್ತು ನೆರ್ತಲ ಎಡ್ಡೆ ಜಾಗ ಇತ್ತದ ಅಂಚಿನ ಜಾಗ ಪೋಯ್ ಬಲ ಮಲ್ಪರ್ದೆ ಕಣ್ಣಿತ್ತದು ಕುರುಡೆ ಅದು ಪೋಯೆ ಬಾಯಿ ಇತ್ತದು ಬಾಯಿ ಬರನ್ನೇ ಅದು ಪೋಯೆ ಮಾತ ಸತ್ಯನ ತೆರೆದಿತ್ತನಲ್ಲ ಸತ್ಯನ ತೆರಿಪವನ್ನ ತಾದಿಡ ಪೋಯೆ ಭಗವಂತ ಭಗವಂತ. ರಾಶಿ ಬುಡ್ದುಂಡು ಯೋಚನೆ ಉಂಟ ಯಾನ ಬಾರಿ ಪೋಡಿಗೆ ಅಂಚತ್ಯ ಮದಿಮೇದ ದಿನ ಪಾರೊಂದು ಬರೋದು ಆಮಂತ್ರಣ ಪತ್ರಿಕೆ ರಾಶಿ ಉಂಟು ಕೊರಿಯರ್ ಉಂಟು ಇಲ್ಲಿ ಇಲ್ಲಡೆ ಮತ್ತೆ ಎಂಚ ಕೊರ್ಪು ನಿಕ್ಲೆ ಆಮಂತ್ರಣ ಪತ್ರಿಕೆ ಮುಗಿಂಡಾಂಡತ ಒಂಜೊಂಜಿ ಇಲ್ಲಡೆ ನಾಲ್ ನಾಲ್ ಕೊರ್ಕ ಅವು ಎಂಚಿನ ಅಂಚ ಆಪುಂಡ ಎಂಚಿನ ನಾಲ್ ನಾಲ್ ಕೊರ್ಕ ಏತು ದೂರ ಪೋರೆಂಡ್ ಗೊತ್ತುಂಡ ಕಲ್ಪನಪುರಕ್ಕೆ ಪೋಡು ದೈವದಿಲ್ಲಡೆ ಪೋಡು ಅಲ್ಪ ಆಮಂತ್ರಣ ಪತ್ರಿಕೆ ಜೀವಡು ಕೈ ಮುಗಿಯೋಡು ಎನ್ನ ತಂಗಡಿಲ್ಲ ಎನ್ನ ಬುಡದಿನ ರಾತೋಡು ಲೆತ್ತೊಂದು ದಾದ ಸೂರ್ಯ ಖಂಡಿತ ಖಂಡಿತ ದೇವಸ್ಥಾನ ಬರಡು ಹೊರ್ತು ಕಂತಿರದಲ್ಲೇ ಬರಡು ನಿರೀಕ್ಷೆ ಮರ್ಯಾದೆ ಮಾಡತ್ತಯ್ಯ ಅವಳ ಒಂಜಿ ಬಣ್ಣನಾಗ ಇರ್ತಿ ನೀನೇ ಮುಟ್ಟ ಎರಡೊಳ ಬೆಟ್ಟದಿಂದ ಪೊನ್ನಡ ಬೆಟ್ಟದಿಂದ ಬುಡಿಯರ ಬಲ್ಲಿ ಅಲ್ಲಿ ಬೊಕ್ಕೋರಿ ಒತ್ತದ ನಟ್ಟು ನಾ ಏರು ನಿನ್ನ ಸಂಬಂಧ ಏನು ನಿನ್ನ ಸಂಬಂಧ ಮೋನೆ ಒಂಜಿ ಹೇಳಕ್ಕೆ ಮರ್ಯಾದೆ ಬೋಂಡು ರಡ್ಡು ಜನ ಎಲ್ಲ ಬುಡಿಯರ ಬಲ್ಲಿ ತಾನೇ ಮಾಡ್ತಾರೆ ಬಗ್ಗೇನು ಸಂದಾವಡು ಎಂಚ ಸಂದಾವಡು ಗೊತ್ತು ಜನಿಕ್ಕ ವಿಷಯ ಗೊತ್ತಿತ್ತ ನಿಂಡಗೆ ಮತ್ಮೆದ ಕಾಕಜಿ ಕೊರ್ರೆಗೋಸ್ಕರವಾದ ಕುದುರೆ ಗಾಡಿ ಪೋನುಲ್ಲೇರ್ಗೆ ಕುದುರೆ ಗಾಡಿಗ್ಲ ಬಗೆಕ್ಲ ಸಂಬಂಧ ಎಂಚಿನ ಸಂಬಂಧ ಉಂಡಿಯೋ ಕುದುರೆ ಗಾಡಿ ಬೋಡ ದಾದ ಬೋಡು ಚಕ್ರ ಬೋಡು ಚಕ್ರ ಇಪ್ಪಡು ಅಣ್ಣೋ ಕೀಲು ಬೋಡು ಕೀಲಿನ ತಪ್ಪದು ಬಿಡಿ ಅಂಡ ಕೀಲಿನ ತಪ್ಪಗನ ಗಾಡಿದ ಜವಾಬ್ದಾರಿ ನಂಗೆ ಕೊಡ್ತೇವೆ. ಇಂತ ಬುಕ್ಕ ಯಾನ್ ಕಣಪ್ಪೆ ಎಂಗ ಕಣ್ಣು ತೂಕಣ ಈರು ಕಣ್ಣಲೆ ಎರಡು ಜನ ಕಣ್ಣು ತೂಕಣಗ ಚೂರು ಚೊಪ್ಪು ಗವ ಇನ್ನಾದಿಗೆ ಬೋಂದು ಇಂದು ಜವಾಬ್ದಾರಿಯ ಹೊಲ ಈಡೆ ಗೊತ್ತಿಜ್ಜಿ ಒಂಜಿಗಳಿಗೆ ಅಯ್ಯೋ ದೇವರೇ ಚಕ್ರದ ವೀಲ್ ಪೋಂಡು ಕೀಲ್ ಪೋಂಡು ಚಕ್ರದ ಕೀಲ ನಮ್ಮದು ತುಂಬ ಒಂಜಿ ಚಕ್ರ ಪೋಯ್ಜ ಅವು ನಮ್ಮ ಅಂಜಣ ನಮ್ಮ ನಮ್ಮ ಅಲ್ಪ ಒಟ್ಟಿಗೆ ಪಣಗಳ ಪಗೆ ಮಾಡಿನಗ್ಲಿ ಏರು ಗೊತ್ತಿಚ್ಚಮ್ಮ ಖಂಡಿತ ಗೊತ್ತಿಚ್ಚಿ ವಿಧಿ ಸಂಕಲ್ಪ ಎಂಚಿನ ಯಾವಡ ನಮ್ಮ ಬದುಕು ದೂರಿ ಒಂತೆ ಪೊರ್ತುಂಡೆ ಸರಿ ಮಾಡ್ಪುವ ಏತು ಬರ್ತಾವು ಒಂತೆ ಪೊರ್ತುಂಡು ಅಂದ ಆತಿಡ ದಾದ ಮಗ ಅತ್ತಿಗೆ ಇಡೀ ಬತ್ತಿದ ಊರೋ ಗೊತ್ತುಂಡೆ ಒಂದು ಕಲ್ಪನಾಪುರ ನಾನಾ ರೀತಿಯ ವಿಶೇಷತೆ ಮಾತುಂಟು ಅಲ್ಲೇ ಓ ತುಲೆಗೆ ಮಗ ಬೊಲ್ದು ಬೊಲ್ದ ಬಸವೆ ಬಸವನ ತಜಪ್ಪ ಬಲೆ ಬಲೆ ಬಸಲತಿಯ ಬಸವೆ ಅಂದ್ರೆ ಅವು ಸತ್ಯ ನಾವು ಜವಾಬ್ದಾರಿಯಿಂದ ಬಲ ಬೇಡ ಅಪ್ಪೆ ಈ ಬದುಕದ ನಮಗ ಬದುಕದ ನಮಗ ಓಲು ಸೈದನಾದ ನಾಂದಿ ಅನ್ನುತ್ತೆ ನಿನ್ನನ್ನು ತೂಪಿನಂಚಿನ ಯೋಗ ಭಾಗ್ಯ ಉಂಟ ಆಜಾಂದಿ ಅನ್ನುತ್ತೆ ನಿಜವಾಗಿ ಒಂದು ಒಂದು ಮರ್ಮಲ ಒಂದು ಮಾಮಿಯ ಮಗ ನಿನ್ನ ಅತ್ತಿಗೆ ಯಾರು ನಿನ್ನ ಖಂಡನೆ ಒಲ್ಲೆ ಉದಯ ಏನು ಉದಯ ವಾ ಸ್ವಾಮಿ ತಾದ ಪಾತ್ರೆ ನೀರು ಮದ್ವೆ ಒಂದಿನ ಪೊನ್ನಾಡಿ ಖಂಡನೆ ಒಲಿಕೆ ನೂರು ತಾದ ಪಾತ್ರೆ ನೀರು ಅಪ್ಪೆ ಇತ್ತ ಅಲೆಗ್ ಮದುವೆ ಆತನಂದು ಇರು ಬನ್ಪಾರೆ ಮದ್ವೆ ಆತ ಇದು ಪುಣ್ಯಾನು ಅಪ್ಪೆ ಎನ್ನ ಇಲ್ಲಾಗ ಬಂದಾಗ ಏರೇ ಮರ್ದಕ್ಕೆ ಬರಡು ಅಕಲ ಕಂಟೆಲ್ಡ್ ದಾದ ಉಂಡು ಕಾರಡು ದಾದ ಉಂಡು ಪಂಡ ಆಯ್ನಾತ ಬೇಕ ಕಾಯ್ದೆ ಬಿಡ ಮಲ್ಪಡ್ಬೇಕು ಅನ್ನೋ ಉದ್ದೇಶ ಅಂಚಾದು ಅಲ್ಲ ಖಂಡನೆ ಹುಷಾರಿಜ್ಜಿ ಬಂದು ಎನ್ನ ಇಲ್ಲಗಲೆ ತಂದತ್ತೆ ಯಾನೊಂಜಿ ಪಂಡಿತೆ ಅಲ್ಲಿಗೆ ಅಪ್ಪಗ ತರಸಮ ಇತ್ತೀಜಿ ಆನ ಮರ್ದ ಮಲ್ತಂದುತ್ತೆ ಒಂಜಿ ದಿನ ಯೋಗೀಶಿಗೆ ಬತ್ತಿ ಅಲ್ಲಿಗೆ ಕಡಪಡ್ದು ಕೊರಡು ಒಂದು ಪಂಡಿ ಯಾನ ಆಪುಜಿಂದ ಬತ್ತಿನಂಚ ಬರ್ತಡು ಎನ್ನ ಮಂಡೆಗೆ ನೋತದು ಅಲ್ಲಿಂದ ಕೈಟ್ ಮತ್ತು ಹೋಯ್ತೋಂದು ಬೋದುತ್ತೆ ಸ್ವಾಮಿ ಓ ಪ್ರಾಯದಾರಿ ತಿಳುವಳಿಕೆ ಇತ್ತಿನಾರಿ ಆಪನ ತುದು ಮರಳಿದ ಬಂದರು ಮರ್ದ ಮತ್ತೊಂದುಲ್ಲೇ ಬಂದ್ಪಾರು ಎಂಕ್ ಒಂಜಿ ವಿಚಾರ ಸತ್ಯ ಬರ್ಪುಜಿ ಅಲ್ಲಿಗೆ ಏಪ ಮರಳು ದಾದ ಮಗ ದಾದಂಗ ಮಾತ ಇನ್ನು ಇಂಕ ಗೊತ್ತು ಜನ ಪರಿಚಯನೇ ಇದ್ದಾರೆ ಅಪ್ಪೆ ಆನಿ ಬಂದಾಗ ಇಚ್ಚ ಪಾತ್ರ ಇತ್ತ ಅಂತ ಸರಿ ಇತ್ತಿರ ಕತೋಜರು ಆಂಡ ಯಾನು ಬರ್ತೀನಿ ಗೊಬ್ಬೆ ಮಾಡಿದ್ದು ಎಂಕ್ ನಂಬಿಕೆ ಬರ್ಪುಜಿ ಇರಗೆ ನಂಬಿಕೆ ಬತ್ತೆ ಜಿನ್ನಾಂಡ ಎಡ್ಡೆ ಪರಿಚಯ ಇತ್ತಿನ ಶಂಕರಿ ಉಳ್ಳದು ಅಲ್ಲಡಕ್ಕೆ ಗೊಂಬೆ ಈತ ದಿನ ಓಲಿತ್ತದೆ ಯಾರು ಮುಪ್ಪತ್ತೆ ಬಲೆ ಅಲ್ಲ ಬುಡ್ತೊಂಡ ಮಗನಿಕ್ ಅಂದ ಅಲ್ಲಿ ಇಡ್ಡೆ ಗುರ್ತಾ ಅತ್ತ ಅಲ್ಲಿ ಮರಲೇದಿ ಎಂತ ಬರೋಡೆ ಎಂಕ ಮಲ್ಲ ಪರಿಚಯ ಪರಿಚಯ ಉಂಡು ಅಲ್ಲ ಪರಿಚಯ ಉಂಡು ಮರಳಿದೀಯದು ಎತ್ತಿನಂಚಿನ ಕಾಲ ಪೊರ್ಲು ದಾಸರೆ ಕೊರ್ದು ತಾಕಿ ಉದಯೇ ಅಲ್ಲು ಪೊರ್ಪದ ಮನಸ್ಸು ದಾಯ ದೇವಿರಲೆಕ್ಕ ಉಲ್ಲೈ ಪಾತಿರಲು ಸತ್ಯ ಸಾಂಕಿನಾರು ಉದಯ ಯಾನ್ ಮರ್ಲೇದೆ ಅದಿತ್ತೆ ನತ್ತಿಗೆ ಇರ್ನೊಟ್ಟಿಗೆ ನಿಚ್ಚಿಗೆ ಮೊಲ್ಲಂಜಿ ಬೇತೇನೆ ಅತ್ತ ನಿಕ್ಕ ಮರ್ತ ಮಲ್ತನ ಚಿತ್ತ ಪಂಡಿತ ಏನು ಮರ್ತ ಮತ್ತೆ ಯಾನ್ ಸರಿ ಇತ್ತೆ ಸ್ವಾಮಿ ಕಾಲು ಬತ್ತು ಪನ್ಪಲ್ಲ ಮರ್ಲೇದಿ ಇಂದು ಈರ್ಲ ಬತ್ತು ಅವೇ ವಿಚಾರಣೆ ಪಂಡ ನೆಕ್ ತುಂಬು ದಿಕ್ಕಿನ ಕೆಲವು ಜನ ಗೊಂಬೆ ಗೊಂಬೆ ಅಂತ ಪಂಡ್ರಿಯರು ಇಂಕ್ ಒಂಜನ ವಿಶ್ವಾಸ ಬರ್ಪು ಜನ ತಾದ ಮಲ್ಪುಡದೆ ಹೆಂಗ್ ಅರ್ಥ ಆಪುಜಿ ಸ್ವಾಮಿ ಅಪ್ಪೆ ಈರು ತರೆ ಬೆಚ್ಚ ಮಲ್ಪುಡ್ತಿ ಸತ್ಯ ಯಾಪಲ ಸುಳ್ಳವರ ಸಾಧ್ಯನೇ ಜೊತೆ ಸತ್ಯ ಒಂಜಿ ಬಗೆ ಇತ್ತಿನಿಂದಾಂಡ ಅಕ್ಲೆನ ಖಂಡನೆ ಬಿಡದಿ ಎಡ್ಡಾಪಿನ ಜನ ಯೋಗ ಬರು ಬಲ್ಲೆ ಬಲೆ ಮಗ ಶಂಕರಿನ ನುಡಿಗೆ ಉಡಲಿಡ ಶಂಕಿಲವು ದೃಢವಾದ ಉಡಲಿಡ ಶಂಕಿಲವು ದೃಢವಾದ ಭಾವಲು ಅಂಕೆ ಮೀರದ ಪರತ ಪೋವಂದುಂಡು ತಾನಿಂಜೋ ಜ್ಯೋತ್ಯನ ದಾದ ಮೋಕೆನ ಒಂದು ದಾದ ಜ್ಯೋತ್ಯನ ದಾದ ಮೋಕೆ ದಾದ ಜ್ಯೋತ್ಯ ದಾದ ಮೋಕೆ ದಾದ ಜ್ಯೋತ್ಯ ದೈವಲೀಲನೋ ಆನಿ ಬೀದಿಡೆಯನನು ತೂಯಿ ಆನಿ ಬೀದಿಡೆಯನನು ತೂಯಿ ಗೊಂಬೆ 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 ಪಕ್ಕಲೆತ್ತದೋಯಿ ಮುಲ್ಪದಕುಲು ಪನ್ಪೆರುದಯಿ ಎನ್ನ ದೇವಿರೆಂದುದಾಯೆ ಮುಲ್ಪದಕುಲು ಪನ್ಪೆರುದಯಿ ಎನ್ನ ದೇವಿರೆಂದು ದಾದ ಮೋಕೆ ದಾದ ಜ್ಯೋತ್ಯ ದಾದ ಮೋಕೆ ದಾದ ಜ್ಯೋತ್ಯ ದೈವಲೀಲನ ದಾದ ಮೋಕೆ ದಾದ ಜ್ಯೋತ್ಯ ದಾದ ಮೋಕೆ ದಾದ ಜ್ಯೋತ್ಯ ಕಷ್ಟಕೋಲೋಡು ಕುರುದು ಆದರೆ ಕಷ್ಟಕಾಲೋಡು ಕುರುದು ಆದರೆ ಒಟ್ಟುಗೆದ್ದೇನ ಉದಯೇ ಉದಯೇ ಈರಾ ಈರಾ ಅತ್ತು ಏರ ಒಟ್ಟುಗೆದ್ದೇನ ಉದಯೇ ಈರಾ ಈರಾ ಅತ್ತು ಏರ ಪದಮುಡುದುಲ ಸೊಲು ಮೆನು ಸಂದಾವೇ ಪದಮುಡುದುಲ ಸೊಲು ಮೆನು ಸಂದಾವೇ ಪನೋಡು ಉದಯದ ಸಂಗತಿ ಉದಯ ಅತ್ತು ಏರಾ ದಾಲ ಪಾತ್ರದ ಸೀದ ಪೋದಿತ್ತಿನ ತಡೆತದ ಉಂತಾಯ ಪನ್ಪನಂಚಿನ ಬೇಜರಿಯರಿಗೆ ಬುರ್ಚಿ ದಾದನಾದ ಅನ್ನ ಈ ಕಲ್ಪನಾ ಪುರಕ ಬತ್ತದ ಮಾತಿರ್ಲನೆಂದು ಗೊಂಬೆ ಎಂದು ಪನ್ಪೀರಿ ಆತೆತ್ತು ಇಂಕ ಮದುಮೆತನಿಗೆ ಎನ್ನ ಕಂಡನಿ ಉದಯ ಪನ್ಪಿನಾರಿತ್ತಿರಿಗೆ ತನ್ನ ಜೀವನನೇ ತ್ಯಾಗ ಮಲ್ತಿನಂಚಿನ ಪುಣ್ಯಾತ್ಮೆಗೆ ಛೇ ಅಂಚಿನ ಪುಣ್ಯಾತ್ಮನು ತೂಡು ಪಾತಿರಡು ಪನ್ಪಿನಂಚಿನ ಉಡಲಿಡು ಅಂಗು ಎಚ್ಚ ಒಂದು ಇರಿಗೆ ಪರಿಚಯ ಇತ್ತಿನಾಂಡ ಉದಯನ ಕಡೆಕ್ಲೆ ತಂದು ಕೊನಪರೆ ನಾನು ಅವು ಬೋರ್ಡ್ ಐತೆ ಇರಿಗೆ ನಿಶ್ಚಿತಾರ್ಥಲಾಯಿ ಪೊಣ್ಣು ಎದೆಗೆದನೋ ಹೊರ್ಚೀರಿ ಸುದ್ದಿ ದುಶ್ಚಟಲಿನ ದೋಸೆ ಉದಯ ಪನ್ಪೆಲೆ ಮೂರ್ಖಿ ಖರ್ಚಿಗೆ ಚಂದಿನಾಯೇ ಒರಿ ಅರಸುಗ ಮಗಲಾದ ಅರಸುಗ ತಂಗಡಿಯಾದೆ ಮಹಾರಾಣಿಯಾದ ಮೆರವಡಾಯಿ ನಂಚಿನ ಇರಿ ಉದಯನ ವಿಷಯ ಇರಿಗೆ ತಾಯಿಗಮ್ಮ ಆಡ ಉದಯನ ಗುರ್ತೊಂಡು ಒಂದು ಕೇಂಡರಿ ಪನ್ಪೆ ಉದಯನ ಗುರ್ತೊಂಡು ಗುರ್ತೊಂಡೆ ಅಪ್ಪಣ್ಣಲೆ ತಂದು ಕೊನಲೆ ಪಾತೆರ್ಗಾಡಂತೆ ತುಂಬ ಗುರ್ತೈತೇನೆ ಇತ್ತೆ ಮರತದನೆ I ಏರೋ ಧನ್ನ ಅಂಡ I ಜನ ಎಂಚಂದು ಯಾನ ಪನ್ಪೆ ಒರಿ ಉದಯ ಪನ್ಪಣೆ ಮೂರ್ಖೆ ತೆತ್ತು ಬಣ್ಣೆ ಆಯೇ ಮುಂಕು ಮುಟ್ಟ ಪರದು ತಾದಿ ಬೀದಿಡಿ ಪೂರೊಂದು ಉಪ್ಪೇಗೆ ಯಾರೋ ಕೊಡುದಾಯನ ಇಲ್ಲಡಿಗೆ ಮಲ್ಪೇರಿಗೆ ಖರ್ಚಿಗೆ ಚಂದ ನಟ್ಟೊಂದುಲ್ಲೆಗೆ ಅಂಚಿತ್ತಿನ ಉದಯನ ವಿಷಯ ಇರೇ ಬೋಡ ಅರಸು ಮಗನ ಮದುವೆ ಆದಿ ಬೋಡ ಬೋಡ ಮುಚ್ಚಿಲೇ ಬಾಯಿ ಉದಯನ ಗುರ್ತೊಂಡ ಅಂತ ಕೇಳಿ ಅನ್ನ ಬಗ್ಗೆ ಬೊರ್ಚಾಂದಿನ ಪಾತ್ರೆ ಬಂದ್ ಬರತ್ತೆ ಇದು ಕಣ್ಣಾರೆ ತೂತಾರ ಇಜ್ಜಿ ಕಣ್ಣಾರೆ ತೂವಂದ ಈರಿ ಎಂಚ ಬಂಡರು 10 ಜನ 10 ಜನ ಸಾರ ಪನ್ಪಿರಿ ಈ ಪನ್ಪಿನ ಬಾಯಿಡ್ದು ನೋಡತ್ತೆ ಕೇರಿನ ಕೆಬಿನ ಕುದು ಪೋಡಿಗೆ ಅಂಚಾದ ಪೋಂಡಿ ನಿಜ ಅವೇ ಸತ್ಯ ಅಂಡ ಈರಿಗೆ ಒಂಜೇ ಒಂಜಿ ಪಾತ್ರೆ ಪನ್ಪೆ ನಾನು 5 ದಿನ ಇಪ್ಪ ನನಗೆ ಮದಿಮೆಗೆ ಆ ಮದಿಮೆ ಕರಿಯಡಿ ಸಂತೋಷೋಡು 600 ಪೋಲೆ ಅವೇನು ಯೋಚನೆ ಮಲ್ಪಲೆ ಅವೇನು ಯೋಚನೆ ಮಲ್ಪಲೆ ಪ್ರಶ್ನೆ ಪ್ರಶ್ನೆಯಾದ ಎನ್ನ ಬದುಕು ಬದುಕಿನ ಒರಿಯರ ಪ್ರಶ್ನೆಗೆ ಸರಿ ಉತ್ತರ ತಿಕ್ಕೋಡೆ. ಅಪ್ಪಲ ದೇವಸ್ಥಾನಕ್ಕೆ ಬೇಗ ಬರ್ಪೇನ್ ಬನ್ನಾಗಿ ನೀನು ನಾಲ್ಕು ಜನ ಪಾತಿರೆ ತಿಕ್ಕಿಯರ ಅಕಡ ಪಾತಿರು ಒಂದು ಇಡೆ ಮುಟ್ಟ ಬತ್ತೆ ಇಡೆ ಮುಟ್ಟ ಬನ್ನಾಗಿ ಈತ ಬರ್ತಾನ್ ನನ್ನ ಕಡೆ ಸಣ್ಣದಾಯೆ ಎನ್ನ ಕಾಯಕ್ಕೆ ಒಂಜಿ ದೇವಸ್ಥಾನದ ಬಾಕಿಲು ಬರ್ಪಿನಿ ಕ್ಲೋಂದು ಕೊಲ್ಲಲು ಇರ್ಪಿನಿ ದುಃಖ ಇನ್ನ ಕ್ಲೋಂದು ಕೊಲ್ಲಲು ಇರ್ಪಿ ದುಃಖ. ಏತು ಪೊರಲುದ ಕೊಳಲುದ ವಾದ ಕೇಂಡ ಬೊಕ್ಕರ ಕೇಳುಡು ನನೊರ ಕೇಳುಡು ಆ ಸ್ವರಕ್ಕುಲ ಎಂಕ್ಲ ಮನಸ್ಸಿತ್ತಿನ ಬೇಜಾರುಗಳ ಒಂಜಕ್ಕೊಂಜಿ ಸಾಮ್ಯತೆ ಉಂಟು. ನಿಜ ಮಗ ಬಾರಿ ಮಲ್ಲ ಮರದ ಅಡಿಟಿ ಕಟ್ಟೆಡು ಕುಲನ್ನು ಕೊಡಲವರು ತಂದುಲ್ಲರು ಮನಸ್ಸಿಗೆ ಸಂತೋಷಾಣ ಸ್ವಾಮಿ. ಎರಡ ತೂದನಗ ಪ್ರಾಯದ ಪರಬೇರಿ ಮಿತ ದೃಷ್ಟಿ ತೂಂದುಲ್ಲಾರು ಕಣ್ಣ ತೋಜಿ ಪರಪುನ ಸ್ವಷ್ಟಾದ ಪೋಯ್ತಿರು ಸಂತೋಷ ದೇವರಿ ನನಾಥ ಕಾಲ ಈ ಭೂಮಿದ ಮಿತ ಒರಿಪೋಡು ಸ್ವಾಮಿ. ಏಟು ಪೊರ್ಲುದ ಸ್ವರ ಕೇಂಡ ಬೊಕ್ಕರ ಕೇರುಡು ನನೊರ ಕೇನುಗ ಪನ್ಪಿನಂಚಿನ ಅಂಗು. ಆಹಾ ಆಹಾ ಆ ಸ್ವಾಮಿ ಈ ಜಾತೆ ಅಲ್ಲ ಕೈನಿ ಮುಟ್ಟುವಾರು ಈ ಸ್ವರ ಏಪನ ಓಳು ಕೇಂದ್ರ ನೆಪಾಪ್ನಿ ಅಂಚೆ ಏರು ಏತಿ ಆನಿ ಯೋಚನೆ ಮಲ್ಪುನಿ. ಆ ಹಾ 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 ಓಲೋಳು ಕೇಂದ್ರ ಅತ್ತೆ ಕೆಲವು ಸಮಯಡು ತುಂಬು ಇಂದುವೇ ದೇವಸ್ಥಾನಡು ಈ ಪೊನ್ನನ ಸೊರಣಿಯಾನ ಕೇಂದಿನೈ ಅಂಚಂದು ಇನ್ನಪ್ಪುದಾರು ಗೊಂಬೆತ್ತ ಮಗ ರಂಜನಿಯಿಂದ ದಾಯ ಮಗ ಸುಳ್ಳು ಪಾತಿರುವ ಸುಳ್ಳು ಬಂಡೆ ಆಣಿಯ ತಿನ್ನೊಟ್ಟು ಈ ಒಟ್ಟಿಗೆ ಬಚ್ಚಿನ ಅತ್ತೆ ಇಂದೇರು ಮಗ ನಿನ್ನೊಟ್ಟಿಗೆ ಬಚ್ಚಿನ ಮಾಮಿಯ ಅತ್ತಿಗೆ ಅತ್ತಿಗೆನಾ ಇಂಚೇನೆ ಆಂಡ ತಿನ್ನೊಟ್ಟು ಈ ಒಟ್ಟಿಗೆ ಬಚ್ಚಿನ ಅತ್ತೆ ನಿನ್ನ ಕಂಡನಿಲ್ಲ ಇಲ್ಲ ಒಟ್ಟಿಗೆ ಬತ್ತದೀನಿ ನಿಂಪುಣ್ಣ ಮಗನಿಕ್ ಈಗ ಮದುವೆ ಆತು ಜಜ್ಜ ಏರು ಏರು ಏರನಾ ತೂತು ಏರನಾ ಭ್ರಮಿಸದ ಇರ್ಬಾರಂದುಲ್ಲ ಏರಕ್ಕೆ ಕಣ್ಣು ತೋಜತ್ತ ಮಗ ಸೊರತ ಗುರ್ತಡೆ ಅನಂದಾಜು ಮಲ್ತೀನಿ ಈ ಬೇತೇಲತ್ತು ಗೊಂಬೆನೆ ಓ ಗೊಮ್ಮೆ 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 ಪಡೆದಲ್ಲ ಸಾದಿರ ಬರ್ಪನಗಳು ಮಾತೆಲ್ಲ ಗೊಮ್ಮೆ ಗೊಮ್ಮೆ ಮರಲೇ ಇಲ್ಲಗಿ ಒಟ್ಟರೆ ಬಾಯಿ ಬತ್ತಲಿಕ್ಕೆ ಮಾತೆ ಸಮಾಧಾನ ಸಮಾಧಾನ ತೀರ್ಥ ಆಲೋಚನೆ ಮತ್ತು ಸಮಾಧಾನ ಇರಲ್ಲ ಫಾದರ್ಗೆ ಬೆಕ್ಕ ನಾವು ಬಾ ಮಗನೇ ಗೊಂಬೆ ಏನ ಮಗ ನಿನ್ನ ಮೈತಿದಿ ಪಾತೇರ್ನ ಪಾತೇರ ಚೇಚೆ ಅರ್ಧ ಆದ್ರೂ ಪಿಸಿರಿಡೆ ಪಂದುಪ್ಪೇರು ಈರವಿನ ಮನಸ್ಸಿಗೆ ಮಾತ ದೆತ್ತನಡೈ ಇಚ್ಚಿ ಮಗ ಯಾನ ಇತ್ತಿನ ವಿಷಯ ಇತ್ತಿರಕನೆ ಪಂಡಿನಗ ನಿನ್ನ ಮೈತಿದಿಗೆ ಮನಸ್ಸಿಗೆ ಬೇಜಾರ ದಿಕ್ಕು ಮರಲೆ ಎಂದು ಪಟ್ಟ ಕಟ್ಟೇರಿ ಬೇಜಾರ್ ಮಲ್ತೋಣ ಚಜ್ಜ ನಿಕ್ಕೊಂಜಿ ವಿಷಯ ಪನೋಡ ಮಗ ಪ್ರಪಂಚದ ಬಲ್ಪುಡು ತೀಯರಾಜಿಂದಾನಲ್ಲ ಎನ್ನ ಉಡಲ್ಲ ಕಣ್ಣಿಗೆ ಸತ್ಯ ಎಂಚಿನ ಅಂದ್ ಇಂಕಿ ತಿರಿಯು ಮಗ ಅಂಚ ನಿನ್ನ ನಾನು ಗೊಂಬೆ ಅಂದು ಪಂಡೆ ಕಾರಣದಾದ ಗೊತ್ತುಂಡ ಈ ಕಣ್ಣು ತೋಜಂದ ನಕ್ಲ ದುಮ್ಮತ್ತಾದ ಮೇಕೈನ ಮುಟ್ಟುವೆರಿಗೆ ಅಂಚಂದ ಕೈತ ಸ್ಪರ್ಶ ಎನ್ನ ಕೈ ಕಾಪುಂಡು ಆತ ಮಾತ್ರ ಈ ಪಾತೇನಂಚಿನ ಸ್ವರ ಎನ್ನ ಕಿವಿಕಿ ಕೇಣ್ಣು ಮಗ ಆತ ಮಾತ್ರ ಈ ಕೈಸರಿಯ ಬಣ್ಣಗ ನಿನ್ನ ಬೆಗರ್ದ ಕಮ್ಮೆ ನನ್ನ ಮೂಕುಗೂ ಬತ್ತಿನ ಮಗ ಅಂಚಾದೆ ಪಂಡಿನಿ ಈ ಗೊಂಬೆ ಅಂದೆ ಇಕ್ಕೊಂಜಿ ಕುಡೊಂಜಿ ವಿಷಯ ಗೊತ್ತುಂಡ ಮಗ ನಿನ್ನ ಕಂಡನಿ ನನ್ನ ಕೊಳಲು ಇರ್ಪಾರೆ ಪಣ್ಣಗ ಈ ಎನ್ನ ಕೈದು ಕೊಳಲು ಒಯ್ತಿದೆ ತೋಡ್ನಿ ಯಾನು ಒಯ್ತಿದೆ ತೊಂದೆಲ್ಲ ಯಾ ನಿನ್ನ ಮೇ ಮುಟ್ಟಿನಿ ಎನ್ನ ಮೇ ಮುಟ್ಟಿದಾರ ಈ ರಟ್ಟಿ ಬೆಟ್ಟಿ ಇಂಕು ನೋತೀನಿ ಅಯ್ಯಯ್ಯೋ ಅವ್ವನ ನೆನಪುಂಡ ಮಗ ಕಾಲ ನೆನಪಿದ್ದಜ್ಜ ಅವಲಜ್ಜ ಮಗ ಅಡೆತ್ತಂಜಿ ಇಸೇನಿಕ್ ಕೊರ್ನಾಗ ನೆನೆ ಪಾವ ಮಗ ದಾದಜ್ಜ ಮೋಕೆಡೆ ಎಂಕು ಕೊರ್ನ ತಿನಸಿನಿ ಆಣ್ಯ ದಿನಟು ಬಡಾಣ ತಿನ್ನು ಮಗ ಅಂದೆ ಇನ್ನ ಕೈಗೆ ನಿಂತಿನ ಗೊತ್ತು ಜನ ಮಗ ಅವ್ವನ ನೆನಪುಂಡೆ ಹಾ ಕುಡೊಂಜಿ ಸೈಂಡು ನಿನ್ನ ಕಂಡನಿ ಓಲೇಂದು ಮಾತ್ರೇಂದು ಕೇನ್ನ ತಂದೆ ನಿನ್ನ ಕಂಡನ ಪುದರಿಯಾನ ಪಂಚಜಾತ ಮಗ ನಿನ್ನ ಕಂಡನಿ ನಿನ್ನ ಕಂಡನಿ ನಿನ್ನ ಕಂಡನಿ ಉದಯ ಓಲ್ಯ ಮಗ ಓಲ್ಯ ಮಗ ಅಜ್ಜ ಅಜ್ಜ ಎಂತಲ್ಲ ಅಜ್ಜ ನಾನು ಸೌಖ್ಯಡಿಲ್ಲ ಮಗ ಅಜ್ಜ ಏನು ಹೇಳ್ತ 12 ವರ್ಷಕ್ಕೂ ತುಂಬು ಇಂದುವೆ ದೇವಸ್ಥಾನದ ಬಾಕಲ್ಡೆ ಇರೇನ ತುಯ್ಯನ ನೆನಪ ಮಾತ್ರ ಅಜ್ಜ ಅಣಿಯನೊಂಜಿ ಪಾತೆರ ಪಂಡದಿತ್ತೆ ನಾನು ನಾನು ತೂವರ ತಿಕ್ಕನಂಡ ಇರಿಗೆ ಪಣವದು ಇಂದೆ ಕೊರ್ಪೆ ಅಂದೆ ಅಜ್ಜ என்னோட தாள ಇಚ್ಚೆ ಅಜ್ಜ ಯಾನು ಒರಿ ನಟ್ಟುನ ಯಾದ ಪೋತೆ ಯಾನು ಒಂಜಿದ ಕಡೆ ಬೇಲೆ ಮಲ್ತೊಂದುಲ್ಲ ಅಜ್ಜ ಎಂದೊಂದುಲ್ಲ ಅಜ್ಜ ಇರಕ್ಕೆ ತಾಳ ಕೊರ್ಪುಜಿ ಯಾನು ಎಡ್ಡೆ ಆಪಿಲೆ ಕೊಂಚ ಆಶೀರ್ವಾದ ಮಲ್ಪಲೆ ಅಜ್ಜ. ಸೂರ್ಯ ಅರ್ನ ಗುರ್ತ ನಿಕ್ಕುಂಡ ಮಗ ಅರ್ನ ಗುರ್ತ ಉಂಡಪ್ಪೆ ಗುರ್ತು ಉಂಡ ಒಂಜಿ ದಿನ ತಿಕ್ಕದೆ ಸರಿ ಗುರ್ತು ರಥ ತಯಾರಾಡವಳು ಯಾನದಿನ ಮದ್ದತೆ ಬಿಡುತ್ತಿದ್ದೆ ಅಂಡ್ ಅಜ್ಜ ಪರ್ಫೆಕ್ಟ್ ಪರ್ಫೆಕ್ಟ್. ಈರಿಂಚು ಬಲೆ ಆನ ಸೊರಕ್ಕಿಂದ ಬಿರಿಯ ಪೋವಂದುಲ್ಲ ರತ್ತೀರು ಅಂದು ಏರು ಮಗ. ಅಯ್ಯೋ ಎಂಕುಲು ರಥೊಟ್ಟು ಬತ್ತಿನಕುಲು ಅಂದ ಅಂದಪ್ಪ ಈ ಕಲ್ಪನಾ ಪುರಕ್ ಬನ್ನಗ ಎಂಕ್ಲ ರಥ ಹಾಳಾದ ಪೋಂಡು ರಥದ ನಡಪುನ ಅಯ್ಯಾಯಿ ರಥ ನಡದಾನೆ ಸರಿಮಲ್ಪೆ ಕೊರ್ಪೆಂದು ಪಂಡ ಪಾತೆರಿಗೋಸ್ಕರವಾದ ಎಂಕುಲು ಈ ಕಲ್ಪನಾ ಪುರ ತಿರ್ಗೊಂದು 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 ಬತ್ತ. ಅಜ್ಜ ಏನನ್ನು ತುಯಿನಕಲು ಮಾತಿರ್ಲ ದಾದ ಪನ್ಪಿನಿ ಗೊತ್ತುಂಡೆ ಎನ್ನ ಪುದರ್ ಗೊಂಬೆಗೆ ಇಂಕ ಮದುವೆ ಆತನಿಗೆ ಇಂಚಿನ ಮಾತ ಪುದರ್ ಪನೊಂದು ತಿರಕುಲು ತಾತನಾದ ಅನ್ನ ಎನ್ನ ಮನಸ್ಸಿನ ಪ್ರಶ್ನೆ ಪ್ರಶ್ನೆಯಾದೇ ಒರಿಡು ವಿನಃ ಇಕ ಉತ್ತರ ಇಂಕ ತಿಕ್ಕು ಜಜ್ಜ ತುಯ್ಯರ ಈ ಪ್ರಪಂಚಡು ತೋಜುನಂಚಿನ ಕಣ್ಣುಗು ತೋಜಂದಿನ ವಿಧಿನ ಕೈವಾಡ ಬೇತುಂಡುಗೆ ಐಕಿ ರಂಜನಿ ಸಾಕ್ಷಿಯಾದ ಪೋಯಲಜ್ಜ ಎನ್ನ ಪ್ರಶ್ನೆ ಉಡಲಿಡು ಪ್ರಶ್ನೆಯಾದೆ ಒರಿಂಡು ವಿನಃ ಉತ್ತರ ಪನ್ಪಿನ ಇಂಕ್ ನನಲಾ ತಿಕ್ಕಿಜಿ ಅಜ್ಜ ನನಲಾ ತಿಕ್ಕಿಜಿ ಎನ್ನ ಹಣೆ ಬರ ದಾದ ಮನ್ಪುನ ಪಲ್ಲೆ ತುಯರ ನನ್ನ ದಾನಿಕಲು ಪಿದಡ್ರೆ ತಯಾರಾದ ಉಂಟು ದಜ್ಜ ಹಡನ ಕಂಡನಿಯ ಉದಯ ಪನ್ಪಿನಾರು ಏರ ದಾದನ ಏರೇ ಗೊತ್ತು ಗೊಂಬೆ ಇತ್ತಂಜಿ ನರಮನಿ ಬತ್ತೇತ ಮಗ ಅಂದು ಆಯನಿಕ್ಲ ಬೇಲೆದಾಯನ ಸೂರ್ಯಂದೇ ಪುದರ ಅಂದಪ್ಪ ಆಯಿಂಜಿ ಸುರೂಕು ಬನ್ನ ಕೊಂಜಿ ಪಾತ್ರೆ ಬಂದಿದ್ದೇನ ಮಗ ದಾದಜ್ಜ ಪದ್ರಾಡು ವರ್ಷಗು ದುಮ್ಮು ಯಾನ ಬತ್ತಿತ್ತೆ ಇದೇಕೆ ಎನ್ನ ಕೈಟಿತ್ತಿನ ಪಾನವನ್ನು ಕೊರ್ತೆ ಇನಿ ಬನ್ನಾಗ ನಟ್ಟು ಸ್ಥಿತಿ ಉಳ್ಳ ಅಂದಿ ಅಂಚಂದಾಂಡ ಆಯಿ ಆಯಿ ಬೇತೆ ಏರ್ಲತ್ತು ಮಗ ನಿನ್ನ ಕಂಡನಿ ಉದಯ ಮಗ ಆಯಿ ಇನ್ನು ಸತ್ಯ ಮಗ ವಿಷಯ ಸತ್ಯನ ಸತ್ಯನಿ ಛೇ ಛೇ ರಾತ್ರಿ ಪಗಲಿಯನ್ನು ಕಾತದಿತ್ತೆ ಆವು ಏರಿ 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 ಪಡೆದು ಕಣ್ಣೆದುರು ಇತ್ತನಲ ಈ ಕಾರಣೇ ಪರಿಚಯ ಮನ್ಪರಾವಂದೆ ಪೋಡು ಸತ್ಯಜ್ಜ ಈ ಪ್ರಪಂಚ ಎಂಚ ಉಂಡು ಪಂದಿ ನೀರು ತೂತಿನಾರತ್ತು ಈ ಪ್ರಪಂಚಡಿತ್ತಿನ ನರಮಾನಿನ ಕುಲು ಎಂಚ ಉಲ್ಲರ್ ಪಂದೀರು ತೂತಿನಾರತ್ತು ಆಂಡ ಪ್ರಪಂಚಡಿತ್ತಿನ ನರಮಾನಿನ ಉಡಲ್ ನೀರು ಗೆಂದಿನಾರು ಪನ್ಪಿನಿಕ್ಕೆ ಸಾಕ್ಷಿ ಈರಾದ ಪೋಯರು ಹಿನ್ನಲ ಕೃತ್ಯಲ ಈ ಪ್ರಪಂಚಡು ಉಲ್ಲೆರ ಆ ದೇವಿರ್ನ ದಯ ತುಯರಜ್ಜ ಇರಿಗೆ ನಾನಾ ರೀತಿಯ ಉಪದ್ರ ಕುರಿಯೇಂದು ಇರು ಪಂಡರು ಇರಿಗೆ ಹಾಕಿಯೇ ಇರಿಗೆ ನೆರಿಯೇ ಆಡಲ ಎನ್ನ ಮನಸ್ಸಿಗೆ ಇರು ಸ್ಥಾಪಿತ ಆದ ಪೋಯರ ದಾಯ ಗೊತ್ತದೆ ಈ ಕೈಟೊಂಜಿ ಈ ಫಲನು ಕೊರತು ಅವು ನಿಜಾದ ಪೋಂಡು ಅಜ್ಜ ನಿಜಾದ ಪೋಂಡು ಅಜ್ಜ ಇದಕ್ಕಾನಕ ಸತ್ಯ ವಿಚಾರ ತೆರಿಂಡ ಅಜ್ಜ ಯಾನ ದಾದಾಲ ತಪ್ಪು ಮತ್ತಿತ್ತು ನಾಡ ಎನ್ನ ತಪ್ಪು ನೀರು ಮಟ್ಟಿಲಿಗೆ ಪಾಡಲ್ಲ ಅಜ್ಜ ಮಟ್ಟಿಲಿಗೆ ಯಾನಿತ್ತೆ ಅರ್ನೊಟ್ಟಿಗೆ ಪೋಪಿನ ಕಾಲ ಕೈತಲ್ ಬಂತು ಮುಲ್ಪ ನಡತಿನಂಚಿನ ವಿಷಯ ಮಾತ ಸತ್ಯನೇ ಅತ್ತಿಗೆ ಈ ಕಲ್ಪನಾಪುರಕ್ಕೆ ಬತ್ತದೆ ಕುಂಜಿ ಸಂಶಯತೆ ಉಡಲಿಡು ಆ ಸಂಶಯತೆ ನಿಜ ಆದ ಪೋಂಡು ನನ್ನ ಯಾನು ಒರಿಂಡಲ ಕರಿಂಡಲ ಆ ಉದಯರ್ನೊಟ್ಟಿಗೆ ಬುರ್ದು ಬೇತೆ ಏನೊಟ್ಟಿಗೆ ಪೋವಯ್ಯ ದಾದ ಪಾತೆರ ಮಗ ಯಾಕೆ ಒಂಚನೆ ಬಲೆ ಅರ್ಥರ್ಥ ಕೇಂದ್ರ ಮಗ ದಾದ ವಿಚಾರ ಅಂತ ಸುಳ್ಳು ಪಂಡ್ರಿಯ ಬಲೆ ಎನ್ನ ಬುರ್ದು ಪಾರ ಮನಸ್ಸು ಬರ ಮಗ ಯಾರನ್ನ ಬುರ್ದು ಪೋವಯ್ಯ ಇಜ್ಜ ಮೈ ಪಾರ ಬಲ್ಲಿ ಸತ್ಯ ವಿಚಾರ ಪೂರೇನ ಪಲ ಇಡ ಪಲ ಬದುಕದು ಒರಿಂಡೆ ಯಾನು ಬರ್ಪೆ ಅಜ್ಜ ಬಲೆ ಯಾನು ಪೋವುದಿಲ್ಲ ಅಜ್ಜ ಬರ್ಪಿ ಜನ್ಮ ಇಂಕೊಂಚಿತ್ತು ನಾಡ ಇನಿಗೆ ಮಗಳಾದ ಯಾನು ಹುಟ್ಟಿದ ಸ್ವಾಮಿ ಪ್ರಪಂಚನು ಕಣ್ಣನಿ ಏರಿಂದೇ ಗೊತ್ತಂತ ಇತ್ತಿನ ಬಾಲೆಗೆ ಕನ್ನೆದುರು ಸತ್ಯ ಇತ್ತಿನ ಪಣ್ಣಲ ಗೊತ್ತಾ ಅಂದಿದ್ದಾನೆ. ಅವೇ ಕನ್ನೆದುರು ಬತ್ತಿನ ಸತ್ಯ ಮೇನೆ ಕಣ್ಣನಿಂದ ಪನ್ನಗ ಕಣ್ಣನ ಮೋಕೆ ದಿಕ್ಕಿನ ಬಂದ ಉದ್ದೇಶ ಇದೆ ಆ ಬಾಲೆ ಪೋಯಾలి ಅಂಚ ಪೊಣ್ಣು ಪೋಯಲೆ ನನ್ನ ಬೈತಿನ ಬಿರಿಯ ಒಪ್ಪಂಚಿನ ಹೊರ್ತುಡು ಕಣ್ಣು ತೋಜಂದಿನ ಪರಬೆಲ್ಲೇಂದು ಯೋಚನೆ ಪಂಡ್ರೆ ನೂಕೋಂದು ಪೋಯೇ ನೆಕ್ಕೆ ಪನ್ಪುನಿ ಪೂರ ವಿಧಿಯಾಟ ಅಂದೆ. ಪ್ರಪಂಚದ ಬಲ್ಪು ತೀಯರೆ ಆಯ್ತಿಂದಲ್ಲ ಪ್ರಪಂಚದ ಸತ್ಯ ಘಟನೆ ಮಾತ ಪನ್ಪುಣಚ್ಚಿನ ತಾಕತ್ತನ ದೇವಿಯರು ಕೊಡ್ತೇರಿ ಎನ್ನ ಹನ್ನೆಟ್ಟು ಬರಿತೀನಿ ಇತ್ತೆ ಅಂಡ ಎನ್ನ ಜೀವನದ ಬಗ್ಗೆ ಯಾನ್ ಯೋಚನೆ ಮಲ್ಪುಜಿ ನಾನು ಏತು ದಿನ ಬದುಕುವೆ ಎಂದು ಇಂಕೇ ಗೊತ್ತುಜ್ಜಿ ಅಂಡ ಆ ಪನ್ನ ಬಾಳ್ವೆ ಎಟ್ಟೆ ರೀತಿ ನಡಪಡೆಂದು ಆ ದೇವಿಯರ ನಟೊಂದು ಎನ್ನೆಲ್ಲ ಜ್ಞಾನ ಪೊಪ್ಪೆದು. ಆನಿ ಬೊಂಬೆ ಬೋಡು ಬೊಂಬೆ ಬೋಡು ನಾಡೊಂದಿತ್ತಾರೆ ಇನಿ ಬೊಂಬೆನೇ ಇರ್ನ ಕಾರ ಮುದೆಲ್ದು ಬಣ್ಣಗಲ ಸತ್ಯ ವಿಷಯ ನೀರಿಗೆ ಪಂಡ್ರೆ ಆಪುಜಿಂದಾಂಡ ಸಂಬಂಧ ಇಜ್ಜಿಂದಾಂಡ ಸಂಬಂಧ ಮಲ್ಪುವೆ ಅಕೆರೆ ಈರ್ ಎಂಕ್ ತಿಕ್ಕನಾಗ ಎಂಚ ಇತ್ತಾರೆ ಪನ್ಪುನ ಅಗತ್ಯ ಅಂಚಂದು ಮೇರೆಗ್ ಈರ್ ತಿಕ್ಕನಾಗ ಮರ್ಲೇದಿ ಅದಿತ್ತಾರೆ ತರ ಸರಿ ಇಜ್ಜಾಂಡ್ ಈರೇನು ಸರಿ ಮಲ್ಪೊಡು ಪನ್ಪುನ ಉದ್ದೇಶಡು ರಾತ್ರಿ ಪಗೆಲ್ ಬಂಗ ಬತ್ತನೊಂಜಿ ಪುಣ್ಯಾತ್ಮೆ ಒರಿಯಾಗ ಉಪಕಾರ ಮಲ್ಪುನೇನು ಮರತ್ತುಂಡಲ ಮಲ್ಯ ಅನ್ನೋರಿಯಾಗ ಅನ್ಯಾಯ ಮಲ್ತನೇನು ನಮ್ಮ ನೆನಪುದಿ ಓಡಿ నేను ದಾಯ ಪಂಡೆ ಗೊತ್ತುಂಡಿ ಈ ಉದಯ ಉದಯ ಪಂಡದ ಈರೇನು ನಾಡೊಂದುಲ್ಲರತ್ತ ಈ ಸೂರ್ಯ ಪನ್ಪುನ ಪುದರ್ ತಿರ್ಗೊಂದುಪ್ಪುನವ್ರು ಬೇತೆ ಇರ್ಲತ್ತು ಈರು ನಾಡೊಂದಿಪ್ಪುನ ಉದಯನೇ ಈ ಸೂರ್ಯ ಸತ್ಯವನ್ನು ಪಂಡದು ಬಿಡ್ತೆ ನನ್ನ ಎಡ್ಡೆ ಹಾಲು ನಿಖಲ್ನಗೈ ಸತ್ಯ ನೀರು ತೆರಿಯರ ಈ ಉದಯ ಯಾನ ಉದಯ ಅಂದೆ ಆಂಡ ಒಂಜಿ ಪಾತ್ರ ಪಂಪೆ ಇರಗಲಂಕ್ಲ ಬೋವೇ ಸತ್ಯ ತೆರಿನಾಲ ವಾಸ ಮಂದಲಜಿ ಅರಿನ ಮದುವೆ ಸಂತೋಷ ಪೊಲೆ ಬಂಗಾರ ಮನಸ್ಸು ಇರನತ್ತಯಾನವಿನ ತೆರಿವೆ ಬಂಗಾರ ಮನಸ್ಸು ಇರನತ್ತಯಾನವಿನ ತೆರಿವೆ ಸಿಂಗಾರ ಮಲ್ತು ಇರನಟ್ಟು ನಿರಲಾದ ಬರುವೆ ಆ ಪಲ್ಲದೆಲಿಗೆ ಆಹಾ ತೆಲಿ ತಂದು ಬಾಯಿ ನಿಲಿಗೆ ದುಂಬುದ ಲೆಕ್ಕಯಾನ್ ಬರುವೆ ಹಿರಿನ ಗೊಂಬೆಯ ದೊರಿವೆ ದುಂಬುದ ಲೆಕ್ಕಯಾನ್ ಬರುವೆ ಹಿರಿನ ಗೊಂಬೆಯ ದೊರಿವೆ ದುಂಬುದ ಲೆಕ್ಕಯಾನ್ ಬರುವೆ ಬಂಗಾರ ಮನಸ್ಸು ಹಿರನ ತಯಾನವೆನ ತೆರಿವೆ ಸಿಂಗಾರ ಹಿರನ್ ಮಕ್ಕಳು ನಿರಲಾದ ಬರುವೆ ತತ್ತು ಸಂಗತಿ ಸತ್ಯ ಫಲ್ಲ ಓ ಪಾಪಿಲೆ ಓ ನಿಕೃಷ್ಟನೇ ನಿಕ್ಕಲ ಜನ್ಮಗತಿಕಾರ ಛೇ ಯಾನು ಎನ್ನಿದರೆ ಇವತ್ತು ಪೊಣ್ಣಯ ಈ ಪೊಣ್ಣ ಪೊಣ್ಣ ಸಮಾಜಕ್ಕೆ ಕಳಂಕ ಪೊಣ್ಣು ಪೊಂಡ ಅಲ್ಲ ಬದುಕ ನಂದಾ ದೀಪದಲೆಕ್ಕ ಬೋಡು ಪುಟ್ಟುದ್ರ ಇಲ್ಲ ಹೋದ ಬೆಳಗವನ ಇಲ್ಲ ರಡ್ಡೆಲ್ಲ ಬೆಳಗವನಂಚಿನ ರೀತಿದ ಬದುಕವನು ಇಚ್ಚಿ ನಿನ್ನಂಚಿನ ಪಾಪಿಗೆ ಜನ್ಮ ಕೊರ್ನ ನಿನ್ನ ಅಪ್ಪೆ ಇನಿ ಸೊರ್ಕೊಡಿತ್ತಿನಾಡಾಲೆ ಪ್ರಪಾತ ಗುಬ್ಬುರುವಲೆ ಒಂದುಲ ಈ ಮಲ್ಪುಡಾಯಿನ ಬೇಲೆನ ಪೊಣ್ಣನ ಸ್ಥಾನಮಾನ ಇಂಚಿನ ಒವ್ವ ಒಂಜಿ ಆಕಸ್ಮಿಕ ಸನ್ನಿವೇಶ ನಿನ್ನನೆ ಅಂತೀಯೆ ಆಕರ್ಷಣೆಗೆ ಒಳಗಾಯ ನಿಶ್ಚಿತಾರ್ಥ ನಿಕ್ಕ ಒಂಜಿ ವೇಳೆ ಎಂದ ಇಷ್ಟ ನಾನು ಅವೇ ಪುರ್ತು ಬಂತೋಲಿ ದಾಯಪಂಡಿತ ಎನ್ನ ಬದುಕಿನ ದಾಯ ಚೆಲ್ಲಾಟ ಗುಪ್ಪಿಯ ನೀನು ಮದಿನ ಸಾವಿರ ಸಾವಿರ ಕನಸುನು ಕಟ್ಟುದಿದ್ದೆ ಎಲ್ಲ ಕನನು ಪೂರ ನುಚ್ಚು ನೂರು ಬಂತ ಆಡೋರಿಯಲ್ಲ ಪ್ರೀತಿ ಪ್ರೇಮ ಆ ತ್ಯಾಗ ಐಕೆ ಬೆಲೆ ಕಟ್ಟರೆ ನಿಕ್ಕೆ ತೀರುವಯ ಮನಸಾರೆ ನಿನ್ನನ್ನು ಹಚ್ಚೊಂದೆ ಎನ್ನ ಹೃದಯ ಮಂಟಪಡು ನಿನ್ನನ್ನು ಕುಲ್ಲದ ಆರಾಧನೆ ಮತ್ತೊಂದಿದ್ದೆ ಎನ್ನ ಬಾಳ ಸಂಗಾತಿಯಾದ ಬರ್ಪುಡ ಪೊಣ್ಣು ಎನ್ನ ಬದುಕಿಗೆ ಹೊಸ ಬೊಳ್ಪು ಕೊರುವಲೆ ಈ ಸಮಾಜಕ್ಕೆ ಆದರ್ಶವಾದ ಬದುಕುಡು ಬಡ್ಬಿಡ ಎನ್ನ ಪೆರಿಯಾಸೆ ನುಚ್ಚು ನೂರು ಮಲ್ತ ನುಚ್ಚು ನೂರು ಮಲ್ತ ನನ ಇಪ್ಪುಡಕ್ಕೆ ಒಂಜೇ ತಾದಿ ಮಾನಸಿಕ ರೋಗಿಯಾದ ಬೀದಿ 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 ತಿರುಗುಣಚ್ಚಿನ ಸ್ಥಿತಿ ನಿರ್ಮಾಣ ಮಲ್ಪುಡ ಬಡ್ಪುಡ ನಿನ್ನ ಉದ್ದೇಶನ ದಾದರಿಕೆಂಡ ಬಗ್ಗೆ ಯಾರು ದಾದ ತಪ್ಪು ಮಲ್ತಕ್ಕೆ ಶಿಕ್ಷೆ ಇಂಕೆ ಅಲ್ಲ ಪನೋಡೆ ಈ ಪನೋಡೆ ಮೂರ್ಖ ನಿನ್ನ ಬುದ್ಧಿನ ತೋಜ ಎನ್ನ ಔದಾರ್ಯವನ್ನು ದುರುಪಯೋಗ ಪಡಿಸಿಕೊಂಡು ಆನಿ ಪೂತ ತೋಟದಾಳಿಗೆ ಶಿಕ್ಷಕರು ಪುರ್ತಕು ಕೈ ತಳೆತ ಬರ್ತದೆ ಆನೆಯ ನಿನ್ನ ನಾನು ಕಾಡ್ತೆ ಕೇರ್ತನಾಡ ಈ ಪ್ರಕರಣ ಇಡಮುಟ್ಟೆ ಎತ್ತರಿಚಾಡೆ ಇಚ್ಚಿ ನಿಕ್ಕಲ ಕ್ಷಮಿಚ್ಚಿ ನಿಕ್ಕಲೇನು ಇರುವರೆಲ್ಲ ಯಾನೆಯನ್ನ ಕೈಯಾರೆ ಕಾಡ್ತದ ಕೆರ್ಪೆ ಒಕ್ಕ ಯಾಳ ಎನ್ನ ಜೀವನದಿತ್ತನ್ವೆ ಅವಕ್ಕೆ ತುಂಬು ನಿಕ್ಕಲ ಕೇಳ ಪ್ರಶ್ನೆಗೆ ಉತ್ತರ ಕೊರಿ ತಾಯಿ ದಾದಲಿಕ್ಕೆ ದೋಷ ನಿನ್ನ ಉದ್ದೇಶ ಅಂಚಿನ ಯಾನಕ್ಕೆ ಬರ್ತಲ್ಲ ಅನ್ಯಾಯವು ಒಂಜು ಕಳಿಗಿದ ಅವಕಾಶ ಕೊರ್ಪೆ ಸತ್ಯನು ದೆಂಗ ಒಂದ ಪನೆ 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 ತರೆದು ತರೆದು ತನನೇ ಲೋಕುಗು ತರೆದು ತರೆದು ತನನೇ ಲೋಕುಗು ಪರಿಮಳನು ಪದರುವುನ ಗಂಧದ ಮರದ ಕೊರಡದ ರೀತಿ ಎನ್ನಲ ಏಳ್ಗೆಗಾದಿ ನೋಟು ಎನ್ನಲ ಏಳ್ಗೆಗಾದಿ ನೋಟು ಪರಮ ಪಾವನ ಮೂರ್ತಿ ಉದಯನ ಮರಪರಗನ ಸಾಧ್ಯನ ಪರಮ ಪಾವನ ಮೂರ್ತಿ ಉದಯನ ಮರಪರಗನ ಸಾಧ್ಯನ ದೇವಿರಲ ಮೆಚ್ಚುವಿರ ತೆರಿನಾರ್ ಈರೇ ಪಲ್ಲೆ ತೆರಿನಾರ್ ಈರೇ ಪಲ್ಲೆ ಒಂಜುಗಳಿಗೆ ಅವಕಾಶ ಕೊಡ್ತೇನೆ ಸತ್ಯನು ಮಾತ್ರ ಪಣ್ಣು ಸತ್ಯನು ಮಾತ್ರ ನಿನ್ನನ್ನು ಕೇರ್ಪುಣಿ ಕೇರ್ಪುಣ್ಣೆ ಎನ್ನ ಫಲಯ ಗುಣಕರೆ ಕಲ್ಪನಾ ಪುರಟು ನಡಪುನಂಚಿನ ತುಳು ಸಾಂಸ್ಕೃತಿಕ ಉತ್ಸವಕ್ಕೆ ನೆಲೆತಂದುಕೊನೆ ಲಕ್ಷಗಟ್ಟಲೆ ಜಿಂಜಿನಂಚಿನ ಸಬಿಟಿಯ ನಲಿತದು ಸನ್ಮಾನನ ಮತ್ತ ಸ್ವೀಕಾರ ಮಲ್ತೊಂಡೆ ಈ ವಿಷಯನಿ ಎಲ್ಲಿಯ ಫಲಯಡ ಪನೊಂದು ಮಲ್ಲ ಫಲಯನೊಟ್ಟಿಗೆ ಸಂತೋಷಡು ಕಾಡ ಸಾಧನೆ ಅನಪತ್ತಿ ದುಂಬು ದುಂಬು ಬನ್ನಗ ಏಲ ಉರಿ ಕಲ್ಲುವೆ ಬತ್ತದು ಒರೊರ್ದರನೆ ಎನ್ನ ಅಣ್ಣನ ಕುತ್ತದು ಕೇರಿಯೇ ಆತಿ ಒಂಜಿ ದೃಶ್ಯನ ತೂತಿ ಮಗ ದಾದ ಅಣ್ಣಂದ ಹೆಂಗ್ ಗೊತ್ತು ಐಡ್ತು ಬುಕ್ಕದ ಸತ್ಯವನ್ನು ಯಾನು ಪಣ್ಪೆ ದೇವರೇ ಅದಕ್ಕೆ ನಿನ್ನ ಪ್ರವೇಶ ಅಣ್ಣತ ಸತ್ಯ ಪಣ್ಣೊರ್ತಿ ಮತಿ ತತ್ತದ ಪೂರ್ತಿತ್ತಲೆ ಆ ಜಾಗಡೆ ಬುಡದು ಬಾಪುನ ಸರಿಯತ್ತದ ತೀರ್ಮಾನ ಮಂತ್ರಂಚಿನ ಯಾನ ಎನ್ನ ಇಲ್ಲಡೆಗಾಲೆಲ್ಲ ತಂದು ಪೋಯೆ ಮಾನಸಿಕ ರೋಗಕ್ಕೆ ತುತ್ತಾತಲು ಪಣ್ಪುಣವೆ ಎಂಕ ತೆರಿಂಡು ಅಲ್ಲಿನ ಸರಿಮಲ್ಪರ ಪ್ರಯತ್ನ ಮತ್ತೆ ನಿನ್ನ ಪುದರೆಂಚಂದು ಕೆಂಡೆ ಪಣ್ಪುಣಂಚಿನ ಸ್ಥಿತಿ ಅಲ್ಲಿ ಇಜ್ಜಂಡು ಯಾನೇ ಆಯ್ನಂಚಿನ ಒಂಜಿ ಪುದರ್ನದಿಯೇ ಬೊಂಬೆ ಪಂಡಿತ ಅಲ್ಲಿ ಲೆಪ್ಪೆರ ಸುರುವಂತೆ ಅವೇ ಶಾಶ್ವತವಾಂಡು ಅಲ್ಲಿನ ಬದುಕವಡು ಎಂಚ ಅಲ್ಲ ಮರ್ಲನ ಬುಡುಪವರ ಆಪಣ ತೀರ್ಮಾನ ಮಲ್ಪೆರ ಬಡದ ಪಂಡಿತರ ನಾಡಿಗೆ ಅನ್ಲೆ ತಂದು ಪೋಯೆ ಆ ಪೊರ್ತುಡು ಒಂಜಿ ನಿರ್ಧಾರಗ ಭಕ್ತಿತ್ತೆ ದೇವರೇ ಅನು ಅಲ್ಲಿಗೆ ಗುಣ ಆವಡು ಗುಣ ಆವಂದಿನ ಇಪ್ಪಡು ನನ್ನೊಂಜಿ ಆಣನ ಕೈ ಬತ್ತದ ಪೋಯರ ಅಲ್ಲಿಗೆ ಸಾಧ್ಯ ಇಜ್ಜಿ ಏರ್ಲ ಅಲ್ಲಿನ ಮದಿಮೆ ಆಪಣಗಳು ಇಜ್ಜಿ ಎಂದು ತೀರ್ಮಾನ ಮಾಡ್ತದೆ ಆ ಪೊಣ್ಣನ ಯಾನ ಮದಿಮೆ ಆವಡೊಂದು ತೀರ್ಮಾನ ಮಲ್ತಿತ್ತಿನದಲ್ಲ ಸತ್ಯ ಆಂಡ ದೇವರ ಕೈ ಎತ್ತದ ಕೊರ್ಚಿರು ಮರ್ತು ಮಲ್ಪೆರ ಪಂಡಿತರನಲ್ಪ ಬುಡುದು ಎಂಕೊಂಜಿ ಜಾಗೆನ ಕೊರ್ದಿತ್ತರ ಅಂಚಿನ ಅರಸುಲು ಆ ಜಾಗೆನ ಮಾರಿಯ ಮರ್ದಕ್ಕೆ ಬೋಡ ತಾಲೆಗೆ ಬೋಡಾದು ಅವಳ ಯಾವಂದ ಪಣಪಣಂಚಿನ ಪರಿಸ್ಥಿತಿಗೆ ಬನ್ನಗ ಊರೂರು ನಟ್ಟೆರು ಸುರುಮಲ್ತೆ ಇಲ್ಲಿಲ್ಲ ಪೋತು ಮಾತೆರ್ನ ಕಾರುಪತ್ತಿಯ ನಟ್ಟಿಯೇ ಪಣವುಗು ಪೊಡದಿ ಬೇಲಿನ ಮಲ್ತೊಂದಿದ್ದೆ ಬೊಂಬೆನ ಬದುಕವಡು ಒಂದು ಇಂದೆನ ತೆರಿನಂಚಿನ ಏರೋ ಅಪ್ಪಾಗೆ ಮಾನಿಲಿ ನಾನು ಅರಸುಕು ದೂರು ಕೊರ್ತೆ ನಾನು ಕರ್ಪಿಲ್ಲಿಗೆ ಪಾಡ್ಪೈರು ಕೆಲವು ದಿನ ಕರ್ಪಿಲ್ ತಿದ್ದದು ಬಿಡುಗಡೆ ಆದ ಬಣ್ಣಗ ಬೊಂಬೆ ಆ ಜಾಗಡಿ ಚಾಲ ಕರ್ತಾಂಡು ಊರೂರು ನಾಡ್ಯರು ಸುರುಮಲ್ತೆ ನಾಡ್ಯೆ ನಾಡ್ಯೆ ಅಕ್ಕರಿಗೆ ಇರ್ನ ಇಲ್ಲಡಿಗೆ ಇರ್ನ ಭಾವನ ಅಕ್ಕನ ಇಲ್ಲಡಿಗೆ ಅನ್ನ ಬರಡಾತ ಬತ್ತನ ಅಕ್ಕನ ಇಲ್ಲ ನೆಂಕು ಗೊತ್ತಿಚ್ಚಾಂಡು ಅಲ್ಪ ಎಂಕೊಂಜಿ ಸತ್ಯ ತೆರಿಂಡು ನಿಖಲಿರುವೆರಕ್ಕೆ ನಿಶ್ಚಿತಾರ್ಥ ಆತನ ಬೊಂಬೆ ನಟ್ಟುಗೊಂದು ಗೊತ್ತಾಂಡು ಆ ಪೊರ್ತುಡು ಎನ್ನ ಮನಸ್ಸಿನ ಬದಲಾವಣೆ ಮಲ್ತೊಂಡೆ ಎನ್ನ ಪುದರ್ನ ಬದಲು ಮಲ್ತೆ ಉದಯ ನಿತ್ತಲಂಚಿನ ಎನ್ನ ಪುದರ್ನ ಸೂರ್ಯನ ಮಲ್ತೆ ದೇವರ ದಾಯಕ ಕುಬುಕತ್ತುಂಡೆ ಅಪ್ಪಣ್ಣಗ ಸತ್ಯ ಗೊತ್ತಾರ ಪಲ್ಲಿ ಪಡ್ಪುಣಂಚಿನ ಕಾರಣ ಅಯ್ಯ ಪೂತ ತೋಟೊಟ್ಲ ಈರಕ್ಕೆ ಹಣ ಅನ್ಯಾಯ ಮಲ್ತೆ ಈರಿಂದ ಗೊತ್ತೇ ಜನದಾಯೆ ನಿಕ್ಕಲಿಗೆ ಬುಕ್ಕೋರಿ ಅಡ್ಡ ಬರೀರ ಬಲ್ಲಿ ದೇವರಲ್ಲಿ ಕೊಂದನಂಚಿನ ಈರಗೆ ಪಡ್ಪುಣಂಚಿನ ಕಾರಣ ನೋಡ್ತು ಮತ್ತೆ ತಪ್ಪು ಮಲ್ತೆ ಐಡ್ದು ಬುಕ್ಕಲ ಪ್ರಯತ್ನ ಬುಡ್ಜಾಲು ನಾಡೊಂದು ಬತ್ತಲು ಈ ಪೊರ್ತುಡು ಸತ್ಯ ಅಲೆಗೆ ಗೊತ್ತಾಂಡು ಆಂಡಲ ಒಂಜಿ ಪಾತ್ರ ಪಣ್ಪೆ ದೇವರೇ ಆ ಪೊಣ್ಣನ ಮಿತಿ ಯಾನ ಮನಸ್ಸು ತೀರ್ತಿಜಿ ಆ ಪೊಣ್ಣಗೆ ನಿಜವಾಯಿನಂಚಿನ ಕಂಡನಿ ಈರು ಈ ನಟ್ಟು ಪರದೇಸಿ ಹತ್ತು ಬುದ್ಧಿ ನಟ್ಟು ಪರದೇಸಿ ಹತ್ತು ಈ ಜೀವನದ ಕತೆ ನಾ ಈ ಉದಯನ ಕತೆ ಏನನ್ನ ಉರಿಪುನಲ್ಲ ಕರಿಪುನಲ್ಲ ಈರಗೆ ನಾವು ದೇವರೇ ಒರೆಯ ಗೊತ್ತಿಲ್ಲ ಬಂದ ಒರೆಯ ಗೊತ್ತಿಲ್ಲ ಬಂದ ಬರೆದಿ ಬೆಮ್ಮೆರೆ ಬರವೋ ಬರವೋ ಬರೆದಿ ಬೆಮ್ಮೆರೆ ಬರವೋ ಸರಿಯೋ ಇನಿಗೆ ಬರೆತಿ ಬೆಮ್ಮೆರೆ ಬರವು ಸರಿಯಾದ ಇನಿಗೆ ಇನಿಗೆ ಎನ್ನಾಸ ನಾನು ನಿಕ್ಕಲ್ನ ಈರುವೆರ್ನ ಮರಣಾತು ಜೊತೆಟ್ಟಿ ಎನ್ನಲ ಆತ್ಮಾಹುತಿ ಆದಕು ವಿವೇಚನೆಡಿ ಯೋಚನೆ ಮಲ್ತೆ ಒಂಜಿಗಳಿದ ಅವಕಾಶ ಕೊರ್ಲಗ ನಿಜ ವೃತ್ತಾಂತನು ಪಂಡರು ಇತ್ತ ಅರ್ಥಾಡಿ ಕಣ್ಣಿಗೆ ತೋಜನವು ಮಾತ ಸತ್ಯ ಅತ್ತೆ ಕೆಬಿಟ್ಟು ಕೇಳವು ಪೂರ ನಿಜ ಅತ್ತೆ ಸತ್ಯ ಒಂಜಿ ಬೇತೇನೆ ಸತ್ಯದ ಸಾಕ್ಷಾತ್ಕಾರ ಆವಡ್ದನ ಆ ವಿಚಾರವಾದ ಕೂಲಂಕುಷವಾದ ವಿಮರ್ಶೆಬೋಡು ಆಳವಾಯಿನ ಅಧ್ಯಯನ ಮಲ್ಪಡು ಇತ್ತ ಗೊತ್ತಾಂಡ್ಯ ನಿಕ್ಕಲ ಮನೋಸ್ಥಿತಿ ಎಂಚಿನಂದ ಅರ್ಥಾಂಡ ಅಪ್ಪೆನ ಬಂಜಿರದ ಈ ಭೂಮಿಗೆ ಬನ್ನಗನೆ ಪ್ರತಿಯೊಂದು ಜೀವಿನ ತರೆಟ ಬ್ರಹ್ಮದೇವೇರಿ ಇಂಚ ಬರೆದಿಬ್ಬರಿ ಇಂಚಿನ ಆಣಗೆ ಇಂಚಿನ ಪೊಣ್ಣು ಸಲ್ಲುಡು ಇಂಚಿನ ಪೊಣ್ಣಗೆ ಇಂಚಿನ ಆಣ ದೈವ ನಿರ್ಣಯ ವಿಧಿ ನಿರ್ಣಯ ಬೇರೆ ಮೀರಲು ಸಾಧ್ಯನೇ ಇಚ್ಚಿ ಮದಿಮೆದ ಮಂಟಪಡು ಮದಿಮೇರ ತಾರಾಯಣ ಪೊಣ್ಣಗೆ ತಾಳಿ ಕಟ್ಟರೆಂದು ದುಂಬಾಪುಡಂಚಿನ ಮದಿಮೈ ತಾಳಿ ಕಟ್ಟುರ ಆ ಕ್ಷಣ ಹೃದಯಾಘಾತವಾದ ಪ್ರಾಣ ಬಿಡ್ತುರ ಉಂಡು ದಾಯಿ ಆಲಿಗೆ ಕರಿಮಣಿ ಕಟ್ಟುರ ಯೋಗ ಭಾಗ್ಯ ಬೇಗಿಚ್ಚಿ ಯಾನ ಅವೇನಿ ಎನ್ನಿಡೆ ಎಂಕ ತಾಯಿ ಈ ಶಿಕ್ಷೆ ಯಾನು ಏರಿಗೆ ಅನ್ಯಾಯ ಮಲ್ತೆ ಯಾನು ನಿಶ್ಚಿತಾರ್ಥ ಆಯ್ನಂಚಿನ ಪುಣ್ಣು ಎನ್ನ ಕೈ ತತ್ತಲು ಬಾಯಿ ನೆಕ್ಕಲ ಉತ್ತರ ತಿಕ್ಕಿರೋದು ಈ ಜನ್ಮದ ಒವ್ವ ಒಂಜಿ ಜನ್ಮಡು ಏರ್ನ ಒಂಜಿ ಮದಿಮೆದ ವಿಷಯದ ಅಡ್ಡಿ ಬತ್ತದೆ ಆ ಮದಿಮೆಗೆ ಅಡಚನೆ ಮಲ್ತನ ಪರಿಣಾಮವಾದ ಆ ಶಿಕ್ಷಣಿ ಈ ಜನ್ಮಡು ಈ ಸ್ವರೂಪಡು ಅನುಭವಿಸೋಡಾದ ಬರ್ತದೆ. ಏರ್ಲ ಹೊಣೆಗಾರತ್ತೆ ನಮ್ಮ ನಮ್ಮನೆ ನಿಕ್ಕ ಹೊಣೆಗಾರ ಆಡ ಒಂಜಿ ವಿಚಾರ ನಿನ್ನ ಬಗ್ಗೆ ಇಂಕಿ ಅಪಾರವಾಯಿನ ಅಭಿಮಾನ ಉರ್ಕರೊಂದು ಏರಾವರ್ತಿ ಅನಾಮಿಕ ಪೊಣ್ಣು ತಾದಿರು ಬೂರ್ದಿತ್ತಾಳೆ ನಂಗೆ ಸಂಬಂಧನೆ ಇಜ್ಜಿ ಬಂಡದ ಕಣ್ಣು ಮುಚ್ಚಿದು ಪೋಯಿ ಜಯ ನಿನ್ನ ಅಂತರಾಳದ ಅಂತರಾತ್ಮಗೂ ಐನ ಪಾತ್ರಗೂ ಕೆಬಿ ಕೊರಿಯ ಆ ಪೊಣ್ಣಗೆ ರಕ್ಷಣೆ ಕೊರ್ಪಣ ಉದ್ದೇಶಡು ನೆತ್ತೊಂದು ಪೋಯನ ಮರ್ದು ಮಲ್ತಾನ ಈ ಬದುಕದೆ ಬಾಳದೆ ಬೆಳಗೊಡಾಯನಂಚನ ನಿಕ್ಕು ಉಂಬಳಿ ಆದ ತಿಕ್ಕಿನ ಊರುನ ಆಳೆಗೋಸ್ಕರ ಕಳೆ ಉಂಡಣ ಪೊಣ್ಣಗೆ ಬೋಡಾದೆ ತನ್ನ ಸರ್ವಸ್ವನು ಕಳೆಯೊಂದು ನಿನ್ನ ಬದುಕು ಬೀದಿ ಪಾಲಾದಿತ್ತಿರತ ಮಾನವೀಯತೆ ನಾಶ ಆತ್ಮಜಿ ಪಣಪುಡಕ್ಕೆ ಈ ಜ್ವಲಂತ ಸಾಕ್ಷಿ ನಿನ್ನ ಲೆಕ್ಕನ್ನಕ್ಕಳು ಈ ಪ್ರಪಂಚಡು ಸಮಾಜಡು ಇತ್ತು ನಡೆದಾದ್ರೆ ಇನಿ ಕಂತನ ಸೂರ್ಯದೇವರಿಯೆಲ್ಲ ಉದಿತದ ಬರ್ಪಿರೋದೊಂದು ಸತ್ಯ. ಸಂತೋಷ ಆಗ್ಯ ಇದಕ್ಕೆಲ್ಲ ಮನಸ್ಸಿಗೆ ಮಸ್ತ್ ಬೇಜಾರು ಮಲ್ತೇವೆ ಕಠೋರಮಯಣ ಪಾತ್ರನು ಪಂಡೆ ಇತ್ತಾನೆ ಪಶ್ಚಾತ್ತಾಪಡು ಕೊರಗೋದಿಲ್ಲ ಯಾನು ಮಲ್ತರ ತಪ್ಪುಗೂ ಪ್ರಾಯಶ್ಚಿತ ಎನರ್ದೇ ಅವರು ಒಂದು ಗಳಿಗೆ ಉಂತುಲಪ್ಪ ರಂಜನಿ ಆನಿ ಸಾವಿರಾರು ಜನಕಲು ಎದುರು ವಿಜೃಂಭಣದ ನಿಶ್ಚಿತಾರ್ಥ ನಿಕ್ಕೇಂ ಕಾಂಡತ ಆನೆ ಅಂಜಿ ಆನ ನಿಕ್ಕ ಉಂಗುರ ಬಾಡಿ ಅಂತ ಬೇರೆಯಲ್ಲಿಗೆ ಉಂಡತ್ತವು ಉಂಡು ತೆಪ್ಪವೇಡ ಗುರುಜಿ ಎಂಕೊಂಜಿ ಉಂಗುರ ಪಾಡದತ್ತ ಇಂಕ ದಾಯವು ನಿನ್ನಲ ಎನ್ನಲ ಆ ಭಾವನೆ ಆ ಸಂಬಂಧ ಇಡೆ ಕಡಿಡು ಉದಯ ಉದಯ ಉಂದಪ್ಪ ನಿಕ್ಕೊಂಜಿ ಉಡುಗೊರೆ ಕೊರೊಂದು ಸ್ವೀಕಾರ ಎಂಕಂದು ತಾಯಿ ದೇವರೇ ಆನೆ ನಿಕ್ಕಲೆಂಕಲಾಯನ ನಿಶ್ಚಿತಾರ್ಥ ನಿಜ ನಿಶ್ಚಿತಾರ್ಥ ಕನಟ್ಟಾಯನ ಪ್ರಕರಣ ಅಂದು ಏನಿಲ್ಲ ಅಪ್ಪ ನಿಜ ನಿಶ್ಚಿತಾರ್ಥ ಓಲು ಏಪ ಈ ಕ್ಷಣ ಈ ಪುಣ್ಯ ಜಾಗಡೆ ನಿಕ್ಕಲ ನಿಶ್ಚಿತಾರ್ಥ ಮೊದಲು ತ್ಯಾಗ ಮಲ್ಪರ ಅರಸುಲೇರೆ ವಿಧಿ ಸಂಕಲ್ಪ ಸಂತೋಷ ರಂಜನಿ ಓ ಏನಿದ ಬೊಕ್ಕ ನಿಕ್ಕಲೆಂಕೆಲ ಸಂಬಂಧ ದಾದ ದುಮ್ಮುದೇನು ಪೂರ ಮದಪ್ಪಲ ಏನಿದ ಬೊಕ್ಕ ಈ ಯಾನೆ ತಗೆ ತಂಗಡಿ ಯಾನಿ ಕಣ್ಣಿ ಏನ ತಂಗಡಿ ಆವಣ್ಣ ಫಲಯಾದಿ ತನ್ನ ತಂಗಡಿಗೋಸ್ಕರ ಮಲ್ಪಡನಂಚಿನ ಕರ್ತವ್ಯದ ಬೇಲೆ ಉಂಡ ಐನ ನಿರ್ವಹಣೆ ಮಲ್ಪ ಒಂಜಿಗಳಿಗೆ ಉಂತುಡ ಉದಯ ಮೊಲೆಗೋಸ್ಕರ ಒಂಜಿ ಊರ್ನೇ ಕಳೆ ಉಂಡತ ನನ್ನ ದಾದ ನನ್ನ ದಾದ ಬಂದ್ಬಿಡ ಚಿಂತನೆಗೆ ಒಂಜಿ ಊರುನು ಕಟ್ಟಿದ ಆಳುನ ರಸಿಯ ಕಲ್ಪನಾಪುರ ವಿಶಾಲವಾದ ಸಾಮ್ರಾಜ್ಯ ಒಂಜಿ ಊರಿನ ತೀಯಾಳಿಗೋಸ್ಕರ ಬುಡ್ಡಿ ಪ್ರತಿಫಲವಾದ 10 ಊರು ನಿಕ್ಕ ಪ್ರಾಪ್ತಿ ಪೊಣ್ಣೊರ್ತಿನ ಮಾನ ಪ್ರಾಣನು ಉರಿತೆ ನಿಕ್ಕ ಪಿಲೆ ಕಟ್ಟರೆ ಸತ್ಯನೇ ಇಚ್ಚಿ ನಾನು ಕೊರ್ಪುರಂಚನ ಕೊಡುಗೆನೆ ಸಂತೋಷ ಸ್ವೀಕಾರ ಮಾಡ್ಕೊಡು. ಈ ಸಂದರ್ಭಡು ನನಗೆ ಏನಾದ್ರು ಬೇಲೆ ಒಂಜಿ ಗಡಿಗೆ ಬತ್ತಪ್ಪ ಕೂತಪ್ಪಲ್ಲ ಬತ್ತಲ್ಲ ತಂಗಡಿ ಉಡಲ ದಿಂಜಿತು ನಿಕ್ಕೆಲ್ಲ ಬಗ್ಗೆ ಒಂಜಿ ಪಾತ್ರನು ಪಣೆರೇನ ಇಚ್ಛೆ ಪಡೆಪೆ ನಿಕ್ಕಲ ಇರ್ಬೇರೆ ಭಾಗ್ಯವಂತಿರಿಯ ಭಾಗ್ಯವಂತರಿಯ ನಿಕಲು ಭಾಗ್ಯವಂತರಿ ನಿಖಿಲೇನು ಒಂಜಿ ಮಲ್ಪುಣಂಚಿನ ಎಂಕಿ ಸುಯೋಗ ತಿಕ್ಕಿಡತ್ತ ಕಲ್ಲ ಭಾಗ್ಯವಂತಿ ನೆಕ್ ಸಾಕ್ಷಿ ರೂಪಾದಿಪುಣ ಮುಕುಲ್ ಮಾತಿರ್ಲ ಭಾಗ್ಯವಂತಿರಿ. ಭಾಗ್ಯವಂತರಿ ಭಾಗ್ಯವಂತರಿ. ಧೀಂ ತರಾನಾದಿರನ ತೋಂ ತೋಂ ತಧಿರನ ತನ ತೋಂ ತೋಂ ತಧಿರನ ಮನಸ ಮನಸ ಲಂಜಾಂಡ ಮೋಕೆ ದೊಂಜಿ ಕವಿತೆ ರಾಗದೋಳ ಉಂಜಾಂಡ ಪೊಲ್ಲ ದಿಮ್ಮು ಕವಿತೆ ತಕಿಟ ಧೀಂ ತಕಿಟ ತಕಿಟ ತೋಂ ತಕಿಟ ತಕಿಟ ಧೀಂ ತಕಿಟ ತಕಿಟ ತೋಂ ತಕಿಟ ನಲಿತ ದಾಂಡ ಹೃದಯ ಚೈತ್ರೋದಯ ಭಾಗ್ಯೋದಯ ನಡತೆ ಪೊರ್ಲು ನುಡಿಲ ಪೊರ್ಲು ಉಡಲಲ್ಲದ ಪೊಲ್ಲುಡು ಜಲ್ಲಡು ಪರಿಮಳದೆ ಭಾಗ್ಯವಂತರು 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 ಉಡಲದುಲೈಗೇನ ದೊಂಜಿ ತುಡರು ಅರುಳಿಕ್ಕೋ ಮಲ್ತಿ ಕವಿದಿ ಮಾಯ ಕೊಡೆನ್ನ ಕೈನ ಬಂದದು நடப்பாலே ಓ ಭಗವತಿ ಓ ಭ್ರಾಮರೇ ಮಂಗಲ ಜಯ ಜಯ ಶಂಕರಿಗೆ ಜಯ ಮಂಗಲ ಜಯ ಜಯ ಶಿವಕರಿಗೆ ಮಂಗಲ ಅನುದಿನ ಭಕ್ತರ ಪೊರೆಯುವ ಮಂಗಲ ಮೂರ್ತಿ ಭಗವತಿ ಮಂಗಲವು ಜಯ ಮಂಗಲವು ಕಟೀಲ್ ಉಳ್ಳಾಲ್ದಿಗೆ ಮಂಗಲ ಮಂಗಲ ಜಯ ಭ್ರಾಮರಿ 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 ಮಂಗ